ओके थैंक यू ऊपर करो तुम्हारा पंचवर्णद मन्न कण्णु बान देवेरे बुल्पुदारति स्वामी अज्जागे
పురంగడ ముగురు తెలికెడ నలిపున పొర్లు పీడ చక్కులి అసరు అగెలే కాపున నిరలు కొరగతనియా కొరగతనియా ಬಾನದೇವರೆ ಬುಳ್ಪುದಾರತಿ ಸ್ವಾಮಿ ಅಜ್ಜಾಗೆ ಥ್ಯಾಂಕ್ ಯು ಧನ್ಯವಾದಗಳು. ಜೋರಾಯಿನ ಚಪ್ಪಾಳದೊಂದಿಗೆ ಅಕ್ಲೇನ ಪ್ರೋತ್ಸಾಹ ಮಾಡಬಾರ್ದು ಏನಂದಿಲ್ಲ. ದುಂಬದ ಒಂಜಿ ಪದ ಪಣಿಯರ ಬಡಾದ ರಾಮಚಂದ್ರ ದೇಲಂಪಾಣಿ ಬೇರೆ ಮೋಕೆಡೆ ವೇದಿಕೆಗೆ ಸ್ವಾಗತ ಮಲ್ತಂದರು. ಉಡಲಗೇನ ತುಡರು ಅಜ್ಜ ಕಡಲ ಪುಡೆತ ಉಡಲಗೇನ ತುಡರು ಅಜ್ಜ ಆ ಸತ್ಯೋದ ಆದಿಗ್ ಧರ್ಮೋದ ತಾದಿಗ್ ಪುದರು ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಕುಳುವ ಸೀಮೆದ ಧರ್ಮೋದ ಉಳ್ಳಾಯೇ ತುಳುವಸಿ ಮೇದ ಧರ್ಮದ ಉಲ್ಲಾಯೇ ಸ್ವಾಮಿ ಕೊರಗ ಶೀತನಿಯೇ ಜನ್ಮದ ತಾದಿಗೆ ತೋಜಲೆ ಈರೆನದಯೇ ಕಡಲ ಪುಡೆತ ಉಡಲಗೇನ ಕೊರರಯ್ಯಜ್ಜ ತುಡರಯ್ಯಜ್ಜ ಕಪ್ಪು ಮೋಣಿಗೆ ಕಪುಲ ಪೊರ್ಪದ ಬೊಲ್ಲುದ ಸಿಂಗಾರ ಸತ್ಯದ ತಾದಿಗೆ ಬೊಲ್ಗಿರಿ ನಿನ್ನ ಅಜನಿದ ಗಗ್ಗರ ಕಪ್ಪು ಮೋಣಿಗೆ ಕೆಪುಲ ಪೊರ್ಪದ ಬೊಲ್ಲುದ ಸಿಂಗಾರ ಸತ್ಯದ ತಾದಿಗೆ ಬೊಲ್ಗಿರಿ ನಿನ್ನ ಅಜನದ ಗಗ್ಗರ ಕಾನಿಕ ನಿನ್ನ ಗುಂಡ ಬೇಲಿನೇ ಬರುವೆ ನಿನ್ನ ಹೋಗೊಂದು ಬರುವನ ಉಡಲ ಗುರಿಕಾರ ಕಾನಿಕ ನಿನ್ನ ಗುಂಡ ಬೇಲಿನೇ ಬರುವೆ ನಿನ್ನ ಹೋಗೊಂದು ಬರುವನ ಉಡಲ ಗುರಿಕಾರ ತಿರ್ಲ ಎನ್ನ ಕಾದ ಅಭಯ ಕೊರ್ಲ ಪತ್ತು ಬಿರಲ ಭಕ್ತಿ ಮದಿಪುದು ಕಷ್ಟದಿಂಗಾಲ ಕಷ್ಟದಿಂಗಾಲ ಕಷ್ಟ
ಲಿಂಗಲ ತುಳುವ ಸೀಮೆದ ಧರ್ಮದ ಉಲ್ಲಾಯೇ ತುಳುವ ಸೀಮೆದ ಧರ್ಮದ ಉಲ್ಲಾಯೇ ಸ್ವಾಮಿ ಕೊರಗ ಶ್ರೀತನಿಯೇ ಕೃಷ್ಣದ ತಾದಿಗೆ ತೋಜಲೀರೆ ನದಯೇ ಕಡಲ ಪುಡೆತ ಉಡಲಗೇನ ತುಡರಯ್ಯಜ್ಜ ತುಡರಯ್ಯಜ್ಜ अगिल परके भक्ति धरिके नित्य संदाय निन्न नडटे पतपे जोकुलु गुट्टुगुंजाय अगिल परके भक्ति धरिके नित्य संदाय निन्न नडटे पतपे जोकुलु ಗುಂಜಯ ಗಂಟೆದ ವೇರೆ ತಂಬುರದ ಸ್ವರ ಮಾಯೋದ ಭಜನೆ ಮನಗ ಆಧಾರ ಗಂಟೆದ ವೇರೆ ತಂಬುರದ ಸ್ವರ ಮಾಯೋದ ಭಜನೆ ಮನಗ ಆಧಾರ ಬೀಡ ಚಕ್ಕುಳಿ ಹಸರು ಅಗೆಲು ಪಡೆದು ಕೊರಿಯ ಅಭಯ ನೆರಳು ಏಳು ಕೊಪ್ಪದ ಮಹಿಮೆದ ಶನಿ ಮರವೆ ಪೂಯಿಸಲ ಮರವೆ ಪೂಯಿಸಲ ಪರವೆ ಪೂಯಿಸಲ ತುಳುವ ಸೀಮೆದ ಧರ್ಮದ ಉಲ್ಲಾಯೇ ತುಳುವ ಸೀಮೆದ ಧರ್ಮದ ಉಲ್ಲಾಯೇ ಸ್ವಾಮಿ ಕೊರಗ ಶ್ರೀತನಿಯೇ ಅಷ್ಟದ ತಾದಿಗೆ ತೋಜಲೀರೆ ನದಯೇ ಕಡಲ ಪುಡೆತ ಉಡಲಗೇನ ತುಡರಯ್ಯಜ್ಜ ಕಡಲ ಪುಡೆತ ಉಡಲಗೇನ ತುಡರಯ್ಯಜ್ಜ ಆ ಸತ್ಯದ ಆದಿಗ್ ಧರ್ಮದ ತಾದಿಗ್ ಪುದರ್ ಕೊರಗಜ್ಜ ಆ ಸತ್ಯದ ಆದಿಗ್ ಧರ್ಮದ ತಾದಿಗ್ ಪುದರ್ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಧರ್ಮದ ಸೀಮೆದ ಧರ್ಮದ ಉಲ್ಲಾಯೇ ತುಳುವ ಸೀಮೆದ ಧರ್ಮದ ಉಲ್ಲಾಯೇ ಸ್ವಾಮಿ ಕೊರಗ ಶ್ರೀತನಿಯೇ ಕಷ್ಟದ ತಾದಿಗೆ ತೋಜಲೀರೆ ನದಯೇ ಥ್ಯಾಂಕ್ ಯು ಧನ್ಯವಾದಗಳು ರಾಮಚಂದ್ರ ದೇಲಂಪಾಡಿ. ಮುಂದಿನ ಒಂದು ಅದ್ಭುತವಾದ ಹಾಡನ್ನು ಹಾಡಲಿಕ್ಕಿದ್ದಾರೆ ನಮ್ಮ ತುಳುನಾಡು ತುಡರ್ ಕ್ರಿಯೇಷನ್ಸ್ ಸ್ಥಾಪಕ ರಂಜಿತ್ ಉದ್ದು ದೇಲಂಪಾಡಿ. ಇವರನ್ನು ಪ್ರೀತಿಪೂರ್ವಕ ವೇದಿಕೆಗೆ ಸ್ವಾಗತಿಸಿಕೊಳ್ತಿದ್ದೇವೆ. ರಂಜಿತ್ ದೇಲಂಪಾಡಿ.
ದಾಸನಾದ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು, ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ಬಿಟ್ಟ ದೋಸ್ತಬಾನ ನನ್ನ ಮನೆಯ ಮುರಿಯುತ್ತಿತ್ತು, ದೈವಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು. ಯಾರೋ ಬಿಟ್ಟ ದೋಸ್ತಬಾನ ನನ್ನ ಮನೆಯ ಮುರಿಯುತ್ತಿತ್ತು, ದೈವಭೂತದಂತ ಕಷ್ಟ ನನ್ನ ಪ್ರಾಣ ಹಿಂಡುತ್ತಿತ್ತು. ಯಾವ ಗಳಿಗೆಯಲ್ಲಿ ಮಾಲೆ ತೊಟ್ಟೆನು ಕಷ್ಟವೆಲ್ಲ ದೂರಾದವೋ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ತುಳಿದ ವಿಷದ ಹಾವು ಎಡೆಯ ಬಿಚ್ಚಿ ಕಚ್ಚಳು ಬಂತು, ದೇಶ ತುಂಬಿ ಹಾರುವ ಹದ್ದು ನನ್ನ ತಲೆಯ ಕುಕ್ಕಳು ಬಂತು. ಎಂದೋ ತುಳಿದ ವಿಷದ ಹಾವು ಎಡೆಯ ಬಿಚ್ಚಿ ಕಚ್ಚಳು ಬಂತು, ದೇಹ ತುಂಬಿ ಹಾರುವ ಹದ್ದು ನನ್ನ ತಲೆಯ ಕುಕ್ಕಳು ಬಂತು. ಯಾವ ಗಳಿಗೆಯಲ್ಲಿ ಮಾಲೆ ತೊಟ್ಟೆನು ಆವು ಹದ್ದು ದೂರಾದವೋ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ಮದ ಮತ್ಸರ ಭಾವ ದಾರಿ ತಪ್ಪಿ ಕುಣಿಯುತ್ತಿದ್ದವು, ಎಲುಬಿಲ್ಲದ ನಾಲಿಗೆಯಲ್ಲಿ ಅಪಸ್ವರಗಳು ಕೇಳುತ್ತಿದ್ದವು. ಮೋಹ ಮದ ಮತ್ಸರ ಭಾವ ದಾರಿ ತಪ್ಪಿ ಕುಣಿಯುತ್ತಿದ್ದವು, ಎಲುಬಿಲ್ಲದ ನಾಲಿಗೆಯಲ್ಲಿ ಅಪಸ್ವರಗಳು ಕೇಳುತ್ತಿದ್ದವು. ಯಾವ ಗಳಿಗೆಯಲ್ಲಿ ಮಾಲೆ ತೊಟ್ಟೆನು ಮೋಹಭಾವ ದೂರಾದವು, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ಪಾಪ ಕರ್ಮವೆಲ್ಲ ಬಿಟ್ಟು ನಿನ್ನ ಮಣಿಮಾಲೆಯ ತೊಟ್ಟು, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ, ನಿನ್ನ ದಾಸನಾದ ಸ್ವಾಮಿ ಅಯ್ಯಪ್ಪ. ಥ್ಯಾಂಕ್ ಯು, ಧನ್ಯವಾದಗಳು. ಉದ್ದು ರಂಜಿತ್, ತುಂಬಾ ಸೊಗಸಾದ ಹಾಡನ್ನು ಹಾಡಿದಿರಿ, ಧನ್ಯವಾದಗಳು. ಮುಂದಿನ ಒಂದು ಹಾಡನ್ನು ಹಾಡಲಿಕ್ಕಿದ್ದಾರೆ ವಿಶ್ವನಾಥ ರೈ ಪುತ್ತಿಗೆ, ಇವರಿಂದ ಸುಮಧುರ ಕಂಠದಲ್ಲಿ ಒಂದು ಹಾಡು.
കണ്ണോളം കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? കണ്ണോളം കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? കണ്ണില്ലാതില്ലോരും കാണാറാവുന്നു, കണ്ണീരും തേനാകുന്നു. കൈയില്ല ജന്മങ്ങൾ കൈനീട്ടി കൊഴുന്നു, കാലില്ല പാവങ്ങൾ നീലിമല താണ്ടുന്നു. എല്ലാവർക്കും അയ്യപ്പൻ കാവലുണ്ട്, എങ്ങോട്ട് പോയാലും കൂടുന്നുണ്ട്. കണ്ണോളം കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? നാവില്ലാതില്ലോരും നാമം പാടുന്നു, നാടെല്ലാം കാതോർത്തുന്നു. ആടാനും പാടാനും അയ്യപ്പൻ കൂടുന്നു, പാടാനും വൈകുമ്പോൾ നേടിമാട പോകുന്നു. ആളില്ല കാട്ടിലും അമ്പലമേട്ടിലും അയ്യനുണ്ട്. കണ്ണോളം കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? കണ്ണോളം കണ്ടത് പോരാ, കാതോളം കേട്ടത് പോരാ, അയ്യന്റെ മായകൾ ചൊന്നാൽ തീരുമോ ഗുരുസ്വാമി? ಬಾರಿ ಪೋರ್ಲ ಕಂಠದ ಒಂಜಿ ಅಯ್ಯಪ್ಪನ ಸುಗಿಬಿದೊಟ್ಟು ಬಣ್ಣ ವಿಶ್ವನಾಥರೇ ಪೊತ್ತಿಗೆ ಬೇರೆ ಧನ್ಯವಾದಗಳು. ದುಂಬತ್ರ ಎಲ್ವಿಶ ಉಪ್ಪಳ ಬೆರಡ್ದೆ ಒಂಜಿ ಪದ. Madeva
ಧನ್ಯವಾದಗಳು ಎಲಿಸ್ ಉಪ್ಪಳವರೇ. ಮುಂದಿನ ಗೀತೆಯನ್ನು ಆನಂದ್ ಯಲಂಬಡಿ ಅವರು ಮುಂದಿರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಕೊಟ್ಟು ಗುರುವೆ ನಿನ್ನ ಕರಬು ಸೋತಿದೆ, ಕರೆಯುವಲ್ಲಿ ಓಡಿ ಓಡಿ ಕಾಲು ನೊಂದಿದೆ. ಕೊಟ್ಟು ಗುರುವೆ ನಿಮ್ಮ ಕರಬು ಸೋತಿದೆ, ಕರೆಯುವಲ್ಲಿ ಓಡಿ ಓಡಿ ಕಾಲು ನೊಂದಿದೆ. ವಿಶ್ರಮಿಸೆ ಕ್ಷಣ ಕಾಲವು ದೊರೆಯದಾಯಿತೆ, ತಪ ಫಲವ ಭಕ್ತ ಜನಕ್ಕೆ ಹಂಚಿ ಮುಗೀತೆ. ಕೊಟ್ಟು ಗುರುವೆ ನಿಮ್ಮ ಕರವು ಸೋತಿದೆ, ಕರೆಯುವಲ್ಲಿ ಓಡಿ ಓಡಿ ಕಾಲು ನೊಂದಿದೆ. ಮುಂಜಾನೆಯರಂಪು ರಂಗು ಮಂತ್ರಾಲಯ ಸೋಕಿದಾಗ ಕಾಷಾಯದ ರಂಗಿನಲ್ಲಿ ಲೀನವಾಯಿತೆ. ಮುಂಜಾನೆಯ ಕೆಂಪು ರಂಗು ಮಂತ್ರಾಲಯ ಸೋಕಿದಾಗ ಕಾಷಾಯದ ರಂಗಿನಲ್ಲಿ ಲೀನವಾಯಿತೆ. ತುಂಗೆ ಮೇಲೆ ಬಂದ ಗಾಳಿ ಬೃಂದಾವನ ತಲುಪಿದಾಗ, ತುಂಗೆ ಮೇಲೆ ಬಂದ ಗಾಳಿ ಬೃಂದಾವನ ತಲುಪಿದಾಗ, ಆ ತಂಪು ಈ ತಂಪು ಸೇರಿ ಹೋಯಿತೆ. ಕೊಟ್ಟು ಗುರುವೆ ನಿಮ್ಮ ಕರವು ಸೋತಿದೆ, ಕರೆಯುವಲ್ಲಿ ಓಡಿ ಓಡಿ ಕಾಲು ನೊಂದಿದೆ. ವಿಶ್ರಮಿಸೆ ಕ್ಷಣ ಕಾಲವು ದೊರೆಯದಾಯಿತೆ, ತಪ ಫಲವ ಭಕ್ತ ಜನಕ್ಕೆ ಹಂಚಿ ಮುಗೀತೆ. ಕೊಟ್ಟು ಗುರುವೆ ನಿಮ್ಮ ಕರವು ಸೋತಿದೆ, ಕರೆಯುವಲ್ಲಿ ಓಡಿ ಓಡಿ ಕಾಲು ನೊಂದಿದೆ. ಸ್ವರವು ಓಂಕಾರದ ಸುತಿಗೆ ಬೆರೆಯಿತೆ, ಆ ಸ್ವರವು ಓಂಕಾರದ ಸುತಿಗೆ ಬೆರೆಯಿತೆ. ಮಂತ್ರಕೋಶ ಮೇಳದೊಡನೆ ಭಕ್ತರು ಕರೆಯಿತೇರಿ, ಗುರಿಯೆಲ್ಲ ರಾಯರೊಳವ ಕತೆ ಹೇಳಿತೆ. ಮಂತ್ರಕೋಶ
ಥ್ಯಾಂಕ್ ಯು, ಧನ್ಯವಾದಗಳು. ಕರೋಕೆ ಅರ್ಥದಿಂದ ಕಟ್ಟಾದ ಕಾರಣ ಹಾಗಾಯಿತು, ಕ್ಷಮಿಸಿ. ಮುಂದಿನ ಒಂದು ಸುಂದರವಾದ ಹಾಡನ್ನು ಹಾಡಲಿಕ್ಕಿದ್ದಾರೆ ವಿಶ್ವನಾಥ ರೈ ಪುತ್ತಿಗೆ. ಬೊಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮುಡು ಬೊಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮುಡು ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗೆಡೆ ಬೊಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮುಡು ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗೆಡೆ ಬೊಲ್ಪು ಮೂಡುಂಡು ನೆರೆ ಕರೆತ ಭೂಮಿಡ್ ತಾರೆ ಬಾರೆ ಬುಳೆದು ಮಾದೇವಿನ ಬೊಲ್ಪುಯೇ ಜಿನಸು ತಿನಸು ತಲ್ಪ ಕನಸಿಡು ಮನಸಿಡು ಮಾದೇವಿನ ಬೊಲ್ಪುಯೇ ಮನಸ್ಸು ತಾರೆ ಬಾರೆ ಬುಳೆದು ಮಾದೇವಿನ ಬೊಲ್ಪುಯೇ ಜಿನಸು ತಿನಸು ತಲ್ಪ ಕನಸಿಡು ಮನಸಿಡು ಮಾದೇವಿನ ಬೊಲ್ಪುಯೇ ಮಾರ್ಯಮ್ಮನ ಬೊಲ್ಪುಯೇ ಮಹಾಲಕ್ಷ್ಮಿನ ಬೊಲ್ಪುಯೇ ಮಾರ್ಯಮ್ಮನ ಬೊಲ್ಪುಯೇ ಮಹಾಲಕ್ಷ್ಮಿನ ಬೊಲ್ಪುಯೇ ಬೊಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮುಡು ಬಂಗಾರದ ಸಿಂಗಾರದ ಸರಪಾಡಿ ಮಾದೇವಿ ನೆಲೆಯಾದಿ ಜಾಗೆಡೆ ಬೊಲ್ಪು ಮೂಡುಂಡು ಸರವುದಲ್ಪ ಧ್ಯಾನೋಡು ದಾನೋಡು ಮಾದೇವಿನ ಬೊಲ್ಪುಯೇ ನೆಲೆದಾಂತಿ ಕಡಲಿಡು ಓಡೋದ ಒಯ್ಲಿಡು ಮಾದೇವಿನ ಬೊಲ್ಪುಯೇ ವರವು ಸರವುದಲ್ಪ ಧ್ಯಾನೋಡು ದಾನೋಡು ಮಾದೇವಿನ ಬೊಲ್ಪುಯೇ ನೆಲೆದಾಂತಿ ಕಡಲಿಡು ಓಡೋದ ಒಯ್ಲಿಡು ಮಾದೇವಿನ ಬೊಲ್ಪುಯೇ ಮಾರ್ಯಮ್ಮನ ಬೊಲ್ಪುಯೇ ಮಹಾಲಕ್ಷ್ಮಿನ ಬೊಲ್ಪುಯೇ ಮಾರ್ಯಮ್ಮನ ಬೊಲ್ಪುಯೇ ಮಹಾಲಕ್ಷ್ಮಿನ ಬೊಲ್ಪುಯೇ ಬೊಲ್ಪು ಮೂಡುಂಡು ಏಳೂರ್ದ ಗ್ರಾಮ
ಮುಡುಯೇ ಬಂಗಾರದ ಸಿಂಗಾರದ ಸರಪಾಡ್ದಿ ಮಾದೇವಿ ನೆಲೆಯಾತಿ ಜಾಗಡೆ ಬೊಳ್ಪು ಮೂಡುಂಡುಯೇ ಮುಡುಯೇ ಬಂಗಾರದ ಸಿಂಗಾರದ ಸರಪಾಡ್ದಿ ಮಾದೇವಿ ನೆಲೆಯಾತಿ ಜಾಗಡೆ ಬೊಳ್ಪು ಮೂಡುಂಡುಯೇ. ಥ್ಯಾಂಕ್ ಯು. ಧನ್ಯವಾದಗಳು ವಿಶ್ವನಾಥ್ ಜಿ ಪುತ್ತಿಗೆ. ಮುಂದಿನ ಒಂದು ಸುಂದರವಾದ ಹಾಡನ್ನು ಹಾಡಲಿಕ್ಕಿದ್ದಾರೆ ನಮ್ಮ ರಂಜಿತ್ ಉದು ದಲಂಪಾಡಿ. ಇವರನ್ನು ಆತ್ಮೀಯವಾಗಿ ವೇದಿಕೆಗೆ ಸ್ವಾಗತಿಸಿಕೊಳ್ತಿದ್ದೇವೆ.
ಮುಂದಿನ ಗೀತೆ ರಾಮಚಂದ್ರ ದೇಲಂಬಾಡಿ ಅವರಿಂದ. ಬರಿದಾದ ಬಾಲಲ್ಲಿ
ಪಾದ ಸೇವೆಗಂದೆ ಮುಡಿಪಾಯ್ತು ನನ್ನ ಬಾಲೆ ನಾ ಮಾಡಿದಂತ ಪಾಪ ಪರಿಹರಿಸು ದೇವಾ ನಾ ಮಾಡಿದಂತ ಪಾಪ ಪರಿಹರಿಸು ದೇವಾ ಈ ದಾಸನ ಮೇಲೆ ಮುನಿಸೀತಗೆ ನೀ ಹರಸದ ಬದುಕು ನನಗೀತಕ್ಕೆ ಮಾದೇಶ್ವರ ದಯಬಾರದೆ ಬರಿದಾದ ಬಾರಲ್ಲಿ ಬರಬಾರದೆ ನೀನಿಲ್ಲದೆ ನನಗೆ ಬದುಕೆಲ್ಲಿದೆ ಮಾದೇಶ್ವರ ದಯಬಾರದೆ ನಿನ್ನ ಕಾಣಲೆಂದು ಬಂದೆ ಬಾಲೆಲ್ಲ ನೊಂದು ಬೆಂದೆ ಮಹಾದೇವ ಎಂಬುದು ಹೊರತು ಬೇರೇನು ಕಾಣೆ ತಂದೆ ತಂದೆಯು ನೀನೇ ಸ್ವಾಮಿ ತಾಯಿಯು ನೀನೇ ಸ್ವಾಮಿ ನಾ ಕಂಡ ಬಂಧು ಬಲಗ ಎಲ್ಲಾನು ನೀನೇ ಸ್ವಾಮಿ ನಿನ್ನ ಪಾದ ನಂಬಿ ಬಂದೆ ದಯ ತೋರು ದೇವಾ ನಿನ್ನ ಪಾದ ನಂಬಿ ಬಂದೆ ದಯ ತೋರು ಮಾದೇವಾ ನೀನಿಲ್ಲದ ಬಾಳು ಸುಖವೆಲ್ಲಿದೆ ನೀ ಹರಸದ ನನಗೆ ಕಾಲೆಲ್ಲಿದೆ ಮಾದೇಶ್ವರ ದಯಬಾರದೆ ಬರಿದಾದ ಬಾಳಲ್ಲಿ ಬರಬಾರದೆ ನೀನಿಲ್ಲದೆ ನನಗೆ ಬದುಕೆಲ್ಲಿದೆ ಮಾದೇಶ್ವರ ದಯಬಾರದೆ ಬರಿದಾದ ಬಾಳಲ್ಲಿ ಬರಬಾರದೆ ನೀನಿಲ್ಲದೆ ನನಗೆ ಬದುಕೆಲ್ಲಿದೆ ಮಾದೇಶ್ವರ ದಯಬಾರದೆ ಧನ್ಯವಾದಗಳು ಚಂದ್ರ ರಾಮಚಂದ್ರ ದೆಲಂಪಾಡಿ. ಕೊನೆಯ ಒಂದು ಹಾಡು ಬಾಕಿ ಇದೆ. ಅದಕ್ಕಿಂತ ಮೊದಲು ನಮ್ಮ ತುಳುನಾಡು ತುಡರ್ ಕ್ರಿಯೇಷನ್ಸ್ಗೆ ಇಲ್ಲಿ ಈ ಒಂದು ಪುಣ್ಯ ಭೂಮಿಯಲ್ಲಿ ಇಂಥ ಒಂದು ಕಾರ್ಯಕ್ರಮವನ್ನು ನಮಗೆ ನಡೆಸಿಕೊಡ್ಲಿಕ್ಕೆ ಅವಕಾಶವಿತ್ತ ಎಲ್ಲರಿಗೂ ಈ ಕ್ಷೇತ್ರದ ಎಲ್ಲ ಗ್ರಾಮ ಆಡಳಿತ ಮಂಡಳಿಯವರಿಗೂ ಹೃದಯಪೂರ್ವಕ ಕೃತಜ್ಞತೆಯನ್ನು ಸಲ್ಲಿಸಿಕೊಳ್ತಿದ್ದೇವೆ. ಆತ್ಮೀಯರೇ, ತುಳುನಾಡ ಕ್ರಿಯೇಷನ್ಸ್ ಭಕ್ತಿಗಾನ ಸುಧಾ ರಸಮಂಜರಿಯನ್ನು ಮಾಡಿಸಿಕೊಟ್ಟಂತ ನಮ್ಮ ರಂಜಿತ್ ತೆಲಂಪಾಡಿ ತಂಡ, ನಮ್ಮ ಮುದ್ದಾದ ಉದ್ದು ಇವರಿಗೆ ನಮ್ಮ ಕುಟುಂಬಸ್ಥರ ಪರವಾಗಿ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಕಾರ್ಯಕ್ರಮ ಆರಂಭಿಸಲಿಕ್ಕೆ 1 ಗಂಟೆ ನಮ್ಮಿಂದಾಗಿ ಅವರಿಗೆ ಅಡಚಣೆಯಾಗಿದೆ. ಆದರೂ ನಮ್ಮಲ್ಲಿ ಪ್ರೀತಿ ಇಟ್ಟು ಈ ಕಾರ್ಯಕ್ರಮವನ್ನು ಯಶಸ್ವಿಯಾಗಿ ನಡೆಸಿಕೊಟ್ಟಿದ್ದಾರೆ. ನಾವು ನಂಬುವಂತಹ ಧರ್ಮದೇವ ಅವರಿಗೆ ಆಯುರಾರೋಗ್ಯ ಭಾಗ್ಯ ಶ್ರೇಯಸ್ಸನ್ನು ನೀಡಲಿ ಎಂಬುದಾಗಿ ಪ್ರಾರ್ಥಿಸಿದರೊಂದಿಗೆ ಅವರಿಗೆ ಒಂದು ನಮ್ಮ ರಂಜಿತ್ ಅವರಿಗೆ ನಮ್ಮೊಂದು ಕಿರು ಕಾಣಿಕೆ ಕೊಡ್ಲಿಕ್ಕೆ ಬೇಕಾಗಿ ನಮ್ಮ ದೇವಸ್ಥಾನದ ಸೇವಾ ಸಮಿತಿ ಅಧ್ಯಕ್ಷರಾದಂತಹ ಶ್ರೀ ಡಿ ದಾಮೋದರನ್ ವೇದಿಕೆ ಬರಬೇಕು, ರಂಜಿತ್ ಇವರನ್ನು ಸ್ವೀಕರಿಸಬೇಕು ಎಂಬುದಾಗಿ ಕೇಳಿಕೊಳ್ತಾ ಇದ್ದೇವೆ.
ಧನ್ಯವಾದಗಳು. ಅದರೊಂದಿಗೆ ನಮ್ಮ ದೇವಸ್ಥಾನವನ್ನು ಚಂದವಾಗಿ ಅಲಂಕರಿಸಿಕೊಟ್ಟಂತಹ 3 ಪ್ರಮುಖ ವ್ಯಕ್ತಿಗಳು ನಮ್ಮೊಟ್ಟಿಗಿದ್ದಾರೆ. ಜಯರಾಮ್ ಡಿಕೆ ಮತ್ತು ಉದ್ದು ಮತ್ತು ಅರುಣ್. ದಯವಿಟ್ಟು ಅವರಿಗೆ ಒಂದು ಕಾಣಿಕೆಯನ್ನು ದಾಮೋದರ್ ನಾವು ನೀಡಬೇಕು. ಜಯರಾಮ್ ಡಿಕೆ ವೇದಿಕೆ ಬರಬೇಕು. ಜಯರಾಮ್ ಡಿಕೆ, ಉದ್ದು ಮತ್ತು ಅರುಣ 3 ಈ ದೇವಸ್ಥಾನವನ್ನು ಬಹಳ ಚಂದವಾಗಿ ಅಲಂಕರಿಸಿಕೊಟ್ಟಿದ್ದಾರೆ. ಅವರಿಗೆ ಕೃತಜ್ಞತೆ ಅರ್ಪಿಸುವುದು ನಮ್ಮ ಜವಾಬ್ದಾರಿ. ಅವರಿಗೆಲ್ಲ ಆಯುರಾರೋಗ್ಯ, ಶ್ರೇಯಸ್ಸು, ಭಾಗ್ಯವನ್ನು ನಮ್ಮ ಧರ್ಮದೇವ ನೀಡಲಿ. ಇನ್ನು ಮುಂದೆಯೂ ಅವರಿಗೆ ಇಂತಹ ಕಾರ್ಯವನ್ನು ಮಾಡುವಂತಹ ಭಾಗ್ಯ ನಮಗೆ ಒದಗಲಿ ಎಂಬುದಾಗಿ ಶ್ರೀ ಧರ್ಮದೇವಗಳಲ್ಲಿ ಪ್ರಾರ್ಥಿಸ್ತಾ ಇದ್ದೇವೆ. ಕೃತಜ್ಞತೆಗಳು. ನಿಮ್ಮ ಸಹಕಾರ ಮುಂದೆಯೂ ಇರಲಿ. ಇನ್ನು ನಮ್ಮ ಪ್ರೀತಿಯ ಉದ್ದು ರಂಜಿತ್. ಇವರಿಗೆಲ್ಲರಿಗೂ ನಮ್ಮ ದೇವಸ್ಥಾನದ ಸೇವಾ ಸಮಿತಿಯ ಅಧ್ಯಕ್ಷರಾದಂಥ ಡಿ ದಾಮೋದರನ್ ಅವರು ನೀಡಿ ಆ ಮಕ್ಕಳನ್ನೆಲ್ಲ ಆಶೀರ್ವದಿಸ್ತಾ ಇದ್ದಾರೆ. ಅವರಿಗೆ ಇಂಥ ಒಳ್ಳೆಯ ಕಾರ್ಯಕ್ರಮ ಮಾಡುವಂತಹ ಭಾಗ್ಯ, ಅದನ್ನು ಅನುಭವಿಸುವ ಭಾಗ್ಯ ನಮಗೆಲ್ಲರಿಗೂ ಇರಲಿ. ನಾವು ನಂಬುವಂತಹ ಧರ್ಮದೇವ ಅವರಿಗೆ ಆರೋಗ್ಯ, ಶ್ರೇಯಸ್ಸನ್ನು ನೀಡಲಿ. ಬಹುಮಾನವನ್ನು ತಿಳಿಸಿದ ಡಿ ದಾಮೋದರನ್ ಅವರಿಗೆ ಕೃತಜ್ಞತೆಗಳು. ಇನ್ನು ಅರುಣನಿಗೆ ಇದ್ದ ಅರುಣನಿಗೆ ಇದ್ದಂತಹ ಮೊಮೆಂಟವನ್ನು ಅವರ ತಮ್ಮ ಅಣ್ಣ, ನಮ್ಮ ಪ್ರೀತಿಯ ನಿರೂಪಕ ಆನಂದ ಕನ್ನತಿಲು ಅವರಿಗೆ ನೀಡಿ ಗೌರವಿಸ್ತಾರೆ. ಕೃತಜ್ಞತೆಗಳು. ಕಾರ್ಯಕ್ರಮವನ್ನು ಮುಂದುವರಿಸಲಿಕ್ಕೆ ಅನುವು ಕೇಳ್ತಾ ಇದ್ದೇವೆ. ತಮ್ಮೆಲ್ಲರ ಸಹಕಾರವನ್ನು ನೀಡ್ತಾ ಇದ್ದೇವೆ. ಕಾರ್ಯಕ್ರಮ ಭಾಗಿಸುವ ದಾಮಣ್ಣನನ್ನು ಅಭಿನಂದಿಸ್ತಾ ಇದ್ದೇನೆ. ನಮ್ಮನ್ನು ಹರಸಿ ಹಾರೈಸಿದ ಎಲ್ಲರಿಗೂ ಕೃತಜ್ಞತೆಗಳನ್ನು ಸಮರ್ಪಿಸಿಕೊಳ್ಳುತ್ತಾ ಇಂಥ ಒಂದು ಈ ಒಂದು ಪುಣ್ಯ ಸ್ಥಳದಲ್ಲಿ ಇಂತಹ ಒಂದು ಕಾರ್ಯಕ್ರಮವನ್ನು ಆಚರಿಸಲಿಕ್ಕೆ ನಮಗೆ ಅವಕಾಶವಿದ್ದ ಎಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳನ್ನು ಸಮರ್ಪಿಸಿಕೊಳ್ಳುತ್ತಾ ಕೊನೆಯ ಹಾಡಿನೊಂದಿಗೆ ಎಲ್ವಿಶಾ ಉಪ್ಪಳ.
ಧನ್ಯವಾದಗಳು ಎಲಿಶ. ಈಗ ತಾನೇ ಭಕ್ತಿ ಗೀತೆಯನ್ನು ಆಡಿದಂತಹ ಕುಮಾರಿ ಎಲ್ವಿಸಾ ಉಪ್ಪಳ ಅವರಿಗೆ ಗೌರವಾರ್ಪಣೆ ನಮ್ಮ ಪಂಚಾಯತ್ ಕುಂಬಳೆ ಪಂಚಾಯತ್ನ ಮಾಜಿ ಉಪಾಧ್ಯಕ್ಷರಾದಂಥ ನಮ್ಮವರಾದಂತಹ ಗೀತಾ ಲೋಕನಾಥ್ ಶೆಟ್ಟಿ ಅವರು ಅವರನ್ನ ವೇದಿಕೆಯಲ್ಲಿ ಗೌರವಿಸಬೇಕು ಎಂಬುದಾಗಿ ಕೇಳ್ಕೊಳ್ತಾ ಇದ್ದೇವೆ. ಕುಂಬಳೆ ಪಂಚಾಯತಿನ ಮಾಜಿ ಉಪಾಧ್ಯಕ್ಷರು ನಮ್ಮ ಆತ್ಮೀಯರಾದಂತಹ ಗೀತಾ ಎಲ್ ಶೆಟ್ಟಿ ಅವರು ವೇದಿಕೆ ಬರಬೇಕು. ಕೃತಜ್ಞತೆಗಳು ಗೀತಾ ಶೆಟ್ಟಿ ಅವರಿಗೆ ಹಾಗೂ ಕಲಾವಿದೆ ಕೂಡ ಧನ್ಯವಾದಗಳು. ಇನ್ನಿಬ್ಬರಿಗೆ ಗೌರವಾರ್ಪಣೆ ಬಾಕಿ ಇದೆ. ನಮ್ಮ ರಾಜೇಂದ್ರ ರೈಗಳು ಅವರಿಗೆ ಗೌರವಾರ್ಪಣೆ ಮಾಡಬೇಕು ಎಂಬುದಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಆನಂದ ಪ್ಲೀಸ್. ಈ ಕಾರ್ಯಕ್ರಮದ ಅನೌನ್ಸರ್ ಆಗಿ ನಮ್ಮೊಂದಿಗೆ ಕಾರ್ಯನಿರ್ವಹಿಸಿ ಈ ಎಲ್ಲ ಕಾರ್ಯಕ್ರಮಗಳನ್ನು ಸಹಕರಿಸುವಂತಹ ಆನಂದ್ ಅಂದು ಇವರಿಗೆ ಗೌರವಾರ್ಪಣೆ. ರಾಜೇಂದ್ರ ರೈ ಉಪನ್ಯಾಸಕರು, ಕನ್ಯಾನ ಜೂನಿಯರ್ ಕಾಲೇಜ್, ನಮ್ಮವರು ನಮ್ಮ ಎಲ್ಲ ಕಾರ್ಯಕ್ರಮದಲ್ಲಿ ಸಹಕರಿಸಿದಂತಹ ಕೃತಜ್ಞತೆಗಳು. ಇನ್ನೊಬ್ಬರು ನಮ್ಮ ಕಲಾವಿದರು ಅವರಿಗೆ ಕೂಡ ರಜಾ ಎಲ್ಲ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂತಹ ಎಲ್ಲ ಕಲಾಭಿಮಾನಿ ಬಂಧುಗಳಿಗೂ ಕೃತಜ್ಞತೆಗಳು. ಎಲ್ಲರೂ ನಮ್ಮವರೇ, ನಮ್ಮ ಮಕ್ಕಳೇ. ಅವರೆಲ್ಲರಿಗೂ ಕಾರ್ಯಕ್ರಮ ಇದರಲ್ಲಿ ಸಹಕರಿಸಿದ ರಾಜೇಂದ್ರ ದಾಮೋದರನ್ ಎಲ್ಲರಿಗೂ ಕೂಡ ಕೃತಜ್ಞತೆಗಳು. ಈ ಕಾರ್ಯಕ್ರಮವನ್ನು ಮುಗಿಸೋದಕ್ಕೆ ಬೇಕಾಗಿ ಈ ಅವರನ್ನ ಸಂಘಟನೆ ಕೇಳ್ಕೊಳ್ತಾ ಇದ್ದೇವೆ. ಅದು ಕಳೆದ ನಂತರ ನಮ್ಮ ಮಾಲಿಂಗೇಶ್ವರ ಭಜನಾ ಸಂಘ ಇವರಿಂದ ಭಜನಾ ಕಾರ್ಯಕ್ರಮ ಇದೆ. ಅದು ಕಳೆದ ಕೂಡಲೇ ನಮ್ಮ ಒಡಿಯೂರು ಸ್ವಾಮೀಜಿಗಳ ಆಗಮನವಾಗಲಿದೆ. ಎಲ್ಲ ಕುಟುಂಬಸ್ಥರು ಹಾಗೂ ನಮ್ಮ ಹಿತೈಷಿ ಬಂಧುಗಳೆಲ್ಲ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಿಕೊಡ್ಬೇಕು ಎಂಬುದಾಗಿ ಕೇಳಿಕೊಳ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸಲು ಸಂಘಟಕರನ್ನು ಕೇಳ್ಕೊಳ್ತಾ ಇದ್ದೇವೆ. ಅಪ್ಪಲೆಕ್ಕಂತಿ ದೇವ ಕಾಳಿ ಚಾಮುಂಡೇಶ್ವರಿ ಪರಿವಾರ ದೇವಸ್ಥಾನಡು ಇನಿತ ಈ ಒಂಜಿ ಪುಣ್ಯ ದಿನಟ್ಟು ನಮಕ್ ತುಳುನಾಡು ತೊಡ ಕ್ರಿಯೇಷನ್ಸ್ ಈ ಒಂಜಿ ಗಾನಸುದ ಮಲ್ಪರ ಅವಕಾಶ ಮಲ್ತಗೊಚ್ಚಿನಂಚಿನ ಈ ಕ್ಷೇತ್ರದ ಆಡಳಿತ ಮಂಡಳಿಗೆ ಮಾತೆರೆಗಳ ಅಪ್ಪೆನಕಳೆಗೆ ಮಾತೆರೆಗಳ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾವದಲ್ಲ ಅಂಚನೆ ಕಡೆಮುಟ್ಟ ಈ ಕಾರ್ಯಕ್ರಮ ತೋದು ನಮ್ಮನ್ನು ಪ್ರೋತ್ಸಾಹ ಮಲ್ತಿನಂಚಿನ ಮಾತೆರೆಗಳ ಉಡಲ್ ದಿಂಜಿ ಸೊಲ್ಮೆಲು ಕಲಾವಿದರಾದ ಬತ್ತಿನಂಚಿನ ವಿಶ್ವನಾಥ್ ಜಿ ಪುತ್ತಿಗೆ ಆರು ಅರ್ಜೆಂಟ್ ಆದ ಪೋಯರೆ ಬೊಕ ನಮ್ಮ ಎಲ್ವಿಶಾ ಉಪ್ಪಳ ಆರು ಕ್ಲಾಸ್ ರಜೆ ಮಲ್ತದ ಇನಿ ನಮ್ಮನೊಟ್ಟಿಗೆ ಪಾಲು ಪಡಿತಾರೆ. ಆರೆಗೆ ನಮ್ಮ ತಂಡದ ಪರವಾದ ಹೃದಯ ಸ್ಪರ್ಶಿ ಅಭಿನಂದನೆ ಧನ್ಯವಾದ ಪನೊಂದು. ಅಂಚನೆ ರಾಮಚಂದ್ರ ದೆಲಂಪಾಡಿ ಆರೆಗಳ ಸೊಲ್ಮೆ ಸಂದಾವಂದು ನಮ್ಮ ತುಳುನಾಡು ತುಡ ಕ್ರಿಯೇಷನ್ಸ್ ಮಾಳಕೆ ಉದ್ದು ರಂಜಿತ್ ಆರೆಗೆ ಧನ್ಯವಾದ ಪನೊಂದು. ಈ ಕಾರ್ಯಕ್ರಮ ಇಡೆಗೆ ಮುಕ್ತಾಯ ಕೇಳಂತಲ್ಲ.
शुक्लां भरधरं विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये अगजानन पद्मार्कं गजाननमहर्निशम् अनेकदन्तं भक्तानां एकदन्तमुपास्महे गुरुब्रह्मा गुरुविष्णु गुरुदेवो महेश्वरः गुरु साक्षात् परब्रह्म तस्मै श्री गुरवे नमः। ओ गणनायका भाविघ्नेश्वर मणिवेनಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಮದವೂರ ಪುರವಾಸ ಗಣನಾಥನೇ ಮೊದಲಾಗಿ ನಿನ್ನ ಪಾದ ಇದು ವಂದನೆ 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 ಹೃದಯಾದಿನಿ ಹೃದಯಾದಿ ಎಂದೆಂದು ಇರುದೇವನೇ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಶರದೆ ಮಧ್ಯದೆ ಬಂದು ದಡ ಕಾಣದೆ ಶರವೋ ಶ್ರೀ ಗಣನಾಥ ಬಹು ಬಳಲಿದೆ ಶರದೆ ಮಧ್ಯದೆ ಬಂದು ದಡ ಕಾಣದೆ ಶರವೋ ಶ್ರೀ ಗಣನಾಥ ಬಹು ಬಳಲಿದೆ ಶರದೆ ಮಧ್ಯದೆ ಬಂದು ದಡ ಕಾಣದೆ ಶರವೋ ಶ್ರೀ ಗಣನಾಥ ಬಹು ಬಳಲಿದೆ ಶರದೆ ಮಧ್ಯದೆ ಬಂದು ದಡ ಕಾಣದೆ ಶರವೋ ಶ್ರೀ ಗಣನಾಥ ಬಹು ಬಳಲಿದೆ ಸರಿದಾರಿಣಿ ತೋರು ಗಣನಾಯಕ ಓ ಗಣನಾಯಕ ಭಾವಿಘ್ನೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ
ಪಾಲಿಸಯ್ಯ ನಮಗೆ ಸರಿದಾರಿ ಭಕ್ತ ವೃಂದವು ನಿನಗೆ ಭಕ್ತಿಯಿಂದ ಮುತ್ತಿನ ರತಿ ಎತ್ತಿ ಚಿರವಾಗಿದೆ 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 ಮುಕ್ತಿ ಪದ ಮುಕ್ತಿ ಪದ ತೋರು ಗಣನಾಯಕ ಓ ಗಣನಾಯಕ ಭಾವೇಜ್ಞೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ ಓ ಗಣನಾಯಕ ಭಾವೇಜ್ಞೇಶ್ವರ ಮಣಿವೇನಯ್ಯ ನಿಮಗೆ ಶಿರವನ್ನ ಪಾಲಿಸಯ್ಯ ನಮಗೆ ಸರಿದಾರಿ दया करो गुरुनाथ कृपा करो गुरुनाथ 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 योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ दया करो गुरुनाथ कृपा करो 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 गुरुनाथ योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ योगेन्द्र योगेन्द्र गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ राम नाम सिद्धांत गुरुनाथ दया करो गुरुनाथ कृपा करो
गुरुनाथ दया करो गुरुनाथ कृपा करो गुरुनाथ दया करो गुरुनाथ कृपा करो गुरुनाथ दया करो गुरुनाथ कृपा करो गुरुनाथ हरि राम हरि राम हरि राम हरि राम हरे राम हरे राम हरे राम हरे राम हरि राम हरि राम हरि राम हरि राम हरे राम हरे राम हरे राम हरे राम हरि राम हरि राम हरि राम हरि राम हरे राम हरे राम हरे राम हरे राम जगदीश्वर परमेश्वर ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ದೇವನು ನೀನೆಂದು ಬೇಡುವೆ ನಾನು ಬೇಗನೆ ಬಂದು ವರವ ಕೊಡೆಂದು ದೇವನು ನೀನೆಂದು ಬೇಡುವೆ ನಾನು ಬೇಗನೆ ಬಂದು ವರವ ಕೊಡೆಂದು ದೇವನು ನೀನೆಂದು ಬೇಡುವೆ ನಾನು ಬೇಗದಿ ಬಂದು ವರವ ಕೊಡೆಂದು ದೇವನು ನೀನೆಂದು ಬೇಡುವೆ ನಾನು ಬೇಗದಿ ಬಂದು ವರವ ಕೊಡೆಂದು ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಪೊರೆಯುವೆಯ ಕೈಲಾಸವಾಸ ಪಾರ್ವತಿ ರಮಣ ದೀನರ ಪಾಲ ನೀನೇ ದೇವ ಕೈಲಾಸವಾಸ ಪಾರ್ವತಿ ರಮಣ ದೀನರ ಪಾಲ ನೀನೇ ದೇವ
ನೀನಲ್ಲವೇ ಈ ಜಗದೊಳಗೆ ಒಲಿವೆಯ ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಒಲಿವೆಯ ತಂದೆಯೋ ನೀನೇ ತಾಯಿಯೋ ನೀನೇ ಬಂಧು ಬಳಗವೋ ಭಾಗ್ಯವೋ ನೀನೇ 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 ಜಗದೀಶ್ವರ ಪರಮೇಶ್ವರ ದೇವನು ನೀನಲ್ಲವೇ ಈ ಜಗದೊಳಗೆ ಒಲಿವೆಯ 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 ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಪನ್ನಗಭರಣ ಪಾರ್ವತಿ ರಮಣ ಪನ್ನಗಭರಣ ಪಾರ್ವತಿ ರಮಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಗೌರೀವರ ಹೇ ಗೌರೀವರ ಗೌರೀವರ ಹೇ ಗೌರೀವರ ಗೌರೀವರ ಹೇ ಗೌರೀವರ ಗೌರೀವರ ಹೇ ಗೌರೀವರ ಗೌರೀವರ ಜಯ ಗಂಗಾಧರ ಗೌರೀವರ ಜಯ ಗಂಗಾಧರ ಗೌರೀವರ ಹೇ ಗೌರೀವರ ಗೌರೀವರ ಹೇ ಗೌರೀವರ ಗೌರೀವರ ಜಯ ಗಂಗಾಧರ ಗೌರೀವರ ಜಯ ಗಂಗಾಧರ ಪರಮ ಪವನ ನಿನ್ನ ಮಂತ್ರವು ಪರಮ ಪವನ ನಿನ್ನ ಮಂತ್ರವೋ ಪರಮ ಪವನ ನಿನ್ನ ಮಂತ್ರವು ಪರಮ ಪವನ ನಿನ್ನ ಮಂತ್ರವೋ ವರ ಸದ್ಗತಿಯ ನೀಡುವುದೇ ಸತ್ಯವೋ ವರ ಸದ್ಗತಿಯ ನೀಡುವುದು ಸತ್ಯವೋ ಶರಣರ ಪೊರೆವಾ ಹೇ ಗಂಗಾಧರ ಶರಣಾರ ಪೊರೆವಾ ಹೇ ಗಂಗಾಧರ ಶರಣರ ಪೊರೆವಾ ಹೇ ಗಂಗಾಧರ
ಈ ಜಗದೊಳಗೆ ನಟನೆತ್ತ ನಾನಲ್ಲವೇ ಹೊಗಳಿ ಪಾಡುವೆ ನಿನ್ನ ನಾಮಾಮೃತ ಹೊಗಳಿ ಪಾಡುವೆ ನಿನ್ನ ನಾಮಾಮೃತ ಹೊಗಳಿ ಪಾಡುವೆ ನಿನ್ನ ನಾಮಾಮೃತ ಹೊಗಳಿ ಪಾಡುವೆ ನಿನ್ನ ನಾಮಾಮೃತ ಜಗದೀಶ ಗೌರೀಶ ಯಮಗೊರೆದು ಬಾ ಜಗದೀಶ ಗೌರೀಶ ಯಮಗೊಲಿದು ಬಾ ಜಗದೀಶ ಗೌರೀಶ ಯಮಗೊರೆದು ಬಾ ಜಗದೀಶ ಗೌರೀಶ ಯಮಗೊಲಿದು ಬಾ ಪಾಡುತ್ತೀ ಮಹಾಲಿಂಗೇಶ್ವರ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಪಾಡುತ್ತೀ ಮಹಾಲಿಂಗೇಶ್ವರ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಅನ್ನಗಭರಣ ಪಾರ್ವತಿ ರಮಣ ಬನ್ನಡ ಭರಣ ಪಾರ್ವತಿ ರಮಣ ಅಂಬಿಗೆ ನಿನ್ನ ಕಾಪಾಡುತ್ತೀ ಮಹಾಲಿಂಗೇಶ್ವರ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಮಹಾಲಿಂಗೇಶ್ವರ ಓಂ ನಮಃ ಶಿವಾಯ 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 అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ దైదీది కాపులమ్మ ఇంకులు ఇరేనా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ దయదీది కాపులమ్మ ఎంకులు ఇరేనా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ దైదీది కాపులమ్మ ఇంకులు ఇరేనా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ దయదీది కాపులమ్మ ఎంకులు ఇరేనా జోకులమ్మ ఆదిశక్తిల ఈరే అమ్మా ఆది మాయల ఈరే అమ్మా ఆదిశక్తిల ఈరేనమ్మ ఆది మాయల ఈరేనమ్మ ఆదిశక్తిల ఈరే అమ్మా ఆది మాయల ఈరే అమ్మా ఆదిశక్తిల ఈరేనమ్మ ఆది మాయల ఈరేనమ్మ అమ్మ మల్లదమ్మ అమ్మ మల్లదమ్మ దైవీ కాపులమ్మ ఇంకులు తీరేనా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ దయదీది కాపులమ్మ ఎంకులు ఇరేనా జోకులమ్మ ఆదిశక్తిల తీరే అమ్మా ఆది మాయల తీరే అమ్మా ఆదిశక్తిల ఈరేనమ్మ ఆది మాయల ఈరేనమ్మ ఆదిశక్తిల తీరే అమ్మా ఆది మాయల తీరే అమ్మా ఆదిశక్తిల ఈరేనమ్మ ఆది మాయల ఈరేనమ్మ మల్లదమ్మ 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 దైదీది కాపులమ్మ ఇంకులు తీరేనా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ
మల్లదమ్మ జయదీదే కాపులమ్మ ఎంకులు ఇరేనా జోకులమ్మ అన్నపూర్ణేశ్వరిలా తీరే అమ్మా దుర్గ పరమేశ్వరిలా తీరే అమ్మా అన్నపూర్ణేశ్వరిలా తీరే అమ్మ దుర్గ పరమేశ్వరిలా తీరే అమ్మ అన్నపూర్ణేశ్వరిలా తీరే అమ్మా దుర్గ పరమేశ్వరిలా తీరే అమ్మా అన్నపూర్ణేశ్వరిలా తీరే అమ్మ దుర్గ పరమేశ్వరిలా తీరే అమ్మ మల్లదమ్మ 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 జయదీది కాపులమ్మ ఇంకొలు తీరే నా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ జయదీదే కాపులమ్మ ఎంకులు ఇరేనా జోకులమ్మ సింహవాహినిల తీరే అమ్మా ముక్తి ప్రదాహినిల తీరే అమ్మా సింహ వారినిలా హీరే అమ్మ ముక్తి ప్రదాయినిలా హీరే అమ్మ సింహవాహినిల తీరే అమ్మా ముక్తి ప్రదాహినిల తీరే అమ్మా సింహ వారినిలా హీరే అమ్మ ముక్తి ప్రదాయినిలా హీరే అమ్మ మల్లదమ్మ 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 జయదీది కాపులమ్మ ఇంకులు తీరే నా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ జయదీదే కాపులమ్మ ఎంకులు ఇరేనా జోకులమ్మ మల్లదమ్మ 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 దేవి కాపులమ్మ ఇంకులు తీరే నా జోకులమ్మ అమ్మ మల్లదమ్మ అమ్మ మల్లదమ్మ అమ్మ మల్లదమ్మ జయదీదే కాపులమ్మ ఎంకులు ఇరేనా జోకులమ్మ జనాయ రామ శ్రీరామ పరమాత్మ జనాయ రామ ఇదే రామనామ పరమ పూజ్య నామ పరమాత్మ జనాయ రామ శ్రీరామ పరమాత్మ జనాయ రామ ఇదే రామనామ పరమ పూజ్య నామ పరమాత్మ జనాయ రామ శ్రీరామ పరమాత్మ జనాయ శ్రీరమేటి వనితయ గిరిదో శివధను సామురిదా రామ శివభక్త రావణనన్నో సంహరిసి మెరదా రామ హరిహరను వందే ఎందు సారి సారి వేద రామ ఇదే రామనామ పరమ పూజ్య నామ పరమాత్మ జనాయ రామ శ్రీరామ పరమాత్మ జనాయ రామ
गजानना
वदना गणेश वरदा मां पारे गौरी नंदन गजावदना गणेश वरदा मां पाहि करंकार गजानना करंकार गजानना रंबा गजानना रंबा गजानना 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 ಮೂಲುಲ್ಲೆ ರಿಂಕುಲಪ್ಪೆ ಭುವನಿ ದೇವಿ ಅರು ಮೂಲುಲ್ಲೆ ರಿಂಕುಲಪ್ಪೆ ಜಗದಾಂಬೆ किलपे भूमि देवी अरे मूलोल्ले किलपे जगदम्बे ಮೂಲುಲ್ಲೆ ರಿಂಕುಲಪ್ಪೆ ಭುವನಿ ದೇವಿ ಅರು ಮೂಲುಲ್ಲೆ ರಿಂಕುಲಪ್ಪೆ ಜಗದಾಂಬೆ मूलोल्ले किलपे भूमि देवी अरे मूलोल्ले किलपे जगदम्बे எல்லாம் பாடி புரோடாறு நிலையாயிரு மாலை சாமுண்டிந்து புதர் வேளாண் பாடி புரோடாறு நிலையாயிரு மாலை சாமுண்டிந்து புதர் पाड़ी पुरोडार निलयायरे अरे काली चामुंडी देव
राम राम जय राम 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 जय राम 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 जय राम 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 दशरथ नंदन राम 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 दशमुख मर्दन राम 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 दशरथ नंदन राम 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 दशमुख मर्दन राम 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 पशुपति रंजन राम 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 पाप विमोचन राम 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 पशुपति नंदन राम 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 पाप विमोचन राम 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 जय राम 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 जय राम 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 अनाथ रक्षक राम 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 आपद बांधव राम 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 अनाथ रक्षक राम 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 पाप विमोचन राम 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 ऐति निरंजन राम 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 मारुति वंदन राम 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 मैत्री नंदन राम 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 मारुति वंदित राम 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 जय राम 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 जय राम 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 जय राम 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 ಕರುಣಾಮಯ ನನ್ನ ಅಯ್ಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಕಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಅಯ್ಯೋ ಕರುಣಾಮಯ ನಿನ್ನ ನಿನ್ನ ನಾಮವು ಒಂದೇ ನೀಗಿಸಬಲ್ಲದು ಬಾಧೆ ನಿನ್ನ ನಾಮವು ಒಂದೇ ನೀಗಿಸಬಲ್ಲದು ಬಾಧೆ ತನು ಮನ ಜೀವನ ಪಾವನವಯ್ಯ ಶಂಭೋ ಎನ್ನಲು ಇಲ್ಲ ಭಯ ಹನುಮನ ಜೀವನ ಪಾವನವಯ್ಯ ಓ ಎನ್ನಲು ಇಲ್ಲ ಭಯ ನಂಬಿದೆ ನಿನ್ನ ನಾಗಾಭರಣ ಕಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಅಯ್ಯೋ ಕರುಣಾಮಯ ನಿನ್ನ ನಾಡದ ಹೂವಿನ ಮಾಲೆ ಹಾಕಿತು ಪಾದದ ಮೇಲೆ ಮಾಡದ ಹೂವಿನ ಮಾಲೆ ಹಾರಿತು ಪಾದದ ಮೇಲೆ ಪ್ರೇಮಮಯ ನಿನಗೆ ಜಯ ಪ್ರೇಮಮಯ ನಿನಗೆ ಜಯ ನನ್ನಿ ಜೀವನ ನಿನ್ನಯ ತನಯ ಬಲಿನ ಹಾದಿಯ ಬೆಳಗಯ್ಯ ನಿನ್ನೆ ಮಯ ತನಯ ಬಲಿನ ಹಾದಿಯ ಬೆಳಗಯ್ಯ ನಂಬಿದೆ ನಿನ್ನ ನಾಗಾಭರಣ ಕಯೋ ಕರುಣಾಮಯ ನನ್ನ ನಂಬಿದೆ ನಿನ್ನ ನಾಗಾಭರಣ ಅಯ್ಯೋ ಕರುಣಾಮಯ ನನ್ನ ಲೋಕವ ಕಾಯುವ ಸ್ವಾಮಿ ಭಿಕ್ಷೆಯ ಬೇಡಿದ ಪ್ರೇಮಿ
ಎನ್ನಳಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಶ್ರೀರಾಮ ನಾಮ ನಿನ್ನಾನೆ ಎನ್ನಳಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಇದಿರು ಕದವ ತೆರೆದು ಇಂದ ಭಕ್ತಿಯಿಂದ ರಾಮ ಜಯ ತೋರು ಜಯ ಎಳಿತಿಯನು ಕುಕಾಜಿ ಗುಡಿಯಲ್ಲಿ ಕರೆದಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ರಾಮ ನಾಮ ನಿನ್ನಾನೆ ಎನ್ನಳಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ರಾಮನಾಮ ಜಪಿಸುತ್ತ ಆಂಜನೇಯನು ಕುಕ್ಕಾಜ ಗುಡಿಯಲ್ಲಿ ಮರೆಯದಿರುವನು ರಾಮನಾಮ ಜಪಿಸುತ್ತ ಆಂಜನೇಯನೋ ಕುಕ್ಕಾಜೆ ಗುಡಿಯಲ್ಲಿ ಮೆರೆಯುತ್ತಿರುವನು ರಾಮನಾಮ ಜಪಿಸುತ್ತ ಆಂಜನೇಯನು ಕುಕ್ಕಾಜ ಗುಡಿಯಲ್ಲಿ ಮೆರೆಯದಿರುವನು ರಾಮನಾಮ ಜಪಿಸುತ್ತ ಆಂಜನೇಯನೋ ಕುಕ್ಕಾಜೆ ಗುಡಿಯಲ್ಲಿ ಮೆರೆಯುತ್ತಿರುವನು ವರದ ಸಂಜೀವನ ಸುಗುಣ ಸಂಭಾವನ ಶ್ರೀನಿಧಿ ತೋರು ಸ್ವಾಮಿ ಅವನಿ ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಶ್ರೀರಾಮ ನಾಮ ನಿನ್ನಾನೆ ನಿನ್ನಳಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಭಕ್ತಿಯಲ್ಲಿ ಕೋಮಲ ಪುಷ್ಪವಾಗಿ ಭಕ್ತಿಯಲ್ಲಿ ತಂದೆಗೆ ಅಡಿಯಾಗಿ ಭಕ್ತಿಯಲ್ಲಿ ಕೋಮಲ ಪುಷ್ಪವಾಗಿ ಶಕ್ತಿಯಲ್ಲಿ ಬಂಡೆಗೆ ಸಾಟಿಯಾಗಿ ಭಕ್ತಿಯಲ್ಲಿ ಕೋಮಲ ಪುಷ್ಪವಾಗಿ ಶಕ್ತಿಯಲ್ಲಿ ಬಂಡೆಗೆ ದಾಟಿಯಾಗಿ ಭಕ್ತಿಯಲ್ಲಿ ಕೋಮಲ ಪುಷ್ಪವಾಗಿ ಶಕ್ತಿಯಲ್ಲಿ ಬಂಡೆಗೆ ಸಾಟಿಯಾಗಿ ಹನು ಹನುಮಂತ ರಾಮದೂತನಾದ ಶ್ರೀನಾಥ ಭಕ್ತರ ಪೂರಿತನಾಗಿ ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಶ್ರೀರಾಮ ನಾಮ ನಿನ್ನಳಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಕಿಷ್ಕಿಂದ ಮನೆಯಲ್ಲಿ ರಾಮನ ಕಂಡೆ ಲಂಕೆ ವನದಲ್ಲಿ ಸೀತೆಯ ಕಂಡೆ ಕಿಷ್ಕಿಂಧ ಮಲೆಯಲ್ಲಿ ರಾಮನ ಕಂಡೆ ಲಂಕೆಯ ವನದಲ್ಲಿ ಸೀತೆಯ ಕಂಡೆ ಕಿಷ್ಕಿಂದ ಮನೆಯಲ್ಲಿ ರಾಮನ ಕಂಡೆ ಲಂಕೆ ವನದಲ್ಲಿ ಸೀತೆಯ ಕಂಡೆ ಕಿಷ್ಕಿಂಧ ಮಲೆಯಲ್ಲಿ ರಾಮನ ಕಂಡೆ ಲಂಕೆಯ ವನದಲ್ಲಿ ಸೀತೆಯ ಕಂಡೆ ವೀರಾದಿ ವೀರನು ಮಾರುತಿಯು ಕಾದಿ ಗುಡಿಯಲ್ಲಿ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಶ್ರೀರಾಮ ನಾಮ ನಿನ್ನಾನೆ ನಿನ್ನಲಿರು ಇಂದಿನುತ ಹನುಮಂತ ನಿಂತಿಯನು ರಾಮ ರಾಮ ನನ್ನಾಣೆ ನನ್ನ
ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಈ ದೇವ ಕದವ ತೆರೆದು ಇಂದ ಭಕ್ತಿಯಿಂದ ಶ್ರೀರಾಮ ಜಯ ತೋರು ಜಯ ಎನ್ನುತ್ತಿರನು ಕುಕ್ಕಾದಿ ಗುಡಿಯಲ್ಲಿ ಈ ಕವಿದೆಯನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ಶ್ರೀರಾಮ ನಾಮ ನಿನ್ನಾನು ನಿನ್ನಗಿರು ಎಂದೆನುತ ಹನುಮಂತ ನಿಂತಿಹನು ರಾಮ ರಾಮ ನನ್ನಾಣೆ ನನ್ನೊಳಿರೋ ಎಂದೆನುತ ಹನುಮಂತ ನಿಂತಿಹನು ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಳಿ ಇದುವೇ ಪರಮ ತತ್ಪದ ಸಾರವು ಇದುವೇ ಪರಮ ತತ್ವದ ಸಾರವು ಇದುವೇ ಪರಮ ತತ್ವದ ಸಾರವು ಇದುವೇ ಪರಮ ತತ್ವದ ಸಾರವು ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಓಂ ನಮಃ ಶಿವಾಯ ಇದುವೇ ಪರಮ ತತ್ವದ ಸಾರವು ಇದುವೇ ಪರಮ ತತ್ವದ ಸಾರವು ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ಚಂದ್ರಶೇಖರ ಸಲಹು ಎನ್ನುತ್ತ ಚಂದ್ರಶೇಖರ ಸಲಹು ಎನ್ನುತ್ತ ಚಂದ್ರಶೇಖರ ಸಲಹು ಎನ್ನುತ್ತ ಚಂದ್ರಶೇಖರ ಸಲಹು ಎನ್ನುತ್ತ ವಂದಿಸಿ ಕೂಗಲು ಓಡುತ್ತ ಬರುವ ವಂದಿಸಿ ಕೂಗಲು ಓಡುತ್ತ ಬರುವ ಭವಸಾಗರವ ದಾಟಿಸಿ ಕಾಯುವ ಭವಸಾಗರವ ದಾಟಿಸಿ ಕಾಯುವ ಭವಸಾಗರವ ದಾಟಿಸಿ ಕಾಯುವ ಭವಸಾಗರವ ದಾಟಿಸಿ ಕಾಯುವ ಓಂ ನಮಃ ಶಿವಾಯ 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 ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ಇದುವೇ ಪರಮ ತತ್ವದ ಸಾರವು ಇದುವೇ ಪರಮ ತತ್ವದ ಸಾರವು ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನಗೆ ಶಿವನ ನಾಮಾವಳಿ ದೇವನ ರೂಪವು ಕಣ್ಣೊಳು ತುಂಬಿ ದೇವನ ರೂಪವು ಕಣ್ಣೊಳು ತುಂಬಿ ಜೀವನವೆಂಬುದು ಚಿನ್ಮಯವಾಗಲಿ ಜೀವನವೆಂಬುದು ಚಿನ್ಮಯವಾಗಲಿ ಜೀವನವೆಂಬುದು ಚಿನ್ಮಯವಾಗಲಿ ಜನುಮಗಳ ಪವನಯ ನೀಗಲಿ ಜನುಮಗಳ ಜವನೆಯ ನೀಗಲಿ
ಮರಳಿ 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 ಬಾರದು ನಿನಗೆ ಮರಳಿ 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 ಬಾರದು ನಿನಗೆ ಮರಳಿ ಮರಳಿ ಬಾರದು ನಿನಗೆ ಓಂ ನಮಃ ಶಿವಾಯ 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 ಇದುವೇ ಪರಮ ತತ್ವದ ಸಾರವು ಇದುವೇ ಪರಮ ತತ್ವದ ಸಾರವು ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ನುಡಿ ಮನವೇ ಶಿವನ ನಾಮಾವಲಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ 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 ಗೆಜ್ಜೆಯ ಕಾಲ ನಾದವ ಕೇಳುತ್ತ ಹೆಜ್ಜೆಯ ಮೇಲೊಂದೆಜ್ಜೆಯ ನೀಡುತ್ತ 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 ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಅಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಸಜ್ಜನ ಸಾಧು ಪೂಜೆಯ ವೇಳೆಗೆ ಅಜ್ಜಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಕನಕ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಕ್ಕೆ ಮಾನವ ಸಿದ್ಧಿಯ ತೋರೆ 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 ದಿನಕರ ತೋಟಿ ತೇಜದಿ ಮೆರವ ಜನಕರಾಯನ ಕುಮಾರಿ ಬಾರೆ ದಿನಕರ ತೋಟಿ ತೇಜದಿ ಮೆರವ ಜನಕರಾಯನ ಕುಮಾರಿ ಬಾರೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅತ್ತೆ ತಗಲದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಳ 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 ಅತ್ತೆಗೆ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆವ ಪೋತಳೆ ಗೊಂಬೆ ಅತ್ತೆಗೆ ತೋರುವ ಸಾಧು ಸಜ್ಜನರ ಚಿತ್ತದಿ ಹೊಳೆವ ಪೋತಳೆ ಗೊಂಬೆ ಭಾಗ್ಯದ ಲಕ್ಷ್ಮೀ
ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸಕ್ಕರೆ ತುಪ್ಪ ಕಾಲುವೆ ಅರಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪ ಕಾಲುವೆ ಅರಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪ ಕಾಲುವೆ ಅರಸಿ ಶುಕ್ರವಾರದ ಪೂಜೆಯ ವೇಳೆಗೆ ಸಕ್ಕರೆ ತುಪ್ಪ ಶುಕ್ರವಾರದ ಪೂಜೆಯ ವೇಳೆಗೆ ಅಕ್ಷರೆಯಿಂದಲೇ ಅಲಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಅಕ್ಷರೆಯಿಂದಲೇ ಅಲಗಿರಿ ರಂಗನ ಚೊಕ್ಕ ಪುರಂದರ ವಿಠಲನ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಅಮ್ಮನಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಸಂಖ್ಯೆಯಿಲ್ಲದ ಭಾಗ್ಯವ ಕೊಟ್ಟು ಕಂಕಣ ಕೈಯ ತಿರುಗುತ್ತ ಬಾರೆ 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 ಕುಂಕುಮಾಕಿದೆ ಪಂಕಜ ಲೋಚನ ವೆಂಕಟರಮಣನ ಪಟ್ಟದ ರಾಣಿ ಕುಂಕುಮಾಕಿದೆ ಪಂಕಜ ಲೋಚನ ವೆಂಕಟರಮಣನ ಪಟ್ಟದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಗೆಜ್ಜೆಯ ಕಾಲ ನಾದವ ಕೇಳು ಗೆಜ್ಜೆಯ ಮೇಲೊಂದು ಗೆಜ್ಜೆಯನೇ ಕೊದ ಗೆಜ್ಜೆಯ ಕಾಲ ನಾದವ ಕೇಳು ಗೆಜ್ಜೆಯ ಮೇಲೊಂದು ಗೆಜ್ಜೆಯನೇ ರಾಜ್ಯನ ಸಾದ ಪೂಜೆಯ ವೇಳೆ ಅಕ್ಕಿಗೆಯೊಳಗಿನ ಬೆಣ್ಣೆಯಂತೆ ರಾಜ್ಯನ ಸಾದ ಪೂಜೆಯ ವೇಳೆ ಅಕ್ಕಿಗೆಯೊಳಗಿನ ಬೆಣ್ಣೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮನಿ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ बोलो सद्मिल बोलो ओम नमः शिवाय बोलो बोलो सद्मिल बोलो ओम नमः शिवाय बोलो बोलो सद्मिल बोलो ओम नमः शिवाय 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 बोलो बोलो सद्मिल बोलो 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 ओम नमः शिवाय जटा में गंगा धारे जोट जटा में गंगा धारे जोट जटा में गंगा धारे जोट जटा में गंगा धारे त्रिशूल धारे डमर बजा में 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 डम डम डमर
नमः शिवाय बोलो बोलो सत्य बोलो ओम नमः शिवाय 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 बोलो बोलो सब मिल बोलो ओम नमः शिवाय बोलो बोलो सत्य बोलो ओम नमः शिवाय झूठ जटा में गंगा धारे जोड़ जटा में गंगा धारे झूठ जटा में गंगा धारे जोड़ जटा में गंगा धारे त्रिशूल धारे डमर बजा में त्रिशूलधारी डमरू बजावे त्रिशूल धारे डमर बजा में त्रिशूलधारी डमरू बजावे डम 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 डमर बजा में डम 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 डमरू बजावे डम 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 डमर बजा में डम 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 डमरू बजावे झूम जुटाओ नमः शिवाय झूम जुटाओ नमः शिवाय झूम जुटाओ नमः शिवाय झूम जुटाओ नमः शिवाय ओम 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 नमः शिवाय देवी शारदे वीणाधारिणी माते विद्याधारिणी माते देवी शारदे वीणाधारिणी माते विद्याधारिणी माते देवी शारदे वीणाधारिणी माते विद्याधारिणी माते देवी शारदे वीणाधारिणी माते पुस्तक पाणी विद्या नीडे पुस्तक पाणी विद्या नीडे पुस्तक पाणी विद्या नीडे पुस्तक पाणी विद्या नीडे ಕರಗಳ ಮುಗಿವೆನು ತಾಯೇ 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 ಕರಗಳ ಮುಗಿವೆನು ತಾಯೇ
ಕರಗಳ ಮುಗಿವೆನು ತಾಯೇ ಕರಗಳ ದೇವಿ ಶಾರದೆ ವೀಣಾಧಾರಿಣಿ ಮಾತೆ ವಿದ್ಯಾಧಾರಿಣಿ ದೇವಿ ಶಾರದೆ ವೀಣಾಧಾರಿಣಿ ಮಾತೆ ಆದಿ ಬ್ರಹ್ಮನ ರಾಣಿ ಪಣಿವೇಣಿ ಕಲ್ಯಾಣಿ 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 ಅಪರಾಧ ಕ್ಷಮಿಸನ್ನ ತಾಯೇ ಅಪರಾಧ ಅಪರಾಧ ಕ್ಷಮಿಸನ್ನ ತಾಯೇ ಅಪರಾಧ ಕ್ಷಮಿಸನ್ನ ತಾಯೇ ಅಪರಾಧ ಅಪರಾಧ ಕ್ಷಮಿಸನ್ನ ತಾಯೇ ಅಪರಾಧ ದೇವಿ ಶಾರದೆ ವೀಣಾಧಾರಿಣಿ ಮಾತೆ ವಿದ್ಯಾಧಾರಿಣಿ ದೇವಿ ಶಾರದೆ ವೀಣಾಧಾರಿಣಿ ಮಾತೆ मोर जग जननी मोर लोक वंदिते ताये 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 लोकनाथनाथांगे परमेश्वरी लोकनाथनाथांगे परमेश्वरी लोकनाथनाथांगे परमेश्वरी लोकनाथनाथांगे परमेश्वरी शारदे वीणाधारिणि माते विद्याधारिणि देवी शारदे वीणाधारिणि माते विद्याधारिणि स्वामी अय्यप्पा नीने गदियप्पा नमगे नीने गदियप्पा स्वामी अय्यप्पा नीने गदियप्पा नमगे नीने गदियप्पा स्वामी अय्यप्पा नीने गदियप्पा नमगे नीने गदियप्पा ಅಂಧಕಾರದಲ್ಲಿ ಅಲೆದಾಡುತ್ತಲಿರುವೆ ಕಂಗಳೆದು ತಂದೆ ಏನು ಕಾಣದಿರುವೆ ಅಂಧಕಾರದಲ್ಲಿ ಅಲೆದಾಡುತ್ತಲಿರುವೆ
ಯಾಕೆ ಎನ್ನ ದೇವ ಕರುಣೆ ತೋರದಿರುವೆ ನಡಕೆ ನನ್ನ ಬೇಗ ನಡೆದು ನನ್ನ ಪ್ರಭುಗೆ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ನೀನೇ ಗದಿಯಪ್ಪ ನಮಗೆ ನೀನೇ ಗದಿಯಪ್ಪ ತಿಳಿಯಬೇಕು ಎಂದು ಕೇಳಲಾರೆನಯ್ಯ ಸ್ವರ್ಗ ನೀಡು ಎಂದು ಬೇಡಲಾರೆನಯ್ಯ ತಿಳಿಯಬೇಕು ಎಂದು ಕೇಳಲಾರೆನಯ್ಯ ಸ್ವರ್ಗ ನೀಡು ಎಂದು ಬೇಡಲಾರೆನಯ್ಯ ಮುಕ್ತಿಗಾಗಿ ತಂದೆ ಕೈಯ ಚಾಚೆನಯ್ಯ ಮುಕ್ತಿಗಾಗಿ ತಂದೆ ಕೈಯ ಚಾಚೆನಯ್ಯ ಶಾಂತಿ ನೆಮ್ಮದಿಯನ್ನು ನೀಡಿ ದೇವರಕ್ಷಿಸಯ್ಯ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ನೀನೇ ಗದಿಯಪ್ಪ ನಮಗೆ ನೀನೇ ಗದಿಯಪ್ಪ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ನೀನೇ ಗದಿಯಪ್ಪ ನಮಗೆ ನೀನೇ ಗದಿಯಪ್ಪ ಕಂಗಳಲ್ಲಿ ನಿನ್ನ ಕರುಣೆ ತುಂಬಿಕೊಳ್ಳಲಿ ಮನಸ್ಸಿನಲ್ಲಿ ನಿನ್ನ ಸೋರೆ ತುಂಬಿಕೊಳ್ಳಲಿ ಕಿವಿಗಳಲ್ಲಿ ನಿನ್ನ ಕೀರ್ತಿ ತುಂಬಿಕೊಳ್ಳಲಿ ಕಿವಿಗಳಲ್ಲಿ ನಿನ್ನ ಉದಿರುವುದಿರಲಲ್ಲೋ ನಿನ್ನ ನಾಮ ತುಂಬಿಕೊಳ್ಳಲಿ ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಅಯ್ಯಪ್ಪ ನೀನೇ ಗದಿಯಪ್ಪ ನಮಗೆ ನೀನೇ ಗದಿಯಪ್ಪ ಓ ಬೊಲ್ಲೆ ಮೂಡಂಡೆ ಆಕಾಂತಾಮಲಟೆ ಸ್ವಾಮಿ ಸ್ವಾಮಿ ಸ್ವಾಮಿಯೇ ಅಯ್ಯಪ್ಪ ಓ ಸ್ವಾಮಿ ಸ್ವಾಮಿ
ಸ್ವಾಮಿ ಅಯ್ಯಪ್ಪ ಓ ಬುಳ್ಳಿ ಮೋಡಂಡೆ ಆ ಕಾಂತ ಮಲೆಟೆ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಬುಳ್ಳಿ ಮೋಡಂಡೆ ಆ ಕಾಂತ ಮಲೆಟೆ ಸ್ವಾಮಿ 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 ಅಯ್ಯಪ್ಪ ಸ್ವಾಮಿ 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 ಅಯ್ಯಪ್ಪ ಓ ಬಳ್ಳಿ ಮೋಡಂಡೆ ಆ ಕಾಂತ ಮಲೆಟೆ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಆಗಾಡ ನಡುಟೇರೆ ಕುಲ್ಲೊಂದುಲ್ಲಾರೆ ಸಬರಿ ಮಲೆ ಪಂಪೆ ನಾ ಜಾಗೆಡೆ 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 ಓ ಸ್ವಾಮಿಯೇ ಓ ಸ್ವಾಮಿಯೇ ಶರಣಂ ಶರಣಮಯ್ಯಪ್ಪ ಬುಳ್ಳಿ ಮೂಡುಂಡೆ ಆ ಕಾಂತ ಮಲೆಟೆ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಬಳ್ಳಿ ಮೋಡಂಡೆ ಆ ಕಾಂತ ಮಲೆಟೆ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ದಿನನಿತ್ಯ ಇರಜಾನ ಮರುತೋಂದುಲ್ಲ ಚಳಿಗಾಲ ಪನ್ಪೇನೆ ಮರತೋಂದುಲ್ಲ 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 ಓ ಸ್ವಾಮಿಯೇ ಓ ಸ್ವಾಮಿಯೇ ಶರಣಂ ಶರಣಮಯ್ಯಪ್ಪ ಓ ಬುಳ್ಳಿ ಮೂಡುಂಡೆ ಆ ಕಾಂತ ಮಲೆಟೆ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಬಳ್ಳಿ ಮೂಡುಂಡೆ ಆ ಕಾಂತ ಮಲೆಟೆ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಇರೆಗಾದೆ ಪಂಚಲೊಟ್ಟು ಬರುತ್ತುಲ್ಲೇರೆ ಇರೆಗಾದೆ ಬಂಗಾರೆ ಕನಂದುಲ್ಲೇರೆ ಇರೆಗಾದೆ ಪಂಚಲೊಟ್ಟು ಬರುತ್ತುಲ್ಲೇರೆ ಇರೆಗಾದೆ ಬಂಗಾರೆ ಕನಂದುಲ್ಲೇರೆ ಇರೆಗಾದೆ
ಓ ಬಲ್ಲೆ ಮೋಡೆಂಡೆ ಆ ಕಂಡಾಮಲೆಗೆ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಓ ಬಲ್ಲೆ ಮೋಡೆಂಡೆ ಆ ಕಂಡಾಮಲೆಗೆ ಸ್ವಾಮಿ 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 ಅಯ್ಯಪ್ಪ ಸ್ವಾಮಿ ಸ್ವಾಮಿ ಅಯ್ಯಪ್ಪ ಓ ಬಲ್ಲೆ ಮೋಡೆಂಡೆ ಆ ಕಾಂತಾಮಲೆಗೆ ಸ್ವಾಮಿ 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 ಅಯ್ಯಪ್ಪ ಓ ಸ್ವಾಮಿ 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 ಅಯ್ಯಪ್ಪ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಮಂಗಲಂ ಮಂಗಲಂ ಮನೋಮುನಿ ವಂದ್ಯನಿಗೆ ಮಂಗಲಂ ಮನೋಮುನಿ ವಂದ್ಯನಿಗೆ ಮಂಗಲಂ ಭುಜಗವಿ ಭೂಷಣಗೆ ಮಂಗಲಂ ಭುಜಗವಿ ಭೂಷಣಗೆ ಗಂಗಾಧರ ಮಹಾಲಿಂಗೇಶ್ವರನಿಗೆ ಗಂಗಾಧರ ಮಹಾಲಿಂಗೇಶ್ವರನಿಗೆ ಅಂಗಜ ಮದನದಿ ಗಂಬರಗೆ ಅಂಗಜ ಮದನದಿ ಗಂಬರಗೆ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಮಂಗಲಂ ನಂದಿಯನೇರಿದ ಶಂಕರಗೆ ನಂದಿಯನೇರಿದ ಶಂಕರಗೆ ಚಂದ ಚಂದನ ಭಕ್ತಾಂಗನಿಗೆ ಚಂದ ಚಂದನ ಭಕ್ತಾಂಗನಿಗೆ ಕುಂದಲೆಯಲಿ ಬಾಲೆಂದುವ ಧರಿಸಿಹ ಕುಂದಲೆಯಲಿ ಬಾಲೆಂದುವ ಧರಿಸಿಹ ಕಂದು ಕೊರಳ ಪರಮೇಶ್ವರಗೆ ಕಂದು ಕೊರಳ ಪರಮೇಶ್ವರಗೆ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಮಂಗಲಂ ಸೋಲಪಿನಾಕವ ಪಿಡಿದವಗೆ ಸೋಲಪಿನಾಕವ ಪಿಡಿದವಗೆ ಪಾಲದೊಳಗಿಯ ಧರಿಸಿದಗೆ ಪಾಲದೊಳಗಿಯ ಧರಿಸಿದಗೆ ಶೀಲ ಭಜಕ ಜನರೇಷ್ಟವನೆಯೋವ ಶೀಲ ಭಜಕ ಜನರೇಷ್ಟವನೆಯೋವ ಜಲಂ ಪಡೆವಾದ ಶಿವಗೆ ಜಲಂ ಪಡೆವಾದ ಶಿವಗೆ ಜಲಂ ಪಡೆವಾದ ಕಾಲಿ ಚಾಮುಂಡಮ್ಮನಿಗೆ ಜಲಂ ಪಡೆವಾದ ಕಾಲಿ ಚಾಮುಂಡಮ್ಮನಿಗೆ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಮಂಗಲಂ ಮಂಗಲಾಂಜಯ ಗೋವಿಂದ ಗೋವಿಂದ ಮಹಾಲಿಂಗೇಶ್ವರ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಜಯಂಪಾಡಿ ವಾಸ ಶ್ರೀ ಕಾಳಿಚಾಮುಂಡಿ ಅಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ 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 ಹಲೋ ಇಡೆ ಉಂಟ ಈ ಬ್ರಹ್ಮಕಲಶೋತ್ಸವ ಈ ಶುಭ ದಿನಟ್ಟು ಈ ಮುಸ್ಸಂಜೆಡೆ
ಭಗವದ್ಗೀತೆ ಭಜನಾ ಪಾರಾಯಣ ಮಂತದ್ದು ಭಜನಾ ಸಂಕೀರ್ತನೆ ಮಂತನಂಚಿನ ನಮ್ಮ ಮಾಲಿಂಗೇಶ್ವರ ಭಜನಾ ಸಂಘದ ಮಾತ ಸದಸ್ಯರಿಗೆ ಪದಾಧಿಕಾರಿಗಳಿಗೆ ತೆರಂಪಾಡಿ ಗ್ರಾಮಸ್ಥರನ ಪರವಾದ ತುಂಬುವುದ ಬದ್ಧತೆಗಳು ನಿಗ್ಲಿಗೆ ಆ ಶ್ರೀದೈವ ಐರಾರೋಗ್ಯ ಭಾಗ್ಯ ಶ್ರೇಯಸ್ಸಿನ ಕೊರಡು ನನ್ನ ಕಾರ್ಯಕ್ರಮವನ್ನು ಇದನ್ನ ಕಾರ್ಯಕ್ರಮ ಮಂತ್ರಂಚಿನ ಭಾಗ್ಯ ಎಂಗ್ರೆಲ್ಲ ಒದಗಡೆ ನಿಗ್ಲಿಗೆ ತುಂಬುವುದಾದ ಧನ್ಯವಾದಗಳು.
ಅಲ್ಲ ಬಟ್ಟಿಗೆ ಬರೋಣ ಇತ್ತ ನೀರು ನಿಲ್ಸ್ಕೊಂಡ್ರೆ ಅಭಿನಂದನೆ ಎಂದು ಮಾಡುವುದು ಫ್ರಂಟ್ ಪೇಜ್ ಮಾಡಿ ಪೇಮೆಂಟ್ ಎಂದು ಮಾಡೋದು ನ್ಯೂಸಿಗೆ ಮಾತ್ರ ನ್ಯೂಸಿಂದ ಇಟ್ಟಿಲ್ಲ ನಾನು ಹೇಳ್ತಿಲ್ಲ ನ್ಯೂಸ್ ಮಾಡುವ ಮೇಡಮ್ ಚಾರ್ಜ್ ಮಾಡುವ ಇದು ಪೇಮೆಂಟ್
ಸರಿ ಸರಿ ಇದನ್ನ ನಾನು ಒಂದು ದಿವಸಕ್ಕೆ ಹಾಕ್ಸ್ತೀನಿ. ಅವ್ರು ದಿವಸ ಮತ್ತು ಮಾಡಲಿ ಅನಂಚಿನ ಮಂಡೆ ವಾಪಸ್ ಕೋಡಂಜಿ ಕೋಡಂಜಿ ಪ್ರೋಗ್ರಾಮ್ ಮಾಡಿ ಐತಲ ಇಚ್ಚಿನ ಐತಲ ಕೊಡ್ತಾನಿದ್ದೆ ಆ್ಯಡ್ ಮಾಡಿ ಕೊಡುತ್ತೇವೆ. ಹಾಂ ಸರಿ ಆಯ್ತು ಅವು ಎಲ್ಲೇ ಮಾಡಲಿ. ಗ್ಯಾಪ್ ಇಡಂಡು ಒಪ್ಪಡು ಮನೆ ಒಳ್ಳೆ ಕೇರಳಕ್ಕೆ ಹೋದ್ ಬೈದೆ ನಾನು ಬಸ್ಸು ಪತ್ತೊಂದು ಬೈದೆ
ಬರಿಕಿದ್ದಿಲ್ಲ ಬರಿ ಓ ದೇವರೇ చెప్పలే నూరా చెప్తారా అలా ఏనండా దిములుకోరు పెంచుకోరలేవు ಪ್ರೀತಿದ ಭಕ್ತಜನ ಬಂಧುಗಳೇ ದೇಲಂಪಾಡಿ ಬಾರಿಕೆದ ಕುಟುಂಬಸ್ಥರೇ ಮತ್ತು ಮಾತ ಎಂದರೆ ನಮ್ಮ ದೇಲಂಪಾಡಿ ಬಾರಿಕೆಗೆ ಇನ್ನಿತ್ತೆ ಬಾರಿ ಒಂದು ಎಡ್ಡೆ ಮುಹೂರ್ತ ಬರೋಡಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಪಾದಸ್ಪರ್ಶದ ಮೂಲಕ ನಮ್ಮ ಈ ದೇಲಂಪಾಡಿ ಬಾರಿಕೆದ ಮಣ್ಣು ಧನ್ಯವಾದ ಬನ್ನೋಡಿ ನಮ್ಮ ಇತಿಹಾಸಡೆ ದಯಪಂಡ ದೇಲಂಪಾಡಿ ಬಾರಿಕೆಡ್ ಸುರೂತ ಇನಿ ಸುರುಟು ಒಂಜಿ ಸ್ವಾಮೀಜಿನ ಪಾದಸ್ಪರ್ಶ ಆಗ್ತದೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿರು ನಮ್ಮ ಈ ದೇಲಂಪಾಡಿ ಬಾರಿಕೆಗೆ ಮತ್ತು ಮುಟ್ಟದೇರು ಅವರಿಗೆ ಸೇರಿದಂಚಿನ ಮಾತ ಭಕ್ತಜನ ಬಂಧುರು ಅಂಚಿನ ದೇಲಂಪಾಡಿ ಬಾರಿಕೆದ ಮಾತ ಕುಟುಂಬಸ್ಥ ಬಂಧುರ್ನ ಪರವಾದ ಸಾಷ್ಟಾಂಗ ಅಡ್ಡ ಬುರ್ದು ಸ್ವಾಗತನು ಮಲ್ತುಲ್ಲ ನನ್ನ ದುಂಬುಗು ಈ ಚಾವಡಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಪಿರೋದು ಮಾಂತ ಬಂದುಲ್ಲ ಸ್ವಾಮೀಜಿನ ಆಶೀರ್ವಾದ ಗೆತ್ತೊಂದು ನಿಖಲಿಗಾದ ಆಸನದ ವ್ಯವಸ್ಥೆ ಮಾಡ್ತಂದ್ರೆ ಮಾಂತೆಲ್ಲ ಬತ್ತದ ಕುಲ್ಲುದು ಸಹಕರಿಸಲು ಬಂದಕ್ಕೆ ಏನೋದಿಲ್ಲ ಇನ್ನಿತ ಈ ಧರ್ಮಸಭೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಆಶೀರ್ವಚನ ನಡೆಪಿರೋದು ಇನ್ನಿತ ಈ ಧರ್ಮಸಭೆತ ಗುರುಕಾರ್ಮೇನ ನಮ್ಮ ದೇಲಂಪಾಡಿ ಶ್ರೀ ಮಲಿಂಗೇಶ್ವರ ಕ್ಷೇತ್ರದ ಸೇವಾ ಸಮಿತಿಯ ಅಧ್ಯಕ್ಷರಾಯನ ಶ್ರೀ ಡಿ ದಾಮೋದರನ್ ವಹಿಸಿರು ಅಂಚನೆ ಇನ್ನಿತ ಈ ಧರ್ಮಸಭೆ ಮುಖ್ಯ ಅತಿಥಿಲಾದ
ಹಿರಿಯ ನ್ಯಾಯವಾದಿ ಇಚ್ಚನಂಪಾಡಿ ಬಿ ಸುಬ್ಬಯ್ಯರೈ ಮೇರೆ ನಮ್ಮ ಕ್ಷೇತ್ರದ ಆಡಳಿತ ಮಲ್ಲ ಬಿನ್ನೆರಾದುಲ್ಲೇರು ಅದರೊಟ್ಟಿಗೂ ನಮ್ಮ ಕುತ್ತಿಗೆ ಗ್ರಾಮ ಪಂಚಾಯತದ ಪ್ರಥಮ ಪ್ರಜೆ ಡಿ ಸುಬ್ಬಣ್ಣ ಆಲ್ವೈ ಅವರ ಉಪಸ್ಥಿತರಿರುತ್ತಾರೆ. ಈತೆ ಪೂಜ್ಯ ಸ್ವಾಮೀಜಿಯರು ನಮ್ಮ ಈ ಮಿತ್ತ ಚಾವಡಿಗೆ ಬರೋದಿಲ್ಲ ಅವರಿಗೆ ಅನ್ನ ಸಾಷ್ಟಾಂಗ ಪ್ರಣಾಮ ಸಲ್ಲಿಸ ಒಂದು ಮಾತ ಬಿನ್ನೇರೆಲ್ಲ ಮೂಕಿಡೆ ಈ ಒಂಜಿ ಮಿತ್ತ ಚಾವಡಿಗೆ ಎದುಕೊಂದೊಂದುಲ್ಲೆ ನಮ್ಮ ಕುಡೂರಿ ಮಲ್ಲಬಿನ್ನೆ ಕೋಲಾರ ಶ್ರೀ ಸತೀಶ್ ಚಂದ್ರ ಭಂಡಾರ ವೈದ್ಯರು ಅವರಿಗೆಲ್ಲ ಮೂಕಿಡೆ ನಿಂಗಳ ಸ್ವಾಗತ ಮಂದೊಂದುಲ್ಲ. ನಮ್ಮ ಕುಟುಂಬದ ಹಿರಿಯಾಕಲು ಮಾತೆಲ್ಲ ಸೇರಿದು ಬತ್ತಿಂಚಿನ ಬಿನ್ನೇರಿನ ಮಿತ್ತ ಚಾವಡಿಗೆ ಲತುಂಬರಡು ಬಂದು ಪ್ರೀತಿಪೂರ್ವಕವಾದ ಕೇಂದ್ರ ಡಿ ಸುಬ್ಬಣ್ಣ ಆಲ್ವೇರು ಅಧ್ಯಕ್ಷರ ಪ್ರತಿ ಗ್ರಾಮ ಪಂಚಾಯತ್ ಅಂಚನೆ ಶ್ರೀಮತಿ ಪ್ರೇಮಯಸ್ ರಾಯ್ ಪಂಚಾಯತ್ ನಮ್ಮ ಈ ವಾರ್ಡದ ಸದಸ್ಯರು ಅದೇ ರೀತಿ ಇನ್ನಿತ ಈ ಸಭೆಗೆ ಗೌರವ ಉಪಸ್ಥಿತಿ ಉಪನಂಚಿನ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯ ಶ್ರೀ ಗೋಪಾಲಕೃಷ್ಣ ಅಡಿಗಳು ಅರ್ಲ ಮಿತ್ತ ಚಾವಡಿ ಬರಡು ಬಂದು ಕೇಂದ್ರದಲ್ಲೇ ಅಂಚಿನೆ ಇನ್ನಿತ ವೇದಿಕೆಗೆ ಉಪಸ್ಥಿತರು ಉಪನಂಚಿನ ಶ್ರೀ ಸುರೇಂದ್ರ ರೈ ಕಮ್ಮಂತಿಲ ಶ್ರೀ ಮೋಹನ ಪೂಜಾರಿ ಪರ್ಲರಿಯ ಶ್ರೀ ಅಮರನಾಥ ರೈ ಚಿಂಕರಮಗರು ಶ್ರೀ ಶಿವಪರೈ ಕೊರತಿಪಾರೆ ಶ್ರೀ ಶ್ರೀಧರ ಗಂಚಪಾಡ ಕಣ್ಣೈತಿರು ಶ್ರೀ ಕೋಟ್ಯನ ರೈ ನೇಮಗರು ಶ್ರೀ ದೇರಣ್ಣ ಶೆಟ್ಟಿ ದೇರಂಪಾಡಿ ಮುಗುಲ್ ಪೂರ ಮನ್ಸದ ಮಿತ್ತ ಚಾವಡಿ ಬರಡು ಬಂದು ಪ್ರೀತಿದೆ ಏನದು ಕೋಲಾರ ಸತೀಶ್ ಚಂದ್ರ ಭಂಡಾರಲ್ಲ ಮಿತ್ತ ಚಾವಡಿಗೆ ಬರೋದು ಬಂದು ನಮ್ಮ ವಾದ್ಯನ ಪರವಾದ ವಿನಾಜ ಬಂದದಿಲ್ಲ ಬಂದುಲೆ ನಮ್ಮ ಕುಂಬಲ ಸೀಮೆ ಪಂಪನವು ಬಾರಿ ಐತಿಹಾಸಿಕ ಹಿನ್ನೆಲೆ ಇತ್ತಿನಂಚಿನ ಬಾರಿ ಪುದರ್ದ ಒಂಜಿ ಸೀಮೆ ಮುಲ್ಪ ಅವೇತೋ ದೇವಸ್ಥಾನಲು ದುಂಬುಡ್ದೆ ಬಾರಿ ಇಂಟೆ ರೀತಿಡ್ ಆರಾಧನೆ ನಡಪನಂಚಿನ ಬಾರಿ ಮಲ್ಲ ಪುಣ್ಯದ ಕ್ಷೇತ್ರ ಪಂಡಲ ತಪ್ಪತ್ತು ಅಡೂರು ಮದೂರು ಕಾವು ಕಣಿಪುರ ಪಂಪಿನ 4 ಪ್ರಧಾನ ಕ್ಷೇತ್ರಗಳು ಅಂಚಿನೆ ಅವೇತೋ ದೇವಸ್ಥಾನಲು ಬಹುಶಃ ತುಳುನಾಡದ ತೆನ್ಕೈ ಸೀಮೆದ ಪಂಡಲ ತಪ್ಪ ಒಂದು ನಮ್ಮ ಕುಂಬ್ಳೆ ಸೀಮೆ ಭೌಗೋಳಿಕವಾದ ನಮ್ಮ ಕೇರಳದ ಇತ್ತಲ್ಲ ಸಾಂಸ್ಕೃತಿಕವಾದ ನಮ್ಮ ತುಳುನಾಡದ ಆ ತುಳುವಪ್ಪೆನ ಸಂಸ್ಕೃತಿನ ಒಂಜಿ ರೀತಿಲ ಒಂಜಾತ್ ಐಕ ತೊಂದರೆ ಬರನ್ ಲೆಕ್ಕ ಬಾರಿ ಪುರ್ಲುಡೆ ನಮ್ಮ ಏನ ಆಚರಿತೊಂದು ಬರ್ಪನಾಕ್ಲು ಇನಿ ಈ ಕುಂಬಳೆ ಸೀಮೆಡ್ ಅಂಗಡಿ ಮುಗರು ಪನ್ಪುನ ಒಂಜಿ ಇಲ್ಯ ಗ್ರಾಮಡು ದೇಲಂಪಾಡಿ ಬಾರಿಕೆ ಪನ್ಪುನ ಬಾರಿ ಪಿರಾಕಡೆ ಅಪ್ಪೆ ಕಾಲಿ ಚಾಮುಂಡಿನ ಧರ್ಮದೈವ ಆದ ಆರಾಧನೆ ಮಲ್ತೊಂದು ಗ್ರಾಮ ದೇವರು ಮಾಲಿಂಗೇಶ್ವರನ ದೇಲಂಪಾಡಿ ಮಾಲಿಂಗೇಶ್ವರನ ಆ ಸಾನ್ನಿಧ್ಯ ಉಪನಂಚಿನ ಈ ದೇಲಂಪಾಡಿ ಬಾರಿಕೆ ಬಾರಿ ಪಿರಾಕಡೆ ಬಾರಿ ಪುದಾರ್ ಪಡೆ ನಂಚಿನ ಒಂಜಿ ಆ ಬಂಟ ಸಮುದಾಯದ ತರವಾಡ ನಮ್ಮ ದೇಲಂಪಾಡಿ ಬಾರಿಕೆ ದುಂಬುಡು ಅವೇತೋ ಕಷ್ಟ ಕಾರ್ಪಣ್ಯಗಳು ಇತ್ತಲ್ಲ ಅಪ್ಪೆ ಕಾಲಿ ಚಾಮುಂಡಿನ ಆ ಸೇವೆನ ಕಾಲಾವಧಿ ಪರ್ವಲೆಗೆ ಹೂವೇ ರೀತಿದ ಕುಂದು ಕೊರತೆ ಅವಂದೆ ಬಾರಿ ನಿಯತ್ತಡ್ ಆ ಪೂರ ಮುಲ್ಪದ ಆ ಪರ್ವಲೇನು ಪೂರ ಬಾರಿ ಪುರ್ಲುಡು ಆಚರಣೆ ಮಂತೊಂದು ಬತ್ತನಂಚಿನ ಈ ದೇಲಂಪಾಡಿ ಬಾರಿಕೆದ ಕುಟುಂಬಸ್ಥರು ಇತ್ತೆ ಆ ಅಪ್ಪೆನ ಆಶೀರ್ವಾದ ಅಂಚಿನೆ ಮಾಲಿಂಗೇಶ್ವರನ ಅನುಗ್ರಹದ
ಬಾರಿ ಪೊರ್ಲುದ ದೇವಸ್ಥಾನ ನಿರ್ಮಾಣ ಮಂತದು ಇನಿ ಕಾಂಡೆ ನಮ್ಮ ಸೀಮೆ ತಂತ್ರಿವರಿಯರ ಐನಂಚಿನ ಬ್ರಹ್ಮಶ್ರೀ ಗಣೇಶ ತಂತ್ರಿಲಿನ ನೇತೃತ್ವಡು ಅಪ್ಪೆನ ಪ್ರತಿಷ್ಠೆ ಈ ನವೀಕೃತ ಆ ದೇವಸ್ಥಾನೋಡು ಆತನೆ ಇತ್ತೆ ಬಯ್ಯದ ಪೊರ್ತುಡು ಪರಮ ಪೂಜ್ಯ ಸ್ವಾಮೀಜಿಲೇನ ಆಗಮನಾತನೆ ಅರೆಗಳ ನಮ್ಮ ಪೂರ್ಣ ಕುಂಭ ಸ್ವಾಗತ ಮಲ್ತೊಂದ ಇತ್ತೆ ಸ್ವಾಮೀಜಿಲ ಆಶೀರ್ವಾದಕ್ಕೆ ತಂದು ನನ್ನ ದುಂಬುಗು ಈ ಒಂದೇನೆ ಈ ವ್ಯವಸ್ಥೆಯನ್ನು ಎಂಚ ಕೊಂಡೋಡು ಪನ್ಪಣ ರೀತಿಯ ಬಗ್ಗೆ ಪೂಜ್ಯ ಸ್ವಾಮೀಜಿಲು ನಮಗೆ ಎಡ್ಡೆ ಸಂದೇಶ ಕೊರಡು ಪನ್ಪಣ ಉದ್ದೇಶಡು ಇನಿತ ದಿನ ನಮ್ಮ ಮಾಂತೇರ್ನ ಕುಟುಂಬಸ್ಥೇರ್ನ ಮಾಂತೇರ್ನ ಅಪೇಕ್ಷದ ಪ್ರಕಾರ ಪೂಜ್ಯ ಸ್ವಾಮೀಜಿಲೇನ ಕೈತಡೆ ಪೋದು ಅರಿಕೆ ಮಂತೊಂದು ಇನಿತ ದಿನ ಸ್ವಾಮೀಜಿಲ್ಲ ಆಗಮನಾತರು ಸ್ವಾಮೀಜಿಲೆಗೆ ಸಾಷ್ಟಾಂಗ ಪ್ರಣಾಮ ಸಲ್ಲಿಸ ಒಂದು ಇನಿತ ಈ ಧರ್ಮ ಸಭೆನ ನಮ್ಮ ಸುರುಮಲ್ತೊಂದುಲ್ಲ ಇನಿತ ಈ ಸಭೆತ ಗುರುಕಾರ್ಮೆನ್ ನಮ್ಮ ಶಂಕರ್ರೈ ಮಾಸ್ಟರ್ ವಹಿಸೋಡಿತ್ತು ಅಂಡ್ ಆರೆಗೆ ಅನಾನುಕೂಲತೆ ಇತ್ತು ನಡೆದಾರೆ ಇನಿತ ಈ ವೇದಿಕೆ ಬರ್ರಾತಜಿ ಅಂಚಾದ್ ನಮ್ಮ ಕ್ಷೇತ್ರ ಸೇವಾ ಸಮಿತಿದ ಗುರಿಕಾರ ಐನಂಚಿನ ದಾಮೊನ್ನೆ ದೇನಿ ಈ ಸಭೆತ ಗುರುಕಾರ್ಮೆನ್ ವಹಿಸೋಡು ಬಂದಕ್ಕೇನೊಂದು ಪ್ರಾರ್ಥನೆ ದೊಟ್ಟುಗು ಇನಿತ ಈ ಧರ್ಮ ಸಭೆನ ಸುರುಮಂತೊಂದುಲ್ಲ ಪ್ರಾರ್ಥನೆ ಗಾತ್ರ ನಮ್ಮ ಪುಟಾಣಿ ಜೋಕ್ಲೇನ್ ಈ ಮಿತ್ತ ಚಾವಡಿಗೆ ಪ್ರೀತಿಡ್ ಎದುಕೊನೊಂದುಲ್ಲ ಗುಡಿ ಕಟ್ಟದೇನು ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು ಆ ದೈವದಾಜ್ಞೆನೇ ಎಲ್ಲಾನು ಹೇ ಶಾರದೆ ದಯ ಪಾಲಿಸು ಈ ಬಾಲನು ಬೆಳಕಾಗಿಸು ಹೇ ಶಾರದೆ ನಾಲೆಗಳ ದಾರಿಯಲ್ಲಿ ನಂಬಿಕೆಯ ನೆಲೆಯಾಗಿರಿಸು ಮುನ್ನಡೆಸು ಕೈ ಹಿಡಿದು ನಾವಾಡೋ ಪದ ಪದದಲ್ಲೂ ಸಂಚರಿಸು ಹೂವಲ್ಲಿ ಜೇನು ಗುಡಿ ಕಟ್ಟದೇನು ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು ಆ ದೈವದಾಜ್ಞೆನೇ ಎಲ್ಲಾನು ಹೇ ಶಾರದೆ ದಯ ಪಾಲಿಸು ಈ ಬಾಲನು ಬೆಳಕಾಗಿಸು ಹೇ ಶಾರದೆ ಲೇಸಿದ ಸುರೂಟು ಅಪ್ಪೆ ಶಾರದೆಗೆ ಸಾಷ್ಟಾಂಗ ಸಲ್ಲಿ ಪ್ರಾರ್ಥನೆ ಮಂತನ ಜೋಕ್ಲೇಗಿಲ ಸೊಲ್ಮೆ ಸಂದಾಯ್ತ ಮಂತೊಂದು ನಮ್ಮ ದುಂಬುಗು ಬತ್ತಿಂಚಿ ಬಿನ್ನೆರೆನೆ ಎದುಕೊಂಡ್ರೆ ಬೋಡಾದು ನಮ್ಮ ಈ ನಮ್ಮ ಈ ಕುಟುಂಬದ ಈ ನೆಕ್ಕಬೋಡಾದ ಸೇವಾ ಸಮಿತಿನ ಮಂತೊಂದು ಬಾರಿ ಪೊರ್ಲುಡೆ ಕರ್ನ ಒಂಜು ವರ್ಷದ ದಿಂಚಿ ಬಾರಿ ಶೋಕುಡೆ ಬೇಲೆ ಬೆಂದ ನಂಚಿನಂದೆತ್ತ ಅಭಿವೃದ್ಧಿದ ರೂವಾರಿ ಪಂಡ ತಪ್ಪ ಒಂದು ನಮ್ಮ ಪ್ರೀತಿದ DN ರಾಧಾಕೃಷ್ಣ ರಾಧನ್ನೆ ದುಂಬುಗು ಸ್ವಾಗತ ಬಾಡಾದ ಬರೋಳು ಬಂದಕ್ಕೇನೊಂದು ಈ ಮನ್ನದ ದೇವರೇ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನು ಮನಸಾರ ಸ್ಮರಿಸೊಂದು ಎಂಗಳ ಧರ್ಮ ದೈವ ಕಾಳಿ ಚಾಮುಂಡಿಯಲ್ಲ ಪರಿವಾರ ದೈವಗಳೆಲ್ಲ ಕೈ ಮುಗಿದು ಈ ದೇಲಂಪಾಡಿದ ಮಣ್ಣಿಗೆ ದ ಪವಿತ್ರತೆನೆ ಹೆಚ್ಚಾದ ಅನ್ನ ಕಾರದ ಸ್ಪರ್ಶದ ಮುಖಾಂತರ ಈ ಮಣ್ಣನ್ನು ಪಾವನ ಮಂತಿನ ಸ್ವಾಮೀಜಿಗೆ ಅಡ್ಡಬೋರದು ವೇದಿಕೆಡಿತನ ಗಣ್ಯ ವ್ಯಕ್ತಿಗಳಿಗೆ ಮಾತುಗಳ ಕೈ ಮುಗಿದು ಈ ಸಮಾರಂಭಕ್ಕೆ ಬತ್ತಿನ ಮಾತ ಬಿನ್ನೆರೆ ಕುಟುಂಬದಾಗಲೇ ಬುಕ್ಕ ಇಷ್ಟ ಮಿತ್ರರೇ ದೇಲಂಪಾಡಿ ಬಾರಿಕೆ ఇక్కడ ರಾಜೇಂದ್ರ ಐಬಣ್ಣ ಲೆಕ್ಕನೆ ಕಾಲದ ಚಕ್ರ ತಿರುಗಿನ ಲೆಕ್ಕನೆ ಏರಿಳಿತಗಳನ್ನು ತೂದಿ ಬತ್ತಿನ ಕುಟುಂಬ
ಇತ್ತೆ ಕಳೆದ 55 ವರ್ಷದ ದುಂಬು ಎಂಕಲ್ನ ಹಿರಿಯ ಅಕ್ಕಲ್ನ ಶಕ್ತಿಯಾನುಸಾರ ದೇವಸ್ಥಾನ ಬುದ್ಧ ಸ್ಥಾನದ ನಿರ್ಮಾಣ ಮಂತದ್ದು ಸುಮಾರು 57 ವರ್ಷದ ದುಂಬು ಪುನರ್ ಪ್ರತಿಷ್ಠೆ ಮಂತದ್ದು ಇತ್ತೆ ಆಯನ ಜೀರ್ಣಕ್ಷಯ ಆಯನ ಭಾಗವಾದ ಬಾಲಕೃಷ್ಣ ದೇಲಂಪಾಡಿ ಗಣೇಶಂತ್ರಿನ ನಿರ್ದೇಶ ಪ್ರಕಾರ ಅಷ್ಟಮಂಗಲ ಚಿಂತನೆ ಮಲ್ತದ್ದು ದೋಷ ಪರಿಹಾರಗಳೇನು ಮಾತ ಅವೋ ರೀತಿ ಬಾಡಂಬ ರೀತಿ ಕುಟುಂಬಸ್ಥೆರ್ಲ അതിനൊಟ್ಟಿಗೆ ಎಂಕಲ ಬಂಧು ಮಿತ್ರರು ಪ್ರತ್ಯೇಕವಾದ ಎಂಕಲ ಗ್ರಾಮಸ್ಥರು ಮಾತ ಸೇರೊಂದು ಇನ್ನು ಮಾತ ಪೊರ್ಲುಡು ಮುಗಿತದೆ ಇಣಿತ ದಿನ ಈ ಬ್ರಹ್ಮಕಲಶನು ಗಣೇಶ್ ತಂತ್ರಿನ ನೇತೃತ್ವಡು ಇಷ್ಟಮಿತ್ರರನ್ನ ಬಂಧುಗಳನ್ನ ಗ್ರಾಮಸ್ಥರನ್ನ ಸಮಕೊಡು ಬಾರಿ ಪೊರ್ಲುಡು ಅಂತ ಅಭಿಮಾನ ಎಂಕ್ಲೆ ತೋಜುಂಡು ಈ ಕುಟುಂಬ ಶಕ್ತಿಯಾನುಸಾರ ಈ ದೈವದ ಕಾರ್ಯನು ದೆತ್ತು ಬರ್ತದೆ ಕೇವಲ 11 ತಿಂಗಳು ಈ ದೇವಸ್ಥಾನದ ಕೆಲಸವನ್ನು ಮುಗಿತದೆ ಕರಿನ ಭೂತದ ನೇಮ ಕರಿ ಕೂಡ್ಲೆ ಏಪ್ರಿಲ್ ಭೂತ ನೇಮ ಕರೀದು ಈ 11ನೇ ತಿಂಗಳು ಏನು ಕೆಲಸ ಮುಗಿಪೇರು ಎಂಗ್ಲೆ ಸಾಧ್ಯ ಉಂಟು ಯಾಕೆ ಎಂಗ್ಲೆಗೆ ಕುಟುಂಬಸ್ಥರು ಶಕ್ತಿ ಮೀರಿದು ಸಂಪತ್ತು ಮಾತ್ರ ಮನಸಾರೆ ಎಂಕಲೊಟ್ಟಿಗೆ ಎತ್ತೇರು അതിനൊಟ್ಟಿಗೆ ಗ್ರಾಮಸ್ಥರಿತ್ತೇರು ಹಿಂಗೆ ನೆನಪು ಬರ್ಕೊಂಡು 2006 ದೇಲಂಪಾಡಿ ದೇವಸ್ಥಾನದ ಬ್ರಹ್ಮಕಲಶ ನಗ ಇನ್ನು ನಮ್ಮೊಟ್ಟಿಗೆ ಇದ್ದ ಮಂಟಂಬಾಡಿ ತಿಮ್ಮಣ್ಣರಿಗಳು ಪಣ್ಣೊಂಜಿ ಪಾತ್ರ ಉಂಡು ಎಂಕ್ಲೆ ಪ್ರತ್ಯೇಕವಾದ ಅನ್ನೆ ನಮ್ಮ ಇತ್ತದ ಸೇವಾ ಸಮಿತಿದ ದಾಮಣ್ಣೆ ಸೆಕ್ರೆಟರಿ ಅದೆಲ್ಲ ಮಂಟಂಬಾಡಿ ತಿಮ್ಮಣ್ಣರಿಗಳು ಅಧ್ಯಕ್ಷರಾಯಿತು ಕಮಿಟಿ ಆ ಬ್ರಹ್ಮಕಲಶೋತ್ಸವ ನೇತೃತ್ವಗಳು ಗ್ರಾಮಸ್ಥನ ಮಾತ್ರ ಬಾಡೂರ್ದಲ್ಲ ಪತ್ತಿಗೆಲ್ಲ ಮುಗತ್ತಲ್ಲ ಮಾತ ಸಜ್ಜನ ಬಂಧುಗಳನ್ನ ಸಹಕಾರ ಅನೇಕಲಿಗೆ ಮುಗಿಪೇರು ಜಂಡು ಎಂಗೆಲ್ಲ ಆಡಳಿತ ಮುಕ್ತಿ ಸೂಪರಿನ ನೇತೃತ್ವ ಇಟ್ಟಿರ್ತೀನಿ ಮಾತಿಲ್ಲ ಅಲ್ಲಿ ತಿಮ್ಮಣ್ರಿ ಎಂಕಲ್ಡ ಕಣ್ಣಂಜು ಪಾತ್ರ ಉಂಟು ನಮ್ಮ ಗ್ರಾಮದ ಹೂವಿ ದೇವದೇವರನ ಕಾರ್ಯ ಮೊಡಕೆರ ಬಲ್ಲಿ ಧನಾಳ ತೊಂದರೆ ಇತ್ತಿಲ್ಲ ಗ್ರಾಮಸ್ಥರು ಅಡಿಗೆ ಎತ್ತದು അതിന് ಪರಿಪೂರ್ಣತೆಗೆ ಎತ್ತವಡು ಅಭಿಪ್ರಾಯಗಳಿತ್ತಿಂದ ಪ್ರಶ್ನೆಗಳಿತ್ತಿನ ಮುಗಿತದು ಆ ಮಾತಾ ಕುಟುಂಬಗಳೆಲ್ಲ ಏರಿಳಿತಗಳು ಇನ್ನು ಎಡ್ಡೆ ರೀತಿ ನಡಪೋಡು ಪಣಂಜಿ ಪಾತೆರ ಆನಿದ ಕಮಿಟಿ ಎಕಡೆ ಬಂದ ತಿಮ್ಮಣ್ರಯ್ಯನ ನೇತೃತ್ವದ ಕಮಿಟಿ ಎಂಕಲ್ದ ಈ ಊರದ ಜೌಂಡಾಡ ಪಣ್ಣಂಜಿ ಪಾತೆರ ಎಡ್ದೋಕೆ ಗ್ರಾಮದ ಮಾತ ದೈವದೇವರನ್ನ ಮಾತ ಎಡ್ಡೆ ಕಾರ್ಯಗುಲ್ಲ ಈ ಗ್ರಾಮದ ಒಗ್ಗಟ್ಟಡು ಒಮ್ಮನಸಡು ಅಭಿಮಾನಡೆಂಗ್ಲೆ ಪಣೆ ತೀರು ನಡಪೇರ ತೀರು ತಿಂದು ಎಂಗ್ಲ ಎಂಚಿನ ಅಭಿಪ್ರಾಯ ಈ ಕುಟುಂಬದ ಎಂಚಿನ ಅಭಿಪ್ರಾಯ ವ್ಯತ್ಯಾಸ ಇರ್ತಿಲ್ಲ ಎಂಚಿನ ತರ್ಕೋಗಳಿತ್ತಿಂದ ಮಂಟಂಬಾಡಿ ತಿಮ್ಮಣ್ರ ಏನೊಂದು ಪಾತೆರ ಎಂಕ್ಲೆ ಕೊಂಚ ಆಶೀರ್ವಚನ ಆದಿತ್ತಂದು ಎಂಕಲ ದೈವ ಕರೆಯಿಂದ ಆನೆ ಎಂಕ್ಲೆಗೆ ತಿಮ್ಮಣ್ರ ಏನ ಪಾತ್ರ ಆದುತ್ತಂದು ವೇದವಾಕ್ಯ ಅಂಚ ಈ ಕುಟುಂಬ ನೀಡಮುಟ್ಟ ಎಂಕಲ್ ಹಿರಿಯಾಕಲ್ ನಡ್ತಂದು ಬರ್ತೀರಿ ಇತ್ತೆಲ್ಲ ಎಂಕಲ್ನ ಕಾಲೊಡ್ಲ ಎಂಕ್ಲೆ ಕೊಂಚ ಯೋಗ ಬರ್ತೀನಿ ಅಕಡೆ ರಾಜಬನ್ಲಕ್ಕನಿ ಈ ಯೋಗ 57 ವರ್ಷ ಕನ್ನಡದಕ್ಕ ಇತ್ತದ ಈ ಪೀಳಿಗೆ ಬತ್ತಿನ ಮಂಪಿನ ಅಭಿಮಾನ ಎಂಕಲ್ದ ಉಂಡು ದೀರ್ಘವಾದ ಸ್ವಾಗತ ಆತಂಡ ಎಂಕಲ್ನ ಕುಟುಂಬದ ಬಗ್ಗೆ ವಿದ್ಯಾನ ಉಜ್ಜಿ ಕಾಲೋಡ ಎಂಕಲ್ನ ಕುಟುಂಬದಲ್ಲಿ ಬೋರದು ನಾಶ ಆದಿತ್ತಂದು ಬುದ್ಧಸ್ಥಾನ ಜೀರ್ಣೋದ್ಧಾರ ಉಂಟು ಆನಿ ಹಿಡ್ದು ಬುಕ್ಕ ಎಂಕಲ್ನ ಚಂದ್ರಾಸರಯ್ಯನ ಫ್ಯಾಮಿಲಿ ಬರ್ತದೆ ಕುಟುಂಬದ ಇಲ್ಲಿ ಕಟ್ಟಿಯರಿ ಹಾಕಲು ಅಪ್ಪೆ ಬಾಲೆಗಳು ಮಾತೆಲ್ಲ ಸೇರಿದು ಇಲ್ಲದ ಮಾನವ ರೀತೊಂದು ಆ ಕುಟುಂಬದ ಇಲ್ಲ ಅಲ್ಲಿ ಎಂಚಿನ ಮಂತ ಆವಡ ಯಾಕೆ ಮಾಂತ ಹಾಕ್ಲಿ ನೇತೃತ್ವ ಕೊರಿಯರ ಚಂದ್ರಾಸರಯ್ಯನ ಫ್ಯಾಮಿಲಿ ತೀರ್ದಿಂದ ಅನ್ಬಣ್ಣ ಅಭಿಮಾನ ಎಂಕ್ಲಿಗೆ ಇನ್ನಿಲ್ಲ ಉಂಟು ಓಡೆಮುಟ್ಟ ಕಾರಣ ಒಂಜು ವರ್ಷ ಹೊಡೆದು ಆ ಇಲ್ಲಾಲು ನಿರಂತರವಾಯಿನ ಈ ಜೀರ್ಣೋದ್ಧಾರ ಪಡೋದಿಲ್ಲ ಬ್ರಹ್ಮಕಲಶ ಪಡೋದಿಲ್ಲ ಕುಟುಂಬದವರಿಗೆ ಒಂದು ಆಸ್ತಿಯನ ಮಂದಿರದಲ್ಲ ಯಾಕ ಆ ಎಲ್ಲಿ ಎಂಕ್ಲೆಗೆ ನೇತೃತ್ವ ಕೊಡ್ತು ನಮ್ಮನ್ನ ಅಭಿಮಾನ ಎಂಕ್ಲೆ ಮಾತ್ರ ಎಲ್ಲ ಉಂಟು ಸ್ವಾಗತ ಭಾಷಣವನ್ನು ದೀರ್ಘವನ್ನು ಪಡೆದು ನನ್ನ ಅಭಿಪ್ರಾಯ ಇನಿ ಎಂಕಲ್ನ ಮಣ್ಣನ್ನು ಪಾವನ ಮಂತಿನ
ಎಂಗಲ್ನ ಧರ್ಮದೈವ ಕಾಳಿಚಾಮುಂಡಿ ಬುಕ್ಕ ಪರಿವಾರ ದೇವಿಗಳನ್ನ ಈ ಮಣ್ಣನ್ನು ಪಾವನ ಮಂತಿನ ಎಂಗಲ್ನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಕೊಂಡೇವೂರು ಒಡಿಯೂರು ಅರೇನು ಕುಟುಂಬದ ಪರವಾದ ಎಂಕಲ್ನ ಬಂಧು ಮಿತ್ರನ ಪರವಾದ ಪ್ರೀತಿ ಪೂರಕವಾದ ಅನ್ನ ಕಾರಗ ನಮಸ್ಕಾರ ಮಂತದ್ದು ಅರಡ ಆಶೀರ್ವಾದ ತೊಂದುಲ್ಲ ಅರೆ ಎಂಕಲ ಪ್ರೀತಿ ಪೂರಕವಾದ ಕುಟುಂಬ ಬಡಾದ ಸ್ವಾಗತ ಮಂತೊಂದುಲ್ಲ. ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲಿಗೆ ನಮ್ಮ ಕುಟುಂಬದ ಹಿರಿಯರಾಯನ ದೇರಣ್ಣ ಶೆಟ್ಟಿ ದಂಪತಿಲು ಫಲಪುಷ್ಪನು ಕುರ್ದು ಸಾಷ್ಟಾಂಗ ಪ್ರಣಾಮನು ಸಲ್ಲಿಸಾದ ಕುಟುಂಬಸ್ಥರನ ಪರವಾದ ಅರೆನ ದೇಲಂಪಾಡಿ ಬಾರಿಕೆಗೆ ಭಕ್ತಿಡು ಪಿರ್ತಿಡು ಎದುಕೊನೊಂದುಲ್ಲ ಪೂಜ್ಯ ಸ್ವಾಮಿಲು ನಮ್ಮ ದೇಲಂಪಾಡಿ ಬಾರಿಕೆಗೆ ಪಾದಸ್ಪರ್ಶ ಮಂತದ ಈ ದೇಲಂಪಾಡಿ ಬಾರಿಕೆಗೆ ಐನ ಕೀರ್ತಿ ನನ್ನಲಾತ್ ಹೆಚ್ಚಾಯಲಕ ಮಂತನಂಚನ ಪರಮ ಪೂಜ್ಯ ಸ್ವಾಮಿಲಿಗೆ ಸಾಷ್ಟಾಂಗ ಪ್ರಣಾಮನು ಸಲ್ಲಿಸಾವಂದು. ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷ ವಹಿಸೋಡನೆ ಎಕಡೆ ಬರಲಿಕ್ಕೆ ಮಂಟಪಾಡಿದ ಪ್ರತಿನಿಧಿ ಶಂಕರ್ ಈ ಮಾಷ ಹೊಡಿತಂದೆ ಅರೆಗೆ ಒಂಜಿ ಅನಾನುಕೂಲತೆ ಬತ್ತು ನಡೆದಾದ ಅರೆಗೆ ಈ ಕಾರ್ಯಕ್ರಮ ಭಾಗವಹಿಸರಾಯ್ಜಿ ಇತ್ತೆಲ್ಲ ಫೋನ್ ಮಂತಕ್ಕೆ ಎಂದೇರು ಸ್ವಾಮೀಜಿ ಬತ್ತೇರ ಎಂಚ ನಡ್ತೊಂದುಂಡು ಪಂಬಣ ಒಂಜಿ ನಿರ್ದೇಶ ಅದನ್ನ ಒಂಜಿ ಸ್ವರ ಇತ್ತೆಲ್ಲ ದೆಲಂಬಡಿಗೆ ಬತ್ತುಂಡು ಅರ್ನ ಅನುಪಸ್ಥಿತಿ ಅರೆಗೆಲ ಏನು ಸ್ವಾಗತ ಮಂತುಂಡ್ಬೆ ಇನ್ನಿತ ಅರ್ನ ಅನುಪಸ್ಥಿತಿ ಈ ಕಾರ್ಯಕ್ರಮದ ಅಧ್ಯಕ್ಷನ ವಹಿಸೋಣೆ ಎಂಗಲ್ನ ಮಾಲಿಂಗೇಶ್ವರ ದೇವಸ್ಥಾನದ ಸೇವಾ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಡಿ ದಾಮೋದರನ್ ಅರೇನೆ ದಂಡ ಈ ಗ್ರಾಮ ನಡಪನ ಮಾತ ದೈವ ಕಾರ್ಯಗಳಿಲ್ಲ ತನ್ನನ್ನು ತೊಡಗೆ ಸೈನಂಚಿನ ಒಂಜಿ ಧೀಮಂತ ವ್ಯಕ್ತಿ ಈ ಕಾರ್ಯಕ್ರಮದ ಈ ಧಾರ್ಮಿಕ ಸಭೆದ ಅಧ್ಯಕ್ಷ ವಹಿಸೊಂದು ಸೋಣದು ಬಂದು ಕೇಳೊಂದು ಅರೆಲ್ಲ ಈ ಕುಟುಂಬದ ಪರವಾದ ಪ್ರೀತಿ ಪರವಾದ ಸ್ವಾಗತ ಮಾಡೊಂದಿಲ್ಲ. ದಾಮಣ್ಣಗೆ ಮಹಾಬಲ್ರೈ ದೇಲಂಪಾಡಿ ತಾಂಬೂಲನ್ ಕುರ್ದು ಶಾಲ ಪೊದೆತ್ತದು ಅರೆನೆ ಮೂಕೆಡು ಎದುಕೊನೋಡು ಪಂದಕ್ಕೆ ಏನೊಂದುಲ್ಲ. ಇನಿ ಎಂಗಲ್ನ ಈ ದೇವಸ್ಥಾನಗೂ ದೇವಸ್ಥಾನಕ್ಕೆ ಬಡೋದ ಅಹೋರಾತ್ರಿ ಕೆಲಸ ಮಂತನ ರಡ್ಡು ಕೆಲಸ ಮಂತನ ವ್ಯಕ್ತಿಲು ಒಂಜಿ ಎಂಗಲ್ನ ಮೇಸ್ತ್ರಿ ಶ್ರೀ ಸತ್ಯನ್ ಮೇಸ್ತ್ರಿ ಅರ್ತಿಪಲ್ಲ ಬುಕ್ಕೊಂಜಿ ಆಚಾರ್ಯ ಕೆಲಸಗೂ ನೇತೃತ್ವ ನಂಚಿನ ಕೃಷ್ಣ ಮೇಸ್ತ್ರಿ ಮನೆಂಪಾರೆ ಅರೆಗೆ ಅಂಚಿನ ಸಾಧಕರು ಅಂಚಿನ ಕೆಲಸ ಅಕ್ಲಿಗೆ ತಂದೆ ಕೆಲವು ಸಾಧಕರಿಗೆ ಸನ್ಮಾನ ಮಲ್ಪೇರ ಉಂಡು ಆ ಸನ್ಮಾನ ರೀಸವನೆ ಎಂಕಲ್ನ ಈ ಪಂಚಾಯತ್ ಪ್ರಥಮ ಪ್ರಜೆ ಎಂಕಲ್ನರೇ ಆಯ್ನ ಈ ಪಂಚಾಯತದ ಅಭಿವೃದ್ಧಿಗೆ ನೇತೃತ್ವ ಕೊರೊಂದಿತ್ತು ನಂಚಿನ ಸುಬ್ಬಣ್ಣಾಳು ಅದಪ್ಪುಂಡು ಸುಬ್ಬಳ್ಳವರೇ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತವಲ್ಲ. ಸುಬ್ಬಣ್ಣಾಳುವರೆಗೆ ಚಂದ್ರಾಸರೈ ದೇಲಂಪಾಡಿ ಶಾಲ ಪೊದೆತ್ತದು ತಾಂಬೂಲ ಕೊರದು ಆರಣಿ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ಬಂದಕ್ಕೆ ಈ ಇನ್ನಿತ ಎಂಕಲ್ನ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದ ಎಂಕಲನ ಆ ಅಭಿವೃದ್ಧಿಗೆ ಯಾಪತ್ತುನಲ್ಲ ಎಂಕಲೆ ಬೆರಿತಟ್ಟು ಸಹಾಯ ಮಂತ್ರಿನ ಎಂಕಲ ಸುಬ್ಬೈರೇಗಳು ದೇಲಂಪಾಡಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದ ರಾಮರಯ್ಯನ ಕಲಕರಿ ನಡೆದಕ್ಕೆ ಈ ಪ್ರದೇಶದ ಮಾತ ದೇವಸ್ಥಾನದ ಕಾರ್ಯಗಳಿಗೆ ಎಂಚಿನ ಕೆಲಸ ದಸಾದನ ದಮನ್ನೆ ಪಲ್ಲೆಗನೆ ಎಂಚಿನ ಮಲ್ತನ ಸೇ ದಮನ್ನ ನಿಖಿಲ್ ಮಲ್ಪಳೆ ನಿಖಿಲೊಟ್ಟಿಗೆ ಎಂಕ್ಲ ಯಾನುಲ್ಲೆ ಒಂದು ಯಾಪಲ ಲೆತ್ತನಡೆಗೆ ಹೋಗೋರ್ದು ಎಂಕಲೊಟ್ಟಿಗೆ ಶಾಬಾಸ್ ಬಂದು ಎಂಗ್ಲೆ ಬೆರಿತಟ್ಟೊಂದಿದ್ದನ್ನ ಎಂಕಲ ಆಡಳಿತ ಸಮಿತಿದ ಅಧ್ಯಕ್ಷರ ಇನ್ನೊಂದು ಅಡ್ವೊಕೇಟ್ ಸುಬ್ಬರೈ ಚಲಂಬಾಡಿ ಅರಿಯಂತ ಭಿನ್ನರಾದ ಈ ಕಾರ್ಯಕ್ರಮ ಭಾಗವಹಿಸೊಂದುಲ್ಲೇರು ಆರೇನೆ ಏನು ಪ್ರೀತಿಪೂರ್ವಕವಾದ ಈ ಎಂಗಲ್ನ ಕುಟುಂಬ ಓಡಾದ ಸ್ವಾಗತ ಮಾಡ್ತದೆ. ಕುಂಬ್ಳೆ ಸೀಮೆದ ಸುರೂತ ಮರ್ಯಾದಿ ಸಲ್ಲೋಡಾಯಿನಂಚಿನ ಇಚ್ಚಲಂಪಾಡಿದ ಪರವಾದ ಇಚ್ಚಲಂಪಾಡಿ ಸುಬ್ಬಯ್ಯರೈಕ್ಲಿಗೆ ವಿಠಲ್ ರೈ ದೇಲಂಪಾಡಿ ಮೇರೆ ಶಾಲು ಪೊದೆತ್ತದು ತಾಂಬೂಲ ಕೊರ್ದು ಆರೇನೆ ದೇಲಂಪಾಡಿ ಬಾರಿಕೆದ ಈ ಧರ್ಮಸಭೆಗೆ ಪ್ರೀತಿಡು ಎದುಕೊನೊಂದುಲ್ಲ. ಬೊಕ್ಕ ಎಂಕಲ್ನಾರೆ ಈ ಪಂಚಾಯತದ ಈ ವಾರ್ಡ್ ಮೆಂಬರ್ ಪ್ರೇಮ ಎಸ್ರೈ ಈ ಪ್ರದೇಶದ ಅಭಿವೃದ್ಧಿಗೆ ಬಡಾದ ತನ್ನನ್ನು ತೊಡಗಿಸಾಯಿನಂಚಿನ ಶ್ರೀ ಧೀಮಂತ ಮಹಿಳೆ
ಈ ಪ್ರದೇಶದ ನಿಖಿಲ ಬತ್ತಿನ ಆಡ ಒಂಜಿ ಕಾಂಕ್ರೀಟ್ ರೋಡ್ ಬಹುಶಃ ಆಜಿ ತಿಂಗಳು ತುಂಬ ಕರಿಯೋಡು ಆವಡೈನ ಬೇಲೆನ ಪ್ರೇಮ ಎಂಕ್ಲೆ ಬಾಡದು ಎಂಕ್ಲ ಕುಟುಂಬದ ಪ್ರೀತಿ ಹಿಡಿದಿರ್ದು ಐನ ಗೌರವ ಮಾನ್ಯತೆ ಕೊರದು ಆ ರೋಡ್ಗೂ ಬೂಡಿತನ ಫಂಡ್ ಬಾಕಿತನ ವ್ಯವಸ್ಥೆ ಪಂಚಾಯತ್ ಪ್ರೆಸಿಡೆಂಟಿಗೆ ಸೇರೊಂದು ಮುಲ್ಪದ ಜನಪ್ರತಿನಿಧಿಗಳೊಟ್ಟಿಗೆ ಸೇರೊಂದು ಮಂತ್ರಿ ಅವತ್ತಂದೆ ಈ ಪ್ರದೇಶದ ಹೆಂಚಿನ ಕೆಲಸ ಕಾರ್ಯಗಳಿಗೆಲ್ಲ ಒಟ್ಟಿಗೆ ಸೇರಿನಂಚಿನ ಪ್ರೇಮ ಹೆಸರೈ ಎಂಕಲ್ನ ಪ್ರೀತಿದ ಪಂಚಾಯತ್ ಸದಸ್ಯೆ ಅರೇನು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ನಾನು ಸ್ವಾಗತ ಮಾಡ್ತದಲ್ಲ. ಶ್ರೀಮತಿ ಪ್ರೇಮ ಹೆಸರೈ ಮೇರೆಗೆ ನಮ್ಮ ದೇಲಂಪಾಡಿ ಬಾರಿಕೆದ ಹಿರಿಯ ಅಪ್ಪೆ ಶ್ರೀಮತಿ ಸರಸ್ವತಿ ಅರೆಗೆ ತಾಂಬೂಲ ಕೊರ್ದು ಶಾಲ ಪೊದೆತ್ತದು ಪ್ರೇಮಕ್ಕಲ್ಲ ಈ ಒಂಜಿ ಮಲ್ಲ ಲೇಸಿಗೆ ಪ್ರೀತಿಡು ಎದುಕೊನೊಂದುಲ್ಲೇರು ವಿಶೇಷವಾದ ಇನ್ನಿತೆ ಈ ಸಭೆಗೆ ಬನ್ನಾಗ ಬಾರಿ ಪೊರ್ಲುದ ಕಾಂಕ್ರೀಟ್ ರೋಡನು ನಮ್ಮ ಅಧ್ಯಕ್ಷರ್ಲ ಸದಸ್ಯರ್ಲ ಸೇರಿದು ಮಲ್ತು ಕೊರ್ತೇರು ಸೊಲ್ಮೇಲ್ ಬುಕ್ಕ ಎಂಕಲ್ಲ ಈ ವೇದಿಕೆ ಹಿಡಿತನ ಗೌರವ ಉಪಸ್ಥಿತಿ ಎಂಕಲ್ಲ ಬರೀ ನಂಜಿ ಧೀಮಂತ ವ್ಯಕ್ತಿ ಎಂಕಲ್ನ ಅಡಿಗಳು ಶ್ರೀ ಗೋಪಾಲಕೃಷ್ಣ ಅಡಿಗಳು ಪ್ರಧಾನ ಅರ್ಚಕರು ಶ್ರೀ ಮಾಲಿಂಗೇಶ್ವರ ಕ್ಷೇತ್ರ ಸಮಿತಿ ಎಂಕ್ಲೆಗಾರ ಗೌರವ ಎಂಚಿನ ಬಂಡ ಒಂಜಿ 10-30 ವರ್ಷಕ್ಕೆ ತುಂಬು ಇದು ಬುಕ್ಕ ಎಂಕಲ್ನ ಭೂತಸ್ಥಾನ ಗೊಪ್ಪಗೇರಿ ಎಂಕಲ ಕುಟುಂಬದ ಏರ್ಪಾಡು ಬೇರೆ ಎಂಕ್ಲೆ ತೀರೀಚಿ ಎಂಕ ಗೊತ್ತುಂಡು ಎಂಕಲ್ನ ಅಜ್ಜಿಯರ ಸುಬ್ಬಣ್ಣ ರೇಗುಲು ಹಿಡಿದು ಬುಕ್ಕ ಎಂಕಲ್ನ ಈ ಭೂತಸ್ಥಾನದ ಪೊಗ್ಗೇರಿ ಎಂಕ್ಲೆ ರೆಡಿ ಮನ್ಪೇರಿ ಎಂಕ್ಲೆ ಒಂಜಿ ತೀರ್ದು ಎಂಕಲ್ಗೆ ಕಾಲ ಬತ್ತೀಜಿ ಆ ಸಮಡು ಮಾತ ಪ್ರತಿ ಸಂಕ್ರಾಂತಿಗಳ ಪ್ರತಿ ತಂಬಿಲಗುಳ ಈ ಆರ್ನ ಆರೋಗ್ಯನ ಲೆಕ್ಕತ್ತು ಅಂದೆ ಎಂಕ್ಲೆ ಪಡೋದು ಏತ್ ಕಷ್ಟ ಇತ್ತಲ್ಲ ಈ ಗ್ರಾಮ ಎಂಚಿನ ದೇವಸ್ಥಾನದ ಪೂಜೆ ಪಡೋ ಅದನ್ನ ಎಂಚಿನ ಕಾರ್ಯಕ್ರಮದಲ್ಲ ಈ ಭೂತಸ್ಥಾನದ ನಂದಾದೀಪ ಪತ್ತಾಯರ ಎಂಕ್ಲೆ ಪಡೋದು ಪ್ರಾರ್ಥನೆ ಪೇರ ಎಂಕ್ಲೆಗೆ ಇತ್ತಂಜಿ ವ್ಯಕ್ತಿ ದಂಡ ಗೋಪಾಲಕೃಷ್ಣ ಅಡಿಗಳು ಆರೇಡಿ ಮುಟ್ಟ ಈ 10-35 ವರ್ಷ ಮುಟ್ಟ ಈ ಎಂಕಲ್ನ ಕುಟುಂಬ ಬಿಡೋದು ಅವರಾತ್ರಿ ಎಪ್ಪನಾಗ ಅಡಿಗುಲೆ ಎಲ್ಲಂಜಿ ತಂಬಿಲು ಉಂಡು ಎಲ್ಲಂಜಿ ಎಂಕಲಂಜಿ ಪೊಣ ನಮ್ಮ ಮದುವೆ ಉಂಡು ಇರೋರ ಕಾಂಡಿ ಬರೋಡು ಮಂಡು ಅಡಿಗುಲು ಎತ್ತುವೇರು ಅಡಿಗುಲೆ ಎಂಕಲಂಜಿ ಪ್ರಾರ್ಥನೆ ಅನ್ಪಿರುಂಡು ಎಂಕಲಂಜಿ ಗಣಪತಿ ಹೋಮ ಅನ್ಪಿರುಂಡು ನಂದು ಏತು ಕಷ್ಟ ಐತನಲ್ಲ ಈ 30-35 ವರ್ಷ ಈ ಎಂಕಲ್ನ ಈ ತರವಾಡಿಗೆ ಆರ್ನ ಸ್ವಂತದ ಲೇಖ ಬತ್ತದ ಎಂಕ್ಲಿಗೆ ಕಷ್ಟೋಡ ಅಲ್ಲ ಆರ್ನ ಆರೋಗ್ಯದ ಪ್ರಶ್ನೆ ಇತ್ತಲ್ಲ ಈ ಮಣ್ಣಿಗೆ ಬತ್ತದ ಆ ದೀಪನು ಬೆಳಗಾದ ಕೊಡ್ತೀರಿ ಅರೇನೆ ಯಾನಿ ಪ್ರೀತಿಪೂರ್ವಕವಾದ ಕುಟುಂಬಸ್ಥರನ್ನ ಪರವಾದ ಮತ್ತು ಗ್ರಾಮಸ್ಥರನ ಪರವಾದ ಅರೇನೆಯನ್ನು ಸ್ವಾಗತ ಮಾಡ್ತಂದುಲ್ಲೆ ಈ ವೇದಿಕೆ ಶ್ರೀ CH ಪ್ರಸಾದ್ ರೈ ದೇಲಂಪಾಡಿ ಮೇರೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಶ್ರೀ ಗೋಪಾಲಕೃಷ್ಣ ಅಡಿಗಳಿಗೆ ಶಾಲದ ಮಾನಾದಿಗೆನ ಸಲ್ಲಿಸಾಂದುಲ್ಲೇರು ಅಂಚನೆ ತಾಂಬೂಲ ಕೊರ್ದು ಆರೇನ ಭಕ್ತಿಡು ಪ್ರೀತಿಡು ನಮ್ಮ ಈ ದೇಲಂಪಾಡಿ ಬಾರಿಕೆದ ಇನ್ನಿತ ಈ ಧರ್ಮ ಸಭೆಗೆ ಎದುಕೊನೊಂದುಲ್ಲೇರು ಎಂಕಲ ವೇದಿಕೆ ಎಂಕಲ್ನ ಆ ಪ್ರದೇಶ ಜವನ ಇರ್ಬೋದು ಕೋಲಾರ ಸತೀಶನ ಇಲ್ಲಡೆ ಕಾಕಾಜಿ ಕೊಡ್ತೀರಿ ದನ್ನು ಎಂಕಲ ಭಾಗ್ಯನ ಈ ಎಡ್ಡೆ ಟೈಮಡು ಸ್ವಾಮೀಜಿ ಬತ್ತಿನ ಟೈಮಡು ಎಂಕಲ್ 6-4 ಪಾದ ಸ್ಪರ್ಶ ಆತಂಡು ಸಾಮಾಜಿಕ ಸೇವೆಗೆ ತನ್ನನೇ ಮುಡಿಗ ಆಗಿಸಿನ ಕಂಬಾರ ದುರ್ಗಾ ಪರಮೇಶ್ವರನ ಅಪ್ಪನ ದಿನನಿತ್ಯ ಚಾಕರಿ ಮಲ್ತೊಂದಿತ್ತಿನ ಎಂಕ್ಲೆ ಮಾತ್ರ ಹೇಳ ಎನಿ ಟೈಮ್ ಯಾಪಲ ಮಾರ್ಗ ನಿರ್ದೇಶನ ಮಾತ ಕೊರೊಂದಿತ್ತಿನ ಯಾಪ ತೊಂಡಲ್ಲ ಮುಗುರು ತೆಲಿಕೆ 21 ಜವನರಿಗೆ ಕೊಂಚ ಆಶಾದೀಪವಾದಿತ್ತಿನ ಕೋಲಾರ ಸತೀಶನ್ನೇ ವೇದಿಕೆದ ಮುಂಬುಳ್ಳೇರು ಎಂಕ್ಲೆ ಉಳಾಯಿ ಮಿತ್ತು ಬರಡು ದಿತ್ತಂಡು ಆಂಡಲ ಆರ್ನ ಪಾದ ಸ್ಪರ್ಶ ಖಂಡಿತ ಮಾಡಲ ಸತೀಶನ್ನ ಎಂಕ್ಲೆಗೆ ಕೃತಜ್ಞತೆ ತೋಜ್ಪಾದುಂಡು ಹಿರಿಯನ ಎಂಕ್ಲೆನ ಪ್ರೀತಿಪೂರ್ವಕವಾದ ಎಂಕ್ಲೆ ಹಿರಿಯನ ಎಂಕ್ಲ ಸ್ವಾಗತ ಮಂದದಲ್ಲ ಕೋಲಾರ ಸತೀಶನ್ನಗೆ ನಮ್ಮ ಪಂಜ ಹೇಮರಾಜ್ ಶೆಟ್ಟಿ ದೇಲಂಪಾಡಿ ಮೇರೆ ಶಾಲದ ಮಾನಾದಿಗೆ ಅಂಚನೆ ತಾಂಬೂಲ ಕೊರ್ದು ದೇಲಂಪಾಡಿ ಬಾರಿಕೆದ ಈ ಧರ್ಮ ಸಭೆಗೆ ಪ್ರೀತಿಡು ಮೂಕಿಡು ಎದುಕೊನೊಂದುಲ್ಲೇರು ಸ್ವಾಗತ ಸತೀಶನ್ನ ಎಕಡೆ ಪನ್ಲೆಕ್ಕನೆ ಎಂಕಲ ಈ ಗ್ರಾಮದ ಮಾತ ಮನೆತನನು ದೇವರನ್ನ ಆರಾಧಕರನ್ನೇ ಕಡೆ ಪನ್ಲೆಕ್ಕನೆ ಎಂಕಲ ಗ್ರಾಮ ಬಂಡ ಎಲ್ಲೆ ಗ್ರಾಮ ಕಷ್ಟೊಡಿದಿನ ಗ್ರಾಮ ಆಂಡಲ ದೇವರನ್ನ ಕಾರ್ಯಗಳನ್ನು ಮಾತಿರ್ಲ ಅವು ನೆಲೆಟ್ಟು ಅವು ಪ್ರದೇಶಡು ನಡಪ ಒಂದು ಪೊಲ್ಲು ನಡಪ ಒಂದು ವರ್ಪುಣ ಎಲ್ಲು ಮನೆತನಗಳುಂಡು ಅಕ್ಲಿಂದ ಮಾಂತ ಎಂಗ್ಲ ವೇದಿಕೆ ಉಪಸ್ಥಿತಿ ಬೋರ್ಡು ನಂದು ಎಂಗ್ಲ ಕುಟುಂಬ ಸೇರಿ ತೀರ್ಮಾನ ಅಂತ ಬಂಡ ಈ ಗ್ರಾಮ ಈ ದೇಲಂಪಾಡಿ ಮಣ್ಣಿಗೆ ಮಾತಾರೀತಿದರ ಎಂಗ್ಲ ಇತ್ತ ಜೀರ್ಣೋದರ ಉಂಡಲ್ಲ ಅಭಿವೃದ್ಧಿ ಕಾರ್ಯಗಳು ಉಂಡಲ್ಲ ಎಂಕಲ ಮಾತ್ರಲ್ಲ ಕೇಂಡದು ಮಾತ್ರಲ್ಲ ಪಂಡದು ಈ ಪ್ರದೇಶ ಈ ಗ್ರಾಮದ ಮಾತ ಮನೆತನ ಅಲ್ಲ ಮಾತ ವ್ಯಕ್ತಿಗಳೆಲ್ಲ
ತೂದು ಪಾತಿರದ ಅಕ್ಲೆತ್ತದಾದ ಪಂಡು ಈ ಕಾರ್ಯಕ್ರಮ ಓಯೋ ಕಾರ್ಯಕ್ರಮ ಈ ಪ್ರದೇಶ ನಡತಪ್ಪನೆ ಅಕ್ಕಲಲ್ಲ ಉಪಸ್ಥಿತಿ ವೇದಿಕೆ ಬೋರ್ಡು ಪಂದು ಎಂಗ್ಲ ಕುಟುಂಬದ ತೀರ್ಮಾನ ಅಂತದ ಅಂಚ ಸುರೇಂದ್ರ ರೈ ಕಮ್ಮಂತಿಲದ ಮಣ್ಣದ ಪ್ರತಿನಿಧಿಯಾದ ಸುರೇಂದ್ರ ರೈ ಕಮ್ಮಂತಿಲ ಈ ವೇದಿಕೆ ಒಳ್ಳೆರು ಅರೆ ಈ ಕುಟುಂಬ ಬಡದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲೇ ಶ್ರೀ ಸುರೇಂದ್ರ ರೈ ಕಮ್ಮಂತಿಲ ಮೇರೆಗೆ ಗೋಪಾಲ್ ರೈ ದೇಲಂಪಾಡಿ ಶಾಲದ ಮಾನಾದಿಗೆಯನ್ನು ಕೊರೊಂದುಲ್ಲೇರು ಏನೊಟ್ಟಿಗೂ ನಮ್ಮ ತುಳುನಾಡದ ಸಂಪ್ರದಾಯದ ಅಂಚನೆ ಬಚ್ಚಿರೆ ಬಜ್ಜೆಯನ್ನು ಕೊರದು ಅರೆನ ಮೋಕೇಡ್ ಈ ಒಂಜಿ ಧರ್ಮಸಭೆಗೆ ಎದುಕೊನೊಂದುಲ್ಲೇರು ಬೊಕೊಂಜಿ ಪ್ರತಿನಿಧಿ ಪರ್ಲರಿಯ ಜೋ ಮಾವತಿ ಸ್ಥಾನದ ಬರಿ ಪೊರ್ಲುಡು ಆ ಸ್ಥಾನಲ್ಲ ಮಾನವಲ್ಲ ಪೊರ್ಲುಡು ನಡಪವನ್ ಬರ್ಪುನ ಐಕೆ ನೇತ್ರ ಬರ್ಪುನಂಚಿನ ಮೋಹನ್ ಪೂಜಾರಿ ಪರ್ಲರಿಯ ಈ ವೇದಿಕೆ ಒಳ್ಳೆಯರು ಆ ಕುಟುಂಬಸ್ಥರನ್ನ ಪರವಾದ ಎಂಕಲ ಮೋಹನ್ ಪೂಜಾರಿನ ಈ ವೇದಿಕೆ ಕುಲ್ಲಾಡು ಎಂಕಲ ಕುಟುಂಬಸ್ಥರ ತೀರ್ಮಾನವಂತದ ಅರೆ ಎಂಕಲ ಈ ಕುಟುಂಬ ಬಡದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತದಲ್ಲ ಶ್ರೀ ಮೋಹನ ಪೂಜಾರಿ ಪರ್ಲರಿಯ ಮೇರೆಗೆ ಶ್ರೀ ಜನಾರ್ದನ್ ರೈ ದೇಲಂಪಾಡಿ ಮೇರೆ ಶಾಲದ ಮಾನಾದಿಗೆ ಅಂಜಿನೆ ಆ ತಾಂಬೂಲನ್ನು ಕೊರದು ಈ ದೇಲಂಪಾಡಿ ಬಾರಿಕೆಗೆ ಮೌಕೆಡು ಎದುಕೊನೊಂದುಲ್ಲೇರು ಅಂಜನೆ ಅಮರನಾಥ ರೈ ಚಿಕ್ಕನಮಗರು ಮುರಾನಿ ಅಲ್ಪಲ ಬ್ರಹ್ಮಕಲಶ ನಡುತ್ತದೆ ಗ್ರಾಮಸ್ಥರ ಮಾತ್ರ ಸೇರ್ಸ ಒಂದು ಪೊರ್ಲುಡೆ ಆ ಬ್ರಹ್ಮಕಲಶೋತ್ಸವ ನಡುತ್ತದೆ ದೇವರನ ನೇಮಾದಿಗಳು ನಡುತ್ತಂಡು ಐಕೆ ನೇತೃತ್ವ ಕೊರಿನಂಚಿನ ಅಮರನಾಥ ರೈ ಚಿಂಕನಮಗರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮತ್ತೊಲ್ಲೆ ಅಮರನಾಥ ರೈ ಚಿಂಕನಮಗರು ಮೇರೆಗೆ ನಾರಾಯಣ್ ಶೆಟ್ಟಿ ದೇಲಂಪಾಡಿ ಶಾಲದ ಮಾನಾದಿಗೆ ಅಂಜನೆ ತಾಂಬೂಲನ್ನು ಕೊರದು ಈ ಧರ್ಮ ಸಭೆಗೆ ಈ ಧರ್ಮ ಚಾವಡಿಗೆ ಅರೆನ ಮೋಕೆಡು ಎದುಕೊನೊಂದುಲ್ಲೇರು ಒಂಜಿ ವ್ಯಕ್ತಿ ಒಂಜಿ ಸಮಾಜ ಸೇವಕ ಪನೊಳಿ ಅದನೊಟ್ಟಿಗೆ ಧಾರ್ಮಿಕ ಕಾರ್ಯಕ್ರಮ ಮಾತ ನೇತೃತ್ವ ನಂಕಲ ದೇವಸ್ಥಾನದ ಮಾತ ಅಭಿವೃದ್ಧಿ ಕಾರ್ಯಕ್ರಮಗಳಲ್ಲಿ ಮಾತ ದಮಣ್ಣೆ ಲೆತ್ತು ಪನ್ಪೇರು ದಮಣ್ಣ ಎಲ್ಲ ಐಂದಾನ ಅನ್ಪಣೆ ಎಲ್ಲ ನಿಂದೇನು ಅನ್ಪಣೆ ಅಂಚಿನ ಈ ಪ್ರದೇಶದ ಅಭಿವೃದ್ಧಿದ ರೂವಾರಿ ಸಮಾಜ ಸೇವಕಿಂದ ಉಂಡ ಎಂಚೋ ಪೊಡು ಅಂದು ಎಂಕ್ಲಿ ಸಮಾಜ ತೋಯ್ಪದಕನ್ನ ಶಿವಪರೈ ಕೊಡ್ತಿಪ್ಪಾರೆ ಆರ ವೇದಿಕೆಗಳು ಒಳ್ಳೆಯ ಅರಣ್ಯ ಪ್ರೀತಿಪೂರ್ವಕವಾದ ಎಂಕ್ಲ ಸ್ವಾಗತ ಮಂತಲ್ಲ ಮುದಿಯಾರ್ ದಿವಾಕರ್ ರೈ ಅರೆಗೆ ಶಾಲದ ಮಾನಾದಿಗೆ ಅಂಚಿನ ತಾಂಬೂಲನ್ನು ಕೊರಡು ಪಂದು ಪ್ರೀತಿಡು ಕೇನೊಂದುಲ್ಲೆ ಕಣ್ಣಗಿತ್ತಲು ಎಂಕಲ ನೆರೆಗರೆದ ವಯನಾಡು ಕುಲವನ್ ದೇವಸ್ಥಾನದ ಪ್ರತಿನಿಧಿಯಾದ ಶ್ರೀಧರ ಬೆಳ್ಚಪಾಡರುಳ್ಳರು ಮುರಾನಿ ಎಂಕಲ್ನ ದುಂಬುದಕಲ್ನ ದಾನವಂಜಿ ಪರಕ್ಕೆ ಈ ಭೂಮಿಗೆ ಬಡಾದು ಎತ್ತಿನ ಅಕಲ್ನ ದೇವರನ ಕಾರ್ಯಕ್ರಮವಾದ ಎಂಕಲೆಲ್ಲ ಬೋದಲ್ಪ ಒಂಜಿ ಕಾರ್ಯ ದೇವರನಂಜಿ ಸೇವೆ ಅಂತ ಈ ರಡ್ಡು ಕುಟುಂಬಗಳ ಈ ಎರಡು ದೇವಸ್ಥಾನಗಳ ನಿರಂತರವಾದ ಸಂಬಂಧ ಉಂಟು ಅಂಚಾದ ಕಣ್ಣೆತ್ತಲದ ಆ ದೇವಸ್ಥಾನದ ಪ್ರತಿನಿಧಿಯಾದ ಶ್ರೀಧರ ಬೆಳ್ಚಪಾಡ ಕಣ್ಣೆತ್ತಲು ಮೇರೆನು ಈ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತದಲ್ಲೇ ಶ್ರೀ ಜಗನ್ನಾಥ್ ಶೆಟ್ಟಿ ದೇಲಂಪಾಡಿ ಮೇರೆ ಶ್ರೀಧರ ಬೆಳ್ಚಪಾಡ ಕಣ್ಣೈತಿಲ ಮೇರೆಗೆ ಶಾಲದ ಮಾನಾದಿಗೆ ಐತೊಟ್ಟಿಗೂ ತಾಂಬೂಲನ ಕೊರದು ಸ್ವಾಗತ ಮಲ್ತೊಂದುಲ್ಲೇರು ನೇಮಗರು ಕೋಟೆನ್ನರೈ ನೇಮಗರು ಬಂಡ ಎಂಕಲ ಭೂತ ಪನ್ಲೆಕ್ಕ ಒಂಜಿ ಮೋನೆ ರಡ್ಡು ಕಂಡದ ಲೆಕ್ಕ ಭೂತ ದೈವದ ಎಂಚಿನ ಕಾರ್ಯಕ್ರಮ ಉಂಡಲ್ಲ ಅವು ಒಟ್ಟಿಗೆ ರಡ್ಡು ಕಟ್ಟಿರೋದಿಲ್ಲ ದೇಲಂಬಾಡಿ ಇರೋದಿಲ್ಲ ನೇಮಗಿರೋದಿಲ್ಲ ಭಂಡಾರ ಹೋದು ಎಂಕಲ ಬದಿಯಾರ ನಮ್ಮ ಮೂಲ ಸ್ಥಾನಡು ಸುರೂತ ನೇಮಲ ರಡ್ನೇ ನೇಮ ದೇಲಂಬಾಡಿದ ಈ ಮಣ್ಣಡ್ಲ ಮೂಜನೇ ನೇಮ ನೇಮಗರಡ್ಲ
ಅಂಚೆ ಎಂಕಲ ಹಿರಿಯಾಕಲ್ನ ಕಲವಡ್ದು ಮಟ್ಟ ಒಟ್ಟಿಗೆ ಒಂಜೇ ರೀತಿಡಿ ಒಂಜೇ ಅಪ್ಪೆ ಜೋಕುಲ ಲೆಕ್ಕ ನಡುತ್ತೊಂದು ಬತ್ತಿನಂಜು ಕುಟುಂಬ ನೇಮಗರು ಕೊಟ್ಟೇನ್ರಿ ಅರೆಗಿ ಆಕಲ್ನ ಅಲ್ಪಲ ಮುರಾಣಿ ಬ್ರಹ್ಮಕಲಸ ಬಾರಿ ಪೊರ್ಲು ನಡುತ್ತಂಡು ಅಂಡ ಇನಿ ಕೊಟ್ಟೇನ್ರಿ ಹೀಗೆ ಈ ವೇದಿಕೆ ಬರಿಯರ ಅರ್ನ ಆರೋಗ್ಯ ನಿಮಿತ್ತ ಅರೆ ಬರ್ರೆ ಆದಜಿ ಅರ್ನ ಅನುಪಸ್ಥಿತಿ ಆ ಮಣ್ಣದ ಆ ಮಣ್ಣೆಲ್ಲ ಎಂಗ್ಲ ದುಂಬದಿ ಒಂದು ಅರೆಲ್ಲ ಏನಾರ್ನ ಅನುಪಸ್ಥಿತಿಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ ಬೊಕ ಎಂಗಲ್ನ ಇಂಥ ಎಂಗಲ ಭಿನ್ನತ್ ರಾಜೇಂದ್ರ ಎಂಗಲ ಮಾತಾ ಕಾರ್ಯಕ್ರಮಗಳ ಎಂಗಳೊಟ್ಟಿಗೆ ಸಹಕರಿಸಿನ ಎಂಗಳೊಂದು ಪೊದುವೆ ಎಂದು ಪನೊಳ್ಳಿ ಆರೆಲ್ಲ ಏನು ಪ್ರೀತಿಪೂರ್ವವಾದ ಎಂಗಳ ಸ್ವಾಗತ ಮಂತಲ್ಲ ಒಟ್ಟಿಗೆ ಎಂಗಳ ಈ ಒಂಜಿ ಧನ್ಯ ಸಮಾರಂಭಡು ಒಂದು ಕೆಲವು ಆತ ವ್ಯಕ್ತಿಗಳೇನು ಎಂಗಳ ಒಂಜಿ ಗೌರವ ಕೊರುವುದೊಂದು ಎಂಗಳ ತೀರ್ಮಾನ ಅಂತ ಐಟಿ ಆ ಕಡೆ ಪನ್ಲೆಕ್ಕ ಎಂಗಳ ಗೋಪಾಲಕೃಷ್ಣ ಅಡಿಗಳು ಇಡೆಮುಟ್ಟ ಈ ಮಣ್ಣದ ಬೆಲೆ ಮಂತದ್ದು ಎಂಗಳನ್ನ ದೈವದ ಕೆಲಸ ಮಂತಿನಂಚಿನ ಗೋಪಾಲಕೃಷ್ಣ ಅಡಿಗಳೇನು ಈ ಸ್ವಾಮೀಜಿನ ಸಮ್ಮುಖಡು ಎಂಗ್ಲೇ ಬಿನ್ನರ್ನ ಸಮ್ಮುಖಡು ಗೌರವಿಸೋಣ ತೀರ್ಮಾನ ಮಂತದ ಬುಕ್ ಒಂಜಿ ಎಕಡೆ ಪನ್ಲೆಕ್ಕನೆ ಎಂಗಳನ್ನ ಈ ದನ ಕೆಲಸನು ಭಾರಿ ಅಚ್ಚುಕಟ್ಟಾದ 11 ತಿಂಗಳು ಆತ ಅಚ್ಚುಕಟ್ಟಾದ ಮಂತಿನ ಕೃಷ್ಣಾಚಾರ್ಯ ಮನೆಂಪಾರೆ ಆರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತಿಸೊಂದುಲ್ಲೆ ಆರೆಲ್ಲ ಒಂದು ಪೊರ್ತಾನ ಈ ವೇದಿಕೆ ಎಂಗ್ಲ ಗೌರವಿಸೋಣ ತೀರ್ಮಾನ ಮಂತದ ಬುಕ್ಕ ಇದನ್ನ ಮೇಸ್ತ್ರಿ ಶ್ರೀ ಸತ್ಯನ್ ಮೇಸ್ತ್ರಿ ಅರ್ತಿಪಳ್ಳ ಭಾರಿ ನಿಯತ್ತಡು ಎಂಗಳನ್ನ ಫ್ಯಾಮಿಲಿದ ಲೆಕ್ಕನೆ ಮಾತ ವಿಷಯಡ್ಲ ಒಟ್ಟಿಗೆ ಸೇರೊಂದು ಬಾರಿ ಪೊರ್ಲೋಡು ನಿಯತ್ತಡು ನಿಷ್ಠೆಡು ಭಕ್ತಿಡು ಏನು ಈ ಕೆಲಸ ಮುಗಿತೇರು ಆ ಸತ್ಯನ ಮೇಸ್ತ್ರಿ ಎಲ್ಲ ಈ ವೇದಿಕೆ ಎಂಗಳ ಗೌರವಿಸೋದಿಲ್ಲ ಆರೇನೆಲ್ಲ ಎಂಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೋದಿಲ್ಲ ಬುಕ್ಕ ಎಕಡೆ ಪನ್ಲೆಕ್ಕನೆ ಎಂಗಳ ಪಂಚಾಯತ್ ಎಂಗಳಿಗೆ ಕೊಂಚ ಅಭಿಮಾನಾದಿತ್ತನೆ ಈ ರೋಡು ಆರ್ನ ನಿರಂತರವಾಯಿನ ಪಂಚಾಯತ್ ಅಧ್ಯಕ್ಷನ ಸಹಾಯಡು ಬುಕ್ಕ ಶಿವಪುರನ ಲೆಕ್ಕದ ನಗಲ್ನ ಬುಕ್ಕ ಈ ಪ್ರದೇಶದ ವ್ಯಕ್ತಿಗಳನ್ನ ಮಾತಿನ ಸಹಕಾರಡು ಎಂಗಳಿಗೆ ರೋಡ್ ಅವೊಂದು ಅಭಿಮಾನಾದಿತ್ತನೆ ಎಂಗಳ ಈ ರೋಡದ ಅವಸ್ಥೆ ಅಯ್ಯನೆ ಆ ಟೈಮಡು ಕರೆಕ್ಟಾದ ಮಂತುಕೊರ್ನ ಆ ಪ್ರೇಮ ಹೆಸರೇ ಇಲ್ಲ ಒಂದು ಎಲ್ಲ ಗೌರವ ಈ ವೇದಿಕೆ ಕೊರಡು ಎಂಗಳ ತೀರ್ಮಾನ ಮಂತದ ಒಟ್ಟಿಗೆ ಒಂಜಿ 2 ವ್ಯಕ್ತಿಗಳು ಎಂಗಳನ್ನ ಪ್ರತಿಭೆಗಳಾದ ಎಂಗಳ ದೇಲಂಪಾಡಿದ ಈ ಮಣ್ಣಡು ಎಂಗಳ ಗುರುತಿಸಾದ ಒಂಜಿ ಡಾಕ್ಟರ್ ರತ್ನಾಕರ ಶೆಟ್ಟಿ MSc ಕರೀದು ಕಂಪ್ಯೂಟರ್ ಸೈನ್ಸ್ MSc ಕರೀದು PhD ಪಡೆಯನಂಚಿನ ಅಂಕಲ್ ಬಾಲೆ ಕಷ್ಟೋಡು ಕಲ್ತದು ಸ್ವಂತ ತಾಕತ್ತಡು ಒಡೆಮುಟ್ಟೆ ತೊಳಿ ನಂದು ತೊಯ್ಪಾರ ಸಾಧಾರಣ ಯಾನ್ ಪಣಿರುಂಡು ಒಂಜಿ ಕಾಲೋಡು ದಾಮಣ್ಯ ಅದು ಪುಣ್ಯ ಎಂಕಲ್ನ ಊರುಡು ಸುರುಟು ಕಾಲೇಜ್ ಮುಟ್ಟು ಬರ್ತಾನೆ ಹಾಕ್ಲು ಈತ ಅವೇತೋ ಜೋಕುಲು MSc ಇಂಜಿನಿಯರಿಂಗ್ BTech MTech ಪೂರ ಕಲ್ತಾನೆ ಹಾಕುಳ್ಳಿ ರತ್ನಾಕರೆ ಸ್ವಂತ ತಾಕತ್ತಡು ಮಾತ ಇತ್ತದತ್ತು ಸ್ವಂತಕ್ಕೆ ತಾಕತ್ತಡು ಕಷ್ಟ ಬರ್ತದೆ ಆನಿದ ಕಾಲೋಡ ಕಲ್ತದು ಅದನೊಟ್ಟಿಗೆ PhD ಮಂತದು ಗೌರವ ಡಾಕ್ಟರೇಟ್ ಪಡೆಯನಂಚಿನ ಧೀಮತ್ತ ವ್ಯಕ್ತಿ ಎಂಗಳ ಬಾಲೆ ಅಲ್ಲ ಇತ್ತೆ NPI ಯೂನಿವರ್ಸಿಟಿ ಅಸೋಸಿಯೇಟ್ ಪ್ರೊಫೆಸರ್ ಅದು HOD ಆದ ಕೆಲಸ ಮಂತಿನ ರತ್ನಾಕರ ಶೆಟ್ಟಿ ಎಲ್ಲ ಈ ವೇದಿಕೆ ಕುಟುಂಬದ ಪರವಾದ ಸನ್ಮಾನ ಮನ್ಪಡೋದು ತೀರ್ಮಾನ ಅಂತದ ಆರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂದೂಲೆ ಅಂಚೆನೆ ಎಂಕಲ ಒಂಜಿ ಬಾಲೆ ರಕ್ಷಿತರೇ ಯಕ್ಷಗಾನ ಕಲಾವಿದೆ ಕಟೀಲು ಮಲುಡು ಇತ್ತೆ ಸ್ತ್ರೀ ವೇಸೋಡು ಎಡ್ಡೆ ಪ್ರತಿಭಾವಂತಿ ಆಗದೆ ಮೆರೆ ಒಂದುಲ್ಲಿ ಎಂಗಳನ್ನ ದೇಲಂಪಾಡಿದ ಕೀರ್ತಿನಿ ಯಕ್ಷಲು ಕೊಡು ಮಾತ್ರ ಬಾಕಿದನ ಮಾತ ವೇದಿಕೆ ಎಂಗ್ಲೆಗೆ ಅಭಿಮಾನವಾದಿತ್ತು ನಂಚಿನ ರಕ್ಷಿತರೆ ದೇಲಂಪಾಡಿ ಎಲ್ಲ ಈ ವೇದಿಕೆ ಎಂಗ್ಲೊಂದು ಗೌರವಿಸೋಡು ಆ ಸ್ವಾಮೀಜಿನ ಸನ್ನಿಧಿ ಗೌರವಿಸೋಡು ಎಂಗ್ಲ ತೀರ್ಮಾನ ಅಂತ ಆರೆಲ್ಲ ಪ್ರೀತಿಪೂರ್ವಕವಾದ ಯಾನು ಈ ವೇದಿಕೆ ಸ್ವಾಗತ ಮಂತಲ್ಲೇ ಎಂಗ್ಲ ಬೆನ್ನೇರು ಎಂಗ್ಲ ಪೊದುವರ್ನಾಕಲು ಎಂಗ್ಲ ಇಷ್ಟೇರು ಗ್ರಾಮಸ್ಥರು ಮಾತೆರ್ಲ ಕೋಟೆಡ್ದು ಕಾವರಾತ್ರಿ ಕೆಲಸ ಮಂತ ಈ ಬ್ರಹ್ಮ ಕೆಲಸವನ್ನು ವಿಜಯಗೊಳಿಸದೇರು ಈಗಲೇ ಮಾತೆರಲ್ಲ ಈ ವೇದಿಕೆಯನ್ನು ಪೊರ್ಲು ಮನ್ಪೆರ ಸಹಕರಿಸಿನ ಈ ಪ್ರದೇಶದ ವ್ಯಕ್ತಿಗಳು ಪುದರಂಬಡ ಮಸ್ತ್ ಉಂಟು ಈ ಸ್ವಾಮೀಜಿನ ಈ ಸಮಯ ఆయన ಪನ್ಪಣೆ ಸರಿಯತ್ತೆ ಆಂಡಲ್ಲ ಈ ಎಂಕಲ್ನೊಟ್ಟಿಗೆ ಸಹಕರಿಸೋಣ ಸಾಧಾರಣ ಪಣಿಯರುಂಡು ಎಂಕಲ ಕುಟುಂಬದಾಕಲು ಆ ಜಿಯಳಕ ಅವರದಾಕಲು ಮಾತ್ರ ಈ ದಿನ ಕೆಲಸ ಮಂದಿನತ್ತು ಎಂಕಲ್ನ ಪೊದ್ದುವರ್ನಾಕಲು ಸಾಯಂತೇರು ಎಂಕಲ್ನ ಪೊಣ್ಣು ಕೊಂಡೊಯ್ನಾಕಲು ಸಾಯಂತೇರು ಎಂಕಲ್ನ ಪುಟ್ಟನಾಕಲು ಸಾಯಂತೇರು ಪಂಡನ ಅವಿಯತೋ ಮಲ್ಲ ಉಂಡು ಈ ಬೇಲೆ ಶುರುವಾದನಾಗ ಎಂಕಲಿಗೆ ತೋಜನು ಈ ತೆಡ್ಡೆ ಬೇಲೆ ಅಂತನಾಗ ನನ್ನ ಮೇಲ್ಡು ಒಂಜಿ ಟೋಟಲ್ ಆದ ಒಂಜಿ ರೂಫ್ ಮಂತದ್ದು నేను ಪ್ರೊಟೆಕ್ಷನ್ ಮಂತನೆಂಚಿನ ಅಂದು ಕೊಂಚ ಅಭಿಪ್ರಾಯ ಬರ್ತದೆ ಐಗೆ ಬೋಡಿತನ ಸಂಪನ್ಮೂಲಗಳು ಪೂರ ಎಕಡೆ ಪನ್ಲ ಲೆಕ್ಕನೆ ಗಲ್ಫ್ ಹೊಡಿತನ ಜೋಕುಲು ಬೊಂಬೆ ಹಿಡಿತನ ಜೋಕುಲು ಎಂಕಲ್ನ ಅಲ್ಪ ಪುಟ್ಟನಾಕಲು ಎಂಕಲ್ನ ಪೊದ್ದುವರ್ನಾಕಲು ಅಕ್ಲು ಮಾತೇರ್ಲ ಎಂಕಲಿಗೆ ಸಾಯಂತೇರು ಎಂಕಲ್ನ ಕುಟುಂಬದ ಲೆಕ್ಕನೆ ಆ
ಅಕ್ಕೆಲ್ಲ ಬತ್ತೆ ಎಂಕಲ್ ಸಹಕಾರ ಮಾಡ್ತೇವೆ ಅಕ್ಲೇನು ಮಾತೇರೆ ಅಲ್ಲ ಈ ಕಾರ್ಯಕ್ರಮಗೂ ನಿಕ್ಲಿಗ ಎಂಕಲ ಧರ್ಮದೈವ ಆಯುರ ಆರೋಗ್ಯ ಭಾಗ್ಯ ಶ್ರೇಯಸ್ಸಿನ ಕೊರಡಿಂದ ಮಾತ್ರ ಎಂಕ್ ಈ ಸಮ್ಮಾಟ ಪಣಿಯರಲ್ಲೇನೆ ಮಾತೇರಲ್ಲ ಸಹಕಾರ ಇಡೆಗೆ ಎಂಕಲ್ನ ಕೆಲಸ ಮುಗಿತಜಿ ನನ್ನ ಎಂಕಲಿಗೆ ಒಂದು ಕುಟುಂಬದ ಇಲ್ಲ ಅವಡು ಕೆಲವು ಕಾರ್ಯಗಳು ಅಂತ ಆಯರುಂಡು ದೆಕ್ ಮಾತೇರ್ಲ ಕುಟುಂಬದಕ್ಕೆಲ್ಲ ಹಿತೇಶಿಗಳ ಗ್ರಾಮಸ್ಥೇರ್ಲ ಎಂಕಲ್ನೊಟ್ಟಿಗೆ ಸಹಕರಿಸೋಡು ಮಾತ್ರ ಪಂಡೊಂದು ನನ್ನವರ ಕುಡೋರ ನಿಕ್ಲಿಗೆ ಸ್ವಾಗತ ಪಂಡೊಂದು ಸ್ವಾಗತ ಭಾಷಣ ಅಂತ ಒಂದಿಲ್ಲ ಬತ್ತಿಂಜಿ ಬಿನ್ನೆರೆನ್ ಪೂರೆರ್ಲ ಬಾರಿ ಮೋಕೆಡ್ ಎದುಕೊಂಡಂಚಿನ ಡಿ.ಎನ್. ರಾಧಾಕೃಷ್ಣ ಹಿರೇಗಲ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಬಯಕೊಂದುಲ್ಲ ದುಂಬಗ್ ಇನಿತ ಈ ಧರ್ಮಸಭೆನ ತುಡರ್ ಅರಲಾದ ಉದಿಪನ ಮನ್ಪಡು ಬಂದು ನಮ್ಮ ಮಹಾಂತೇರ್ನಲ್ಲ ಒಂಜಿ ಅಪೇಕ್ಷೆ ಪರಮ ಪೂಜ್ಯ ಸ್ವಾಮೀಜಿಲಿನ ದಿವ್ಯ ಹಸ್ತೋಡು ದೀಪ ಬೆಳಗುನ ಮೂಲಕ ಇಡೀ ಈ ದೇಲಂಪಾಡಿ ಬಾರಿಕೆ ಅತ್ತಂದೆ ಈ ದೇಲಂಪಾಡಿ ಪ್ರದೇಶಡು ನನಲಾತ್ ಜ್ಯೋತಿ ಎಡ್ಡೆಡ್ಡೆ ರೀತಿದ ಸಾಧನೆಲು ಮುಲ್ಪೈತಿನ ಮಾತ ಕುಟುಂಬದ ಇಲ್ಲಿ ಮುಲ್ಪೈತಿನ ಮಾತ ದೈವ ದೇವೇರೆ ಸಾನ್ನಿಧ್ಯಲು ನನಾತ್ ಬೆಲಗಲೆಕ್ಕ ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಆಶೀರ್ವಾದ ಎಂಕ್ಲೆ ಬೋಡು ಪಂಡೊಂದು ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಪಾದಾರವಿಂದಲೆಗೆ ಅಡ್ಡಬೂರೊಂದು ಸ್ವಾಮಿಲು ಇತ್ತೆ ತುಡರ್ ಅರಳಾದ ಇನಿತ ಈ ಧರ್ಮಸಭೆಗೆ ಅಧಿಕೃತವಾಯಿನ ಚಾಲನ ಕೊರ್ತೇರು ಉದೀಪನ ಮಲ್ತೇರು ನಮಗೆ ಮಾತೆರೆಗಳ ಗೊತ್ತಿತ್ತ ಲೆಕ್ಕನೆ 2006 ದೇಲಂಪಾಡಿ ಶ್ರೀ ಮಲಿಂಗೇಶ್ವರ ಕ್ಷೇತ್ರದ ಬ್ರಹ್ಮಕಲಶಾಪನ ಪೊರ್ತುಡು ಸುರೂಟು ನಮ್ಮ ದೇಲಂಪಾಡಿ ಮಣ್ಣಿಗೆ ಒಂಜಿ ಸ್ವಾಮೀಜಿನ ಪಾದಸ್ಪರ್ಶ ಆದಿತ್ತನ ಅವು ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲು 2006 ಅವಿಡದ ಬುಕ್ಕ 2014 ಕುಡೋರ ನಮ್ಮ ದೇವಸ್ಥಾನಡು ಲಕ್ಷ ಬಿಲ್ವಾರ್ಚನೆ ಅಂಚಿನೆ ಅಲ್ಪದ ಗೋಪುರ ಸಮುಚ್ಚಯ ಉದೀಪನ ಮಲ್ಪೇರ ಇನ್ನು ಲೋಕಾರ್ಪಣೆ ಮಲ್ಪೇರಲ ಪರಮ ಪೂಜ್ಯ ಸ್ವಾಮೀಜಿಲೆ ಬೈದೇರು ಅವತ್ತಂದೆ ನಮಗ್ ಮಾತೆರೆಗಳ ಗೊತ್ತಿತ್ತಲೆಕ್ಕನೆ ತುಳುನಾಡು ಪಂಡ ನಮಗ್ ದುಂಬು ಬಾರಿ ವೈಭವಡು ಬಾರ್ಕೂರು ಆಸ್ಥಾನ ಅದು ಬಾರಿ ವೈಭವಡು ಮೇರೆ ಒಂದಿತ್ತು ದುಂಬುದ ಕಾಲುಡು ನಮ್ಮ ಪನ್ಪನ ಇತಿಹಾಸದಾದ ಪನ್ಪಡು ಪಂಡ ಆಲುಪೇರ್ನ ಕಾಲುಡು ತೌಲವರ ಸೇರ್ನ ಕಾಲುಡು ಬಾರ್ಕೂರು ತುಳುನಾಡದ ರಾಜಧಾನಿ ಅಂಡ್ ಇನಿ ಬಾರಿ ಪೆರ್ಮೆದ ವಿಷಯದಾದ ಪಂಡ ನಮ್ಮ ಒಡಿಯೂರು ಶ್ರೀ ಕ್ಷೇತ್ರ ನಮ್ಮ ತುಳುನಾಡದ ಇತ್ತೆದ ರಾಜಧಾನಿ ಪನ್ಪುಣೈಕ್ ಒವ್ವೇ ರೀತಿದ ಸಂಶಯಿಸಿದ ಪಂಡ ತುಳುನಾಡು ಜಾತ್ರೆ ಎಂಗ್ಲು ಪ್ರತಿ ವರ್ಷಲ ಪೋಪ ಏನು ಸ್ವಾಮೀಜಿನ ಪಾದ ಮುದಲ್ಡೆ ಉಪ್ಪುನೆ ಕನ್ಯಾನಾಡು ಅಂಚಾದ ಮುರೆಲ್ಲ ತುಳುನಾಡದ ಜಾತ್ರೆಗೆ ನಮ್ಮ ಪೋತ ಅಲ್ಪದ ರಥೋತ್ಸವದ ಸಂದರ್ಭದ ಒಂಜಿ ದಿನ ತುಳುನಾಡ ಜಾತ್ರೆ ಪಂದು ಊರೊರ್ಮೆ ಇತ್ತನ ಮಲಮಲ್ಲ ಆ ಕ್ಷೇತ್ರೋಡು ಸಾಧನೆ ಮಂತ್ರನ ಪೂರಲೆತ್ತದು ಅಕ್ಲೇ ಮಾನಾದಿಗೆ ಅಕ್ನ ಮೂಲಕ ಎಡ್ಡೆ ಸಂದೇಶನ ಕೊರ್ಪುಣ ಅಂಚಿನ ಅವೊಂಜಿ ಬೇಲೆ ಅವತ್ತಂದೆ ನಮ್ಗೆ ಗೊತ್ತುಂಡು ನಮ್ಮ ದೇಲಂಪಾಡಿದಾಗ್ಲು ಪೂರ ನಮ್ಮ ಆನಿ ತುಳುನಾಡ ತೇರು ಬರ್ಪಣಂಚಿನ ಪೊರ್ತು ಸುಮಾರು ಆ ಪುಲ್ಯ ಕಾಂಡೆ ಪೊರ್ತುಡು ಸತೀಶ್ ಅಣ್ಣನಾಗ್ಲು ಪೂರ ಐನ ನೇತೃತ್ವ ಹೊಡಿತೇರು ಸುಮಾರು 3000 ಜನ ನಮ್ಮ ದೇಲಂಪಾಡಿ ಕ್ಷೇತ್ರಡು ಬತ್ತದ ಐಕ್ ಬಾರಿ ಪೊರ್ಲುದ ಒಂಜಿ ಸ್ವಾಗತನ ಮಂತದ ಅಂಚ ಒಡಿಯೂರುಗ್ಲ ನಮಕ್ಲ ಬಾರಿ ಪೊರ್ಲುದ ಸಂಬಂಧ ಉಂಡು ಇನಿ ಪೂಜ್ಯ ಸ್ವಾಮೀಜಿಲು ದೇಲಂಪಾಡಿ ಬಾರಿಕೆ ದಯಪಂಡ ದೇಲಂಪಾಡಿ ಪನ್ಪುಣವು ನಮ್ಮ ಈ ಗ್ರಾಮ ಅಂಗಡಿ ಮುಗುರ ಆಂಡಲ ಮುಲ್ಪದ ದೇವಸ್ಥಾನದ ಪುದರ್ ಅತನ ಈ ನಮ್ಮ ಗ್ರಾಮ ದೇವಸ್ಥಾನ ದೇಲಂಪಾಡಿ ಅಂಚಾದ ಒಂದು ದೇಲಂಪಾಡಿ ಗ್ರಾಮ ಪನ್ಪುನ ಪುದರಡೆ ಮೇರೆ ಒಂದುಂಡು ಐಟ್ಲ ವಿಶೇಷದಾದ ಪಂಡ ನಮ್ಮ ಈ ನಿತ್ತ ಈ ಧರ್ಮಸಭೆ ನಡಪುನಂಚಿನ ಈ ಬಾರಿಕೆ ಇನಿತ ಪುನರ್ ಪ್ರತಿಷ್ಠಾಯನಂಚಿನ ಈ ಮಲ್ಲ ತರವಾಡು ಬಂಟ ಸಮುದಾಯದ ಮಲ್ಲ ಈ ಪುದರ್ ಪೋಯಿನ ಈ ತರವಾಡುಲ ದೇಲಂಪಾಡಿ ಪುದರಡೆ ಬಾರಿ ಪ್ರಸಿದ್ಧಿನ ಪಡೆತನ ಪನ್ಪುಣೆಗೆ ತಪ್ಪ ಒಂದು ಇನಿತ ಈ ಧರ್ಮಸಭೆಗೆ ಸ್ವಾಮೀಜಿಲು ಬತ್ತದೇರು ಸ್ವಾಮೀಜಿನ ಆಗಮನದ ಅವೇ ಒಂಜಿ ಮಲ್ಲ ಸಂದೇಶ ಒಟ್ಟುಗು ದುಂಬುಗು ಸ್ವಾಮೀಜಿನ ಒಂಜಿ ಸಂದೇಶ ಆಶೀರ್ವಚನ ಈ ಮೂಲಕ ಇನಿತ ಈ ಒಟ್ಟು ಲೇಸಲು ಅವು ಸಂಪನ್ನ ಆಯರುಂಡು ದುಂಬುಗು ಪರಮ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿಲನ ಆಶೀರ್ವಚನ ಬಡದು ಅರ್ನ ಪಾದ ಮುದಲ್ಡೆ ಅಡ್ಡ ಬೂರ್ದು ಭಿನ್ನೈತೊಂದುಲ್ಲ
ಕಾಷಾಯ ವಸ್ತ್ರಂ ಕರದಂಡಧಾರಿಣಂ ಕಮಂಡಲಂ ಪದ್ಮಕರೇಣ ಶಂಕಂ ಚಕ್ರಂ ಗದಾಭೂಷಿತಭೂಷಣಾಢ್ಯಂ ಶ್ರೀಪಾದರಾಜಂ ಶರಣಂ ಪ್ರಪದ್ಯೆ. ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಬಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ. ಜೈ ಹನುಮಾನ್, ಜೈ ಹನುಮಾನ್, ಜೈ ಹನುಮಾನ್. ಸ್ಥಳ ಸಾನ್ನಿಧ್ಯಗೂ ಪಾದಪುಡ್ಯಾಡೊಂದು ರಡ್ಡು ಎಡ್ಡೆ ನುಡಿಪಾಲೆಂದು ಪ್ರಾರ್ಥನೆ ಮತ್ತೊಂದು ರಡ್ಡು ಪಾತ್ರೆಗಳು ಮೂಜಂಜಿದ ಪುರ್ತು ಒಂದುಂಡು. ಮೂಜಂಜಿಯಿಂದ ಪಣ್ಣಗ ಓ ಮೂಜಂಜಿ ಪ್ರಾತಃ ಸಂಧ್ಯಾ ಮಾಧ್ಯಾಹ್ನಿಕ ಸಾಯಂ ಸಂಧ್ಯಾ ಅಂದುಂಡು. ಈ ಗೋಧೋಳಿದ ಈ ಸಮಯ ದೀಪಾರ್ಪಣೆಯಪ್ಪ ಅಂದ್ಕೊಂಡ ಗೋಧೋಳಿದ ಎಡ್ಡೆ ಸುಲಗ ನೋಡು. ಇನಿ ದೀಪ ಪೊತ್ತವಣಕ್ಕೆ ಮಲ್ಲ ಸಂಗತಿಗಳು ಇಲ್ಲಾಡಿ ಏತಿಲ್ಲಾಡ ದೀಪ ಅರ್ಲೋಣೊಂದು ಗೊತ್ತುಜಿ ನಮ್ಮ ಮಾತ ಒತ್ತಡುಪ್ಪ ಆಯನ ಅಂಬ್ಯನ ಅಂಬ್ಯನ ಆಯನ ಅಂದ್ಪಣ್ಣದ ಕಡೆಗೆ ಪೊತ್ತುನ ಪುಣ್ಯ ಎಂಚನೆ ಉಪ್ಪಾಡು. ಈ ಜಾಗೆಗೆ ಎತ್ತನಾಗ ಹಿಂಗೆಡ್ಡೆ ಸಂತೋಷ ಆತನ ಈ ಜಾಗೆಗೆ ಎತ್ತನಾಗ ಮೂಡು ನಿಕ್ಲು ಅಚ್ಚುಕಟ್ಟೊಂದು ದಾದೊಂಡ ಶಿಸ್ತು ದಾದೊಂಡ ಐನು ಮಾತ ಪಾಲನೆ ಮತ್ತೊಂದು ಬತ್ತನಿಕ್ಲು ನಿಕ್ಲು ಎಡ್ಡೆ ಪುಣ್ಯ ಅನುಭವಿಕೊಂದಿಲ್ಲ. ಆ ಮೇಡ್ದ ಬಣ್ಣಗ ಮಾತ ನೀಲಿದ ಬಣ್ಣದ ವಸ್ತ್ರ ಪಾಡೊಂದು ಸೀರೆ ತುತ್ತೊಂದು ಮತ್ತು ಒಂಜಿ ಸೈನಿಕರ್ಲಕ ಬರ್ಪನೊಂಜಿ ತುಣಗ ನಿಜವಾದಲ ಭವಿಷ್ಯ ಉಂಡು ಭಾರತಗೂ ಒಂದು ತೋಜ್ಪಾದಾರ ನೀಕು ಅವಳ ಸೆರಂಗದಕ್ಲೇನು ತೋಡುಂದಾಂಡ ದೇಲಂಪಾಡಿಗೆ ಬಲೆ ನಿಪಿನಾಡ ನಿಕ್ಲು ಸೀರೆ ಸೆರಂಗಡ್ ದಿಂಜಿದಾರ ನೀಕು ಅವು ಒಪ್ಪಿಗೆದ ವಿಷಯ. ಈ ಸೆರಂಗದ ವಿಷಯ ದಾಯ ಪಂಪೆ ಅಂತ ಪಂಡ ನಿಕ್ಲಿಗೆ ಮಾತ ವಿವೇಕಾನಂದರ್ನ ನೆನಪಾವು ಆರ್ನ ದುಮ್ಮದ ಪುದರು ನರೇಂದ್ರ ಎನ್ಪಿನವು ಆರ್ನ ಪೊಪ್ಪನ ಪುದರು ಎರೆಗಂಡ ಗೊತ್ತುಂಡ ಅಮ್ಮೇರ್ನ ಪುದರು ಗೊತ್ತುಂಡ ಎರೆಗಂಡ ಮೂಲು ಅಮ್ಮೇರ್ನ ಪುದರು ಎಂಚಿನಂದು ಗೊತ್ತುಂಡ ಎಲ್ಲ ಗೊತ್ತಿತ್ತನಪ್ಪ ನೋಡಿ. ಅಪ್ಪನ ಪುದರು ಗೊತ್ತುಂಡ ಎರೆಗಂಡ್ಲ ಗೊತ್ತಿತ್ತನಪ್ಪ ನೋಡಿ. ಆರ್ನ ಅಮ್ಮೇರ್ನ ಪುದರು ಆರು ವಕೀಲರು ನಮ್ಮ ಒಟ್ಟಿಗಳೊಂದು ವಕೀಲರು ಉಳ್ಳೇರು. ಆರ್ನ ಪುದರು ವಿಶ್ವನಾಥ ದತ್ತ ಅಂದ ಆರ್ನ ಪುದರು ಅಮ್ಮೇರ್ನ ಪುದರು. ಅಪ್ಪನ ಪುದರು ಭುವನೇಶ್ವರಿ ದೇವಿ ಎಂದು ಅಪ್ಪನ ಪುದರು. ಅಮ್ಮೇರು ಬತ್ತು ಬೆಟ್ಟು ಕೇಣರಿಗೆ ಮಗಟ ಈ ದಾಯ್ತ ಆವಡು ಒಂದುಲ್ಲ ನಮ್ಮ ಇತ್ತದ ಜೋಕ್ಲು ಮತ್ತು ದಾಯ್ತ ಆವಡೊಂದಿಗೆ ಎಣ್ಣ ಪಂಡ್ಪೇರು ಈ ಓದನೆ ದಾಯ ಮಗ ಅಂದ್ಪಂಡ ಕಲೆಕ್ಷನ್ ಆವಡತ್ತ ಸಂಗ್ರಹ ಹೋಗೋದು ಎಡ್ಡ ರೀತಿ ಬದುಕೊಡು ಒಂದು ದುಡ್ಡು ಸಂಪಾದನೆ ಆವಡು ಹೆಚ್ಚಿನ ಉದ್ಯೋಗ ತಿಕ್ಕೊಡೋದು ಹೆಚ್ಚಿನ ಪದವಿಗೆ ಸೀಮಿತವಾದ ಉಪ್ಪು ಅಂಡ ಆ ಬಾಲೆ ಪಂಡುನಿಗೆ ಯಾನು ಕುದುರೆ ದೇರೋಡು ಒಂದುಲ್ಲೆ ಒಂಜಿದಿಯರಿ ಕೆಪ್ಪೆ ದಾನೆ ನಾನು ವಕೀಲರನ್ನ ಮಗೆ ಅದು ಕಲ್ಪವಣೆ ನಿಕ್ಕ ಈ ಕುದುರೆ ದೇರಿಯರ್ನ ಉಪ್ಪಿನ ಒಂಜಿ ಬಿಡಿ ಪಾಪ ಬಾಲೆ ಬುಳ್ತೊಂದು ಸೆರಂಗಿಗೆ ದೆಂಗೆರೆ ಪೋಂಡು ಇತ್ತೆ ಮಾತ ಹೆಚ್ಚದ ಕಡೆ ಸೆರಂಗು ಉಪ್ಪು ಐಕ್ ಪಣ್ಣೆ ಮೂರು ಸೆರಂಗದಕ್ಳುಳ್ಳ ಪಣ್ಣೆ ಐಕ ಆ ಬಾಲೆ ದೆಂಗಿಡಾಕ ಸೆರಂಗ ಸುಮಾರು ಪೊರ್ತು ಕಾತರಿಗೆ ಸೆರಂಗದ ಎಡ್ಡೆಟ್ಟು ನಿಲ್ಕು ತೂಪುಂಡಿಗೆ ಅಮ್ಮೇರು ಪೋಯರ ಒಳ್ಳೆರ ಅವರ ಅಪ್ಪನ ಮೊಣೆ ನಿಲ್ಕು ತೂಪುಂಡಿಗೆ ಬಾಲೆ ದಾಯಿ ಗೊತ್ತುನ ನನ್ನ ಮೇರ್ನೆಲ್ಲ ಉಂಡ ದಾನ ಪಿರ ಹೋಗು ನೆನ ರಡ್ಡು ಬೂರುಂಡ ಅಂದೊಂಜಿ ಪೋಡಿಗೆ ಅತಿ ಇತ್ತೆ ಮತ್ತೆ ಇಲ್ಲಡ ಪೋಡಿಗೆ ನಿಜ್ಜಿ ಅತೆ ಪೋಡಿಗೆ ನಿಜ್ಜಿ ಶಾಲಿಡ್ಲ ಪೋಡಿಗೆ ಹೆಜ್ಜಿ ದಾಯ ಶಾಲಿಡ್ಲ ಪೋಡಿಗೆ ಹೆಜ್ಜಿ ಅಂತ ಬಂಡ ಮಾಸ್ಟ್ನಾಗ್ಲೆಲ್ಲ ಮುಟ್ರೆ ಗೊತ್ತಿಜ್ಜಿ ದುಮ್ಮಾತ ಇತ್ತನು ಬೆತ್ತ ಇನ್ನು ಮಾಸ್ಟರ್ ಬರಡಿತ್ತನಾರು ಬೈಜಿ ನಿಜವಾದ ಬೆತ್ತ ಒಂಜಿತ್ತನು ಇತ್ತೆ ಬೆತ್ತ ಮುಟ್ರೆ ಗೊತ್ತಿಜ್ಜಿ ಸೀದಾ ಪೋಪುಂಡು ಫೋನ್ ಪೊಲೀಸ್ ಸ್ಟೇಷನ್ಗೆ ದಾನೆ ಅಂಡ ಅವಳು ದಾನೆ ಅನ್ನೋದು ಪಂಡ ಅಪ್ಪನ ಸೆರಂಗಿಡ್ದ ಮೆಲ್ಲ ಬಾಲೆನು ನಿಲ್ಕನ ಬಾಲೆನು ಪಿದೈಲೆ ತೊಂದು ಬತ್ತಿ ಕಿಂಡರಿಗೆ ಈ ದಾದ ಪಂಡ ಅಮ್ಮೆರಡ ಯಾನು ಅಮ್ಮೆರಡ ಪಂಡೆ ಕುದುರೆ ದೇರೋಡು ಒಂದು ಪಂಡೆ ಕುದುರೆ ದೇರೋಡು ಈ ಪಂಡು ನಾವು ಸರಿ ಉಂಡು ಬಲ ಅಂದ್ರೆ ಲೆತ್ತೊಂದು ಪೇರು ಅಪ್ಪೆ ಅಂಚ ಲೆತ್ತೊಂದು ಪೋದು ದೇವರ ಕೋಣೆಗೆ ಲೆತ್ತೊಂದು ಪೋದು ತೋಜ್ಪಾಯರಿಗೆ ಅಲ್ಪೊಂದು ಚಿತ್ರಪಟ್ಟ ಇರ್ತದೆ ಅವು ಜೀವಾತ್ಮಗೆ ದೇವಾತ್ಮೆ ಪಂಡ ಪರಮಾತ್ಮೆ ಉಪದೇಶ ಮಲ್ಪನಂಜು ಗೀತೋಪದೇಶದ ಒಂದು ದೃಶ್ಯ ಐನು ಅಶ್ವಗಳುಲ್ಲ ಕುದುರೆ ಐನೇನು ಕಟ್ಟದಿರ ಅವೇ ಅಶ್ವಗಳು ಅಂಡ ಜೀವಾತ್ಮೆ ಪರಮಾತ್ಮೆ ಒಂಜೇ ತೇರುಡು
ಅಪ್ಪೆ ತೋಜ್ಪಂಡಿಗೆ ಈ ದೇರುಂಡ ಮಗ ಒಟ್ಟಾರೆ ರೇಸದ ಕುದುರೆ ಮಾತ್ರ ದೇರಿಯ ಪೋವಡ ಈ ದೇರುಂಡಾಂಡ ಭಾರತ ರಥತ್ತ ಒಂಜಿ ದಾನೆ ಸಾರಥ್ಯಾಪನ ಒಂಜಿ ಕೆಲಸ ಈ ಮಲ್ಪೋಡು ಅಂತ ಪಂಡೇರಿಗೆ ಇಂಚಿನ ಅಪ್ಪೆನಕ್ಲು ಮಾತ್ರ ನಮ್ಮ ಇತ್ತೇರುಂದಾಂಡ ಭಾರತ ರಥದ ಸಾರಥಿ ನಮ್ಮ ಜೋಕ್ಲೇನು ಮಣ್ಪೆರೆ ಸಾಧ್ಯತೆ ಉಂಡ ಖಂಡಿತ ಒಂಜಿ ಆಲೋಚನೆ ಮನ್ಪೋಡಿಂದ ಯಾನು ಪಂಡು ಒಂದುಲ್ಲೆ ಅಂಚ ದೇಶಭಕ್ತಿನ ಜೋಕ್ಲೆಡ ಪುಟ್ಟವನ ಅಗತ್ಯತೆ ಉಂಡು ದೇವರೇ ಭಕ್ತಿದ ಒಟ್ಟಿಗೆ ದೇಶಭಕ್ತಿಲ ಪುಟ್ಟವನೊಂಜಿ ಅನಿವಾರ್ಯತೆ ಉಂಡು ಈ ಸಂದರ್ಭಡು ಕೆಬಿ ಪಾತೆರ ಮಾತಿರ ಪಂಪಣಿ ಜೋಕ್ಲೇನು ತಯಾರು ಮನ್ಪೋಡು ರಾಷ್ಟ್ರ ಒರಿನ ನಮ್ಮ ಒರಿಯರೆ ಸಾಧ್ಯತೆ ಉಂಡು ಒಂಜಿ ವಿಚಾರ ಅಂಚ ಈ ಭಾಗಕ್ಕೆ ಬಂದಾಗ ದೇಲಂಪಾಡಿ ಬಾಳಿಕೆ ಅಂತ ಗುತ್ತು ಬಾರಿಕೆದಕ್ಲ ಮಾತ್ರ ಸಂಗತಿಗಳು ಮಸ್ತ್ ಉಂಡು ಪಂಡೊಂದು ಪಂಡು ಏತುಲ ಪನೋಡಿ ಅಂಡ ದೇಲಂಪಾಡಿನ ಪುದರದಾಯ ಉತ್ಪತ್ತಿ ಆತನ ಒಂಜೆ ಎನ್ನಾತೆಗೆ ಏನು ಆಲೋಚನೆ ಮನ್ಪಣ ಹೆಂಗೆ ತೋಜನೆ ದೇಲ ಅಂತ ಪನ್ಪಣಕ್ಕೆ ನೆನೊಂಜಿ ಪುದರ ದೇವಲ್ಯ ಅಂತ ದೇವಲ್ಯದ ಪಾಡಿ ಅಂತ ಇಡೀ ಭಾಗ ಪುದರ ದೇಲಂಪಾಡಿ ನಮ್ಮ ದೇಲಪುದ ಅಂತ ಪಣ್ಪತ್ತೆ ಕೆಲ ಹೌದಾ ಈಗ ಅಲ್ಪ ದೇವಲ್ಯಡು ಇತ್ತು ನಡೆದ ದೇಲಪುದ ಅಂತ ಪಣ್ಪನಾಮ ಅಂಡ ದೇಲಂಪಾಡಿದ ಈ ಮಣ್ಣಿಗೆ ಭಾರಿ ವಿಶೇಷವಾಯಿನ ಶಕ್ತಿ ಉಂಡು ಮೂಳಪ್ಪೇನೆ ನೆಲೆ ಮಲ್ತೊಂದಾರ ನಿಕ್ಲು ಉಂಡು ಮಲ್ತೊಂದಾರ ನಿಕ್ಲು ನಮ್ಮಡ ಮಾತ ಪಾತೆರುಂಡು ದೈವನು ಉಂಡು ಮಲ್ಪುಣೆ ಅಂತ ಅಂಡೇರು ನಮ್ಮ ನಡ್ಪುಳ್ಳೇರು ಒಂಜಿ ಪ್ರಾರ್ಥನೆ ಮಲ್ತದ್ದು ಒಂಜಿ ಪ್ರಸಾದ ಕೊಂಡ ಯಾರು ಅವು ಆತೈಕ್ ಶಕ್ತಿ ಉಂಟು ನಿಜವಾದ ನಮ್ಮ ಪಾದ ರಡ್ಡು ಗಟ್ಟಿ ಉಂಟಲೆಕ್ಕ ಪ್ರಾರ್ಥನೆಯಿಂದ ಪುದರುಂಡು ಅವು ಗಟ್ಟಿತನ ಮಾತ್ರ ಮಾತಲ್ಲಿ ಬರೋಕ್ಕೆ ಸಾಧ್ಯತೆ ಉಂಟು ಇನ್ನು ಎದುರ್ಕೊಂಡಾಗ ಅಣ್ಣೆ ಪಾತೆರ್ನಾಗ ಭಾವುಕತೆ ಇರ್ತದೆ ನಾನು ಉಳಾಯ್ತು ಒಂಜಿ ರೀತಿದ ಒಂಜಿ ಸಮರ್ಪಣಾ ಭಾವದ ಪಾತೆರುಗಳು ಹರಡಿರ್ತೀನಿ ಸ್ವಾಗತ ಮಾಡ್ಕೊಳಕ್ಲ ತುಲೆ ಅಕ್ಲ ಕಂಡು ಒಂಜಿ ಪಣಿತಿ ಬಿಂದ ಅಣ್ಣ ನೀರು ಬತ್ತದುಪ್ಪು ಆತ ಯಾನು ಸೂಚ್ಯವಾದ ಯಾನು ತೂವಂದೆ ಆದ್ರೆ ಪಂಡೊಣ್ಣ ರೀತಿ ಮಾತ ತೂನಾಗ ಒಂದು ದುಂಬುಗು ಗಟ್ಟಿ ಆಪಣಂಚಿನ ಲಕ್ಷಣ ನಾವು ದೆರ್ತು ತೋಚ್ಪಂದಿತ್ತು ಅದಕ್ಕೆ ಕೊಂಚ ಅಭಿನಂದನೆ ಪಂಡೋದು ಕಾಟಿ ಪಾಡಲೇ ಅಂಚ ಆತ ರೀತಿ ಸ್ವಾಗತ ಭಾಷಣ ಮಾಡ್ಪುಜೀರು ಉಳೇ ಪೊಗ್ಗುದು ಸ್ವಾಗತ ಕೆಲವೇ ಜನ ಐಟು ಮೇರು ಒರಿಯಿಂದ ಪಂಡ ತಪ್ಪಾವನು ಮೇರು ಒರಿಯಿಂದ ಪಂಡ ತಪ್ಪಾವ ಅಂಡ ನಮ್ಮ ಲೆಕ್ಚರ್ ಉಳ್ಳೇರು ಯಾರೇನು ಪನ್ನೋಡು ಅರ್ನ ಏತ್ ರೀತಿ ಕೊಣಪೇರು ಎಂಗ್ಲ ಕೈತಲ್ಲು ಕಾಲೇಜಿಗೆ ಎತ್ತಿನಾರು ಒಂದು ರಾಜೇಂದ್ರ ಅರ್ನ ಪಾತೆರು ನಂಗೆ ಅರ್ಥ ಈತೆ ತುಳು ಭಾಷೆನ ನಮ್ಮ ಓರಿತೋಣಿಯರೆ ಎಂಕ್ ಭಾರಿ ಖುಷಿ ಆತನ ಹೆಂಚಂಗೆ ದೇಲಂಪಾಡಿಗೆ ಬ್ರಾಹ್ಮಿ ಮೂರ್ತೋಡು ತೇರು ಬಣ್ಣಗ ನಿಕ್ಲೆ ಎದುರ್ಕೊಂಡಾರತ್ತ ಆ ಬ್ರಾಹ್ಮಿ ಕಾಲ ಅವು ಏತ ಶಕ್ತಿ ಪುಂತುಲೆ ತುಳುವೇರ್ನ ಏತ ಬಲ ಉಂಡು ಮುಲ್ಪ ಅಂದ ಎಂಕೈಟು ನೆನೆಪಾವು ಒಯ್ಪೋಡು ದಾಂಡ ಸಮಿತಿ ಮಾತೆತ್ತನ ತೇರು ಒಯ್ಪೋಡು ದಾಂಡ ಗುರುಕಾರ ಮೇರ ಅಧ್ಯಕ್ಷರಿತ್ತನ ಮೇರಾಯ್ತ ಒಂಜಾತ ಹಂಚಿದ ಆ ಭಾಗ ಹೊಡೆದು ಎಂಕ್ಲ ಈ ಮೇಯ್ತ ಮೂಜಿ ದಿಕ್ಕಿಡ್ದು ಮೂಜಿ ತೇರು ಕಡಲ್ ಬರಿದು ಒಯ್ಪರೆಗೆ ಆತಿಜಿ ಎಂಕ್ಲೆಗೆ ಬಾರ್ಕುರುಡ್ದು ಇಂಚದ ಈ ಭಾಗ ಮುಟ್ಟೋಡ್ದಲ್ಲ ಇಂಚು ಹಿಡ್ದಲ್ಲ ನೀಲೇಶ್ವರ ಮುಟ್ಟದ ಉಂಡು ಲೆಕ್ಕಾಚಾರ ಮಸ್ತ್ ಉಂಡು ಓವೆಪ್ಪಾಡು ಆತ ನಂಗೆ ಮಂತೊಂಡ್ರಿಗೆ ಆಪಜಿ ದುಂಬುದ ತುಳುನಾಡಿಗ್ಲ ಇತ್ತೆಗಳ ಒಂಜಿ ವೆಲ್ಲೆ ವ್ಯತ್ಯಾಸಗಳು ಉಂಡು ಈತ ಭಾಗ ಎಲ್ಲೆಲ್ಲ ಒಂದು ಬೈದಿನಿ ಬಾರ್ಕುರುಡು ಯಾನು ಮುರಾಣಿ ಪೋದಿತ್ತೆ ತೇರು ವೈಪ್ನಕ್ಕೆ ಅಲ್ಪಡ್ದಲ್ಲ ತೇರು ವೈಪೇರ್ನೆ ಪೋತನೆ ನೀವು ಎಂತ ಮಾತಾಡ್ತೀರಿ ಮಾರ್ರೆ ಕನ್ನಡದಲ್ಲಿ ಮಾತಾಡಿ ಅಂತ ಬಂಡ್ಯಾರ ಅಲ್ಪ ಏನಡ ಏನೋ ತುಳು ಪೋಯ್ನಿನೇ ಮಾರ್ರೆ ಅಲ್ಪ ಹಾಗೆ ಅರ್ಥ ಆಯ್ತು ಯಾನ್ ಪಣ್ಣ ಅದು ಎಂತ ಹೇಳ್ರಿ ಮಾರ್ರೆ ಹೇಳ್ರಿ ಪಂಡೊಂದು ಕೂಡ ಅಂತೂ ಕನ್ನಡದ ಒಪ್ಪದು ತುಳುನು ಪಣ್ಪುಣೊಂಜಿ ಕೆಲಸ ಆಂಡ ಅಲ್ಪ ಅಂಡ್ ಈ ಮೇಯ್ಕ್ ಪಣ್ಣಾಗ ಎಂತಪ್ಪ ಮಲಯಾಳದಲ್ಲಿ ಪರಂಜಂಗೆ ನಲ್ಲದಲ್ಲ ನಮಗೆ ಎಂತ ಪರಂಜದು ಒಂದು ಅಂಚ ಆಯ್ಕೆ ಇಡೇಜ್ಜ ಅಂದ ಲೆಕ್ಕ ತುಳುವೇರ ನಿಕ್ಲ ದೇಲಂಪಾಡಿದ್ದು ಮಲ್ಲ ಆಯ್ಕೆ ಎದುರ್ಕೊಂಡೊಂಜಿ ಕಾರ್ಯ ಮಲ್ತಿದ್ದಾರೆ ಅವು ತುಳು ಅಪ್ಪೆನ ಸೇವೆ ಅಂದರೆ ತೇರು ಹೋಯ್ತೇನೆ ನಮ್ಮ ತುಳು ತೇರು ಹೋಯ್ತಿದ್ದಾನೆ ಬೊಕ್ಕ ಬೇತೆ ತೇರಿನ ಹತ್ತಿ ಆಯ್ತು ತೆನಿಕಾಯ್ದು ಒಂಜಿ ಈ ಭಾಗದ ತೇರನ್ನು ಒಯ್ಪೋಡು ದಾಂಡ ಮಲ್ಲ ಪರಿಶ್ರಮ ಅಲ್ಪ ಅಲ್ಪ ಮಾತೆಲ್ಲ ಎಡ್ಡ ರೀತಿಯ ಸಹಾಯ ಕೊಡ್ತೀರಿ ಯಾನ ಅಕ್ಲು ಮಕ್ಕಳು ಒಂದು ಮಾತಪ್ಪನಯ್ಯ ನಮ್ಮ ಮಕ್ಕಳು ಇಂಪಿನ ಭಾವನೆಡು ಐಕೆ ಪಾಲ್ಪಡ್ತೀರಿ ಸೇರುವಂತೀರಿ ಆತ ಮಲ್ಲ ಮಟ್ಟಡು 3000 ಜನ ಮುಟ್ಟ ಸೇರದೇರು ದಾಂಡ ಅವು ಏತು ಲಾಯ್ಕಡು ಪುಂತುಲೆ ಒಂಜಿ ಅಲ್ಪದ ಸಾನ್ನಿಧ್ಯ ಶಿವ ಸಾನ್ನಿಧ್ಯದ ಒಂಜಿ ಒಯ್ಪುಂಡು ನಾನು ತೆರೆಯುಂಡೆ ಅಡಿಗೆ ನಾನು ಸುಮಾರು ಸತಿ ಬತ್ತನಾಯ್ ಪಂಡರಿತ್ತೇನೆ ಮುಳೆ ಅಂತ ತಿರುಗೊಂದು ಪುಣದ ಅಲ್ಪ ಸತ್ಯ ಜಾಗ ಎತ್ತೆಂಕ್ ಅಂತೂ ಈ ಕುಟುಂಬದ ವಿಚಾರವನ್ನು ತೂನಾಗ ಕುಟುಂಬದ ಕ್ಲಿಯಪಲ್ಲ ಶರೀರಡು ಅಂಗಾಂಗ ಇತ್ತಿ ಲೆಕ್ಕ ಒರೇ ಕೊಂಜಿ ಒರೇ ಕೊರಿ ಸಕಾಯ ಕೊರ್ಪಣೆ ಉಂಟು ಒಂಜಿ ಕೈಗೆ ತೊಂದರೆ ಆಂಡ ನೆನಂಜಿ ಕೈ ಆಯ್ತಾ ಕೆಲಸವನ್ನು ಮಾತ್ರ ಒಂಜೇ ಕೈ ಮಲ್ಕೊಂಡು ಒಂಜಿ ಕಣ್ಣಿಗೆ ತೊಂದರೆ ಆಂಡ ನೆನಂಜಿ ಕಣ್ಣು ಆ ಕೆಲಸವನ್ನು ಮಲ್ಕೊಂಡು ಮಾತ್ರ ನಮ್ಮಡ ರಡ್ಡು ಕೊಡ್ತಾ ಇರತ್ತೆ ನಾಳೆ ಮಾತ್ರ ಒಂಜೇ ಕೊಡ್ತಾ ಇರತ್ತೆ ಭಾರಿ ಜಾಗೃತಿಯಾದ ವಿಷಯ ದನ್ಕೆಂಡ ನಾಲ ಇಂಪಿನಿಕ್ಕೆ ಇಚ್ಛಾಶಕ್ತಿ ಜ್ಞಾನಶಕ್ತಿ ಕ್ರಿಯಾಶಕ್ತಿ ಮಾತ್ರ ನಮ್ಮ ನಾಲಾಯ್ಡು ಕಡೆ ನಾಲಾಯಿ ಕೊಡಿ ನಾಲಾಯಿನ ಉಂಟು ಕಾಳಿಯಪ್ಪ ಅಂತೂ ನಂಗೆ ಗೊತ್ತಾವು ದಾದ ಅಂತ ಹೆಚ್ಚು ಕಮ್ಮಿ ಆಡು ಅಯ್ಯೋ ಅಲ್ಲ ನಾಲಾಯಿ ಅಂತ ನಮ್ಮ ಪಣಪ
ದಾಯಿಗೆ ಆತಲ ಪಿದೇವತ್ತಿನಂದಾರ ತಾವು ಬರ್ಪಣೆ ಏಪ ಅಧರ್ಮವಂತ ಹೆಚ್ಚಾಂಡ ಧರ್ಮದ ರೂಪಡ ಒಲಕ್ಕುಂತುಂಡು ದೊಂಗುಂತುಂಡ ಇದು ಅಂಚನ ಬಡ ಆಪತ್ತುಲ ಸಂಪತ್ತುಲ ನಮ್ಮ ನಾಲೈದ ಕೊಡಿಟ್ಟು ಉಂಟು. ಈ 32 ಕೂಳಿಗಳುಲ್ಲ ಒಂತೆ ಜೋರ್ಡೆಲ್ಲ ಅಡೆಯಾಣಿಗೆ ಹಾಕ್ಲಿಕ್ಕಿಲ್ಲ ನಾಲಾಗಿಲ್ಲ ಈ ಒರಿಯತ್ತೆ ಇಲ್ಲಿ 32 ಜನ ಉಳ್ಳ ಇನ್ನು ಮತ್ತೆ ಇಂಚಿನ ಕಾರ್ಬಾರು ಒರಿಯತ್ತ ಆಡೆಗೆ ನಕ್ಕೆ ಮಂತು ಬಿಡುವ ಇಡಕ್ಕೆ ತಿಕ್ಕಾಲ್ತೀನಿ ನಾನು ಅವು ಬರಿಯರಪಿದೆ ತೂಪಣಿ ಏಪ ಬರವಳಿ ಏಪ ಬರವಳಿ ಆಂಡಿಯ ಒಂಜಿ ದಿನ ಬರು ಒಂದು ಪಂಡಂಡಿಗೆ ಮಳದನಿ ದನ ಎದುರುದಾಡ ಒಂಜಿ ಹೆಚ್ಚು ಕಮ್ಮಿ ಪಾತ್ರೆ ಒಂಜಿದು ಏಮುಸುಂಟುದು ರಡ್ಡು ಕೂಳಿ ತಾಳ್ದ ನಾಳೆ ಪಿದೇವತ್ತು ಬಂದ್ಬಿಟ್ಟು ಹಲೋ ಎಂಚೊಲ್ಲರು ಎಂಚನ್ನ ಕಾರ್ಬಾರ ನೋಡ್ಬಿಡಿ ಏತು ತಾಕತ್ತುಂಡುದಿಲ್ಲ ನಾಲೈಗೆ ನಾಲೈ ಎಡ್ಡೆಲ ಮನ್ಪು ಆಲಲ ಮನ್ಪು ಮಾನಲ ಕೊಂಟುಗುರು ಅಪಮಾನಲ ಮನ್ಪು ಮಾತ ನಾಲೈದು ಕೊಡಿಟೈಕ್ ಲಕ್ಷ್ಮಿ ಅತನ ಲಕ್ಷ್ಮಿ ಇಂದ ಲೆಪ್ಪೇರು ನಮ್ಮ ಕರಾಗ್ರೆ ವಸತೆ ಲಕ್ಷ್ಮಿ ಇಂದ ಶುರು ಮಾಡ್ಪೇರತ್ತೆ ಕೈಟಿ ಇಂಚ ಕೊಡಿಬಿರಿಲ್ಲ ಆಡೊಂದು ಪುಂಡ ಇಂಚನೆ ಲಕ್ಷ್ಮಿ ಉಪ್ಪಲ್ಗೆ ನಾಲೈದು ಕೊಟ್ಟಿಟ್ಟು ಆಡೊಂದು ಪುಂಡ ನಾಲೈ ಕಡೆ ನಾಲೈ ಆಡುಜಿ ನಡು ನಾಲೆಲ್ಲ ಮೆದುಕುಜಿ దానికన్నా కొడి మాత్రం అంచించి నిల్కొందు పుణ్య తుల చండి అమందులో పుణుగులు ఆయడం ಅವೈತೆ ಕೆಲಸ ಮನ್ಪುಣ್ ಅವ್ರು ಅಡ್ಡು ಕೆಲಸ ಮನ್ಪುಣೆ ಮಾತ್ರ ಅವು ಮಾತ್ರ ನಾಳೆ ಮಾತ್ರ ರುಚಿ ತುಪ್ಪಣೆಲ್ಲ ಒಂಜಿ ಆತ ಪಾತಿರ್ಪಣೆ ರಡ್ಡು ಕೆಲಸ ನಾಳೆ ಮನ್ಪು ಪಂಚೇಂದ್ರಿಯಗಳು ರಡ್ಡು ಕೆಲಸ ಮನ್ಪುಣ ಒಂಜಿ ಅವು ಮಾತ್ರ ಕಿವಿ ಕೇಣೆ ಮಾತ್ರ ಕಣ್ಣು ತುಪ್ಪಣೆ ಮಾತ್ರ ಬೇತೆ ಐಕದಲ್ಲ ಅಪ್ಪಜಿ ಅಂಡ ನಾಳೆ ರಡ್ಡು ಕೆಲಸ ಮನ್ಪು ಇನಿ ಒಂಜಿ ವಿಚಾರ ನಿಕ್ಲೆ ದುಂಬುದಿಗೋಡು ಕುಟುಂಬ ಸರಿಯಾದ ಉಂತೊಡು ಉಂದಾಂಡ ಕುಟುಂಬದ ಕ್ಲೆಡ ಐಕ್ಯಮತ್ಯವಾದ ಪೋಡು ಒರಿಕೊರೆ ಅನ್ಯೋನ್ಯವಾದ ಹೊಂದಾಣಿಕೆ ಉಳ್ಳೇರುಂದಾಂಡ ಆ ಕುಟುಂಬ ಬಾರಿ ಪೊರ್ಲೋಡೆ ನಡತು ಬರೆಗೆ ಸಾಧ್ಯತೆ ಉಂಟು ದೈವಿಕ ಸಾನ್ನಿಧ್ಯ ನೆಲೆ ತೊಂದು ಹರಸೊಂದು ಪೆರೆ ನಂಗೆ ಸಾಧ್ಯತೆ ಉಂಟು ಯಾ ನೆನಂಜು ಮುಲ್ಪ ಬಣ್ಣೆ ಮುಲ್ಪದ ಜವಣೆರನ ಕೂಟ ಹಿರಿಯಕ್ಲು ಮಾತ ಉಳ್ಳೇರು ಒಂಜಿ ಬಿರೆಲಿಂಚ ತೋಜ್ಪಂಡ ಆಯ್ತ ಕೊಡೀಟು ಬೋದು ಕೆಲಸ ಮಲ್ಪನಾಗ್ಲಿ ಏರಂದಿಕೇನೆ ಯುವಶಕ್ತಿ ಮೂಲ ಮಲ್ಲ ಯುವಶಕ್ತಿ ಕೆಲಸ ಮಲ್ಪನೊಂದು ಯಾನ್ ತೆರೆ ಉಂಟು ಅವು ಬಲಿಷ್ಠವಾದ ಉಂತುಂಡಾಂಡ ದುಂಬುದ ಪೀಳಿಗೆಗೂ ಮಲ್ಲ ಒಂಜಿ ಕೊಡುಗೆ ಯಾರಿಗೆ ಸಾಧ್ಯತೆ ಉಂಟು ತುರುಟು ಒಂಜಿ ಪಾತ್ಯರ ಉಂಟು ತಗ್ಗಂಡೋಗು ಮೂಜಿಬುಳೆ ತಗ್ಗಂಡೋಗು ಮೂಜಿಬುಳೆ ಇತ್ತ ಕಂಡ ಇಜ್ಜಣ್ಣು ಉಳ್ಳ ತೀರ್ನ ಬಾರಿ ಬಂಗ ಅವಳು ಪಾಡಿಡೆ ಉಂಡದಾನ ಗೊತ್ತು ಉಪ್ಪು ಹೆಚ್ಚಿನಾಂಶ ಉಪ್ಪು ಕೆಲವು ದಿಕ್ಕು ಮಾತ್ರ ತೋಟ ಹಾತನಿತ್ತೆ ವಾಣಿಜ್ಯ ಬೆಳೆ ಬತ್ತಿ ಬಕ್ಕ ಕಂಡ ಮಾಜಿ ಇತ್ತೆ ಕೂಡ ಕೆಲವರು ಶುರು ಮಾಡ್ತೀರಿ ಕಂಡ ಎಡ್ಡೆ ಎಂದು ಬಂಡದು ಎಡ್ಡೆ ಓದನಾಗಲ ಕೆಲವರು ಪೀರವಾತಿದ್ದು ಕಂಡದ ಕೆಲಸ ಮಲ್ತೊಂದುಲ್ಲೇರು ಎಡ್ಡೆ ಉಂಡು ಹೈನುಗಾರಿಕೆಲ್ಲ ಮಲ್ಪೇರಿ ಕೃಷಿಲ ಮಲ್ಪೇರಿ ಪೆತ್ತ ಸಾಂಕುಂಡಲ ಮಲ್ಪೇರಿ ಮಾತ ಎಡ್ಡೆ ಎಡ್ಡೆ ಬೇಲೆಗೂ ತೊಡಗಾದೆ ಅಂಡ ಎಂಕು ತೋಜನೆ ನಮ್ಮ ಪರಂಪರೆದ ಬಗೆಕ್ಕೆ ತುಳುವ ಬಗೆಟ್ಟು ಬಂಟ ಸಮುದಾಯ ಅಂತ ಒಂಜಿ ಪಾತ್ರೆ ಉಂಟು ಬಂಟ್ರ ಪಂಡ ಬಂಟ ಅಂದಿನಕ್ಕೆ ಸೈನಿಕೆ ಎಂದು ನೆನೊಂಜಿ ಅರ್ಥ ಉಂಟು ಸಂರಕ್ಷಕೆ ಎಂದು ನೆನೊಂಜಿ ಪುದಾರುಂಟು ಸೇನಾನಿ ಅಂತ ನೆನೊಂಜಿ ಪುದಾರುಂಟು ಅಂಡ ಬಂಟ ಸಮಾಜ ಯಾನು ತೊಯ್ನ ಲೆಕ್ಕೊಡು ಖಾಲಿ ತನ್ನ ಸಮಾಜವನ್ನು ಮಾತ್ರ ಬುಳಿಪಾವಣೆ ಹತ್ತು ಅನ್ಯ ಸಮಾಜಗಳ ಅನುಕೂಲವಾದ ವಿಚಾರಡ ತೊಡಗುದುಂಡ ಬಂಟ ಸಮಾಜವು ಎಡ್ಡೆ ಪುಣ್ಯ ಬೈಕೊಂದುಲ್ಲೆ ತಾನು ಬದುಕಿನದೊಟ್ಟಿಗೆ ಒಟ್ಟು ಸಮಾಜ ಎಲ್ಲ ಬದುಕೊಡು ನೆನಪಿನ ಮಲ್ಲ ವಿಶಾಲವಾದ ಒಂಜಿ ದಿಟ್ಟಿ ಉಂಡು ಯಾನ್ ತಿರುನಾಯಿ ಇನಿ ಒಂಜಿ ಪಾತ್ರೆ ಉಂಡು ಮಳೆಯರಡು ಪಂಡ್ಪುಂದಾಂಡ ಕಂಡ ಇಂಡೋರು ಕಂಡೋಂಡು ಬೋಣ ತೋಟ ಇಂಡೋರು ತೊಟ್ಟೋಂಡು ಬೇಣ ಇದು ಮಲಯಾಳದೊಂಜಿ ಗಾದೆ ಇಂಜಿನ ತೊಟ್ಟೋಂಡು ಬೇಣ ನೀರಿಡು ಕಂಡೋಡು ಬುಳೆ ಮಲ್ತುಂದಾಂಡ ಅವಡ ಪೊಡಿ ಬಿತ್ತು ಉಂಡು ನೀರು ಬಿತ್ತು ಮಾತ್ರ ಪಾಡು ಬರತ್ತೆ ಅಂಡ ರೆಡ್ಡೆಟ್ಲ ಬಾರಿ ಜಾಗೃತಿ ಅವಡು ಪೊಡಿ ಬಿತ್ತು ಪಾಂಡನೆ ನೀರು ಬಿತ್ತು ಪಾಡ್ರೆಗೆ ಹಾಪಿಜಿ ಅಂತ ಜಾಗೃತಿ ಬೋಡಪ್ಪು ಕೃಷಿ ತಾಯಿಗೆ ಬಾಲಿ ಅನುಭವ ಉಪ್ಪುಂಡ ಐತ ಬಗೆಟ್ಟು ಕೊಡಿಪು ಬರ್ಪುಂಡ ಇಜ್ಜ ಹೆಚ್ಚ ನೀರಂಡ ಬೊಳ್ಳೋಡು ಪೋಯ್ದಿರತ್ತ ಬಿತ್ತುಗಳು ಮಾತ ಅಂಚ ಅದು ಜಾಗೃತಿ ಬಿತ್ತುನ ಒಂಜಿ ಕೆಲಸ ಅವಡು ಅಪ್ಪ ಕಂಡೋರು ಕಂಡೋಂಡು ಬಣ್ಣ ತೂಂದು ಪೋಡು ಒಂದು ನೀರಿಗೆ ಎಂಚ ಉಂಡ ಕಮ್ಮಿ ಆತನಂತ ಓಡು ತೋಟ ಇಂಡೋರು ತೊಟ್ಟೊಂಡು ಬಾಣ ಮುಟ್ಟೊಂದು ಪೋಡು ಒಂದು ಅರ್ಥ ಐಕೆ ತುಲ್ಟು ಮಾಡ್ಕೊಂಡು ಆಂಡ ಮೈ ಮನಸ್ಸು ನಿರ್ಮಲಡು ಭಾಮಿತನು ಬುಳೆಪಾದು ಬುದ್ಧಿ ಸಿದ್ಧಿದ ಸಾದಿ ಶುದ್ಧ ಮಲ್ತನುಡು ನಮ ಸೈರ ಪನ್ಪುನ ಕಂಡ ಮನಸ್ಸು ಬೆಂಪುನ ರೈತೆ ಪಾಪ ಪುಣ್ಯದ ಬಿತ್ತು ಕೊಡಿಪುತುಲ ದಕ್ಕನಂಚಿನ ಬಿತ್ತು ಕೈ ಕುರಲಡು ಅರ್ಲುಂಡು ಪಾಪದ ಕುಚ್ಚಣನು ಜಾದದೀಲ ಯಾನ್ ಪನ್ನಿಟ್ಟು ರಡ್ಡ ಅರ್ಥಗಳುಂಡು ಒಂಜಿ ಬಾಹ್ಯದ ಕೃಷಿ ಆಂಡುದಾಂಡ ಉಡಲ್ ಆಧ್ಯಾತ್ಮದ ಕೃಷಿ ನಮ್ಮ ಮಲ್ಪೋಡು ಉಡಲ್ದಲ್ಲಿ ನಮ್ಮ ಎಡ್ಡೆ ಬಿತ್ತೋಡು ಆಂಡ ಬಿತ್ತದನ್ನ ಎಡ್ಡೆ ಬಿತ್ತ ಆಂಡಲ್ಲ ಇಡೆಟ್ಟು ಬರ್ಪುಂಡತ್ತ ಕಾಟು ಕೊಡಿತೊಂಡು ಬತ್ತ ಐಕ್ ಮನಸ್ಸದ ಶುದ್ಧತೆ ಬೋಡು ಕಂಡೊಡ್ಲ ಒಂಜಾತು ಕಾಟು ಕೊಡಿತೊಂಡು ಆಂಡ ಇಡೆಟ್ಟೆ ಬೋದು ದೆಪ್ಪುಣೆ ಎಂದು ಉಂಟು
ದೆತ್ತನ ಬುಳೆ ಎಡ್ಡೆ ಬರ್ಪುನು ಒಂದು ಅರ್ಥ ನಮ್ಮ ಮನಸ್ಸಿಲ್ಲ ಉಡಲ್ಡು ನಮ್ಮ ಶರೀರ ಒಂಜಿ ಕಂಡ ಅಂದ್ರೆ ನಮ್ಮ ಗೀತೊಂಡಾಂಡ ಅಲ್ಪಲ ಎಡ್ಡೆ ಬಿತ್ತೋಡು ನಮ್ಮ ಆಂಡ ಪಾಪ ಪುಣ್ಯ ಅಂದ್ರೆ ಅಡ್ಡುಂಡತ ಒಂಜಿ ವಿಚಾರ ನಿಕ್ಲಿ ಎದುರುದಿದು ಎನ್ನ ಪಾತಿರು ಅಂತಾವೆ ಮಂದಾರ ರಾಮಾಯಣ ಅಂದು ಒಂಜಿ ಉಂಟು ಏನು ಬರೆತನಾರು ಮಂದಾರ ಕೇಶವ ಭಟ್ರು ಆರು ಭಾಷೆ ಅವ್ರನ್ನ ಅಪ್ಪೆ ಭಾಷೆ ಮರಾಠಿ ಅಂಡಾರು ಬರೆತಿನ ತುಳು ಭಾಷೆಡು ಒಂಜಿ ಗ್ರಾಮಡು ರಾಮಾಯಣ ನಡತನ ಎಂಚಾವು ಒಂದು ಅರ್ಪಣ ಪೇರು ಅವ್ರನ್ನ ಭಾಷೆಡು ಬರ್ಪುಣ ಅಂಚನೆ ತುಳುಟು ನೆರುಪುಣಂಚನೆ ಮಂಗೆ ಚೊಂಗೆ ಇಂಚ ಮಾತಾಡಿ ನೆರುಪುಣ ಅಂಚನೆ ಬರೀತೀರಿ ಎಂಚ ಹಳ್ಳಿಡು ಅಂಚನೆ ಉಂಟು ಆ ತಡಮೇನೆ ಎಂಚ ಪನ್ಪೇರು ತೋಡುನ ಎಂಚ ಪನ್ಪೇರು ಒಂದು ಎಂಚಿಗಣಗ ಚೋಡಾಪುಂಡು ಅಂಚಿಗಣಗ ತೋಡಾಪುಂಡು ನೆಲ್ಲೊಂತೆ ಬೆಳ್ತಂಗಡ ಅಂಚು ಹೋಡಾಪುಂಡು ಇಂಚ ಮಾತ ಶಬ್ದಗಳು ಬದಲಾಪ ಅವು ಸ್ವಾಭಾವಿಕವಾದ ಬದಲಾಪುಂಡು ಅಂಡ ಕಾಡು ಬೇಡೆ ಒರಿತೆಗೆ ರೂಕ್ಷುಮಂಡ ಬೇಡೆ ಎಂದರ್ಥ ఆయన ಪುತ್ರ ರತ್ನಾಕರ ಆಂಡ ఆయన ಕೆಲಸ ಎಂಚಿನ ಅಂದ್ಕೆಂಡ ಬೊಡಿದಿ ಪಂಡಿಲಕ್ಕೆ ಕೆನ್ಬೆ ಅದು ಹೆಚ್ಚದಿಗೆ ಪಣ್ಣಲಕ್ಕೆ ಎಣ್ಣಕ್ಲು ಉಪ್ಪೇರು ಅವು ಬೇತೆ ವಿಷಯ ಕೆಲವು ಕೇಣನ್ನಕ್ಲು ಒಪ್ಪೇರು ಅವು ದಾನೆ ಒಪ್ಪಾಡು ಜನ ಕೇನ್ ಪೌಣ್ಣಕ್ಲು ಒಪ್ಪೇರು ದಾನೆ ಉಂತಲೆ ಅಂತ ಈ ಕೆಲದಕ್ಕೆ ಮತ್ತೆ ಈ ಕಲೆಕ್ಷನ್ ವಿನಿಪೋವಣಗ ಕೆಲವು ಸರ್ತಿ ಆಪಣ ಅನುಭವ ಉಂಟು ಆ ಯಜಮಾನ ಮೂಜಿ 4 ಸರ್ತಿ ಉಳಾಯಿಪಿದೆ ಪೋಪೇಣು ನಿಕ್ಲೆ ಬಾಜಲ್ ಬೋಡ ಅವು ಬೋಡ ಕೊಣಪಣ ತೋಜಿಜಿ ಬೋಡ ಅಂದಕ್ಕೆ ನಾತೆ ಆಂಡ ಯಾರಿ ತೊಂದರೆ ಇಜ್ಜಿಂದ వండదు ಅಂತ ఉంటుండు వాళ్ళ మణి పందులు వాళ్ళందరత ఇమే కూడా రడ్డు మూయి సర్తి పోయి రెండు పిదాయి ఉడాయి దా విషయతే ಏತುಕೊರಡಿ ಅಂದಾತೆ ಎಚ್ಚಗುಂಡ ರಡ್ಡು ನೆರಡಲಂಡು ಬೊಕ್ಕ ಎಚ್ಚಗುಂಡ ರಡ್ಡು ಬೂರ್ಲ ಅಂಡ ಅಂಚಿನ ಪರಿಸ್ಥಿತಿ ಉಪ್ಪುಂಡು ಅಂಡ ಉಳೈಪೋದು ಕೆಲಸತ್ತಿ ಪತ್ತಿತ್ತನ ಇರುವ ಯಾರಿಗೆಲ್ಲ ಸಾಧ್ಯತೆ ಉಂಡು ಕೊರ್ಲೆ ದಾದೆ 2 ಗಂಟೆ ಗಂಟೆ ದಾಯಿ ಗೊಂಜಿ ಪತ್ತಿ ಇರುವ ಕೊರ್ಲೆ ಎಡ್ಡೆ ಕೆಲಸ ಆಪಣೆ ಕುಟುಂಬದ ದಾಯಿ ಎತ್ತಿಪ್ಪುಣ ಬೇಲೆ ಅಂಡ ಕೆಲಸತ್ತಿ ಕಡಿಮೆ ಆಪಣೆ ಎಲ್ಲ ಉಂಟು ಉಂತಲೇ ಐನು ಯಾರು ದಾನಿಯರಿಗೆ ಇಂಚಲ್ಲ ಒಪ್ಪುಂಡು ಅಂಡ ಈ ಕುಟುಂಬದ ಕ್ಲಡ್ ಹೌದು ಆಲಜ್ಜ ಅಂಚಾಯಿನಿಟ್ಟು ಪೊರ್ಲಡೆ ಇಂಚಿನ ನಿರ್ಮಾಣ ಯಾರಿಗೆ ಸಾಧ್ಯತೆ ಆಗ್ತದೆ ಯಾನ್ ತೆರಿಯೋಲ್ಪೆ ಅವಳು ದಾನೆ ಅಂಡಿ ಬೊಡದಿ ಪಣ್ತಲಂದು ಪೋಯ್ ತೆಂಕ್ಲಾಗ ಮಂಡೆ ಹಾಕಿದ್ ಗಂಟೆ ಪತ್ತೊಂದು ಬರ್ಪೆ ಇಲ್ಲಡೆ ಅಂಡ ಒಂಜಿ ದಿನ ಋಷಿಗಳು ತಿಕ್ಕರಿಗೆ ಎದುರು ರಡ್ಡು ಬೊಟ್ಟದು ನನ್ನ ಕೊಣಪುಣೆ ಎಂದು ಪಣ್ಣಾಗ ಉಂತು ಒಂದು ಪಂಡರಿಗೆ ಆ ಋಷಿಗಳು ಅಂತ ಹುಷಾರಿದಾರೆ ಆರು ಪಂಡದ ಓಡೆಗೆ ಉಂತು ಅಂತೆ ಈ ಮತ ಕೊಣಪಾತ ಮಂಡೆ ಹಾಕಿದೆ ಏನಡ ಮೂಳು ಮಂಡೆ ಹಾಕೊಂಡು ಒಂದು ಚರ್ಮದ ತುಂಡು ಕುಳ್ಳಿರಪ್ಪಣೆ ಮಾತ್ರ ಒಂಜಿ ಚೋಳಿಪ್ಪುಡೆ ಚರ್ಮದ ಅವತ್ತೊಂದು ಒಂಜಿ ದಂಡ ಮಾತ್ರ ಮೇಂಡ ದಾಲ ಬೇತಜಿ ನಿಕ್ಕು ತಿಕ್ಕಂದು ದಾಲ ಎನ್ನ ಕಮಂಡಲ್ ಒಂದು ದಂಡ ಒಂದು ಪತ್ತ ಒಂದು ನಿಕ್ಕು ದಾಲ ಉಂಟಾರೆ ಎಟ್ಟು ದಾಲ ಬಿಲೇಜಿ ದಾಲ ಅವು ಹೆಂಗೆ ಗೊತ್ತು ಬೊಡೆದಿ ಬಂತಲ್ಲ ಮಂಡೆ ಹಾಕಿದ್ ಕೊಣೋಡು ಎಂಚಿನ ಅವು ಕೊಂಡು ಬಲ್ಲ ಅದು ಬರ್ತಾನಾಗ ಆರು ಪಂಡಿರ ತುಲ ಒಂದು ಪಾಪದ ಕೆಲಸ ನೀನು ಮನ್ಪರಿಗೆ ಬಲ್ಲಿ ನಿನ್ನ ಬೊಡಿದಿಟ್ಟು ಬೊಡ್ದಕ್ಕೇನು ಯಾನು ಕೊಣತಿನ ಎಣ್ಣಿಕ್ಲು ಪಾಲ್ ಮಂದು ತಿನ್ಪರು ಎಂಕಲ ಕೊರ್ಪರು ಆಂಡ ಅಂದೊಂದು ಪಾಪದ ಕೆಲಸ ಆಪುಂಡು ಈ ಪಾಪದ ಕೆಲಸಗಳು ಅನಿಕ್ಲೆ ಪಾಲು ಉಂಡ ಅಂದ ಕೇಳಿ ಅಂಬೆ ಪಂಡ ನಿನ್ನ ಧೈರ್ಯಜ್ಜ ಓಳ ಬಳಿತಂಡ ಅಂಚಾದ ಅಂಚನೆ ಪೋದಕ್ಕೇನು ಜಾನೆ ನೀನನ್ನು ಬೂರು ಒಯ್ತದು ಅಕ್ಲೇನ ಆಯ್ನ ಒಂಜಿ ಮರಕ್ಕೆ ಕಟ್ಟು ಬಾಡ್ದು ಪೋದಕ್ಕೇಂಡೆಗೆ ಬಡ್ದಿರ ಅಂದಯ್ಯ ಯಾನೊಂದು ಮಂಡೆ ಹಾಕಿದ ಕೊಣತನ ಒಂಜಿ ಪಾಪದ ಕೆಲಸ ಆಪುಂಡಿಗೆ ಕೊಣತಿನ ಎಣ್ಣಿಕ್ಲು ಮಾತ್ರ ತಿನ್ಪಾರತ್ತ ಪಟ್ಟದು ನಿಕ್ಲೆಗೆ ಆಯ್ತು ಮಾತ ಆ ಪಾಪೊಡ್ಡು ಪಾಲುಂಡ ಅದಕ್ಕೆ ನನಗೆ ಅವಾಗ ಬಡದಿ ಬಂಡಲ್ಲಿಗೆ ಅಡಿಗೆ ಮಣ್ಪುನಾಯಿಗೆ ಮಾತ್ರ ಕೈಟ್ಟು ಮಜ್ಜಿ ಆಪನೆ ಉಣ್ಪುನಾಯಿಗೆ ಕೈಟ್ಟು ಮಜ್ಜಿ ಆಪಜಿ ನಮ್ಮಲ್ಲ ಕೆಲವ್ರನ್ನ ಗಾದೆ ಮಾತುಂಡು ವಾತೆ ಬೋಡಿಯ ಪಾಪ ಆಗಿತ್ತು ನಂಕದಾಲಜ್ಜಿ ನಮ್ಮ ತಿಂತನೆ ಮಾತ್ರ ಎಡ್ಡೆ ಸಂದೇಶನ ತಪ್ಪಿರೋಡುಂಟು ರಾಮಾಯಣ ಬದುಕದ ಪಾಠ ಅಂದು ಎನ್ಪಂಪುನಾಯಿ ಮಹಾಭಾರತೋಡು ಬರ್ಪನಂಚಿನ ಆ ಲಡೇದ ಕಲಟು ಉದಿತು ಬತ್ತನಂಚಿನ ಭಗವದ್ಗೀತೆ ಅವು ನೆನಂಜಿ ಪಾಠ ನಂಗೆ ನಮ್ಮ ಜೀವನದ ಇಡೀ ಪಾಠ ನಾವು ಕಲ್ಪಕೊಂಡು ಮಾಸ್ಟರ್ನಕ್ಲಡೆ ಅನ್ನೊಂಜಿ ಪಾತೆರಕ್ಕೇನು ಬೇ ಆಗ್ಲು ಮತ್ತೆ ಭಾರಿ ಲೆಕ್ಚರ್ ಕೊಡ್ಪೇರು ಪಾಠ ಮಾಡ್ಪೇರು ಕಡೆ ಕೊಂಚ ಪ್ರಶ್ನೆ ಪತ್ರಿಕೆಲ್ಲ ತಯಾರು ಮಾಡ್ಪೇರು ನೀನು ಕೇಳನೆ ಕ್ಲಡ ಎಲ್ಲೇ ಶಾಲೆ ಕ್ಲಡಲ್ಲಿ ಕೇಳನೆ ಅತ್ತೆ ನಮ್ಮ ಮತ್ತೆ ಕಲ್ತನಕ್ಲೆ ಪಾಠ ಮಲ್ತೆ ಮಿತ್ತು ಬತ್ತನಕ್ಲೆ ಈಗ ನಮ್ಮನ್ನು ಪಾಸ್ ಅಂತಿದ್ದೀವಿ ಇತ್ತೆ ಪಾಸ್ ಒಂದು ಪ್ಲ್ಯಾಂಡ್ ಒಂದು ಎಂಚಲ್ಲ ಪಾಸ್ ಮಾಡಿ ದುಮ್ಮುಡು ಪರೀಕ್ಷೆ ಎತ್ತನೆ 5 7 ಮತ್ತು ಪರೀಕ್ಷೆ ಎತ್ತನೆ 10 ಒಂಜಿ ಪಬ್ಲಿಕ್ ಪರೀಕ್ಷೆಯಲ್ಲಿ ಎತ್ತನೆ ಏತು ಓದ್ರಲ್ಲ ಎಂಚ ಮಂತ್ರಲ್ಲ ಯಾನು ಒಂಜಿ ಎಲ್ಲೇ ಒಂಜಿ ಹಳೆ ಕನ್ನಡದೇನೆ ಕಲ್ಪೆರು ಏತು ಪುಣೆತೆ ಎಂದು ಕೇಂಡ ಹಿಂಗೆ ಬಾಯಿಬಟ್ಟ ಬರೊಂದು ಇಜ್ಜಾಡು ಬೆಂದಿರಲೇ ಅನ್ಪಣ್ಪಣೆ ಅಪ್ಪೆರಡು ನೀರು ಪಣ್ಣು ನಿಕ್ಕದಾದ ಮೀನುಗಳದಾದ ಪದ ಉಂಡೊಂದುಲ್ಲ ಮುಲ್ಪ ವಿಷಯ ಏತೆ ಚಾಗದ ಭೋಗದ ಅಕ್ಕರದ ಗೇಯದ ಗೊಟ್ಟಿ ಅಲಂಪು ಇಂಪುಗಳಿಗೆ ಮಾದ ಮಾನವರಾಗಿ ಪುಟ್ಟಲೆ ಮೇನ್ ಕೋಗಿಲೆಯಾಗಿ ಪುಟ್ಟುವುದು ನಂದನದಲ್ಲೂ ಬನವಾಸಿ ದೇಶದಲ್ಲೂ ಮೂಜಿ ಮಾರ್ಕ್ ಅಂಡ ಬಾಯಿಪಾಠ ಒರಿದು ಇತ್ತಲ್ಲ ಒರಿದು ನಾವು
దానికేంటి ఆత్ భయపడిన మలపడదు బైదింది నమ్మడ ತುಳುತ ಬಗ್ಗೆಕ್ಲ ಒರಿಪುನಂಜಿ ಬೇಲೆ ಆವಡು ಆ ರಾಮಾಯಣಡು ಬತ್ತನಂಚಿನ ಪಾಠ ಏನು ಪಂಡೆ ಪರೀಕ್ಷೆ ಶಾಲೆಡು ಮೊದಲು ಪಾಠ ನಂತರ ಪರೀಕ್ಷೆ ಶಾಲೆಡು ಅಂಚ ಅಂಡ ಬದುಕಡು ಸುರೂಟೆ ಪರೀಕ್ಷೆ ಬೊಕ್ಕ ಪಾಠ ತುಳು ನೀಕ್ಲು ಅವ್ರ ಆಲೋಚನೆ ಉಂಟು ಎಂದ ಅಂದು ತುಳು ಜೀವನಡು ನಂಗೆ ಸುರೂಟೆ ಪರೀಕ್ಷೆ ಐದು ಬುಕ್ಕ ನಮ್ಮ ಪಠ್ಯವನ್ನು ತೊಗೊಂಡೆ ಓ ಇಂಚಾರಿ ಬಲ್ಲಿತ್ತಿಂದು ಅಂಚಾವಡಿತ್ತಿಂದು ಆಯ ಪಂಡೆ ಕುಟುಂಬದ ನಿಕ್ಕುದಾನೆ ಉಪದ್ರ ಎಂಕುದಾನೆ ಇಜ್ಜಿಂದು ಇಮ್ಮೇನ ಗ್ರಾಚಾರ ಹಣ ಅಂಬ್ಯ ಬರ್ಪುನು ಕೂಡ ಅಂಬ್ಯ ಗೊತ್ತಿಜ್ಜಿ ಅಪಗಮ್ಮಿ ಬಿರ್ಸಿ ಅಪ ಗೊತ್ತಾಪ ನಾಯಿಗಳ ಮಣ ಎಂಕುಲು ಉಂಟಿಗೆ ಉಪದ್ರ ಅಪಗ ಆಪದೇವನ್ ನೀ ಕಾಣಿ ಪಂಡನೆ ಅತ್ತೆ ಇಜ್ಜಿಂದು ನೀ ತೂಣು ನಮ್ಮಡೊಂದು ಓದುವಾರ ಹೆಚ್ಚ ಕರೆಟಿಂಚಿನ ವಾಪುಂಡು ಒಂಜಿ ಪಾತೆರಂಡು ತುರುಟು ಪಂಡ ಅಪ್ಪೆನಾಟಿಲಿ ಜಾರು ಪಂಡಿಜ ಅಮ್ಮೆನಾಯಿ ತಿನ್ಪಿ ತುಳುತು ಒಂಜಿ ಗಾದೆ ಎಲ್ಲ ಗಾಬರಿ ಆವಡ್ತಿ ಮತ್ತೊಂದು ಪ್ರಚಲಿತವಾಯಿನ ಒಂಜಿ ಗಾದೆ ಒಂಜಿ ಪೋದು ಕಾಡಿಡ್ದು ಒಂಜಿ ಮುಯ್ಯರ್ದಾಗಿಂಡಿ ಪಾತೊಂದು ಬತ್ತು ಕೋರಿ ಅನ್ಕ ಅಂದಯ್ಯ ಆಡ್ದಿಲ್ಲ ನಾನು ಮಧ್ಯಾಹ್ನಕ್ಕೆ ಬರ್ಪೆ ಪೇಂಟೆಗೆ ಹೋಯರ್ ಪಿದಡಿ ಪೋದು ಬಣ್ಣಗ ದಾನೆ ಹತ್ತಿರನಿಗೆಂಡ ಮುಯ್ಯರ್ದಕ್ಕಿಂದ ನಾಯಿ ತಿಂದಿರ್ದು ಮೊಲೆಗೆ ಕಜಿಪೊಂದು ಪೆರೆದ ಆಲ ಇಜ್ಜಿ ಬತ್ತನ ರಡ್ಡು ಬೆರಿಕ್ಕು ಬೂರುಂಡು ಪೆಟ್ಟು ಓಳುಂಡು ಮುಯ್ಯರದ ಕಜಿಪೊಂದು ಆವಡತ್ತ ಐಕ್ ಬಣ್ಣಗ ಮೂಳ್ದಾನೆ ಅಂಟಲ್ಲಿ ನಾಯ್ದ ಕುಕ್ಕುರುತ್ತನ ಒಂಜಿ ನಾಲ್ಕು ಒಂಜೇನು ಪಿಂಟಾದ ಮೇಲೆ ಅಡಿಗೆ ಅಂತದ್ದು ಎಲ್ಲ ಓಳುದಾನೆ ನಿಕ್ಕೆ ನೋಡಿ ಚೆಂಕ್ಲು ಸರಿಗೊಂತು ಜಾನಿಕೆ ಏನೇನು ಪಣ್ಣೆ ಮಾತ್ರ ಆ ಕುಕ್ಕುರು ಪೇಂಟಾದ ಅಡಿಗೆ ಮಂತದ್ದು ಆ ಕುಳ್ಳಾದ ಬಳಸನ ಕಂಡಿದ ಇಡೇಟೆ ಬಾಲ ನಿಲ್ಕೋದು ಉಂಡಿಗೆ ಛೇ ಇತ್ತೇನು ಪಂಡುಂಡ ಅಪ್ಪೆನಾಟಿರು ಜಾರಂಡಿ ಎಲ್ಲ ಹಿಡಿದು ಅಡಿಗೆ ಅನ್ಪೇರೆ ಇಜ್ಜ ಅಪ್ಪೆ ಒಂಜು ವೇಳೆ ಪಂಡಿಜ ಆಮೇನಾಯಿ ತಿಂದೆ ನಾನು ಇಂಚಿನ ಪರಿಸ್ಥಿತಿ ನಮ್ಮ ತುಳುವೆರಡು ಉಂಡು ಒರಿಪುಣ ಇಂಚ ಅಂದು ಬೋಡೇನೈತೆ ಅತ್ತೆ ನಮ್ಮ ಇಲ್ಲಡು ನಮ್ಮ ಸಂಸ್ಕೃತಿನ ಒರಿತೊಂದು ಬೈದನ ಆಂಡೆ ದೇಲಂಪಾಡಿಗೆ ಬಂದಾಗ ಅವು ಮಾತ ಮುಲ್ಪ ನೆಗತ್ತು ತೋಜೊಂದು ನಿಕ್ಲ ನೀವು ಒರಿಪುನೊಂಜಿ ಪ್ರಯತ್ನ ಮಂತೊಂದುಲ್ಲೇರ ಐಕ್ ಬಾಡ್ದು ನಿಕ್ಲಿಗೆ ಎಡ್ಡೆಪ್ಪನ ಬೈಕೊಂದುಲ್ಲೆ ಎಡ್ಡೆ ಒಂಜಿ ಸಂದರ್ಭ ನಮ್ಮ ದೇಶನು ನಮ್ಮ ಭಾರತ ಮಾತೆ ಎಂದಿರ್ಲೆತ್ತದ ಈ ಚಾವಡಿಲ್ಲ ಅಪವಾದ ಬುಡ್ಚಿದ್ದು ಒಂಜಿ ಅಪ್ಪೇನು ಕುಳ್ಳಾದಾರತ ನಿಕ್ಲಿಗೆ ಅಂದತ್ತ ತುಲೆ ನಿಕ್ಲಿ ಕುಳ್ಳಾದಾರತ ಅಪ್ಪಗ ಅಪ್ಪೆ ಕೊಂಚ ಮಾನಾದಿಗೆ ಉಂಡು ಅಂದಂಡ ಅವಳು ದೇಶದ ಭದ್ರತೆ ಉಂಡು ಅಂದ ಅರ್ಥತ ಇಲ್ಲಡ್ಲಂಚನೆ ಅಪ್ಪೆ ಅವಳಂಡು ಇಲ್ಲಡ್ ಕಣ್ಣ ಇರು ಪಾಡನ್ನು ನಾಂಡ ಅಷ್ಟ ಐಶ್ವರ್ಯಗಳು ಅಕ್ಕದು ಪೋಯ ಅಂತ ಅರ್ಥ ಅವಳು ತಿಳಿತೊಂದು ನಲ್ತೊಂದು ಉಳ್ಳಾಂಡ ಒಂಜಿ ರೀತಿಲಿ ಎಡ್ಡೆ ಪುದಿಪೆರೆಗೆ ಸಾಧ್ಯತೆ ಉಂಡು ಎಂಚನೆ ಪಾಡು ಬದುಕಿನ ನೆಟ್ಟು ಆನ್ಲೈನ್ದ ಬಗೆಟ್ ನಂಗೆ ಮಾತ್ರ ಹೇಳಿ ಗೊತ್ತುಂಡು ಶಾಲೆಡು ಆನ್ಲೈನ್ ದಯಗೆ ಕೋವಿಡ್ ಕಲ್ಪಾದನೆ ಭಾರತೀಯತೆಲ್ಲ ಕಲ್ಪಂಡು ಒಟ್ಟೊಟ್ಟಿಗೆ ಆನ್ಲೈನ್ ಅಂಡೆ ಮಾತೆರಳು ಮೊಬೈಲ್ ಬತ್ತನು ಕೆಲವಡೆ ಇದುತ್ತು ಮಲ್ಲ ಮರ ಐಫೋನ್ ಬತ್ತನು ಒಂದು ನಿಜ ಪಾತೊಂದು ಪೆಟ್ಟಿಗೆ ತಲಕ ತೂಣ ಕೊಂಚ ಗಮ್ಮತ್ತುವಿನ ತೂಡಾಕ್ಲೇನ ಇತ್ತೆ ಶಾಲೆಡೆ ಇನ್ನು ಮುಟ್ಟ ಮೇಡಿ ಆಫ್ಲೈನ್ ಈ ಜೋಕ್ಲು ಬಿಡ್ಪಣ ಮರ ಇತ್ತೆ ಬಿಡ್ಪಣ ಇತ್ತೆ ಬಿಡ್ಪಣ ಜೋಕ್ಲು ಅವು ಆಪಜಿದ ಹೊಂಡೀರಿ ಜೀವಾನ ಬಿಡುವ ಮೊಬೈಲ್ ಬಿಡ ತುಲೆ ಏತು ಜಾಗೃತಿ ಹಿಡಿದೀವನ್ ಬೇರೆ ಮೊಬೈಲ್ನ ಮಾತ್ರ ತುಲೆಗೆ ಭಾರಿ ಭದ್ರತೆ ಅವಳು ಪೋರಲ್ಲಿ ಮೂಳು ಬಾರಿ ಭಾರಿ ಜಾಗೃತಿ ಹಿಡ್ದೀಪೇರು ಅಂಡ್ ಯಾನ್ ಪಂಪನೆ ಆನ್ಲೈನ್ ಆಂಡ್ ಆಫ್ಲೈನ್ ಆಂಡ್ ಈತ ನಂಗೆ ಬೋಡ್ತೀನಿ ಲೈಫ್ ಲೈನ್ ಮಾರ್ಯಾರೆ ಅವು ನಂಗೆ ಬೋಡತ್ತ ಆ ಲೈಫ್ ಲೈನ್ ನಂಗೆ ರಾಮಾಯಣ ಕಲ್ಪ ಉಂಡು ಶ್ರೀಮದ್ ಭಾಗವತದ ಲೈಟ್ ಬತ್ತನಂಚಿನ ಕೆಲವು ವಿಚಾರ ಭಾರತದ ಉಳೈದನೇ ಕೆಲವು ವಿಚಾರಗಳಿಡು ಅವತ್ತಂದೆ ಲಡೆದ ಕಲಟು ಉದಿತನಂಚಿನ ಭಾಗವತನಿ ಓ ಶ್ರೀ ಐತ ಬಗೆಟ್ ಭಗವದ್ಗೀತೆನೇ ತೆರಿಪಾದ ಕೊರ್ಪುಂಡು 18 ಅಧ್ಯಾಯ ಇತ್ತನಂಚಿನ ಭಾರಿ ಪೊಲ್ಲ ಕಂಟದ ಎಂಚನೆ ಪಾಡಿ ಯಾನ್ ಪಂಪಣೆ ಒಂಜಿ ತರವಾಡು ಪಂಡ ಅಪ್ಪೆ ಇಲ್ಲದ ಜವಾಬ್ದಾರಿ ಮಾತೆರೆಗಳು ಉಂಡು ಆಯೆಂಬಿ ಅಂದು ಬಿರಿಯಲ್ ತೋಜ್ಪಂಡು ಬೋಡ್ಚಿ ನಮ್ಮ ಇನಿಪಿನ ಐಕ್ಯತಾ ಭಾವನೆ ಬತ್ತನುಂದಾಂಡ ಪೊರ್ಲುದೊಂಜಿ ಆದರ್ಶವಾಯಿನ ಕುಟುಂಬ ಅದು ಬುಳ್ಳೆದು ಬರ್ರೆಗೆ ಸಾಧ್ಯತೆ ಉಂಡು ಈ ಸಂದರ್ಭ ಪಂಡೊಂದು ಮಾತೆರೆಗಳ ನಮ್ಮ ಕರ್ತವ್ಯ ಹೆಚ್ಚಾತಂದು ನೆನಾತ ಕಾರ್ಯಗಳುಲ್ಲ ಅವು ಮಾತ ನಿರ್ವಿಘ್ನವಾದ ನಡಪಡು ಎಲ್ಲೇ ಸಣ್ಣ ಪುಟ್ಟ ಮಾತ ಬತ್ತನ ಐನು ಮಾತ ನಿತ್ತೊಲ್ಲ 100 ಅಡ್ಚಿ ಪೊಕ್ಕಡೆಗಳ ಐನು ಆಡೆಡೆ ಮುಗಿಪ್ಲೆ ಉಳಾಯ ಮುಟ್ಟ ಕೊನೊಡ್ಚಿ ನೆಲ್ಲೊಂಜಿ ನಿಕ್ಲೊಂಜಿ ಕೆಬಿ ಪಾತೆರೆ ಪಂಪೆ ಕುಟುಂಬಡಿಗೆ ಪಲ ಕವರ್ ಒಂದು ಪುಂಡು ಕವರ್ದ ಕೆಲಸ ಅಕ್ಲೆಗೆ ಬುಡ್ಲೆ ನಿಕ್ಲೆ ಮುಗಿತೊಂದು ಬಲ್ಲ ಎಂಪನ್ಲೆ ಅಪಗ ಬಾರಿ ಸುಲಭ ಪುಣಂತೆ ಕೆಲಸ ಅಕ್ಲಂಕ್ಲ ಕವರ್ದ ಕೆಲಸ ಅಕ್ಲಕ್ಲ ಮುಗಿಪಾಡು ನೆನೋರೇಣಿ ಕೈ ಪಂಡು ಓಡ್ಚಿ ನೀನೇನು ತುಂಬ ಮುಗಿತು ಬಲ್ಲ ಅಡೆ ಮುಗಿನಿ ಹಿರಿಯರಿಗೆ ಒಂಜಿ ಸುಲಭ ಒಂಚು ಸರಿ ಮಾಡ್ಪಂಡೆ ಸಮತೋಲನ ಮಾಡ್ತಾರೆ ಸುಲಭ ಇನ್ನೊಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಾತ ಪಾಲ್ಪಡೆ ಒಂದಲ್ಲ ಏನ್ ಪಂಡೆ ಮೂಜೊಂಜಿ ಪೊರ್ತೊಂದು ಪಂಡ ಭಾರಿ ಶ್ರೇಷ್ಠವಾಯಿನ
ಏರು ಆವಿರ್ಭವಾತನೆ ಏರ್ನ ಆವಿರ್ಭವಾತನೆ ಆ ಪೊರ್ತುಗು ಮೂಜಂಜಿದ ಪೊರ್ತುಗು ಗೊತ್ತಿತ್ತನ ವಿಷಯತೆ ನರಸಿಂಹದೇವೇರ್ನ ಅವತಾರ ಆತನೆ ಅಂಚಿ ಕತ್ತಲತ್ತು ಇಂಚಿ ಬೊಲ್ಪುಲತ್ತು ರಕ್ಕಸೆಗೆಣ್ಣೆತ ನರನೂ ಅಲ್ಲ ಮೃಗವೂ ಅಲ್ಲ ಕತ್ತಲೆಲತ್ತು ಬೊಲ್ಪುಲತ್ತು ಉಳೆಲತ್ತು ಪಿದೆಲತ್ತು ಆ ಪೊರ್ತುಗ ನರಸಿಂಹದೇವೇರ್ನ ಅವತಾರ ಯಾನೊಂತೆ ಬಣ್ಣಗ ತಾಡಾತನ ಆಡ ಆ ಪೊರ್ತು ಉಂಡತೆ ಐಕ ಎಡ್ಡೆ ಕೂಡು ನಂಚಿನ ಪೊರ್ತುಲ ಅಂತ ಎಡ್ಡೆ ದೈವಿಕ ಒಂದು ಚಿಂತನೆಗೆ ಅವಕಾಶ ಇತ್ತು ನಂಚಿನ ಪೊರ್ತು ನಾವು ಮಾತ ಭಕ್ತಿರು ಶ್ರದ್ಧೆಡು ಕೊಬಿ ಕೆಂಡೆ ಮಂತದು ಒಂಜಿ ಆತಕ್ಕೇನು ಹೊಂದಿತ್ತ ನಮ್ಮ ಕಿವಿ ಒಂತೆ ಅಂಚಿಂಚಿ ಪೊಂಡು ಕೊಂಡೆ ಅವನು ಪಡತ್ತ ಇಲ್ಲಿ ಕೇನುಡ್ದನ್ನೇ ಕೊಂಡೆ ಅವನು ಪಡು ಕೆಲವೊಂದು ವಿಚಾರ ನಿಕ್ಲಿ ಎದುರು ಪಟ್ಟು ಒಂದು ಆತೆ ಕುಟುಂಬಡು ಮಾತೆಟ್ಲ ಜಳ್ಳು ಇಜ್ಜಂದ್ರೆ ಅಲ್ಪ ಬಾರು ಉಪ್ಪುಣ ಅಂತ ಪಲ್ಲೆಗೆ ಮಾತ ಬಾರಡಿ ಜಲ್ಲು ಉಪ್ಪುಣ ಅಂತ ಪೊಡೆತದು ಕಡೆ ಒಂದು ಅವನಂಜಿ ಕೆಲಸ ಅವಳು ಅವು ಮುಳು ಮಾತ ಮಂತ ನಿಕ್ಲಿ ಎಡ್ಡೆ ದಿನ ಒಟ್ಟು ಮಂತದಾರ ಒಂದು ಪಂಡೊಂದು ಇಂಕ್ ಬಣ್ಣಗೆ ಸಾದಿದೊಂಜಿ ಪೊರ್ಲುದೋಜಿನಿ ಮಾರೆ ಇಂಚೆಲ್ಲ ಮನ್ಪೇರು ಆಪುಣತ್ತೆ ಮಾರು ಒಂಜಿ ತರವಾಡದಿಲ್ಲಡೆಗಿಲ್ಲ ಮಾರ್ಕೊಂಡು ಈ ರೀತಿ ಮನ್ಪೊಡಿಂದ ಮನ್ತು ಕೊರತೆ ಇರತ್ತ ಮಕ್ಕಳಿಗೆ ಮಾತ ಇಂಚಿನ ಮನಸ್ಸು ಕೊಡ್ತಿರು ದೇವರು ತೂಲೆಗೆ ಎಡ್ಡೆ ಕೆಲಸ ಇಂಚಿನ ಕೆಲಸಗಳಿಗೆ ಒಡ್ಡು ನಮ್ಮ ಮನಸ್ಸು ಪುನಗ ತರವಾಡುದಾನೆ ದೇಶನೇ ಪರಿವರ್ತನೆ ಆಗಿರೋ ನಂಗೆ ಸಾಧ್ಯತೆ ಉಂಟು ಈ ಸಂದರ್ಭ ಪಡ್ಡೊಂದು ಈ ಅಧ್ಯಕ್ಷರು ಅದು ದಾಮೋದರಣ್ಣ ಈ ಅಧ್ಯಕ್ಷರೇ ಮಾರಿ ಬಂಗದ ಬೇಲೆ ಮಾರ್ಯಾರೆ ಮಾತಿರಲ್ಲ ಪಕ್ಕ ಅಧ್ಯಕ್ಷತೆಗೆ ಒತ್ತು ಇರಿ ಮೇರೆ ಮತ್ತು ಅಭ್ಯಾಸ ಉಂಟು ಸುಮಾರು ಒತ್ತು ಇರ್ತೀನಿ ಮುರಣಿ ತೆಲಿಕೆ ನೆನೆ ಮೂಳೆ ಬಿಡ್ಲೆ ಮಾತ್ರ ನಾನು ಪತ್ತೊಂದು ಬದಲ ಬಿರ್ಕಿಡು ಹೊಡ್ಚಿ ಸ್ವಾಮಿಲು ಬಂಡ್ರಿ ಅಂತ ಸಬಿಟ್ಟು ಮಾತ ಅದು ಇತ್ತೆ ಧನ್ಯವಾದಗೆ ಏರಣ್ಣ ರೆಡಿ ಅಂತಾರೆ ಯಾರೇನು ಒಳ್ಳೆರತ್ತೆ ಅಲ್ಲ ಒಳ ನೋಟ ಅಂತಂದು ಪೇರಿ ಅವರು ಇವರು ಕಡೆಗೆ ಧನ್ಯವಾದದ ಕಾರ್ಯಕ್ರಮ ಅದು ಇನಿಕತ್ತೆ ಒಂದು ಸಬೆಟ್ಟ ನೆನ್ಪಣ್ಣೆ ಒಪ್ಪವಣೆ ಮಾತ್ರ ಅವಳು ಸಬೆಟ್ಟು ಬರ್ತದೆ ಆರು ಸುರು ಧನ್ಯವಾದಕ್ಕೆ ಬರ್ಪಣವ್ರೆ ಕೈಕಾರ ಆಡೋಣರೆ ಇಂಜಿಂಜಿಂಜಿಂಜ ಅಂತಂದುಳ್ಳೇರಿ ಇಂದಿನ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿದ್ದ ಇಂಥವ್ರಿಗೆ ಅಂತ ಪಣ್ಣ ಅಧ್ಯಕ್ಷರ್ಲಾಕಿರಿ ಯಾಕೆ ಕುಂತಲ್ಲ ಅಂದ್ಕೊಂಡೆ ಬೇಗ ಬೊಕ್ಕಲ ಬೋಡಿಗೆ ನಡುಗು ನೆಟ್ಟು ಕುಂತೀರ ಒಂದು ಜಿಮ್ಮಿಯಾಗಿ ಅಣ್ಣ ದಾನ ಅಡ್ಡಿ ಏನೋ ತಪ್ಪ ಅಂಡ ದಾನ ಈ ಅಂಚತ್ಯ ಪಣಿ ಇದಲ್ಲ ತೊಂದರೆ ಜಿ ಅಧ್ಯಕ್ಷನ್ನು ವಹಿಸಿದ್ದು ಒಂದು ಮಾತ್ರ ಪಂಡ ಯಾರಂದು ಯಾನು ಕುಳ್ಳುದು 4 ಗಂಟೆ ಅಂಡಿ ಅಂಚ ಅದು ಸಹಿಸಿದ್ದು ಒಂದು ಒಂದು ಸೇರ್ಪಲ್ಲ ಐಕ ಅಂದ್ಕೊಂಡೇರಿ ಕೆಲವರು ಅಕ್ಲೆ ಬಂಗ ಈ ಅಧ್ಯಕ್ಷರನ್ನ ಅಕ್ಲೆ ಕೈ ಓರಿ ಪಾತ್ರ ಒಂದು ಬೋಪನೆ ಕಡೆಗೆ ಬಕ್ಕ ಅಧ್ಯಕ್ಷರು ಮಾತ್ರ ಒರಿಪಣೆ ಉಂಟು ಬಕ್ಕ ಎರಡ ಮೆಂಬರ್ನ ಅಂಚೆಂಚ ತಕ್ಲು ಕುಳ್ಳವಣೆ ಸದಸ್ಯರು ಒಟ್ಟು ನಿಂಜ ಹೊಡತ್ತ ಸಭೆ ಇಟ್ಟು ಅಂತೂ ಯಾನು ಏರಿಗೆ ಅಧ್ಯಕ್ಷರಿಂದ ಕೇಳಿ ನಕ್ಲ ಒಳ್ಳೇರಿ ಅಡ ಇನ್ನು ಎಡ್ಡೆ ಒಂಜಿ ಸಭೆ ಇನ್ನು ಲಾಯ್ಕೊಂಡು ಈ ಅಧ್ಯಕ್ಷತೆಗೆ ಭಾರಿ ಒಪ್ಪಿಗೆ ಎಲ್ಲ ಆಗ್ತಾನೆ ಅವ್ರು ಬರೋಡಿರ್ತಾನೆ ಅದನ್ನೆಲ್ಲಂತೆ ವಿಚಾರವನ್ನು ಪಟ್ಟಿರ್ತಾನೆ ದಾನೆ ಅವಾಡು ಅನುಪಸ್ಥಿತಿ ಅನ್ನಲ್ಲ ಈರೇನು ಬರ್ತಿದ್ದಿಂಜ ಆಧಾರ ಯಾಕೊಂಜಿ ದೇಕಿ ಉಂಡು ಒಂದು ಪಂಡೊಂದು ಈ ಸಂದರ್ಭ ಸೇರಿನಂಚಿನ ಮಾತೆರೆಗಳ ಮಿತ್ತರ ಮಡಿತನ ಹಾಕ್ಲಿಲ್ಲ ತೀರ್ತು ನಮ್ಮ ಮಾತ ನಮ್ಮ ಮಕ್ಳು ಇನ್ಪಿನ ಬಾವಂಡೆ ತುಳುವೇರಿ ಇನ್ಪಿನ ಬಾವಡು ಒಂಜಪ್ಪೆ ಜೋಕ್ಲಿ ಇನ್ಪಿನ ಬಾವಂಡೆ ನಮ್ಮ ಬದುಕು ಅಂದು ಪಂಡೊಂದು ಪಾತೆರೋಗ ಬಿಂದು ದೀಪೆ ಅವಧೂತ ಚಿಂತನ್ ಗುರುದೇವದ ಮೂಜಂಜ ಪುರ್ತುಡು ಬಹುಶಃ ಒಂದೆಡ್ದು ಪುರ್ಲುದ ಒಂಜಿ ಧರ್ಮ ಸಭೆ ಒಂದೆಡ್ದು ಪುರ್ಲುದ ಒಂಜಿ ಆಶೀರ್ವಚನ ನಮಗೆ ತಿಕ್ಕಿರೆಜ್ಜಿ ಕುಟುಂಬ ಎನ್ಪಿನವು ಒಂಜಿ ಶರೀರದ ಅಂಗಾಂಗ ಇತ್ತು ಲೆಕ್ಕ ಒಂಜಿ ಅಂಗಗೆ ವೈಕಲ್ಯ ಬತ್ತಲ್ಲ ಅವು ಇಡೀ ಶರೀರಗೂ ತೊಂದರೆ ಕೊರ್ಪುಡು ಪನ್ಪುನ ಸೂಚನೆಯನ್ನು ಕೊರೊಂದು ಏನೊಟ್ಟಿಗೂ ಸ್ವಾಮಿಲ್ ಪಂಡೇರು ಸಾಮಾನ್ಯವಾದ ಎಂಕ್ಲಪುರ ಅಧ್ಯಾಪಕ ವೃತ್ತಿ ಹಿಡಿತನಾಗ್ಲು ಸುರುಟು ಪಾಠ ಮಂತದು ಕಡೆಗೆ ಪರೀಕ್ಷೆ ಕೊರ್ಪನಾಗ್ಲು ಅಂಡ ಜೀವನೋಡು ಪೂಜ್ಯ ಸ್ವಾಮಿಲು ಪಂಡೇರು ಸುರುಟು ಪರೀಕ್ಷೆ ಅಕೇರಿಗೆ ಪಾಠ ಪರೀಕ್ಷೆಡು ದೇಲಂಪಾಡಿದ ಕುಟುಂಬಸ್ಥರು ಪಾಸಾತೇರು ನನ್ನ ಪಾಠ ಉಂಟು ಬಂದು ಸ್ವಾಮಿಲು ತೆರಿಪಾದೇರು ಅಪ್ಪೇನ ಬಾರಿ ಸೋಕುದ ಗುಡಿನ ನಿರ್ಮಾಣ ಮಂತೊಂದ ಅವೇ ನಮಕ್ ಆ ಪರೀಕ್ಷೆಡು ನಮ್ಮ ದೇಲಂಪಾಡಿ ಕುಟುಂಬಸ್ಥರು ಪಾಸಾತೇರು ಆಡ ಪಾಠ ಇಡೀ ಸಮಾಜಗೂ ಐಟು ಉಂಡು ಪನ್ಪಣೇನು ಸ್ವಾಮಿಲು ತೆರಿಪಾದೇರು ಐನೊಟ್ಟಿಗೂ ತಗ್ಗಿ ಕಂಡಗ ಮೂಜಿ ಬುಲೆ ಪನ್ಪಣಂಚಿನ ವಿಚಾರ ನಮಗ್ ಮಾತೆರೆಗಳ ಗೊತ್ತಿತ್ತಿನ ವಿಚಾರ ಕಂಡ ಉಂಡ ಕೆಣ್ಣಗ ದೇಲಂಪಾಡಿದ ನಮ್ಮ ದೆತ್ತ ಎದುರುಡು ಬಾರೆ ಪಾಡುನ ಕಂಡ ಬಾರೆ ಪಾಡುನ ಸಂಸ್ಕೃತಿನ ನಮ್ಮ ಈ ಪರಿಸರಡ್ ನನಲ ದೇಲಂಪಾಡಿದಾಗ್ಲು ಒರಿತೊಂದೇರು ಪನ್ಪುಣ ವಿಚಾರನು ಬರಿ ಪೆರ್ಮೆಡ್ ಯಾನ ತೆರಿದು ಮೂಲ ಈ ಪರಿಸರಡ್ ಇತ್ತನೆ ಹಿಡಿದವರ ಬರಿ ಪೆರ್ಮೆಡ್ ಏನು ಪನ್ನೇರ ಒಂದುಂಡು ಒಟ್ಟು ಈ ಬಾರಿ ಪುಣ್ಯದ ಕಾರ್ಯ ಸ್ವಾಮೀಜಿಲೆನ ಆ ಸಂದೇಶದ ಒಟ್ಟುಗೂ ಪರಿಪೂರ್ಣತೆ ಆತನು ಸಂಪನ್ನ ಆತನು ಪರಮ ಪೂಜ್ಯ ಸ್ವಾಮಿಲು ಇನಿ ಬತ್ತನೆ ಮಾತ್ರ ಇತ್ತು ಪೊರ್ತುಲ ದಯಪಂಡ ಸ್ವಾಮಿಲು ಮಸ್ತ್ ಇರ ಕಡೆ ಏನ ಕನ್ಯಾನಡು ಉಪ್ಪನಾಗ ಎಂಗ್ಲ ರಘುವಣ್ಣೆ ಬಂಡೇರು ಸ್ವಾಮಿಲು ಕೂಡ್ಲಾಡು ಉಳ್ಳೇರು ಬನ್ನಗ ಲೇಟ್ ಆಪಣ ದಾನೆ ಬಂದ್
ಅಂಚಿನ ಯಾನ ಬೈಯಡ್ ಸಂತೋನಗ ಲೆತ್ತು ಕೇಂಡೆ ಲೇಟ್ ಆಪಣದಂದು ಆಂಡ ಇನಿ ಬನ್ನಾಗ ಬಾರಿ ಪುರ್ಲುಡೆ ನಂಗೆ ಎಡ್ಡೆ ಸಂದೇಶ ದಯಪಂಡ ಒಂದೆತ್ತ ಒಟ್ಟಿಗೆ ಎಕಡೆ ಪನ್ಲೆಕ್ಕನೆ ನಮ್ಮ ಇನ್ನಿತ ಈ ಕಾರ್ಯಲು ಪೂರ್ತಿಯ ಒಂದುಂಡು ಈಡೆಗೆ ಬತ್ತದ ನಮ್ಮ ಆಹ್ವಾನನು ಸ್ವೀಕಾರ ಮಲ್ತದ ಬತ್ತನೆ ಮಾತ್ರ ನಮಕ್ ಪೂರ ಆ ಗೇನದ ಆ ಒಂಜಿ ಸಂದೇಶನ ಕೊರ್ನಂಚಿನ ಪೂಜ್ಯ ಸ್ವಾಮಿಲೇನ ಪಾದಾರವಿಂದಲೆಗೆ ಅಡ್ಡಬೂರ್ದು ಎಂಕಲ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ದುಂಬುಗು ಅತಿಥಿಲು ಉಳ್ಳೇರು ಅವಿಡ ದುಂಬು ಎಕಡೆ ಸ್ವಾಗತಡು ರಾಧನೆ ಪಲ್ಲೆಕ್ಕನೆ ಕೆಲವು ಸಾಧಕೆರೇನ ಸ್ವಾಮಿಲಿನ ಸಾನ್ನಿಧ್ಯೋಡು ಗುರುತಿ ಸಾಧ ಅಕ್ಲೆಗೆ ಮಾನಾದಿಗ ಕೊರಡು ಪನ್ಪಣ ಒಂಜಿ ತೀರ್ಮಾನಗು ಕುಟುಂಬಸ್ಥರು ಬೈದೇರು ಇನ್ನಿತ ಈ ಸಂದರ್ಭಡು ಸುಮಾರು ಜನ ಸಾಧಕರುಳ್ಳೇರು ಐಟಲ ಹಿರಿಯರಾದ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀ ಗೋಪಾಲಕೃಷ್ಣ ಅಡಿಗಳು ಎಂಗ್ಲ ಎಲ್ಲಿಯಪ್ಪು ಹಿಡಿದಿಂಚ ತೂವೊಂದುಲ್ಲ ಆರ್ನ ಆ ನಿಷ್ಠೆ ನಿಯಮ ಶ್ರದ್ಧೆ ಬಹುಶಃ ದೇಲಂಪಾಡಿ ಕ್ಷೇತ್ರ ಈ ಮಟ್ಟಗೂ ಇನಿ ಆತು ಮಲ್ಲ ಪುದರ್ನ ಆತು ಮಲ್ಲ ರೀತಿಡ್ ಬುಲೆತ್ತಿನ ಖಂಡಿತವಾದಲ ಪೂಜ್ಯ ನಮ್ಮ ಪ್ರಧಾನ ಅರ್ಚಕರ್ನ ಪಾತ್ರ ಉಂಡು ಪನೊಂದು ಸುರೂಟು ಆ ಮಾನಾದಿಗೆದ ಗೌರವಗೂ ಬೋಡಾದ ಆ ನಮ್ಮ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಗೋಪಾಲಕೃಷ್ಣ ಅಡಿಗಳೇನು ಮಾನಾದಿಗೆದ ಮನೆಟ್ ಕುಲೋಡು ಪಂದ್ ಕೇನೊಂದುಲ್ಲೆ ಪೂಜ್ಯ ಸ್ವಾಮೀಜಿಲೆನ ಆ ಸಾನ್ನಿಧ್ಯೋಡು ಇತ್ತೆ ವೇದಿಕೆ ನಂಜನ ಗಣ್ಯರು ವಿಶೇಷವಾದ ನಮ್ಮ ಪಂಚಾಯತದ ಪ್ರಥಮ ಪ್ರಜೆ ಡಿ ಸುಬ್ಬನಾಲ್ವ ಅಂಚಿನೆ ನಮ್ಮ ಇಚಲಂಪಾಡಿ ಶ್ರೀ ಬಿ ಸುಬ್ಬಯ್ಯ ರೈಕುಲು ಅಂಚನೆ ದಾಮನ್ನೆ ವೇದಿಕೆ ಮಾತ ಗಣ್ಯರು ಸೇರಿದು ನಮ್ಮ ಗೋಪಾಲಕೃಷ್ಣ ಅಡಿಗಳೇನು ಶಾಲದ ಮಾನಾದಿಗೆದ ಒಟ್ಟುಗು ಫಲಪುಷ್ಪನು ಕೊರ್ದು ಅವಿನೊಟ್ಟುಗು ನೆಂಪುದ ಕಾಣಿಕೆಲ್ಲ ಕೊರ್ದು ಸನ್ಮಾನ ಮಂತೊಂದುಲ್ಲ ಆರೋಗ್ಯದ ಒವ್ವೇ ಸಮಸ್ಯೆ ಇತ್ತಿಲ್ಲ ದೇಲಂಪಾಡಿ ಕ್ಷೇತ್ರದೊಟ್ಟುಗು ಈ ಗ್ರಾಮದ ಮುಜಿನಾಲ್ ದೇವಸ್ಥಾನಗಳಿಗಿಲ್ಲ ಅಲ್ಪದ ವ್ಯವಸ್ಥೆಗಳೇ ಬೋಡಾದ ದುಂಬು ಬತ್ತದ ಬಾರಿ ಪುರ್ಲುಡು ಐನ ಬಾರಿ ನಿಷ್ಠೆಡ್ ಮಲ್ತನಂಜಿನ ಗೋಪಾಲಕೃಷ್ಣ ಅಡಿಗಳಿಗೆ ದೇಲಂಪಾಡಿ ಕುಟುಂಬಸ್ಥರ ಪರವಾದ ಮೂಲ ಸೇರ್ದಿನಂಚಿನ ಮಾತ ಭಕ್ತ ಜನ ಬಂಧುಲ್ನ ಪರವಾದ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿಲೆನ ಸಾನ್ನಿಧ್ಯೋಡು ಮಲ್ಪುನಂಚಿನ ಗೌರವ ನನಲಾತ್ ದೇವರ ಆರಿಗೆ ಆರೋಗ್ಯ ಆಯುಷ್ಯನು ಕೊರ್ದು ನನಲಾತ್ ದೇವತಾ ಕಾರ್ಯಲು ಆರ್ನ ಕೈಟ್ ನಡಪಲೆಕ್ಕ ದೇವರ ಅನುಗ್ರಹಿಸಡು ಪನೊಂದು ಅಪ್ಪೆ ಕಾಲಿ ಚಾಮುಂಡಿನ ಪೂರ್ಣಾನುಗ್ರಹ ಆರೆಗೆ ಉಪ್ಪಡು ಪನೊಂದು ಶ್ರೀ ಗೋಪಾಲಕೃಷ್ಣ ಅಡಿಗಳಿಗೆ ಇಂಗ್ಲು ಈ ಒಂಜಿ ಮಾನಾದಿಗೆನ ಗೌರವನು ಸಲ್ಲಿಸೋದಿಲ್ಲ ಸೊಲ್ಮೇಲು ನಮ್ಮ ಪ್ರಧಾನ ಅರ್ಚಕರಿಗೆ ಕ್ಷೇತ್ರದ ಪೂಜೆಗೆ ಪೊರ್ತಾಪ ನೀಡಿದಾರ ಸ್ವಾಮೀಜಿಲ್ನ ಅನುಗೆ ತಂದು ಆರು ಪೋವಂದುಲ್ಲೇರು ಅರೆಗೆ ನಮ್ಮ ಭಕ್ತಿಡ್ ಆರೇನು ಮುಲ್ಪಡ್ದು ಬೀಳ್ಕೊಡುಗೆ ಕೂರೊಂದುಲ್ಲ ದುಂಬುಗು ನಮ್ಮ ಕುಡೂರಿ ನಮ್ಮ ಕುಟುಂಬದ ಬಾರಿ ಪಿರ್ಮೆದ ಹುಡುಗೆ ದಯಪಂಡ ಸಾಂಸ್ಕೃತಿಕ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ತನ ಐಟ್ಲ ಯಕ್ಷಗಾನ ಕ್ಷೇತ್ರಡು ಅನಿರೀಕ್ಷಿತ ಅಂತ ಪನೊಳಿ ದಯಪಂಡ ಯಕ್ಷಗಾನ ಕ್ಷೇತ್ರಡೆ ಇಜ್ಜಾಂಡ್ ಎಲ್ಲಿ ಒಪ್ಪುನಾಗ ಅಯೇ ರಕ್ಷಿತ್ ರೈ ದೇಲಂಪಾಡಿ ರಕ್ಷಿತ್ ರೈ ದೇಲಂಪಾಡಿ ಪನ್ಪನ ಪುದರ್ ಇನಿ ಯಕ್ಷಗಾನ ಕ್ಷೇತ್ರಡು ಊರೊರ್ಮೆ ಕೇನೊಂದುಪ್ಪುನಂಚಿನ ಪುದರ್ ಅನಿರೀಕ್ಷಿತವಾದ ಯಕ್ಷಗಾನ ಕ್ಷೇತ್ರಕ್ಕೆ ಬತ್ತನಂಚಿನ ರಕ್ಷಿತ್ ರೈ ದೇಲಂಪಾಡಿ ಇತ್ತೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಮೇಳದ ಪ್ರಧಾನ ಸ್ತ್ರೀ ವೇಷಧಾರಿಯಾದ ಬಾರಿ ಖ್ಯಾತಿನ ಪುದರ್ನ ಪಡೆಯನಂಚಿನ ರಕ್ಷಿತ್ ರೈ ದೇಲಂಪಾಡಿ ಆರೆಗೆ ಸ್ವಾಮೀಜಿಲು ಮಾನಾದಿಗೆ ಮಲ್ಪಡು ಬಂದು ಬಾರಿ ಮಲ್ಲ ಅಪೇಕ್ಷೆ ಉಂಡು ಪೂಜ್ಯ ಸ್ವಾಮಿಲು ರಕ್ಷಿತ್ ರೈ ದೇಲಂಪಾಡಿ ಎಂಕಲ್ನ ಈ ಕುಟುಂಬದ ಬಾರಿ ಪೆರ್ಮೆದ ಬಾಲೆ ನನಲಾತ್ ಯಕ್ಷಗಾನ ಕ್ಷೇತ್ರಡು ಆರ್ನ ಪುದರ್ ನನಲಾತ್ ಪಸರಿಸಾವಡು ಪೂಜ್ಯ ಸ್ವಾಮೀಜಿನ ಪೂರ್ಣಾನುಗ್ರಹ ಅರೆಗುಪ್ಪಡು ಅಂಜ ಸ್ವಾಮೀಜಿಲು ಆಶೀರ್ವಾದದ ಹೊರಟು
ಶಾಲದ ಮಾನಾದಿಗೆ ಅಂಚಿನ ಫಲಪುಷ್ಪ ಕೊರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ರಕ್ಷಿತ್ರೈನ ಗೌರವಿಸುವುದರಲ್ಲಿ ಸ್ವಾಮೀಜಿನ ಆಶೀರ್ವಾದ ಅಪ್ಪೆ ಕಾಲಿಚಾಮುಂಡಿನ ಪೂರ್ಣಾನುಗ್ರಹ ಅಂಜನೆ ಮಹಲಿಂಗೇಶ್ವರ ದೇವರನ ಆಶೀರ್ವಾದ ರಕ್ಷಿತ್ರೈಗೆ ಉಪ್ಪಡು ನನಲಾತ ಸಾಧನೆ ಮಲ್ಪ್ಯರ ದೇವಿರು ನಮ್ಮ ನಮ್ಮೊಂದು ಬರ್ಪನಂಚಿನ ನಮ್ಮ ಧರ್ಮ ದೈವ ಅಪ್ಪೆ ಕಾಲಿಚಾಮುಂಡಿ ಅಂಚಿನೆ ಪೂರ ಪರಿವಾರ ದೈವ ದೇವಿರು ಅಂಚಿನೆ ಪೂಜ್ಯ ಸ್ವಾಮೀಜಿನ ಆಶೀರ್ವಾದ ಅನುಗ್ರಹ ಉಪ್ಪಡು ಬನ್ನೊಂದು ರಕ್ಷಿತ್ರೈ ದೇಲಂಪಾಡಿಗೆ ಈ ಸಂದರ್ಭಡು ಈ ಮಾನಾದಿಗೆನ ಸಲ್ಲಿಸುವುದಿಲ್ಲ. ದುಂಬುಗು ಶ್ರೀ ಕೃಷ್ಣ ಆಚಾರಿ ಮನಿಯಂಪಾರೆ ಬಹುಶಃ ಎಕಡೆ ಪೂಜ್ಯ ಸ್ವಾಮಿಲ ಪನ್ಲಕ್ಕನೆ ಬಾರಿ ಪೊರ್ಲುದ ಒಂಜಿ ಗುಡಿ ಮೂಲು ನಿರ್ಮಾಣ ಆತದೆ ಅಪ್ಪೆ ಕಾಲಿ ಚಾಮುಂಡಿಗೆ ಬಾರಿ ಶೋಕುಡೆ ಬಾರಿ ಪೊರ್ಲುದ ಒಂಜಿ ಆ ದೇವಸ್ಥಾನ ನಿರ್ಮಾಣ ಮಲ್ತದ ಮಲ್ಪೇರ ಕುಟುಂಬಸ್ಥರು ದುಂಬು ಪೋನಾಗ ಐಕ್ ಎಡ್ಡೆ ರೀತಿರು ಐನ ಸೀಮಿತವಾಯಿನಂಚಿನ ಒಂಜಿ ಪೊರ್ತುಡು ಆಚಾರ್ಯ ಶ್ರೀ ಕೃಷ್ಣಾಚಾರಿ ಮನಿಯಂಪಾರೆ ಮಲ್ತದ ಮಾನಾದಿಗೆದ ಮನೆಟ್ಟು ಕುಲ್ಲುಡು ಬಂದು ಕೇನೊಂದುಲ್ಲ ದಾಖಲೆ ದಯಪಂಡ ಎನ್ಮ ತಿಂಗೊಳ್ಳುಡು ಈತ ಪೊರ್ಲುದ ಒಂಜಿ ಗುಡಿನ ನಿರ್ಮಾಣ ಮಲ್ತು ಕೊರ್ತೇರು ಆ ಅಪ್ಪೆನ ಪೂರ್ಣಾನುಗ್ರಹ ಕೃಷ್ಣನ ಗುಪ್ಪಡು ಪನೊಂದು ಪೂಜ್ಯ ಸ್ವಾಮೀಜಿಲಿನ ಉಪಸ್ಥಿತಿ ಆರು ಸ್ವಾಮೀಜಿ ಅರೆಗೆ ಶಾಲದ ಪ್ರಸಾದ ರೂಪಡು ಶಾಲದ ಮಾನಾದಿಗೆನ ಕೊರ್ತೇರು ಎನ್ನೊಟ್ಟುಗು ಇತ್ತನ ಗಣ್ಯರು ಸುಬ್ಬನಾಲ್ವೆ ಸುಬ್ಬರೈಕುಲು ಅಂಜನೆ ದಾಮಣ್ಣೆ ವೇದಿಕಡಿತನ ಮಾತ ಗಣ್ಯರು ಫಲ ಪುಷ್ಪನು ಕೊರ್ದು ನೆಂಪುದ ಕಾಣಿಕೆ ಅಂಜನೆ ಕುಟುಂಬಸ್ಥರನ ಪ್ರೀತಿದ ಉಡುಗೊರೆಯಾದ ಬಂಗಾರದ ಉಂಗಿಲಲ ಮಲ್ತೊಂದೇರು ಐನ ಪರಮ ಪೂಜ್ಯ ಸ್ವಾಮೀಜಿ ಆರೆಗೆ ಪ್ರಸಾದ ರೂಪಡು ಕೊರೊಂದುಲ್ಲೇರು ಅಪ್ಪೆ ಕಾಲಿ ಚಾಮುಂಡಿನ ಪ್ರಸಾದ ಅವು ನನಲಾತ್ ಆರ್ನ ಕಾರ್ಯಕ್ಷೇತ್ರಡು ಆರೆಗೆ ಆರ್ನ ಕಾರ್ಯ ಮಲ್ಪೇರ ಭಗವಂತೆ ಆರೆಗೆ ಅನುಗ್ರಹಿಸವಡು ಎಡ್ಡೆ ರೀತಿದ ಪುಗರ್ತೆ ಆರೆಗೆ ತಿಕ್ಕಡು ಆರ ಮನ್ಪುನ ಆರ್ನ ಈ ಶಿಲ್ಪಶಾಸ್ತ್ರಡು ಖ್ಯಾತಿನ ಪಡೆಪುಲೆ ಕಾವಡು ನನಲಾತ್ ದೇವಸ್ಥಾನ ದೇವಾಲಯದ ಬೇಲೆ ಮನ್ಪ್ಯರ ನಮ್ಮ ನಂಬುನಂಚಿನ ಸತ್ಯಲು ಆರೆಗೆ ಅನುಗ್ರಹಿಸವಡು ಪನೊಂದು ಸ್ವಾಮೀಜಿನ ಆಶೀರ್ವಚನ ಅನುಗ್ರಹದ ಒಟ್ಟುಗು ಈ ಮಾನಾದಿಗೆನ ನಮ್ಮ ಕೊರೊಂದುಲ್ಲ ಸೊಲ್ಮೆಲು ಕೃಷ್ಣನ್ನ ದೇವರಿಗೆ ನನಲಾತ್ ಆರೋಗ್ಯ ಆಯುಷ್ಯ ಐಶ್ವರ್ಯನ ಕೊರದು ಬೆಲಗಾವಡ ಬಂದಕ್ಕೇನೊಂದು ದುಂಬುಗು ಕಲ್ಲದ ದಯಪಂಡ ಆ ದೇವಸ್ಥಾನ ತೂನ ಗೊತ್ತಾಪಡು ಆಯ್ತಾ ಗಾರೆ ಕೆಲಸ ಮಂತನಾರು ಸತ್ಯನ್ ಮೇಸ್ತ್ರಿ ಅರ್ತಿಪಲ್ಲ ಶ್ರೀ ಸತ್ಯನ್ ಮೇಸ್ತ್ರಿ ಅರ್ತಿಪಲ್ಲ ಬಾರಿ ಪೊರ್ಲುಡೆ ಲಕ್ಕದು ತೋಜೊಂದುಂಡು ಈ ದೇವಸ್ಥಾನ ಐಕ ಕಾರಣಕರ್ತೆ ರಾಯ್ನ ಆಯ್ತ ಮೇಸ್ತ್ರಿ ಕೆಲಸ ಮಂತನ ಆಯ್ತ ಕಲ್ಲದ ಕೆಂಪು ಕಲ್ಲದ ಕೆಲಸನ ಮಂತು ಕುರಿದು ಬಾರಿ ಶೋಕುಡೆ ಈ ಕ್ಷೇತ್ರ ಬೆಲಗುಲೆಕ ಮಲ್ತನಂಚಿನ ಸತ್ಯನ್ ಮೇಸ್ತ್ರಿ ಅರ್ತಿಪಲ್ಲ ಮೇರೆಗಲ ಈ ಸಂದರ್ಭಡು ದೇಲಂಪಾಡಿ ಕುಟುಂಬಸ್ಥರ ಪರವಾದ ಬಂಗಾರದ ಉಂಗಿಲದ ಮಾನಾದಿಗೆ ಐನೊಟ್ಟುಗು ಶಾಲ್ ಅಂಜನೆ ಫಲಪುಷ್ಪನು ಕೊರ್ದು ವಿಶೇಷವಾಯಿನ ಕಾಣಿಕೆಯಾದ ಬಂಗಾರದ ಉಂಗಿಲನು ಸ್ವಾಮೀಜಿ ಆಶೀರ್ವಾದ ರೂಪಡು ಕೊರೊಂದುಲ್ಲೇರು ಅಂಜಿನೊಟ್ಟು ನೆಂಪುದ ಕಾಣಿಕೆಲ ನಮ್ಮ ಗ್ರಾಮ ದೇವಿರಾಯನಂಚಿನ ಮಹಲಿಂಗೇಶ್ವರನ ಪೂರ್ಣಾನುಗ್ರಹಲ ಶ್ರೀ ಸತ್ಯನ್ ಮೇಸ್ತ್ರಿಗೆ ಉಪ್ಪಡು ಐನೊಟ್ಟುಗು ಅಪ್ಪೆ ಕಾಲಿ ಚಾಮುಂಡಿ ಅಂಚಿನ ಪರಿವಾರ ದೇವುಲ್ನ ಪೂರ್ಣಾನುಗ್ರಹ ಉಪ್ಪಡು ಸ್ವಾಮಿಲೆನ ಆಶೀರ್ವಾದದ ಹೊರಟು ಈ ಒಂಜಿ ನೆಂಪುದ ಕಾಣಿಕೆಲ್ಲ ಕೊರ್ದು ಸತ್ಯನ್ ಮೇಸ್ತ್ರಿ ಅರ್ತಿಪಲ್ಲ ಮೇರೆಗೆ ಕುಟುಂಬಸ್ಥರ ಪರವಾದ ಬಾರಿ ಅರ್ತಿ ಪಿರ್ತಿದ ಸನ್ಮಾನನು ಮಂತೊಂದುಲ್ಲ ನನಲಾತ್ ಎಡ್ಡೆ ಕೆಲಸಲು ಆರ್ನ ಕೈಟ ಆಪಲೆ ಕಾವಡು ಆರಿಗೆ ನಮ್ಮ ನಂಬುನಂಚಿನ ಸತ್ಯಲು ದೀರ್ಘಾಯುಷ್ಯ ಆರೋಗ್ಯ ಅಂಚಿನ ಐಶ್ವರ್ಯನ ಕೊರ್ದು ನನಲಾತ್ ಕೀರ್ತಿ ಬರ್ಪಲೆ ಕಾವಡು ಬಂದು ಆರಿಗೆ ಈ ಮಾನಾದಿಗೆನ ಸಲ್ಲಿಸೋದಿಲ್ಲ. ದುಂಬುಗು ಎಕಡೆ ಸ್ವಾಮೀಜಿ ಪಂಡೇರು ಒಂಜಿ ಇಲ್ಲಗ ದಯಪಂಡ ಒಂಜಿ ತರವಾಡಿ ಇಲ್ಲಡೆ ಬರ್ಪುನಂಚಿನ ಒಂಜಿ ರಸ್ತೆನ ರಾಜಮಾರ್ಗದಂಚಿನ ಮಲ್ತು ಕೊರ್ನಂಚಿನಾರು ನಮ್ಮ
ಪಂಚಾಯತ್ದ ವಾರ್ಡ್ ಸದಸ್ಯೆ ಅಂಜನೈಕೆ ಕಾರಣಕರ್ತರಾಯಿನಂಚಿನ ನಮ್ಮ ಪಂಚಾಯತ್ ಗುರಿಕಾರರುಳ್ಳೇರು ಆರು ಈಡೆಗೆ ಮಾತ್ರ ಇಡೀ ಪಂಚಾಯತ್ದ ಮಾತ ವಾರ್ಡ್ಗಳ ಕೊರದುಳ್ಳೇರು ಅಂಡ ಪಂಚಾಯತ್ದ ಪರವಾದ ನಮ್ಮಾರೆ ಐನಂಚಿನ ಪ್ರೇಮಕ್ಕನ ಈ ಸಂದರ್ಭಡು ಮಾನಾದಿಗೆ ಮಂತೊಂದುಲ್ಲ ಎಕಡೆ ಪಲ್ಲಕ್ಕನೆ ಸ್ವಾಮೀಜಿ ಪಂತೇರು ಅಪ್ಪೆ ಭಾರತಿನ ನಮ್ಮ ನೆನೆತು ನೋಡು ಅಂಚನೆ ಅಪ್ಪೆ ಭಾರತಿನ ಪ್ರತೀಕವಾದ ಮುಲ್ಪೈತಿನ ಮಾತೇರ್ನ ಅಪ್ಪೆ ನಾಕಲ್ನ ಪ್ರತೀಕವಾದ ಪ್ರೇಮಕ್ಕನ ಎಂಕಲ ಈ ಸಂದರ್ಭಡು ಸನ್ಮಾನಿಸೊಂದುಲ್ಲ ನಮ್ಮ ಶ್ರೀಮತಿ ಸರಸ್ವತಿ ನಮ್ಮ ದೊಡ್ಡ ಸರಸ್ವತಿ ದೊಡ್ಡ ದೈಮಲ್ತದ ವೇದಿಕೆ ಬರಡು ನಮ್ಮ ಕುಟುಂಬದ ಹಿರಿಯ ಪುಂಜು ಅಪ್ಪೆ ಸರಸ್ವತಿ ದೈಮಲ್ತದ ವೇದಿಕೆ ಬತ್ತದ ಈ ಮಾನಾದಿಗೆನ ಕುರುಡು ಪಂದು ಪೂಜ್ಯ ಸ್ವಾಮಿಲು ಪನೊಂದುಲ್ಲೇರು ಒಂದು ನಮ್ಮ ವಾರ್ಡ್ ಸದಸ್ಯೆ ಅತ್ತನ ಪ್ರೇಮಕ್ಕಾಗ ಮಾತ್ರ ತಿಕ್ಕುನಂಚಿನ ಗೌರವತ್ ಮೂಲು ಎಕಡೆ ಪರಮ ಪೂಜ್ಯ ಸ್ವಾಮೀಜಿಯರು ಪಲ್ಲಕ್ಕನೆ ಅಪ್ಪೆನಾಕಲ್ನ ಕೆಲಸ ಮಸ್ತ್ ಆತನ ಮೂಲು ಅಪ್ಪೆನಾಕಲ್ನ ನೇತೃತ್ವ ಅಪ್ಪೆನಾಕಲ್ನ ಆ ಮಾರ್ಗದರ್ಶನಡು ಈತ ಪೊರ್ಲುದ ಒಂಜಿ ಗುಡಿ ಗೋಪುರ ಮೂಲು ನಿರ್ಮಾಣ ಆತನ ಅಂಚಾದ ಮಾಂತ ಅಪ್ಪೆನಾಕಲೆಗೆ ಸಾಂಕೇತಿಕವಾದ ಪ್ರೇಮಕ್ಕನ ಮೂಲು ಕುಲ್ಲಾದ ಸ್ವಾಮೀಜಿಲಿನ ಆಶೀರ್ವಾದದ ಹೊರಟು ಇತ್ತೆ ಮಾನಾದಿಗೆ ಮಲ್ತೊಂದುಲ್ಲ ನಮ್ಮ ಕುಟುಂಬದ ಪರವಾದ ಕುಟುಂಬದ ಯಜಮಾನಿ ಶ್ರೀಮತಿ ಸರಸ್ವತಿ ದೊಡ್ಡ ಆರು ಶಾಲದ ಮಾನಾದಿಗೆನ ಕುರಂದುಳ್ಳೇರು ಅವಿನೊಟ್ಟಿಗೂ ಫಲಪುಷ್ಪನು ಕೊರೊಂದುಲ್ಲೇರು ಅಂಚನೆ ನೆಂಪುದ ಕಾಣಿಕೆನ ಕೊರ್ದು ಈ ಒಂಜಿ ಗೌರವವನ್ನು ಸಲ್ಲಿಸೊಂದುಲ್ಲ ಒಂದು ಪ್ರೇಮಕ್ಕಾಗ ಮಾತ್ರ ನಮ್ಮ ಇಡೀ ಪುತ್ತಿಗೆ ಗ್ರಾಮ ಪಂಚಾಯತದ ಆಡಳಿತ ಸಮಿತಿಗಳ ಇತ್ತನಂಚಿನ ಗೌರವ ಪನೊಂದು ಕುಡೋರ ಇಂಚಿನ ಎಂಟೆ ಕಾರ್ಯಗಳು ಮಾಂತೆರೆಗಳ ಆದರ್ಶ ಆವಡು ಪನ್ಪನ ಹಾರೈಕೆ ದೊಟ್ಟುಗು ಈ ಸನ್ಮಾನನು ಸಲ್ಲಿಸೊಂದುಲ್ಲ ಸೊಲ್ಮೆಲು ಪ್ರೇಮ ಕೈರೆಗೆ ದುಂಬುಗು ನನೊಂಜಿ ಗೌರವ ಸನ್ಮಾನ ಉಂಡು ನಮ್ಮ ಕುಟುಂಬದ ಸದಸ್ಯ ಅತ್ತೆಲ್ಲ ಕುಟುಂಬದ ಸದಸ್ಯ ಆದಿತ್ತೊಂದು ಅವೇ ತರ ಇತ್ತೊಂದು ಮುಲ್ಪದ ಈ ಕಾಲಿಚಾಮುಂಡಿ ಕ್ಷೇತ್ರ ಉಪ್ಪು ಅತ್ತನ ಈ ದೇಲಂಪಾಡಿ ಬಾರಿಕೇಡ್ ಪುಟ್ಟು ಬಲತಿನಂಚಿನ ಈ ಪರಿಸರ ಪುಟ್ಟು ಬಲತಿನಂಚಿನ ನಮ್ಮ ಜವ್ವನೆ ಡಾಕ್ಟರ್ ರತ್ನಾಕರ ಶೆಟ್ಟಿ ದೇಲಂಪಾಡಿ ಡಾಕ್ಟರ್ ರತ್ನಾಕರ ಶೆಟ್ಟಿ ನಮ್ಗೆ ಗೊತ್ತಿತ್ತ ಲೆಕ್ಕನೆ ಬಾರಿ ಚುರುಕುದ ಜವ್ವನೆ ನಮ್ಮ ದೇಲಂಪಾಡಿ ಕ್ಷೇತ್ರ ಉಪ್ಪು ಅತನ ನಮ್ಮ ಗ್ರಾಮದ ಮಾತ ಕ್ಷೇತ್ರೊಳ್ಳೆಡೆ ಅತನ ದೈವ ಸ್ಥಾನಲುಪ್ಪು ಅತನ ಮಾತ ಧಾರ್ಮಿಕ ಕ್ಷೇತ್ರೊಳ್ಳೆಡೆ ಬಾರಿ ಚುರುಕುಡು ಕೆಲಸ ಮನ್ಪುನಂಜನ ಹುಡುಗಿ ಇನಿ ಕಂಪ್ಯೂಟರ್ ಸೈನ್ಸ್ ದಯಪಂಡ ಕಡೆ ಪನ್ಲೆಕ್ಕನೆ ಅವು ಇಜ್ಜಂದೆ ನೀವು ಓಲೇಜಿ ಇಡೀ ಪ್ರಪಂಚ ಈ ಕಂಪ್ಯೂಟರ್ದ ಮೂಲಕನೇ ನಡಪುನು ಪಂಡ ತಪ್ಪತ್ತು ಕೊರೋನಾ ಪನ್ಪನಂಚಿನ ಆ ಒಂಜಿ ಮಲ್ಲ ಸಾಂಕ್ರಾಮಿಕ ರೋಗ ಬನ್ನಗಲ ಆ ಒಂಜಿ ವ್ಯವಸ್ಥೆ ಆ ಸಾಫ್ಟ್ವೇರ್ ಉಪ್ಪು ಹಾರ್ಡ್ವೇರ್ ಉಪ್ಪು ಹೆಚ್ಚಿನವ ಅವು ಪೂರ ಇತ್ತೊಂದು ಬಾರಿ ಪೊರ್ಲುಡಿ ಕಂಪ್ಯೂಟರ್ ಸೈನ್ಸ್ ಪನ್ಪನ ಕಂಪ್ಯೂಟರ್ ಪನ್ಪನ ವಿಚಾರದಾದೊಂಡು ಅವು ಈ ಪ್ರಪಂಚನು ನಿಯಂತ್ರಣ ಮಲ್ತದೆ ಆ ವಿಷಯಡು ಮಲ್ಲ ಪ್ರಬಂಧನ ಮಂಡನೆ ಮಂತದು ಮಂಗಳೂರು ವಿಶ್ವವಿದ್ಯಾಲಯ ಮಂಗಳೂರು ವಿಶ್ವವಿದ್ಯಾಲಯ ಮಂಗಲ ಗಂಗೋತ್ರಿ ಹಿಡಿದು ಡಾಕ್ಟರ್ ರತ್ನಾಕರ ಶೆಟ್ಟಿ ಮಲ್ಲ ಪ್ರಬಂಧ ಮಂಡನೆ ಮಂತದು ಡಾಕ್ಟರೇಟ್ PhD ಪ್ರಬಂಧನ ಮಂಡನೆ ಮಂತದು ಡಾಕ್ಟರೇಟ್ ಪಡೆತೇರು ಅವರಿಗೆ ಈ ಸಂದರ್ಭಡು ದೇಲಂಪಾಡಿ ಕುಟುಂಬಸ್ಥರು ಅಂಜನೆ ಮೂಲ ಸೇರಿನ ಮಾಂತೇರ್ನ ಪರವಾದ ಗೌರವದ ಈ ಮಾನಾದಿಗೆನ ಸಲ್ಲಿಸೊಂದುಲ್ಲ ಒಂದು ಅಪ್ಪೆನ ಆಶೀರ್ವಾದ ಅಂಜನೆ ಪರಮ ಪೂಜ್ಯ ಸ್ವಾಮೀಜಿಲನ ಆಶೀರ್ವಾದ ಉಪ್ಪಡೆ ನನಲಾತ್ ಸಾಧನೆ ಮನ್ಪೇರ ಪೂರೆರೆಗಳ ಮುಲ್ಪದ ಜವನೆರೆಗೆ ಮಾಂತೆರೆಗಳ ಮಲ್ಲ ಸಾಧನೆ ಮಲ್ಪೇರ ಒಂದೊಂಜಿ ಪ್ರೇರಣೆ ಆವಡು ಪನ್ಪುನ ಒಂಜಿ ಆರೈಕೆದ ಹೊರಟು ಕುಡೋರ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ ಇತ್ತೆ ರತ್ನಾಕರ ಶೆಟ್ಟಿ ಏನಪ್ಪೋಯ ಯೂನಿವರ್ಸಿಟಿದ ಬಲ್ಮಠ ಕಾಲೇಜಿನ ಬಲ್ಮಠ ಕ್ಯಾಂಪಸ್ ಅಸೋಸಿಯೇಟ್ HOD ಆದ ಡಿಪಾರ್ಟ್ಮೆಂಟ್ HOD ಆದ ಕೆಲಸ ಮಂತದುಲ್ಲೇರು ಅವರಿಗೆ ಭಗವಂತನ ಆಶೀರ್ವಾದ ಉಪ್ಪಡು ಪನೊಂದು ನನ್ನರ ಈ ಮಾನಾದಿಗೇನ ಪಡೆಯಿನಂಚಿನ ಮಾಂತೆರೆಗಿಲ ಕುಡೋರ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ ಈ ಮಾನಾದಿಗೆ ನಿಖಲೆಗೆ
ಅಪ್ಪೆನ ಒಂಜಿ ಪ್ರಸಾದ ಅಂಚಿನೆ ಸಾನ್ನಿಧ್ಯ ನಮ್ಮ ಮೂಲು ಉಪಸ್ಥಿತಿ ರೂಪುನಂಚಿನ ಗೌರವ ಉಪಸ್ಥಿತಿ ರೂಪುನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿಲನ ಪ್ರಸಾದ ಪನ್ನೊಂದು ನಿಖಲೆಗೆ ಅವು ನನಲಾತ್ ನಿಖಲ ಕ್ಷೇತ್ರಡು ಕಾರ್ಯ ಸಾಧನೆ ಮಲ್ಪೇರ ಪ್ರೇರಣೆ ಅವಡು ಅತ್ತಂದೆ ಬಾಕಿತ್ತನಾಗ್ಲಿಗಳ ಅವು ಪ್ರೇರಣೆ ಅವಡು ಪನ್ನೊಂದು ಕುಡೋರ ದೇಲಂಪಾಡಿದ ಕುಟುಂಬಸ್ಥರ ಪರವಾದ ಮಾಂತೆರೆಗಳ ಹಾರೈಕೆ ಶುಭ ಹಾರೈಕೆಯನ್ನು ಮಲ್ತೊಂದುಲ್ಲ ದುಂಬುಗು ನಮ್ಮ ಮಲ್ಲ ಬಿನ್ನೆರಾದ ಬತ್ತನಂಚಿನ ಎಕಡೆಯನ ಪಲ್ಲಕನೆ ನಮ್ಮ ಕುಂಬಲೆ ಸೀಮೆದ ಸುರೂತ ಗೌರವ ಇಚಲಂಪಾಡಿ ಮನೆತನಗು ಐಡದಲ ವಿಶೇಷತೆ ದಾದ ಪಂಡ ದೇಲಂಪಾಡಿಲ ಇಚಲಂಪಾಡಿ ಪಂಡ ನೋಜಿ ಇಚಲಂಪಾಡಿದ ವ್ಯಾಪ್ತಿಗೆ ಬತ್ತನವು ದೇಲಂಪಾಡಿ ಮಾಲಿಂಗೇಶ್ವರ ಕ್ಷೇತ್ರ ದೊಟ್ಟುಗು ಮೂಲಿತ್ತಿನ ಮಾಂತ ದೇವಸ್ಥಾನಲು ಪೂರ ಒಂಜಿ ಕಾಲುಡು ಇಚಲಂಪಾಡಿ ಮನೆತನದ ಅಕ್ಲ ನೇತೃತ್ವ ನಡೆತೊಂದಿತ್ತನವು ಇನಿ ವ್ಯವಸ್ಥೆಗಳು ಬದಲಾತಲ್ಲ ಆರ್ನ ಉಪಸ್ಥಿತಿ ಖಂಡಿತವಾದಲೊಂಡು ವಿಶೇಷವಾದ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದಿತ್ತೊಂದು ನಮಗೆ ಮಾಂತೆರೆಗಳ ಎಂಟೆ ಕಾರ್ಯ ನೇತೃತ್ವ ಕೊರೊಂದು ಮೂಲ ನಡಪನಂಚಿನ ಪೂರ ವಿಚಾರಗಳ ನೇತೃತ್ವ ಕೊರೊಂಡು ಎಕಡೆ ಬಲ್ಲಕನೆ ನಮ್ಮ ತುಳು ತೇರು ಬನ್ನಗ ಐನ ನೇತೃತ್ವಲ ಸುಬ್ಬಯ್ಯನ ನೊಟ್ಟುಗೆ ಆ ಪೊರ್ತುಡು ನಮ್ಮ ತುಳು ಅಕಾಡೆಮಿದ ಗುರಿಕಾರರಾದಿತ್ತೇರು ಇನಿ ನಮ್ಮ ಕಾಸರಗೋಡು ಜಿಲ್ಲಾ ಬಂಟರ ಸಂಘದ ಗುರಿಕಾರಲಾದ ಪುನಂಚಿನ ಅಡ್ವೊಕೇಟ್ ಬಿ ಸುಬ್ಬಯ್ಯರೈ ಚಿಲಂಪಾಡಿ ಸಂದರ್ಭಡು ಪಾತ್ರೆಡು ಬಂದಕ್ಕೆ ಅನ್ನೋದು ಪ್ರಥಮವಾದ ದೇಲಂಪಾಡಿ ಮಾಲಿಂಗೇಶ್ವರ ದೇವರಿಗೆ ಅಡ್ಡಬರುವುದು ಕಾಳಿ ಚಾಮುಂಡಿ ದೈವಗಳ ಅಡ್ಡಬರುವುದು ವೇದಿಕೆಡು ಬಾರಿ ಪೊರ್ಲು ಭಾಷಣ ಮಲ್ತನ ಒಡಿಯೂರು ಸ್ವಾಮಿಗಳನ್ನ ಪಾದಾಗ ಅಡ್ಡಬರುವುದು ಸಮಾರಂಭದ ಅಧ್ಯಕ್ಷರು ಆತ್ಮೀಯರು ದೇಲಂಪಾಡಿ ದೇವಸ್ಥಾನದ ಸೇವಾ ಸಮಿತಿ ಅಧ್ಯಕ್ಷರಲಾಯಿನ ಮಲಬಾರ್ ಗ್ರಾಮೀಣ ಬ್ಯಾಂಕ್ದ ಸೌತ್ ಝೋನ್ದ ಚೀಫ್ ಮ್ಯಾನೇಜರ್ಲ ಆದಿತ್ತ ರೀಜನಲ್ ಮ್ಯಾನೇಜರ್ಲ ಆದಿತ್ತನ ದಾಮೋದರಣ್ಣ ಪುತ್ತಿಗೆ ಪಂಚಾಯತದ ಪ್ರಥಮ ಪ್ರಜೆ ಆತ್ಮೀಯರಾಯಿನ ಸುಬ್ಬಣ್ಣ ಬಾರಿ ಶೋಕದ ಒಂಜಿ ರೋಡ್ ನಿರ್ಮಾಣ ಮಲ್ತನ ಐಕೆ ಕಾರಣಕರ್ತರಾಯಿನ ಪ್ರೇಮರೈ ಆತ್ಮೀಯರಾಯಿನ ಚಿಂಕರ್ ಮುಗೇರದ ಪಟ್ಲೇರೆ ಅಮರನಾಥ್ ಅಣ್ಣ ಆತ್ಮೀಯರಾಯಿನ ರಾಜೇಂದ್ರೈ ಮಾಸ್ಟ್ರೆ ಸುರೇಂದ್ರಣ್ಣ ಶಿವಪ್ಪಣ್ಣ ಮೋಹನ್ ಪೂಜಾರ್ಲೆ ಶ್ರೀಧರ್ರೆ ಯಜಮಾನ್ರೆ ಮುಲ್ಪ ನಮ್ಮ ಈ ದೇಲಂಪಾಡಿ ಬಾರಿಕೆದ ಯಜಮಾನರಾಯಿನ ದೇರಣ್ಣ ಎನ್ನ ಆತ್ಮೀಯರಾಯಿನ ರಾಧಾಕೃಷ್ಣಣ್ಣ ಎನ್ನ ಬಂಧುಲಾಯಿನ ಕೋಲಾರ ಸತೀಶ್ ಚಂದ್ರ ಭಂಡಾರ್ಲೆ ಮೂಲು ಸೇರ್ನಂಚಿತ್ನ ಮಾತ ಪ್ರೀತಿದ ಬಂಧುಲೆ ಭಗಿನಿಯರೇ ದೇಲಂಪಾಡಿ ಮಾಲಿಂಗೇಶ್ವರ ಕ್ಷೇತ್ರದ ಪರಿಸರಡೆ ಇತರಂಚಿತ್ನ ಈ ಪ್ರದೇಶ ದೇಲಂಪಾಡಿ ಬಾರಿಕೆ ಗುತ್ತು ಖಂಡಿತವಾದ್ಲ ಒಂಜಿ ಧನ್ಯ ಆತ್ಮೀಯರಾಯಿನ ರಾಧಾಕೃಷ್ಣನ್ನೇ ಪಂಡೇರು 57 ವರ್ಷ ದುಂಬು ವರ ಜೀರ್ಣೋದ್ಧಾರ ಆತನ 57 ವರ್ಷದ ಬುಕ್ಕ ಇನಿ ಜೀರ್ಣೋದ್ಧಾರ ಆವೊಂದುಂಡು ಇನಿ ಬಾರಿ ಪೊರ್ಲುದ ಒಂಜಿ ದೈವಸ್ಥಾನ ಮಾತೆಲ್ಲ ಮಲ್ತಿದ್ದಾರೆ ನೆತ್ತ ಈ ಪ್ರತ್ಯೇಕತೆ ದಾದಂದು ಬಂಡ ನಮ್ಮ ಈ ಬಂಟ ಸಮುದಾಯ ಎಂದು ಪಂಡ ನಮಕ್ ಮಾತೆರೆಗಳ ಒಂಜಿ ನಮ್ಮ ಕೃಷಿ ಪ್ರಧಾನವಾಯಿನ ಅಂಚಿನ ಸಮುದಾಯ ನಮಕ್ ನಮ್ಮವೇ ಆಯ್ನ ಸಂಸ್ಕೃತಿಗಳು ನಮ್ಮವೇ ಆಯ್ನ ಚಿತ್ನ ಒಂದು ಕಾರ್ಯಕ್ರಮಗಳುಂಡು ಅಂಚ ನಮ್ಮ ಹಿರಿಯಕಲು ಸುಮಾರು ದುಂಬುಡ್ದಿಂಚಿ ನಮ್ಮೊಂದು ಬತ್ತನಂಚಿತ್ನ ದೈವಗಳು ಇನಿ ಈ ದೇಲಂಪಾಡಿ ಬಾರಿಕೆದಕ್ಕೆಲ್ಲ ನಿಕ್ಲು ಬಾರಿ ಪೊರ್ಲುಡೆ ಈ ನೆನ್ನು ಮಲ್ತಿದ್ದಾರೆ ಇನಿ ಏತೆ ಒಂದು ಕವರಗಳು ಉಪ್ಪಾಡು ದುಂಬುದ ಕಾಲಡಿ ಕವರಗಳು ಬಂಡದ ಇಜ್ಜಾಂಡು ದುಂಬುದ ಕಾಲಡಿ ಎಂಚಂದ ಬಂಡ ಒಂಜಿ ನಮಗ್ ಮಾತೃ ಪ್ರಧಾನವಾಯಿನಂಚಿತ್ನ ಕುಟುಂಬಗಳು ದುಂಬು ನಮಕ್ ಮಸ್ತ್ ಕೃಷಿ ಭೂಮಿ ಉಪ್ಪನಾಗ ಒಂಜಿ ಪೊಣ್ಣು ಪೊಂಜೋಗು ಒವ್ವೇ ರೀತಿ ತೊಂದರೆ ಯಾರ ಬಲ್ಲಿಂದ ಬಂಡದು ನಮಕ್ ಈ ಅಳಿಯ ಸಂತಾನ ಅಂತ ಬಂಡದು ಬರ್ತದೆ ಲೋಕದ ವಾ ಮೂಲೆಡ್ಲ ಇಜ್ಜಂದ ಅಂಚಿತ್ನ ಸ್ತ್ರೀಯರ ಸ್ತಬಲೀಕರಣ ಮಲ್ಪನಂಚಿತ್ನ ಸ್ತ್ರೀಯರ ನಕ್ಲೆಗೆ ಒಂಜಿ ಗಟ್ಟಿ ನೆಲೆ ಉಂತಾದ ಕೊರ್ಪನಂಚಿತ್ನ ಒಂಜಿ ಪದ್ಧತಿ ಈ ಅಳಿಯ ಸಂತಾನ ಪದ್ಧತಿ ಕೇರಳ ಅಡಿತ್ತನು ಕೇರಳ ಎಂಚ ಬತ್ತನಿಂದ ಬಂಡ ದುಂಬು ಕೇರಳ
ಅಂಚಿನ ದಾಲ ಒಂಜಿ ವಿಶೇಷತೆ ಇಜ್ಜಂಡ್ ಕೇರಳದ ಚೇರ ರಾಜನಕ್ಲು ಸಾಧಾರಣ 600 ವರ್ಷ ದುಂಬು ನಮ್ಮ ಈ ತುಳುನಾಡಿಗೆ ಬರ್ತದೆ ಈ ಪ್ರದೇಶದ ಅಭಿವೃದ್ಧಿನ ತೂದು ಎಂಕಲ ಕೇರಳ ರಾಜ್ಯಲ ಒಂದುವೇ ರೀತಿಡ್ ಬೆಳವಣಿಗೆ ಆವಡೊಂದು ಬಂಡದು ಈ ಪ್ರದೇಶದ ಮುಲ್ಪ ಇತ್ತನಂಚಿತ್ನ ತುಳು ಬ್ರಾಣೇರ್ನಕ್ಲೇನು ಕೇರಳ ರಾಜ್ಯಕ್ಕೆ ಕೊಂಡೋದು ದಯಂದ ಬಂಡ ಕಣ್ಣನ್ನೂರು ಹಿಡಿದು ಬತ್ತನಂಚಿತ್ನ ತಿರುವನಂತಪುರ ಮುಟ್ಟಲ ಪ್ರತಿ ಒಂಜಿ ದೇವಸ್ಥಾನಡ್ಲ ಅರ್ಚಕ ವೃತ್ತಿ ಮಲ್ತೊಂದಿತ್ತನಕ್ಲು ನಮ್ಮ ಈ ಪ್ರದೇಶದ ತುಳು ಬ್ರಾಣೇರ್ನಕ್ಲು ಆ ತುಳು ಬ್ರಾಣೇರ್ನಕ್ಲಡ ನಮ್ಮ ಲಿಪಿಲ ಇತ್ತಿಲ್ಲ ಈ ತುಳು ಲಿಪಿಯಿಂದ ಮನ್ಪುನವು ಅವು ಮಲಯಾಳ ಲಿಪಿಕ್ಕೆ ಇನಿ ಬರೋಡೊಂದು ಅಂಡ ಈ ಬ್ರಾಣೇರ್ನಕ್ಲು ಅಕ್ಲೆ ಕೊರ್ನೆ ಹಿಡ್ದಾರ ಆ ಲಿಪಿ ಬತ್ತುಂಡು ಅವೇ ಲೆಕ್ಕ ಈ ಅಳಿಯ ಸಂತಾನ ಅಕ್ಲು ಐನು ಬೇತೆ ರೀತಿಲಿ ಬಂದ್ಪೇರು ಮರಿಮಕ್ಕತ್ತಾಯ ಮುಂದೆ ಬಂಡದು ಬಂದ್ಪೇರು ಅಕ್ಲು ಮರಿಮಕ್ಕತ್ತಾಯ ಮಾಡಂದಾಂಡ ನಮ್ಮ ಅಳಿಯ ಸಂತಾನ ಬಡದು ಬಂಡೊಂದಿಲ್ಲ ಈ ರಡ್ಡು ಪ್ರದೇಶದ ಬುಡ್ನಂದಾಂಡ ಬೇತೆ ಓಲ್ಲ ಇಜ್ಜಿ ನಮ್ಮ ಸಂಸ್ಕೃತಿ ನಮ್ಮ ಕಾಪುಡು ನಮ್ಮ ಇಲ್ಲಾಲಿಡಿದು ಬಿದಡ್ನಗ ಪ್ರಪ್ರಥಮವಾದ ನಮ್ಮ ದೈವದ ದುಮ್ಮು ಉಂತುದು ಸತ್ಯಡ್ ಧರ್ಮಡ್ ಎನ್ ನಡಪೆ ಇಂದು ಪಂಡದು ಮುಲ್ಪಡ್ದು ಪೋಣುಂದಾಂಡ ಸ್ವಾಮಿಗಳು ಪಂಡೇರು ಬ್ರಾಣೇರ್ನಕ್ಲು ಒಂಜಿ ಮಂತ್ರ ಪನಿಯರುಂಡು ಕರಗ್ರೇ ವಸತ್ತೆಯೇ ಲಕ್ಷ್ಮಿ ಕರ ಮೂಲೇಸು ಸರಸ್ವತಿ ಇಂದು ಪಂಡದು ಪಂಡ್ಲೆಕ್ಕನೆ நமக்கு ಲಕ್ಷ್ಮಿ ಆವಡು நமக்கு ಐಶ್ವರ್ಯ ಆವಡು ನಮ್ಮ ಬರಡುಂದಾಂಡ ನಮ್ಮ ಲಕ್ಷ್ಮಿನ ಪಿರೌಡು ಪೈರಬಲ್ಲಿ ಆ ಸತ್ಯ ಧರ್ಮನ ನಮ್ಮ ನೆನತೊಂದು ಪೋಣುಂದಾಂಡ ಖಂಡಿತವಾದ ಲಕ್ಷ್ಮೀ ದೇವರು ನಮ್ಮ ಪಿರೌಡು ಬರ್ಪೇರು ಐನು ನಮ್ಮ ನೆನತೊಂದು ನಮ್ಮ ಸಂಸ್ಕೃತಿನ ಕಾಪಾಡೊಂದು ನಮ್ಮ ದುಂಬು ಪೋಡು ನಮ್ಮ ಸ್ವಾಮಿಲು ನಮ್ಮ ತುಳುನಾಡಿಗೆ ಮಸ್ತ್ ಕೆಲಸ ಮಲ್ತದೇರು ದಯಂದ ಬಂಡ 6 ವರ್ಷ ಅಂಡ್ ಸಾಧಾರಣ 10, 15, 20 ವರ್ಷದಿಂಚಿ ನಮ್ಮ ತುಳುವೆರೆಗೆ ಬಿಡಾದು ತುಳು ಭಾಷೆನ ಕಾಪಾಡಿಯರ ಬಿಡಾದು ಮಸ್ತ್ ಕಾರ್ಯಕ್ರಮಗಳೇನು ಮಲ್ತೇರು ಮೂಜಿ ಕಡೆ ಹಿಡಿದು ದಯಂದ ಬಂಡ 6 ಪಂಡ್ಲೆಕನೆ ಒಂಜಿ ಕಡೆ ಹಿಡಿದು ಕಡಲ ಆನಂದಾಂಡ ತೆನಕಾಯಿ ಬಡಕಾಯಿ ಮೂಡಾಯಿ ಈ ಮೂಜಿ ಕಡೆ ಹಿಡಿದು ಮೂಜಿ ರಥಕ್ಲೇನು ಪಿದಡ್ಪಾದು ಪ್ರತಿ ಒಂಜಿ ಕಡೆಟ್ಲ ತುಳು ಭಾಷೆಯಿಂದ ಮನಪನ ಉಂಡು ಒಂದು ಬಂಡದು 6 ಜನಕ್ಲೇನು ಜಾಗೃತಿ ಮಲ್ತನಾರಲ್ಲ ಜನಕ್ಲೆಗೆ ನಮ್ಮ ಸಂಸ್ಕೃತಿನ ಜಾಗೃತಿ ಮಲ್ತನಾರಲ್ಲ ಇಡೀ ಭಾರತ ದೇಶಗೆ ಒಂಜಿ ತುಳು ಒಂದು ಮನಪನ ಬಾರಿ ಶೋಕದ ಭಾಷೆ ಉಂಡು ಒಂದು ಬಂಡದು ಐನ ಆ ವಿಚಾರನ ಗೊತ್ತು ಮಲ್ತನಾರ ಇನಿ ನಮ್ಮ ತುಳು ಭಾಷೆನ ನಮ್ಮ ಹೆಣ್ಮನೆ ಪರಿಚಯದಾಗ ಸಂವಿಧಾನದ ಹೆಣ್ಮನೆದ ಪರಿಚಯದಾಗ ಸೇರ್ಸೋಡೊಂದು ಬಂಡದು ಅಹೋರಾತ್ರಿ ಪ್ರಯತ್ನ ಮಲ್ತನಾರು ನಮ್ಮ ಸ್ವಾಮಿಲು ಐತ ಫಲವಾದೆ ಇನಿ ಸಾಧಾರಣ ಒಂಜಿ 5 ವರ್ಷ ತುಂಬು ವೀರೇಂದ್ರ ಹೆಗ್ಡೇರು ಯಾನ್ ಬುಕ್ಕ ಕೆಲವು ಎಂಕ್ಲೊಂಜಿ 4 ಜನ ಎಂಕ್ಲ ಪೋದು ನರೇಂದ್ರ ಮೋದಿರನ್ನು ಭೇಟಿಯಾದ ಎಂಕ್ಲ ಬೇತನೆ ಒಂಜಿ ಐಕೊಂಜಿ ಬೊಡಿತನಂಚಿತ್ನ ಒಂಜಿ ಆ ಒಂಜಿ ಅಂದ್ ಅಂದ್ ಆ ಒಂಜಿ ನೋಟಿಸ್ ಎಂಕ್ಲ ಕೊರ್ದಿತ್ತ ಅಂಚನೆ ಖಂಡಿತವಾದ್ಲ ಆಯ್ನಾತ್ ಬೇಗ ನಮ್ಮ ತುಳು ಭಾಷೆ ನಮ್ಮ ಈ ತುಳುನಾಡಿದ ಕತೆ ಖಂಡಿತವಾದ್ಲ ಬರ್ಪುಂಡು ದಯಂದ ಬಂಡ ಇನೀತೆ ನಿಕ್ಲ ಆಲೋಚನೆ ಮಲ್ಪಲೆ ಕಾಂತಾರ ಅಂದ್ ಬನ್ಪುನಂಚಿತ್ನ ಒಂಜಿ ಸಿನಿಮಾ ಇನಿ ಭಾರತಡೆ ಒಂಜಿನ ಸ್ಥಾನ ಹಿಡಿತನಂಚಿತ್ನ ಸಿನಿಮಾ ಅಂದ್ ಬಂಡ ಕಾಂತಾರ ಸಿನಿಮಾ ಕಾಂತಾರ ಅಂದ್ ಬಂಡ ದಾದ ನಮ್ಮ ಊರದ ಸಂಸ್ಕೃತಿನ ಪನ್ಪುನಂಚಿತ್ನ ಒಂಜಿ ಸಿನಿಮಾ ನಮ್ಮ ಊರುಡು ಜನಕ್ಲಿ ಎಂಚ ನಡತೊಂದುಲ್ಲೇರು ನಮ್ಮ ದೈವ ದೇವತೆಗಳು ಎಂಚ ಉಂಡು ಇಂದು ಬಂಡದು ಪಣ್ಣ ಅಂಚನತ್ನ ಒಂಜಿ ಸಿನಿಮಾ ಆಂಡ ಇನಿ ಆ ಸಿನಿಮಾ ಇಡೀ ಭಾರತ ದೇಶಡೆ ಇಡೀ ಲೋಕಡೆ ಒಂಜಿನ ಸ್ಥಾನಡ್ ಇತ್ತರಂಚಿತ್ನ ಸಿನಿಮಾ ಅದು ಮೂಡುದು ಬೈದಿಲ್ಲ ಯಾನ್ ಹೆಚ್ಚಿಗೆ ಯಾನ ಪಾತೆರಂದೆ ಯಾನ್ ಇತ್ತೇನೆ ಹೆಚ್ಚಿಗೆ ಪಾತೇರಿಯೇ ಇನಿ ಬಾರಿ ಪೊರ್ಲುಡೆ ನಿಕ್ಲು ಮಾತೆರ್ಲ ಕುಟುಂಬದಕ್ಲು ಸೇರಿದಾರೆ ಪ್ರತಿ ವರಿಯೆಲ್ಲ ದೂರ ಇನಿ ಬತ್ತದು ಮುಲ್ಪ ಈ ಜೀರ್ಣೋದ್ಧಾರಲ್ಲ ಬ್ರಹ್ಮಕಲಶಲ ಬಾರಿ ಪೊರ್ಲುಡೆ ಅಚ್ಚುಕಟ್ಟಾದ ನಿಕ್ಲು ಮಲ್ತಿದ್ದಾರೆ ನಿಕ್ಲ ಮೋನೆಡೆ ಬಾರಿ ಆ ಲವಲವಿಕೆಲ್ಲ ಉಂಡು ಬಾರಿ ಪ್ರೀತಿಡೆ ಎದ್ಕೊಂಡಾರೆ ಖಂಡಿತವಾದ್ಲ ದೇಲಂಪಾಡಿ ಬಾರಿಕೆದ ಕುಟುಂಬಸ್ಥೆರ್ಲ ಮುಲ್ಪ ಪುಟ್ಟು ನಕ್ಲಲ್ಲ ಎಡ್ಡ ರೀತಿಯ ಬೆಳಗಡೆ ಬಂಡದು ದೇವರಡಲ ದೈವಗಳಡಲ ಕೈ ಮುಗಿದು ಕೇಣೊಂದು ಎನ್ನ ಈ 2 ಪಾತೆರ್ ನುಂತಾವೆ. ಜೈ ಭಾರತ್. ಬಾರಿ ಪುರ್ಲುದ ಪಾತೆರೆ ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಗಳಿಂದ ನೇತೃತ್ವ ವಹಿಸೊಂದು ಸಮಾಜದ ಎಡ್ಡೆಪ್ಪು ಬಡಾದ ಬಾರಿ ಬೆನ್ನಿ ನಂಜಿನ ನಮ್ಮ ಸುಬ್ಬಯ್ಯನಾಗಿ ಸಂದರ್ಭಡ್ ಮೋಕೆದ ಸೊಲ್ಮೆ ಸಂದಾಯಿತ ಮಂತೊಂದು ದುಂಬುಗು ನಮ್ಮ ಪಂಚಾಯತ್ದ ಗುರಿಕಾರರು ಅಭಿವೃದ್ಧಿದ ಹರಿಕಾರ್ಯ ದಯಪಂಡ ಸುಬ್ಬಣ್ಣ ಆಲ್ವೇರು ಆ ರಾಜಕೀಯ ಅತನ ಬೇತೆ ವಿಚಾರಗಳನ್ನು ಬಿಡ್ದು ಅರೆಗೊಂಜಿ ರಾಜಕೀಯ ಉಪ್ಪು ಆಂಡ ಪಂಚಾಯತ್ದ ಪ್ರಥಮ ಪ್ರಜಾವನ್ಪನ ವಿಚಾರೋಡು ಆ ರಾಜಕೀಯನ ತೋಜಾವಂದೆ
ಮಾಂತೆರೆಗಳ ಎಡ್ಡಾಪನಲ್ಲಿ ನೆಲೆಟ್ಟು ಬುತ್ತಿಗೆ ಪಂಚಾಯತ್ ಅಭಿವೃದ್ಧಿದ ಪರ್ವನು ಕನಾಯರ ಪಡಾದು ಬೇತೆ ಬೇತೆ ರೀತಿಡ್ ಸರ್ಕಾರದ ಮಿತ್ ಒತ್ತಡ ಪಾಡೊಂದು ನಿರಂತರವಾದ ಬೇಲೆ ಬೆನ್ಪುನಂಜನ ಸುಬ್ಬಣ್ಣ ಆಲ್ವೇರು ಉಳ್ಳೇರು ಆರು ನಮ್ಮ ಊರ್ದಾರು ಪನ್ಪನವು ನಂಗೆ ಭಾರಿ ಪೆರ್ಮೆದ ವಿಚಾರ ಈ ಸಂದರ್ಭಡು ಆರು ರೆಡ್ಡು ಪಾತ್ರೆ ಬಂದು ಕೇನೊಂದು ಈ ಕ್ಷೇತ್ರದ ಆರಾಧ್ಯ ಮೂರ್ತಿ ಕಾಳಿಚಾಮುಂಡಿಗೆ ಅಡ್ಡಬೂರೊಂದು ವೇದಿಕೆಯನ್ನು ಧನ್ಯವಂತಿನ ಪರಮ ಪೂಜ್ಯ ಸ್ವಾಮೀಜಿಗೆ ಅಡ್ಡಬೂರೊಂದು ಸಭಾಧ್ಯಕ್ಷರೇ ವೇದಿಕೆಡಿತ್ತಿನ ಗಣ್ಯರನ ಪುದರ ಪನಂದೆ ಸಮಯದ ಹಬ್ಬ ಹೊಡೆದು ಎದುರಿಡುತ್ತಿನ ಕೋಲಾರ ಸತೀಶನ್ನ ಈ ಕುಟುಂಬದ ಘಟ್ಟದ ಸಂದರ್ಭದ ಹೊತ್ತಿನ ಕಡಲದ ಕರೆಟ್ಟಿದ ಉಂಟಾಯ್ತಿನಂಚಿನ ಕುಟುಂಬಸ್ಥರೇ ಸಹೋದರ ಸಹೋದರಿಯರೇ ಈ ಸಂದರ್ಭಡು ದೀರ್ಘವಾದ ಭಾಷಣ ಮಾಡ್ತಿನ ఒక ಭಾಷಣಕ್ಕೆ ಏನಿರ ಜನ ಒಪ್ಪಂದು ಆಂಡಲ ತರಪಾಡು ಪನ್ಪುಣವು ಇತ್ತದಾಗಿ ಆಧುನಿಕ ಕಾಲಘಟ್ಟೋಡು ಮಾತ ಜಾಗೆಡ್ಲ ಬೆಳಗದು ಬರೋದುಂಡು ಎಂಕ್ಲ ತೇರಿನ ಮಟ್ಟಿಡು ಒಂಜಿ ಕಾಲಘಟ್ಟೋಡು ತರವಾಡುಗಳು ಪೂರ ಬೇತೆ ಬೇತೆ ಆದು ಬೇತೆ ಊತೆ ಊರುಡು ಪೋದು ಚಲ್ಲಾ ಪಿಲ್ಲೆ ಆಯ್ನಕ್ಲು ತರ ಬಂಡ ಮಲಯಾಳಡು ಭೂಮಿಯಿಂದ ಲೆಕ್ಕ ಆ ಭೂಮಿಗೆ ಪೀರ పోయినట్లు ఎక్కడ పడిన కవర్ బేత అయినట్లు మాతేర్ల ఒట్టాపుడు ಒಂಜಿ ಕಾಲಘಟ್ಟ ಎಲ್ಲ ಒಂಜಿ ಎಲ್ಲೆ ಬೇತೆ ತರವಾಡ್ಡುತ್ತೆ ದಾನ್ನ ಪಂಚಾಂಗ ಕೇಳಿದ್ರೆ ಇಂಚಿನಾಡೆ ಪೋಡಂದು ಬಂಡೀರು ಆಡೆ ಪೊದು ಸೇರ್ದ ಇದು ಮಾತೇರ್ನ ಅನುಭವ ಸ್ವಾಮೀಜಿನ ಭವಿಷ್ಯ ಕಾತು ಗೊತ್ತಿಜ್ಜಿ ಮಾತೇರೆಗಳ ಇತ್ತೆ ತರವಾಡ ಆತನು ಅಪ್ಪ ಇತ್ತೆ ಮನಸ್ಸು ಮಾತೇರ್ನ ಎಡ್ಡೆ ಆತನು ನನ್ಪುಣ ಶಬ್ದ ಈ ದೇಲಂಪಾಡಿದ ತರವಾಡ ಬಂಡ ಏನು ದೇಲಂಪಾಡಿದ ತರವಾಡತ್ತನು ಈ ದೇಲಂಪಾಡಿದ ತರವಾಡದ ಕೈತಲ್ದ ಮಣ್ಣಡು ಬೆಳ ಪುಟ್ಟನೆ ಈ ತರವಾಡು ಬಂಡ ಎಕಡೆ ಸ್ವಾಗತ ಭಾಷಣದ ಪ್ರಾಧಾನ್ಯ ಪಳ್ಳೆಕನೆ ಎಂಕ್ಲ ತೇರಿನಾಗ ಸುಬ್ಬಣ್ಣಜ್ಜಿ ಪನ್ಪುನಾರ ತೇರು ಐದು ಬುಕ್ಕ ಸಂಕಪಣ್ಣೆ ಪನ್ಪುಣ ಎಂಕ್ಲ ಪನ್ಪುನಾರ ಕೊಟ್ಟಿ ಅನ್ನೆ ಆರು ಈ ದೈವಸ್ಥಾನದ ಕೆಲಸಗಳೇನು ಅಚ್ಚುಕಟ್ಟಾದ ಮಲ್ತದೆ ಕಷ್ಟೋಡು ಭಾರಿ ಕಷ್ಟೋಡು ಏನು ಸಾಧಾರಣ ಪನ್ಪುಣ ಈ ಗ್ರಾಮನೆ ಮಾತದಿಕ್ಕಲ ಒಂಜಿ BPL ಫ್ಯಾಮಿಲಿ ಎಂಕ್ಲ ಆ BPL ಫ್ಯಾಮಿಲಿ ಐನಕ್ಲು ಇತ್ತದ ಹೊಸ ಜವನೇರ್ಲ ಮಾತೇರ್ಲ ಸೇರ್ದು ಎಡ್ಡೆ ರೀತಿಡು ಬಹುಶಃ 57 ವರ್ಷದ ಬುಕ್ಕ ಒಂಜಿ ದೈವಸ್ಥಾನ ಕಟ್ಟದು ಇನಿ ಎಡ್ಡೆ ರೀತಿ ನಮಕ್ ಬ್ರಹ್ಮಕಲಸ ಮನ್ಪೇರ ಸಾಧ್ಯತೆ ಅಂಡ್ ನನ ಎಂಚ ದುಂಬು ನಡಪೊಡು ಬಂದು ಸ್ವಾಮೀಜಿಲ ಪಂಡೇರು ಬುಕೊಂಜಿ ಪಂಡೇರಲ್ಲನೆ ದೇಲಂಪಾಡಿ ಪನ್ಪುಣಂಚಿನ ಈ ಗ್ರಾಮ ಬಹುಶಃ ದೇಲಂಪಾಡಿದ ದೇವಸ್ಥಾನದ ಬ್ರಹ್ಮಕಲಸ ಕರಿನೇಡ್ದು ಬುಕ್ಕ ಅವೇತೋ ಅಭಿವೃದ್ಧಿ ಬಾತನೆ ಪನ್ಪುಣಕ್ಕೆ ದಾಲ ಸಂಸ್ಥೆ ಇಜ್ಜಾನೆ ದೇವಸ್ಥಾನದ ಬ್ರಹ್ಮಕಲಸಾಪನೆ ದುಂಬು ನಮಕ್ ಈ ದೇಲಂಪಾಡಿದ ಗ್ರಾಮದಕ್ಳಿಗೆ ಪರಸ್ಪರ ಗುರ್ತನೆ ಇಜ್ಜಾಂಡ್ ಆ ಮೂಲೆ ದಕ್ಳಿಗೆ ಈ ಮೂಲೆ ದಕ್ಲ ಗುರ್ತಜ್ಜಾಂಡ್ ಈ ಮೂಲೆ ದಕ್ಳಿಗೆ ಆ ಮೂಲೆದ ಗುರ್ತಜ್ಜಾಂಡ್ ದೇಲಂಪಾಡಿದ ಬ್ರಹ್ಮಕಲಸ ಕರಿನಿಡಿದ ಬುಕ್ಕ ಒಂಜಿ ಚೂರು ನಮ್ಮನ ಮನಸ್ಸು ಪರಿವರ್ತನೆ ಅಂಡ್ ಮಾತೆರೆಗಳ ಒಂಜಿ ಯಾನ್ಲ ಎಡ್ಡೆ ಮನುಷ್ಯ ಅವಡು ನರಮಾನಿ ಅವಡು ಪಣಪುಣಂಚಿನ ಒಂಜಿ ಯೋಗ ಭಾಗ್ಯ ಒದಗದು ಬರ್ತದೆ ಇತ್ತೆದೊಲೆ ಸ್ವಾಮೀಜಿಲೆ ಈ ದೇಲಂಪಾಡಿ ಗ್ರಾಮಡು ನಾಳೈನ ಗ್ರಾಮದ ಈ ಗ್ರಾಮದಲ್ಲಿ ಇತ್ತಿನ ದೈವಸ್ಥಾನಗಳು ಒಂಜೇಡ್ದೊಂಜಿ ಬ್ರಹ್ಮಕಲಸ ಅದು ನನಯತ ಬೆಳಗೊಂದುಂಡು ಆರಂಭಡು ನೆಯ್ಮುಗೆರಡು ಮರಣಿ ಬ್ರಹ್ಮಕಲಸ ಅಂಡು ಇಂದೆ ರಡ್ಡನೆ ಚಿಂಕರಮೊಗೆರಡು ಪಟ್ಲೇರ್ನ ಚಿಂಕರಮೊಗೆರಡಾಂಡು ರಡ್ಡನೆ ನೆಯ್ಮುಗೆರಡಾಂಡು ಇಂದೆ ಮೂಜಿನ ದೇಲಂಪಾಡ್ಡಾಂಡು ನಾಲನೆ ಅಲ್ಲಂಜಿ ಮಂಟಂಬಾಡ್ಡ ಒಂದುಂಡು ಅವೇತ ಗ್ರಾಮದ ದೈವದೇವರ್ನಕ್ಲ ಅವತ್ತಿನ ತರವಾಡುಗಳು ಎಡ್ಡೆ ಅಭಿವೃದ್ಧಿ ಒಂದುಂಡು ನನ್ನ ಆಮಿನೇಡು ನಮ್ಮ ಈ ತರವಾಡದ ಪ್ರಧಾನ ಜನಕ್ಲಾಯನ ಆಮಿನೇಡು ಅಲ್ಪಲ ಒಂಜಿ ದೈವದ ಬ್ರಹ್ಮಕಲಸ ಆಯರ ತೀರ್ಮಾನ ಆದುಂಡು ನಮ್ಮ ಮಾಂತೇರ್ಲ ಧನ್ಯರು ದಾಂಡ ನಮ್ಮನ ಮನಸ್ಸು ಎಡ್ಡೆ ಆದಂಡು ಈ ಮನಸ್ಸು ನನಯತ ಎಡ್ಡೆ ಅವಡು ನನಯತ ಎಡ್ಡೆ ಆಡ್ದಂಡ ಸ್ವಾಮೀಜಿ ಪಲ್ಲೇಕನೆ ಮನಸ್ಸು ಎಡ್ಡೆ ಆಡ್ದಂಡ ನಮಕ್ ಖಂಡಿತ ಮಾತೇರ್ಲ ಒಗ್ಗಟ್ಟಾದು ಕೆಲಸ ಮಾಡ್ತಿಂದಂಡ ನಮಕ್ ಗಟ್ಟಿದ ಅದನ್ನ ತಾಕತ್ತು ದಿಕ್ಕು ಐಕ್ಯಪಾಡದು ನಮ್ಮ ಮಾತೇರ್ಲ ಪ್ರಯತ್ನಿಸೋಡು ಪರಸ್ಪರ ಕುಟುಂಬದಕ್ಲು ಎಡ್ಡೆ ಮನಸ್ಸಡು ನಮ್ಮ ಯಾಪೆದಕ್ಲ ಬಾಕಿದಕ್ಲ ಅತ್ತಂದೆ ನಮ್ಮ ಮಾಂತೇರಗಳ ಸಹಕಾರ ಕೊರದು ಖಂಡಿತವಾದಲ್ಲ ದೇಲಂಪಾಡಿದ ಈ ಕ್ಷೇತ್ರದ ತೀರ್ಥಿತನಂಚಿನ ಮಾಂತೇರ್ಲ ಜಾತಿಯೋ ಮತನೋ ಧರ್ಮನ ಬಿಡುದು ಮಾಂತೇರಗಳ ಒಗ್ಗಟ್ಟು ಕೆಲಸ ಮಾಡ್ತದೆ
ಎಡ್ಡೆ ಗ್ರಾಮದ ಒಂಜಿ ದೇವಸ್ಥಾನ ಇತ್ತನಂಚಿನ ನಮ್ಮ ಮಾತೇರ್ರ ಧನ್ಯರು ಪನ್ಪುನ ಮಾತೆರಡು ಈ ಪಂಚಾಯತ್ ಒಂಜಿ ಪ್ರಥಮ ಪ್ರಜಾ ಹೊಡೆದಂಡ ಎಂಕ್ಲ ಈ ಜನಸೇವೆ ಅತನ ದೇವೇರ್ನ ಸೇವೆದೊಟ್ಟಿಗೆ ಜನಸೇವೆ ಮಾಡ್ತಿನಡ್ದು ಅದಪ್ಪು ಎಂಕ್ಲ ಒಂಜಿಂಚಿನ ಈ ಭಾಗ್ಯ ದಿಕ್ಕದನೆ ಐಕ್ ದೇವೇರ್ನ ಕರುಣೆ ಒಪ್ಪು ನನೇತೋ ಈ ಗ್ರಾಮಡು ಅಭಿವೃದ್ಧಿ ಮನ್ಪೇರ ನಿಖಲ್ನ ಸಹಕಾರಡು ಈ ಪಂಚಾಯತ್ ಒಂಜಿ ಕಾಸರಗೋಡು ಜಿಲ್ಲೆಡೆ ಪ್ರಥಮ ಪಂಚಾಯತ್ ಮನ್ಪೇರ ನಂಕ ನಿಖಲ್ನ ಮಾತೇರ್ನ ಸಹಕಾರ ಬೋರ್ಡ್ ಮಾತ್ರೆ ಪಂಡದು ಈ ಕಾರ್ಯಕ್ರಮಗೂ ಶುಭ ಹಾರೈಸೊಂದು ಎನ್ನ ಪಾತಿರಂತ ಪುರ್ಲ ಗಂಟದ ಪಾತೆರ ದುಂಬುಗು ಅವ್ರನ್ನ ನೇತೃತ್ವಡು ಅವ್ರನ್ನ ಅಪೇಕ್ಷೆ ದಂಚನೆ ಬಾರಿ ಎಡ್ಡೆ ರೀತಿ ನಮ್ಮ ಪಂಚಾಯತ್ ಪುದರ್ ಪಡೆಪನಂಚಿನ ಆವಡು ಬಂದು ಅರೆಗೆ ಆ ದೇವದೇವರನ ಆಶೀರ್ವಾದ ಪೂಜ್ಯ ಸ್ವಾಮೀಜಿಲನ ಅನುಗ್ರಹ ಉಪ್ಪಡಪನೊಂದು ನಮ್ಮ ದುಂಬುಗು ನಮ್ಮ ಪ್ರೇಮ ಎಸ್ರೈ ವಾರ್ಡ್ ಸದಸ್ಯ ನಂಚಿನ ಪ್ರೇಮ ಎಸ್ರೈ ರೆಡ್ ಪಾತೆರಡು ಬಂದಕ್ಕೆ ಏನಂದ್ರು ದೇಲಂಪಾಡಿ ಬಾರಿಕೆದ ಆರಾಧ್ಯ ದೈವ ಕಾಳಿಚಾಮುಂಡಿ ಅಪ್ಪೆಲ ಅಂಚನೆ ಪರಿವಾರ ದೇವರನ್ನೆಲ್ಲ ಮನಸಾರ ಸ್ಮರಿಸೊಂದು ಪರಮ ಪೂಜ್ಯ ಶ್ರೀ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಕಾರಗಡ್ಡ ಬುರೊಂದು ಸಭೆತ ಅಧ್ಯಕ್ಷರೇ ಅಂಚನೆ ಪಂಚಾಯತದ ಅಧ್ಯಕ್ಷರೇ ಊರದ ಗುರ್ಕಾರ್ ಅಂಚನೆ ಸೇರ್ದಿ ವೇದಿಕೆಟಿತ್ತಿನ ಮಾತಾ ಹಿರಿಯಾಕ್ಲೆ ಎದುರಿತ್ತಿನ ಹಿರಿಯ ಸತೀಶನ್ನ ಅಂಚನೆ ಸೇರ್ದಿಂಚಿನ ಮಾತೆಯನ್ನ ಬಂಧು ಮಿತ್ರ ಎರಡ ಸೊಲ್ಮೆ ಸಂದ ಒಂದು ಇನ್ನಿತ್ತ ದಿನ ಮೂಲೊಂಜಿ ಯಾನ್ ಮಂತನ ಒಂಜಿ ಎಲ್ಲಿಯ ಬೇಲೆಗೆ ಹೆಂಗೆ ಮಾನಾದಿಗೆ ಕೊರಿಯೇರೆ ಊರ್ದಾಗಲೇನ ಒತ್ತೋರ್ ಮೇಡಿ ಈ ಕೆಲಸ ಏನು ಮಂತದಿಲ್ಲ ಹೆಂಗೆ ಒಂಜಿ ಮಲ್ಲ ರೀತಿದ ಒಂಜಿ ಮಾನಾದಿಗೆ ಕೊರಿಯೇರಿಂದಕ್ಕೆ ಏನು ಧನ್ಯ ಅದುಲ್ಲೆ ಈ ಸಂತೋಷ ನೆಂಚ ವ್ಯಕ್ತಪಡಿಸೋದು ಗೊತ್ತಾ ಒಂದಿಜ್ಜಿ ಇನ್ನಿತ್ತ ಈ ಪೊರ್ತುಡೆ ಯಾನಿ ಮೂಲು ಬ್ರಹ್ಮಕಲಸ ಆವಡು ಮೂಲೊಂಜಿ ರೋಡುಗು ಕಾಮಗಾರಿ ಆವಡು ಆ ಪೊರ್ತುಡೆ ಈ ವಾರ್ಡದ ಒಂಜಿ ಸದಸ್ಯ ಆವಡು ಅನ್ಪು ನಾವು ಒಂಜಿ ನಮ್ಮ ಎನ್ನ ಹಿರಿಯಾಕ್ಲೆನ ಇಂಚಿನ ಒಂಜಿ ಋಣಾನು ಬಂದಾದಿಪ್ಪುಂದು ಒಂದುಲ್ಲೆ ನನ್ನ ದುಂಬುಗ್ಲ ಇಂಚಿನ ಒಂಜಿ ಕಾರ್ಯ ಮನ್ಪಿಯರ ಸೇವೆ ಮನ್ಪಿಯರ ಈ ಧರ್ಮದೇವಿಗಳೇನ ಅನುಗ್ರಹಾಲ ನಿಕ್ಲೇನೋ ಮಾತೇರ್ನ ಆಶೀರ್ವಾದ ನಟ್ಟೊಂದು ಎನ್ನೊಟ್ಟಿಗೆ ಮೂಲು ಮಾನಾದಿಗೆ ಪಡೆಯಿನಂಚಿನ ರತ್ನಾಕರ ಅಂಚನೆ ರಕ್ಷಿತ್ ಮೊಕ್ಲೇಪುರ ಆ ಕಲಾಮಾತೆ ನನಾತ್ ಒಲಿದು ನನಾತ್ ಪ್ರಶಸ್ತಿಗಳಾಕ್ಲೇನು ನಾಡೊಂದು ಬರಾಡು ಆಕ್ಲೇನು ಸಾಧನೆಯನ್ನು ನನಾತ್ ಜನ ಗುರುತಿಸಾಡು ಅಂಚನೆ ಕಾಯಕೊಡು ಮಾನಾದಿಗೆ ತೊನ್ನಂಚನೆ ಆಕ್ಲೇನ ಕಾಯಕೊಡ್ಲ ಉನ್ನತ ಯಶಸ್ಸು ಉಂಡಾವಡು ಪಂಡೊಂದು ಮಾತೇರಗ್ಲ ಕುಡೋರ ಏನು ಕೃತಜ್ಞತೆ ಸೊಲ್ಮೆ ಸಂದ ಒಂದು ಎನ್ನ ಪಾತೆರು ನುಂಗ್ತವೆ ವಂದನೆ ಸೊಲ್ಮೆಲು ಬಾರಿ ಪೊರ್ಲುದ ಪಾತೆರ ಪ್ರೇಮಕ್ಕನ ಮಸ್ತ್ ವಿಚಾರಗಳೇನು ಕಲ್ತೊಂದೇರು ತೆರಿಯರ ಎಕಡೆ ಸ್ವಾಮಿಲು ಪನ್ಲೆಕ್ಕನೆ ಆ ಜೀವನ ಅನುಪನ ಪರೀಕ್ಷೆನ ಬರೆಯೊಂದೇ ಉಳ್ಳೇರು ಆ ಪರೀಕ್ಷೆ ನನಾತಿ ಯಶಸ್ವಿಯಾದ ದುಂಬುಗು ಎಡ್ಡೆ ರೀತಿದ ಅವು ಮಾದರಿಯಾದ ಮಾಂತರ್ಯಗಳ ಆ ಒಂಜಿ ರೀತಿದ ಉಮೇದು ಪುಟ್ಟಲೆಕ್ಕ ಅವಡು ದಯಪಂಡ ಅಪ್ಪನ ಅಕಲ ಇಲ್ಲದ ಮೂಲೆಡು ಕುಳ್ಳಡೇನತ್ತು ಸಾಮಾಜಿಕ ಬದುಕಡು ಅಕಲ್ಲ ಬರುಡು ಸುಮಾರು ವಿಚಾರಗಳನ್ನು ಮನ್ಪೇರ ದಯಪಂಡ ಅಕಲ ಅನುಭವ ಉಂಡು ಐನು ಮನ್ಪೇರ ಅಕಲಿಗೆ ನನಲಾತ್ ಪ್ರೇರಣೆ ಪ್ರೇಮ ಕಾವಡು ಪನ್ನೊಂದು ಆ ಸೊಲ್ಮೆ ಸಂದಾಯ್ತ ಮಂತೊಂದು ವೇದಿಕೆಡೆ ಅವೇದೋ ಗಣ್ಯರು ಉಪಸ್ಥಿತರುಳ್ಳೇರು ಅಕ್ಲು ಪೂರ ಈ ಕಾರ್ಯಕ್ರಮಗೂ ಎಡ್ಡೆ ಪುಲೆನ ಬಯಕೊಂದೇರು ದುಂಬುಗು ಈ ಇನಿತ ಈ ಧರ್ಮ ಗದ್ದುಗೆ ಈ ಧರ್ಮ ಸಭೆತ ಗತ್ತದ ಗುರುಕಾರ್ಮೆನ ವಹಿಸಿನಾರು ನಮ್ಮ ದಾಮಣ್ಣೆ ನಮ್ಮ ಪ್ರೀತಿದ ದಾಮಣ್ಣೆ ದಯಪಂಡ ನಮ್ಮ ಕ್ಷೇತ್ರ ದೇಲಂಪಾಡಿ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದ ಇರ್ಲು ಪಗೆಲು ಬೆನ್ಪುನಾರು ಐನೊಟ್ಟಿಗೂ ಮೂಲ ಹೂವು ಇತ್ತಲ್ಲ ಒಂತೆ ದೂರಡ್ದು ಬರೋಡು ನಾಂಡಲ್ಲ ಆರು 24 ಗಂಟೆ ಸಾಧಾರಣ 14 ಗಂಟೆ ಆರು ನಮ್ಮ ಈ ದೇಲಂಪಾಡಿ ಪರಿಸರಡೆ ಉಪ್ಪೇರು ಅಂಚ ನೇರ ಒಟ್ಟುಗೆ ಕಡೆ ಸುಬ್ಬನಾಲ್ವೇರು ಪಲ್ಲಕ್ಕನೆ ನಮ್ಮ ಈ ಎಲ್ಲೆ ಗ್ರಾಮದ ಐನದಿ ಕಡೆ ಬ್ರಹ್ಮಕಲಶ ಒಂದುಂಡು ದುಂಬುಗು ದೇವೇರು ನ ಅನುಗ್ರಹದೊಟ್ಟುಗು ಸ್ವಾಮೀಜಿನ ಆಶೀರ್ವಾದದೊಟ್ಟುಗು 2024 ದೇಲಂಪಾಡಿ ಮಾಲಿಂಗೇಶ್ವರ ಕ್ಷೇತ್ರಡ್ಲ ಬ್ರಹ್ಮಕಲಶ ಮನ್ಪುಡು ಪನ್ಪುಣ ಉದ್ದೇಶಡು ದುಂಬು ಪೋಂದುಲ್ಲ ಇತ್ತೆ ಐಕ್ಯಬೋಡಾದ ಪ್ರಯತ್ನ ಬರೋದಿಲ್ಲ ಐಕ್ಯಬೋಡಾದ ದಾಮಣ್ಣನ ನೇತೃತ್ವಡು ಇಂಗ್ಲು ಪೂರ ಬೇನೊಂದುಲ್ಲ ಇನ್ನಿತ ಈ ಸಭೆತ ಗುರುಕಾರ್ಮೆನ ವಯಸ್ಸಿನಂಚಿನ ದಾಮಣ್ಣೆ ನಮ್ಮ ಕ್ಷೇತ್ರ ಸೇವಾ ಸಮಿತಿದ ಗುರುಕಾರ್ಲಂದ್ ಆರ್ ಈ ಸಂದರ್ಭಡು ಅಧ್ಯಕ್ಷರನ್ನ ಪಾತೆರಡು ಬಂದಕೇನೊಂದು
ಪೂಜ್ಯ ಸ್ವಾಮಿಲು ಪನ್ಲೆಕ್ಕನೆ ಅಪ್ಪೆನ ಅನುಗ್ರಹ ಅಪ್ಪೆ ಆ ರೀತಿ ಇನಿತೆ ಈ ಸಭೆತ ಗುರುಕಾರ್ಮೆ ಆರೇ ಆವಡು ಪಂದು ಆ ಅಪ್ಪೆನ ಅನುಗ್ರಹ ಇತ್ತು ನೀಡಿದವರ ಇನ್ನು ಯಾರಿಗೆ ಅವನ ಸೌಭಾಗ್ಯ ಒದಗದ ಬೈದನ ಬಂದು ಸ್ವಾಮೀಜಿಲ ಬಂತೇರು. ನಮ್ಮ ಗ್ರಾಮದ ದೇವರಾಯನಿಂಚಿನ ಮಾಲಿಂಗೇಶ್ವರಗೆ ಸಾಷ್ಟಾಂಗ ನಮಸ್ಕಾರ ಮಂತೊಂದು ಈ ಜಾಗದ ಆರಾಧ್ಯ ದೈವವಾಯಿನಂಚಿನ ಕಾಲ್ಚಾಮುಂಡಿಗೆಗಳ ಪರಿವಾರ ದೈವಗಳ ನಮಸ್ಕಾರ ಮಂತೊಂದು ದೂರದ ಒಡಿಯೂರು ಹಿಡಿದು ಶ್ರೇಷ್ಠವಾಯಿನಂಚಿನ ಗುರುಸ್ವಾಮಿಗಳನ್ನ ಪಾದ ಸ್ಪರ್ಶ ಆಯ್ನಂಚಿನ ಈ ಸಂದರ್ಭಡು ಆರಣ ಪಾದಾರವಿಂದಗು ಅಡ್ಡ ಬರೋಂದು ವೇದಿಕೆ ನೆಂಚಿನ ಗಣ್ಯರಾಯಿನಂಚಿನ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯಿನಂಚಿನ ಇಚ್ಚಲಂಬಾಡಿ ಬಿ ಸುಬ್ಬಯ್ಯ ರೈಕಳೆ ಅಂಚನೆ ನಮ್ಮ ಪಂಚಾಯತದ ಪ್ರಥಮ ಪ್ರಜೆ ಆಯಿನಂಚಿನ ಡಿ ಸುಬ್ಬಣ್ಣ ಆಳ್ವರೆ ಅಂಚನೆ ಪ್ರೇಮ ಎಸ್ ರೈಕಲೆ ಅಂಚನೆ ಅಮರನಾಥರಣ್ಣ ಅಂಚನೆ ವೇದಿಕೆ ನಂಚಿನ ಗಣ್ಯಾದಿ ಗಣ್ಯ ವ್ಯಕ್ತಿಗಳೇ ಅಂಚನೆ ಎದುರುಡು ನಮ್ಮ ವೇದಿಕೆ ಬತ್ತದ ಕುಳ್ಳೋಡ ನಂಚಿನ ಸತೀಶ್ ಚಂದ್ರ ಭಂಡಾರಿ ಕೋಳಾರವರೇ ಅಂಚನೆ ವೇದಿಕೆ ಎದುರು ಭಾಗಡಿತ ನಂಚಿನ ಈ ತರವಾಡದ ಆಸ್ತಿ ಐನಂಚಿನ ಮಾತ ತರವಾಡದ ಸದಸ್ಯರೇ ಅಂಚನೆ ಬಿನ್ನೆರೆ ಏಕಾಡೆ ಸುರುಕೆ ಸ್ವಾಮೀಜಿ ಪಣ್ಣ ಪಾತ್ರ ಪ್ರತಿಯೊಂದು ಪಾತ್ರ ನಂಗೆ ಆಶೀರ್ವಚನ ಆದ ಅವು ಮಾರ್ಪಾಡಾತಂಡು ಎಡ್ಡೆ ಪಾತ್ರ ಕೇಂಡಗ ನಮ್ಮ ಮನಸ್ಸಿಗೆ ಸಂತೋಷ ಆಪುಂಡು ಏತ್ ಕೇಂಡಲ ಅವು ಯಾವುಜಿ ಸ್ವಾಮೀಜಿ ಒಂಜಿ ಪಾತ್ರ ಬಂಡೇರು ನಿಕ್ಲು ಏತ್ ಶಿಸ್ತು ಬದ್ಧ ಆದುಂಡು ನಮ್ಮ ಊರದ ಮರ್ಯಾದೆನ ನಿಕ್ಲು ಪೂರ ಹೊರಿತಾರೆ ಒಂಜಿ ಸ್ವಾಮೀಜಿನ ಪಾತ್ರ ನಿಕ್ಲು ಆತೊಂಜಿ ಶಿಸ್ತು ಬದ್ಧವಾದ ನಿಕ್ಲು ಪೂರ ಆ ನೀಲಿ ಸೀರೆಲ ಅಂಚನೆ ಅಂಚನೆ ಸರಂಗನ ಪೂರ ಎಡ್ಡೆ ರೀತಿ ಇದು ಬರ್ತಾರಂದು ಅನ್ಪುಣವು ನಂಗೆ ಒಂಜಿ ನಮ್ಮ ಗ್ರಾಮಕ್ಕೆ ಒಂಜಿ ಮಲ್ಲ ಪುದಾರ ಆಂಡು ಇಂದು ನಮ್ಮ ಗ್ರಾಮಕ್ಕೆ ನಂಚಿನ ಒಂದು ಸ್ವಾಮೀಜಿಡ ಒಂಜಿ ಹಿಡ್ದು ಇಂಚಿನ ಪಾತ್ರ ಬರೋಡು ದಾಂಡ ಅವು ಯಾಪಳ ಬರ್ಪುಣತ್ತು ಆರೆಗೆ ಉಡಲ್ ದಿಂಜಿದ ಆರು ಪಂಡಂಚಿನ ಪಾತ್ರ ಇಂದನೆ ನಮ್ಮ ಓಳ್ಳ ಕಾಪಾಡೊಂದು ಅಂದು ಐಕೆ ದೇವರನ ಕೃಪೆಲ ನಂಗೆ ಉಪ್ಪಾಡೊಂದು ಅಂದು ಯಾನು ಈ ಸಂದರ್ಭ ಪಣಿಯರ ಇಚ್ಛೆ ಮನ್ಪೆ ಆರು ಒಂಜಿ ಪಾತ್ರ ಪಂಡೇರು ಅಧ್ಯಕ್ಷರ ಅಂಡ ಎಂಕಿನಿ ಯಾನು ನಿಜವಾದ ಇನಿ ಅಧ್ಯಕ್ಷರ ಶಂಕರರೈ ಮಾಸ್ಟರ್ಗೆ ಬರೀ ರಾವಂದನೆ ಹಿಡ್ದವ್ರು ಎಂಕ ಒಂಜಿ ಅಧ್ಯಕ್ಷ ಸ್ಥಾನ ಸಿಕ್ಕಿನಿ ಅಂಡ್ ಆರು ಒಂಜಿ ಪಾತ್ರ ಬಂಡೇರು ಅಧ್ಯಕ್ಷರು ಲಾಸ್ಟ್ಗೆ ಅಧ್ಯಕ್ಷರು ಮಾತ್ರ ಬಾಕಿ ಆಪೇರು ಬುಕ್ಕ ಲಾಸ್ಟ್ಗೆ ಅಧ್ಯಕ್ಷರು ಒಂದು ಬಣ್ಣಗ ಧನ್ಯವಾದ ಬಣ್ಣಗ ಅಧ್ಯಕ್ಷರು ಮಾತ್ರ ಬಾಕಿ ಆಪೇರು ಸಾಧಾರಣ ನಮ್ಮ ಮಾತ ದಿಕ್ಕಡ್ಲ ನಡಪುನಂಚಿನ ಸಂಗತಿ ಮಾತೆರ್ಲ ಬಾರಿ ಬಿಸಿ ಸ್ವಾಮೀಜಿ ಆಣ್ಲ ಅಂಚನೆ ಸ್ವಾಮೀಜಿ ಬೇತ ದಿಕ್ಕಡ್ಲ ಕಾರ್ಯಕ್ರಮ ಉಪ್ಪುಂಡು ಆರ್ನ ಆಶೀರ್ವಚನವಾದ ಆರು ಪೋಪೇರು ಅಂಚನೆ ಪಂಚಾಯತ್ ಅಧ್ಯಕ್ಷರ ಆಂಡ ಹಿಡ್ದಿಲ್ಲ ಬಿಸಿ ಆರು ಐಕ್ಯ ದುಂಬೆಲ್ಲ ಹಕ್ಕದು ಪೋಪೇರು ಅಂಚೆ ವಾರ್ಡ್ ಮೆಂಬರ್ಲ ಅಂಚನೆ ಆರ್ಲ ಮೀಟಿಂಗ್ ಉಂಡು ಒಂದು ಪೈರಾಂಡು ಲಾಸ್ಟ್ಗೆ ಯಾನು ಮಾತ್ರ ಬಾಕಿ ವಕೀಲರನ್ನ ಸಂಗತಿ ಪನ್ನೋಡ್ಚಿ ವಕೀಲರು ಅವಳು ಕೇಸ್ ಇತ್ತೆ ಬರ್ಪೆ ಅಂತ ಬಂದು ದೀದು ಇಡೆಗೆ ಬರ್ಪನೆ ಆಂಡ ಇನಿ ಅಂಚಾತಿಜಿ ಇನಿ ಸ್ವಾಮೀಜಿ ಸಮೇತ ಪೋತಿಜೇರು ನಿಜವಾದ ನಮ್ಮ ಭಾಗ್ಯ ಇಂದು ಈತ ದೂರಡ್ದು ಬರ್ತದೆ ಈತೊಂಜೆ ಪೊತ್ತು ಯಾಣ ನೆನೆತದೆ ಖಂಡಿತವಾದಲ್ಲ ಸ್ವಾಮೀಜಿ ಪೋಪೇರು ತೋಜುಂಡು ಬಿಸಿ ಪೇರು ಆರು ಇನಿ ಕುಡ್ಲಾಡು ಒಂಜಿ ಮಲ್ಲ ಪ್ರೋಗ್ರಾಮ್ ನಿಕ್ಲೆ ಉದಯವಾಣಿ ಹೊಸದಿಗಂತ ಮಾತಾ ಪೇಪರ್ ಎಲ್ಲ ಇನಿ ಮಲ್ಲ ಎಂದು ತಿಂದೆ ಅಡ್ವರ್ಟೈಸ್ಮೆಂಟ್ ಯಾನ್ಲ ಊರು ಅವಳು ಕುಡ್ಲಾಡ್ ಇತ್ತಿಂದ ಈಗ ಪೋತು ಎಂದೇ ಒಂದು ಪುನಃ ಒಂಜಿ ಭಾವನೆ ಇತ್ತು ಮಾತ್ರ ಮೂಳು ಇಂಚಿನ ಒಂಜಿ ಕಾರ್ಯಕ್ರಮ ಉಪ್ಪುನ ಬ್ರಹ್ಮ ಕಲಶ ಉಪ್ಪುನಗೆ ಎಂದ ಬುಡ್ದು ಪೋಯರ ಅಂದನೆ ಯಾನು ಪೋತಿಜಿ ಆರು ಆಡೆಗೆ ಪೋದು ಅವಳ ಇಂಚಿನ ಎಡ್ಡೆ ಭಾಷಣ ಮಾಡ್ತದೆ ಆಶೀರ್ವಚನ ಮಾಡ್ತದೆ ಆರೆಗೆ ಬರಿಯರ ತೀರುವಪ್ಪ 7 ಗಂಟೆ ಆಪುಂಡ 8 ಗಂಟೆ ಆಪುಂಡ ಅಂದ ಯಾನು ಮನಸ್ಸಾರ ನೆನತಿರುತ್ತೆ ಆಂಡ ಆರು ಕರೆಕ್ಟ್ ಸಮಯ ಇರದಾಳ ಲೇಟ್ ಆತಿಜಿ ಎಡ್ಡೆ ರೀತಿ ಇರು ಬತ್ತಾರು ಸ್ವಾಮೀಜಿ ಈ ಮೂಳು ಈ ಸರ್ತಿ ಐನ ತರವಾಡದ ಬ್ರಹ್ಮಕಲಶ ಆಪುಂಡು ನಮ್ಮ ದೇವರನ ಇಚ್ಛೆಯಿಂದ ತೋಜುಂಡು
ನಮ್ಮ ಮೂಲು ಇತ್ತಿನ ಮಾತ ಕುಟುಂಬದ ಮಾತಾ ತರವಾಡ್ಲ ಜಾತಿ ಭೇದ ಇಜ್ಜಾಂದೆ ಮಾತಾ ತರವಾಡ್ಲ ಬ್ರಹ್ಮ ಕಲಶ ಅದು ನನ್ನ ಐತೆ 15 ವರ್ಷ ಆಂಡು ನಮ್ಮ ದೇವಸ್ಥಾನ ಬ್ರಹ್ಮ ಕಲಶ ಅವಂದೆ ಆ ಬ್ರಹ್ಮ ಕಲಶ ಆಪಣಕ್ಕೆ ಅವು ದೇವರನ್ನ ಇಚ್ಛೆ ಆದುಪ್ಪು ಎನ್ನ ಪರಿಸರ ಮಾತ ದೈವ ದೇವರನ್ನ ಬ್ರಹ್ಮ ಕಲಶ ಆಯ್ನ ಹಿಡಿದು ಬುಕ್ಕ ಎಣ್ಣ ಬ್ರಹ್ಮ ಕಲಶ ಆಂಡ ಯಾವುದು ಅನ್ಪಣ ಒಂಜಿ ಇಂದು ದೇವರೆಡ ಉಪ್ಪು ಅಂಚಾದು ಇಂದು ಪೂರ ಒಂಜಿ 2 ದಿನ 4 ದಿನದ ಗ್ಯಾಪ್ ಮಾತಾದು ಕೆಡ್ಲ ಬ್ರಹ್ಮ ಕಲಶ ಆಪುಂಡು ಸ್ವಾಮೀಜಿನ ಆ ಪಾತ್ರ ಅವು ದುಂಬು ಪಡು ಆರು ಒಂಜಿ ಪಾತ್ರ ಪಣ್ತೇರು ಏತೊಂಜಿ ತಿಳುವಳಿಕೆ ನಂಗೆ ಕೊರ್ತಂಡು ಕತೆ ಮುಖೇನ ನಂಗೆ ಪೂರ ತಿಳುವಳಿಕೆ ಕೊರ್ತೇರು ಐನು ಪೂರ ನಮ್ಮ ಮನಸ್ಸಿಡಿದೀಕ ಎಂಡಂಚೆ ನಕ್ಕಲು ಪಾತ್ರನೇನು ನಿಕ್ಲು ಮಲ್ಲ ಸಂಗತಿ ಮಾಡ್ಪೊಡ್ಚಿ ಐನ ನಿಕ್ಕಲ್ನ ಈಕೆ ಬಿಟ್ಟು ಕೇಂದ್ರ ಆಕೆ ಬಿಟ್ಟು ಬಿಡ್ಲೆ ಆಂಡ ಸ್ವಾಮೀಜಿ ಪಣ್ಣ ಪಾತ್ರನು ನಮ್ಮ ದೇಶಕ್ಕೆ ಓಡಾದು ನಮ್ಮ ಜೋಕ್ಲೇನು ಎಡ್ಡೆ ರೀತಿಡು ಬದುಕಾವೋಡು ಅಕ್ಲಿಗೆ ಬುದ್ಧಿ ಪನ್ನೋಡುದು ಪನ್ಪುಣ ಆ ಪಾತ್ರನ ನಮ್ಮ ದೇಶ ಇತ್ತಂಡ ಮಾತ್ರ ನಂಗೆ ಇಂಚ ಸೇರಿರ ಸಾಧ್ಯ ಐಕ್ ಬೋಡದು ನಮ್ಮ ಮಾತೆರ್ಲ ಒಟ್ಟಾದ ಕೆಲಸ ಮಾಡ್ಪುಗ ಈ ದೇಲಂಪಾಡಿ ತರವಾಡದ ಈ ಒಂಜಿ ಬ್ರಹ್ಮ ಕಲಶ ಇತ್ತೆ ಆಯ್ನೇಟ್ ಬಾರಿ ಎಡ್ಡೆ ಪೊರ್ಲುಡು ಆತಂಡು ಈತೊಂಜಿ ಒಗ್ಗಟ್ಟುಡು ಬೇತ ಇತ್ತ ಕರಿನೇಟ್ ಮಾತ ಅಕಲ್ನ ತಾಕತ್ತದ ಲೆಕ್ಕ ಮಂತದೆ ರಾಂಡ ಈತೊಂಜಿ ಪೊರ್ಲುಡು ಮಾತೆರ್ಲ ಸಮಾಧಾನ ಮಂತದೆ ನಿಕ್ಲಿಂದಕ್ಕೆ ಏತ್ ಬಿಂತರಂದು ಅನ್ಪುನೈಕೆ ಅವು ನಿಕ್ಲಿಗೆ ಗೊತ್ತು ದಯ ಬಂಡ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಅವಡಂದಾಂಡ ಎಲ್ಲಿಯ ಜೋಕ್ಲು ಹಿಡ್ದು ಬತ್ತನ ಪ್ರಾಯದಕ್ಕಳು ಸರಸ್ವತಿ ಅಕ್ಕನ ಅಂಚಿನಕ್ಕಳ ಸಮೇತ ಏತ್ ಬೆಂತೇರು ಮಾಡ್ಕೊಂಡ ಈ ಸಮಯ ನಮ್ಮ ಅಕ್ಲೇನೆ ನೆನಪು ಮಾಡ್ತಾ ನೋಡು ನಿಕ್ಲಿಗೆ ಪೂರ ಆ ದೇವರೇ ಆ ದೈವಲು ಎಡ್ಡೆ ಕೊರಾಡು ನಿಕ್ಲಿಗೆ ಆಯುರಾರೋಗ್ಯ ಆಶೀರ್ವಾದ ಆಯುರಾರೋಗ್ಯ ಸುಖ ಸಂಪತ್ತನ್ನು ಕೊರಾಡು ಇಂಚಿನ ಪುಣ್ಯ ಈ ಭೂಮಿಗೆ ಇಂಚಿನ ಋಷಿಗಳು ಅತಂಡ ಸ್ವಾಮಿಗಳು ಬರ್ತದೆ ಈ ಭೂಮಿ ಪುಣ್ಯ ಭೂಮಿಯಾದ ಬೋಂಡು ನನ್ನ ಖಂಡಿತವಾದರೆ ಈ ಪುಣ್ಯ ಭೂಮಿ ನಂಗೆ ಪೂರ ಎಡ್ಡೆ ಹತ್ತಂದೆ ಬೇತದಾಳ ಉಪ್ಪಂದೆ ಅಂಚಾದೆ ನಿಕ್ಲಿಗೆ ಪೂರ ಆ ದೇವರೇ ಎಡ್ಡೆ ಕೊರಾಡು ಬಂದು ಸ್ವಾಮಿಗೆ ನನವರ ಸಾಷ್ಟಾಂಗ ನಮಸ್ಕಾರ ಮಾಡ್ತದೆ ಎನ್ನ ಅಧ್ಯಕ್ಷ ಭಾಷಣ ಉಂಟವೆ ಮಾತೆರೆಗಳ ನಮಸ್ಕಾರ. ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ದಯಪಂಡ ದಾಮಣ್ಯ ಪಣ್ಲೆಕ್ಕನೆ ಸ್ವಾಮೀಜಿನ ಪೂರ್ತಿ ಉಪಸ್ಥಿತಿ ನೆಡ್ದಮಲ್ಲ ಆಶೀರ್ವಾದ ನನ್ನ ದೇಲಂಪಾಡಿದ ಕುಟುಂಬಸ್ಥರಿಗ ಅತನ ಈ ಪರಿಸರದಾಗ್ಲೆ ನೆಡ್ದಮಲ್ಲ ಆಶೀರ್ವಾದ ಇಜ್ಜಿ ದಯಪಂಡ ಆ ಅಪ್ಪೆ ಕಾಲಿ ಚಾಮುಂಡಿ ಆರೆಗೆ ಆ ರೀತಿ ಒಂಜಿ ಒಂದು ಪುಟ್ಟಾದ ಇನಿ ನಮಕ್ ಅರ್ನ ದಿವ್ಯ ಉಪಸ್ಥಿತಿದ ಮೂಲಕ ಸ್ವಾಮೀಜಿನ ಪೂರ್ತಿ ಉಪಸ್ಥಿತಿ ಇತ್ತದು ಅವು ನಮಕ್ ಎಡ್ಡೆ ಒಂಜಿ ಸಂದೇಶನ ಕೊಡ್ತೇರೆ ಇನ್ನ ದಾಮನೆ ಬಾರಿ ಪೊರ್ಲೋಡು ಪಂಡೇರು ಸೊಲ್ಮೆಲು ದಾಮಣ್ಣ ಇರ್ನ ಆ ಒಂಜಿ ಪೂರ್ತಿ ಇನ್ವಾಲ್ವ್ಮೆಂಟ್ ಅತನ ಐಟ್ ವಾ ರೀತಿ ಇರ್ನ ಪಾಲುದಾರಿಕೆ ಉಂಡು ಪನ್ಪುಣ ಎಂಕ್ಲೆ ಗೊತ್ತುಂಡು ಇರ್ನ ಆ ಸಾಮಾಜಿಕ ಕಲಕಲಿ ಧಾರ್ಮಿಕ ಕ್ಷೇತ್ರಡು ಇರ್ ಬೆನ್ಪು ನಂಚಿನ ಆ ಬೇಲೆಗೆ ಅಪ್ಪೆ ಕಾಲಿ ಚಾಮುಂಡಿ ಅಂಚಿನ ಪರಿವಾರ ದೈವಲು ಒಟ್ಟುಗು ನಮ್ಮ ಪೂಜ್ಯ ಸ್ವಾಮಿಲೇನ ಪೂರ್ತಿ ಆಶೀರ್ವಾದ ಅನುಗ್ರಹ ಉಪ್ಪಡು ಪನೊಂದು ಅಧ್ಯಕ್ಷರನ್ನ ಈ ಸ್ಥಾನನ ಈ ಗದ್ದುಗೆ ಸ್ವೀಕಾರ ಮಲ್ತದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲುಡೆ ನಡಪಾದ ಕೊರನೆಗೆ ಕೂಡ ರಸೋಲ್ಮೆ ಸಂದಾಯಿತ ಮಂತೊಂದು ಕಾರ್ಯಕ್ರಮದ ಕೇರಿಗೆ ಬೈದ ಒಟ್ಟುಗು ಕುಟುಂಬಸ್ಥರನ್ನ ಒಂಜಿ ಅಪೇಕ್ಷೆ ಎಂಗ್ ಬತ್ತಂಡು ದಯಪಂಡ ಈತ್ ಪೊರ್ಲುದ ಒಂಜಿ ದೈವಸ್ಥಾನ ಎಕಡೆ ಮೂಲು ಪಾತೆರ್ನಾಗ್ಲು ಪೂರ ಪಂಡೇರ ಒಟ್ಟುಗು ಈತು ಪೊರ್ಲು ಗಂಟದ ಈ ಬಯ್ಯದ ಪೊರ್ತದ ಈ ಒಂಜಿ ಸಭೆ ಒಂದು ಪೂರ ದಾದ ತೋಜ ಒಂದು ಪಂಡ ಒಂದೆತ್ತ ಪಿರವುಡು ಪೂರ್ತಿ ಬೇಲೆ ಬೆಂದನಂಚಿನ ಕೆಲವು ಜನಕ್ಕಳು ಉಳ್ಳೇರು ಬಂದು ಅತನ ಈಗ ನೇತೃತ್ವ ಕೊರ್ನಾಕ್ಲು ಐಟ್ ನಿಷ್ಕಲ್ಮಶವಾಯಿನ ಮನಸ್ಸಡು ಎನ್ನ ಪೆದ್ಯಪ್ಪೆಗೆ ಸಮಾನವಾಯಿನಂಚಿನ ಧರ್ಮದೈವದ ಆ ಒಂಜಿ ಸ್ಥಾನ ಬೆಲಗೊಡು ಐನೊಟ್ಟುಗು ಎನ್ನ ಈ ಕುಟುಂಬದ ಮಾಂತೆರೆಗಳ ಒಂಜಿ ಅಭಿಮಾನುಡು ಪೆರ್ಮೇಡು ಊರು ತಿರುಗಲೆ ಕಾವುಡು ಪನ್ಪುಣ ಉದ್ದೇಶಡು ಈ ಮಲ್ಲ ಕಾರ್ಯನು ದೆರ್ತು ಬತ್ತೊಂದು ಐನೊಂಜಿ ತಪಸ್ಸದ ರೀತಿ ಮಲ್ತದ ದಾಖಲೆ ಸಮಯದ ಐಪಂಡ ಓಲ್ಲ ಒಂಜಿ ವರ್ಷದೊಲೈ ಬುಡ್ಲೆ ಎಷ್ಟೋ ವರ್ಷ ಗೆತ್ತೊಂಡು ಆಂಡ ಕೆಲವೇ ತಿಂಗಳು ಈ ಒಂಜಿ ಬಾರಿ ಪೊರ್ಲದ ಕ್ಷೇತ್ರ ಆಲಯ ನಿರ್ಮಾಣ ಆತನು ಐನ ಪಿರೌಡು ಬೇಲೆ ಬೆಂತನಾರು ನಮ್ಮ ಈ ಇಲ್ಲಡು ತರವಾಡು ಇಲ್ಲಡು ಉಪ್ಪು ನಂಚಿನ ಚಂದ್ರಾಸರೈ ಬೊಕ್ಕ ಆರ್ನ ಧರ್ಮಪತ್ನಿ ಗುಲಾಬಿ ಚಂದ್ರಾಸರೈ ಚಂದ್ರನ್ನೇ ಒಂಜಿ 16 ತಿಂಗಳು ಪಿರವು ಬೋಂಡ ಒಂಚೂರು ದಪ್ಪ ಇತ್ತೇರು ಇತ್ತೇನ ಅರ್ಧ ಆತೇರು ಇಂಗ್ಲ ಪನೀರುಂಡು ದಯಪಂಡ
ಎಕಡೆ ಅನ್ನ ಪಣ್ಣಂಚಿನ ವ್ಯಕ್ತಿತ್ವಡು ಆರೇನೆ ಅನ್ನ ಉದಾಹರಣೆ ತೋಜಾದ ಒಂಜಿ ತಪಸ್ಸದ ರೀತಿ ಒಂಜಿ ವೃತ್ತತ್ತ ರೂಪಡು ಒಂದೇನು ಕೊನೋದು ಈ ಕುಟುಂಬಸ್ಥರಿಗೆ ಬಾರಿ ಪೆರ್ಮೇಡು ಪನ್ಪುನಂಚಿನ ಈ ದೇವಸ್ಥಾನದ ನಿರ್ಮಾಣ ಆಯರ ಪುನರ್ನಿರ್ಮಾಣರ ಕಾರಣಕರ್ತರಾಯನಂಚಿನ ಚಂದ್ರಾಸರಿ ಅಂಜನೆ ಗುಲಾಬಿ ಚಂದ್ರಾಸರಿ ಅಗ್ಲು ದೂರದ ಬದಿಯಡ್ಕ ಕೈತಲ್ದ ಕಡಾರಡಿತ್ತೇರು ಎಕಡೆ ನಮ್ಮ ಸರಸ್ವತಿ ದೊಡ್ಡ ಬತ್ತೇರ ಆರ್ನ ಮಗೆ ಕಡಾರಡಿದ ಒಂಜಿ 25 ವರ್ಷದ ಬತ್ತದ ಮೂಲು ಈ ಕುಟುಂಬದ ಇಲ್ಲು ಕಟ್ಟದು ಮೂಲು ಬತ್ತು ಕುಲ್ನೆ ಹಿಡಿದು ಬುಕ್ಕ ಈ ಕುಟುಂಬ ಬೆಳಗದನು ಇನಿ ಈತು ಸೋಕದ ಆಲಯಲ ನಿರ್ಮಾಣ ಆತನು ಅಪ್ಪೆ ಕಾಲಿ ಚಾಮುಂಡಿನ ಪ್ರತಿಷ್ಠೆಲ ಈ ಹೊಸ ಆಲಯಡ್ ಆತನು ಇತ್ತೆ ಈ ಬಾರಿ ಪೊರ್ಲದ ಒಂಜಿ ಸಭೆಲ ಧರ್ಮ ಸಭೆಲ ನಡತನು ಇತ್ತೆ ಈ ಸಂದರ್ಭಡು ಪೂಜ್ಯ ಸ್ವಾಮಿಲೇನ ಆಶೀರ್ವಾದರ ರೂಪಡು ಆರೆಗೆ ಪ್ರಸಾದ ರೂಪಡು ಆರೆಗೆ ಒಂಜಿ ಎಲ್ಯ ಗೌರವನು ಕುಟುಂಬಸ್ಥರು ಕೊರಂದುಲ್ಲೇರು ಚಂದ್ರನ್ನೆಲ ಅಂಜನೆ ಯಾರನ ಧರ್ಮಪತ್ನಿ ಶ್ರೀಮತಿ ಗುಲಾಬಿ ಚಂದ್ರಾಸರ ಇದೆ ಮಲ್ತದ ವೇದಿಕೆ ಬರಡು ಬಂದಕ್ಕೇನೊಂದುಲ್ಲ ಕುಟುಂಬಸ್ಥರನ್ನ ಬೇಡಿಕೆ ಅವು ಮಲ್ಲ ಸನ್ಮಾನ ತಲ್ಲ ಪ್ರಸಾದ ರೂಪಡು ಆರಿಗೆ ಪೊರ್ತುಡು ಚಂದ್ರಾಸರೈ ಅಂಜಿನ ಗುಲಾಬಿ ಚಂದ್ರಾಸರೈ ಈಗ ಈ ಕುಟುಂಬಸ್ಥರ ಪರವಾದ ಒಂಜಿ ಶಾಲದ ಮಾನಾದಿಗೆ ಐನು ಪ್ರಸಾದ ರೂಪಡು ಕೊರೊಂದುಲ್ಲೇರು ನಮ್ಮ ಪರಮ ಪೂಜ್ಯ ಸ್ವಾಮೀಜಿ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮಿಲು ಅರಡ ಪ್ರಸಾದ ರೂಪಡು ಇತ್ತೆ ಚಂದ್ರಾಸರೈ ಅಂಜಿನ ಗುಲಾಬಿ ಚಂದ್ರಾಸರೈಗೆ ಶಾಲದ ಮಾನಾದಿಗೆ ಅಂಜನೆ ಚಂದ್ರನ್ನ ಈ ಬೇಲೆ ಕುಟುಂಬಸ್ಥರಿಗೆ ಪೂರ ಒಂಜಿ ಪ್ರೇರಣೆ ಅವಡು ದಯಪಂಡ ನನ್ನ ದುಂಬುಗು ಮಸ್ತ್ ಬೇಲೆ ನಮ್ಮ ಈ ದೇಲಂಪಾಡಿ ಬಾರಿಕೆಡ್ ನಡಪಿರುಂಡು ವಿಶೇಷವಾದ ಮಲ್ಲ ಒಂಜಿ ತರವಾಡದ ಬಾರಿಕೆದ ಇಲ್ಲು ಆವಡು ಬನ್ಪುನಂಚಿನ ಅಪೇಕ್ಷೆ ಕುಟುಂಬಸ್ಥರಿಗುಂಡು ಐಕೆ ಮಾಂತಿರ್ಲ ಚಂದ್ರನ್ನ ರೀತಿಡು ಚಂದ್ರನ್ನೇ ಅಂಚನೆ ಗುಲಾಬಿ ಚಂದ್ರಾಸರಿ ಮುಕುಲ್ನ ಎಂಚ ಬೆಂತೆರ ಅಂಚ ಪೂರ್ತಿ ನೂದೈಕ್ ನೂದು ಐಟ್ ನಿಖಲ್ನ ಪಾಲುದಾರಿಕೆ ಬೋಡು ಆ ರೀತಿಡು ನಿಖಲ್ ಐಟ್ ತೊಡಗಿ ಸಾವಡು ಪಂದ್ ಸ್ವಾಮೀಜಿಲನ ಆಶೀರ್ವಾದದ ರೂಪಡು ಇವನ್ ಎಲ್ಯ ಮಾನಾದಿಗೆನು ಕೊರೊಂದುಲ್ಲ ನನಲಾತ್ ಆರೋಗ್ಯ ಆಯುಷ್ಯನ ಭಗವಂತ ಅರೆ ಕೊರಡು ಸಂಪತ್ತು ಸೌಭಾಗ್ಯನ ಕೊರಡು ಅರ್ನ ಇರುವೇರು ಜೋಕುಲಿಗಳ ಎಡ್ಡೆಪ್ಪನು ಭಗವಂತೆ ಅನುಗ್ರಹಿಸಡು ಅಪ್ಪೆ ಕಾಲಿ ಚಾಮುಂಡಿನ ಆಶೀರ್ವಾದ ಸದಾ ನಿಖಲಿಗೆ ಉಪ್ಪಡು ಪನೊಂದು ಕುಡೋರ ನಿಖಲಿಗೆ ಧನ್ಯವಾದನು ಸಂದಾಯಿತ ಮಂತಂದುಲ್ಲ ಸೊಲ್ಮೇಲೆ ಇತ್ತೆ ನಮ್ಮ ಲೇಸದ ಕಡೇಕ ಬೈದ ಸೊಲ್ಮೆ ಸಂದಾಯಿತ ಮಲ್ಪೆರುಂಡು ಐನೊಟ್ಟುಗು ಮಾಂತ ಭಕ್ತಾದಿಲ್ನ ಅಪೇಕ್ಷೆ ಇತ್ತನು ಸ್ವಾಮಿಲಡ ಮಂತ್ರಾಕ್ಷತೆ ಆಂಡ ತಡಾತನು ಸ್ವಾಮಿಲು ಕ್ಷೇತ್ರಗು ಮುಟ್ಟಡಾಯಿನಂಚಿನ ಪುರ್ತಾತನು ಆಂಡ ಕೆಲವೇರು ನಮ್ಮ ಹಿರಿಯಾಕ್ಲು ಬತ್ತದು ಪೂಜ್ಯ ಸ್ವಾಮಿಲಡ ಮಂತ್ರಾಕ್ಷತೆ ಗೆತ್ತನೋಡು ಪಂದ್ ಕೇನೊಂದುಲ್ಲ ನಮ್ಮ ಹಿರಿಯ ಅಪ್ಪೆನಾಗ್ಲು ರತ್ನಾವತಿ ಉಜಾರು ಚಂದ್ರಾವತಿ ಒಡಿಯೂರು ಸರೋಜಿನಿ ಎಲಿಯಾನ ಅಕ್ಕಮ್ಮ ದೇಲಂಪಾಡಿ ಲಕ್ಷ್ಮೀ ಕರ್ನೂರು ಭಾಗೀರಥಿ ಮುದಿಯಾರು ಈತ ಅಪ್ಪೆನಕ್ಲು ದಯಮಲ್ತ ವೇದಿಕೆ ಬರೋಡು ಅಕ್ಲು ಬತ್ತದ ಪೂಜ್ಯ ಸ್ವಾಮಿಲೇಡ ಮಂತ್ರಾಕ್ಷತೆನ ಕುಟುಂಬಸ್ಥರನ್ನ ಬೋಡಾದ ಗೆತ್ತನೋಡು ಅಂಜನೆ ವೇದಿಕೆ ಇತ್ತನ ಹಿರಿಯ ಅಕ್ಕಲ ಗೆತ್ತನೋಡು ಪನ್ನೊಂದು ಐದು ದುಂಬು ವೇದಿಕೆ ಬತ್ತನಂಜನ ಮಾಂತ ಬಿನ್ನೆರೆಗಳ ನಮ್ಮ ಈ ಒಟ್ಟು ಕಾರ್ಯಕ್ರಮದ ರೂವಾರಿ ಡಿ.ಎನ್. ರಾಧಾಕೃಷ್ಣ ಆರು ನೆಂಪುದ ಕಾಣಿಕೆಯನ್ನು ಪಟ್ಟೋಡು ಪಂದಕ್ಕೇನೊಂದುಲ್ಲ ಡಿ.ಎನ್. ರಾಧಾಕೃಷ್ಣ ಆರು ನೆಂಪುದ ಕಾಣಿಕೆಯನ್ನು ವೇದಿಕೆ ಬತ್ತನಂಜನ ಬಿನ್ನೆರೆಗೆ ಮಾಂತೆರೆಗಳ ಕೊರೊಂದು ಪನ್ನೊಂದು ಕೇನೊಂದುಲ್ಲ ನಮ್ಮ ಇನ್ನಿತ ಈ ಧರ್ಮ ಸಮೇತ ಗುರುಕಾರ್ಮೆನ ವಯಸ್ಸಿನಂಚಿನ ದಾಮನ್ನಗ ಇತ್ತೆ ನೆಂಪುದ ಕಾಣಿಕೆನು ಡಿ.ಎನ್. ರಾಧಾಕೃಷ್ಣ ಮೇರೆ ಕೊರೊಂದುಲ್ಲೇರು ಅವೇ ರೀತಿ ನಮ್ಮ ಮಲ್ಲ ಬಿನ್ನೆರಾದ ಬತ್ತನಂಚಿನ ನಮ್ಮ ಆತ್ಮೀಯರು ಹಿರಿಯರು ನಮ್ಮ ಮಾರ್ಗದರ್ಶಕರಾಯನಂಚಿನ ನ್ಯಾಯವಾದಿ ಶ್ರೀ ಬಿ ಸುಬ್ಬಯ್ಯರೈ ಮೇರೆಗಳ ನೆಂಪುದ ಕಾಣಿಕೆನು ಪಟ್ಟೊಂದುಲ್ಲೇರು ಅಂಜನೆ ನಮ್ಮ ಪಂಚಾಯತದ ಗುರಿಕಾರರಾಯನಂಚಿನ ಶ್ರೀ ಡಿ ಸುಬ್ಬನ್ನಾಲ್ವೆರೆಗಳ ನೆಂಪುದ ಕಾಣಿಕೆ ಅವೇ ರೀತಿ ಶ್ರೀಮತಿ ಪ್ರೇಮಾ ಹೆಸ್ರೈ ಪ್ರೇಮಾ ಹೆಸ್ರೈ ಮೇರೆಗಳ
ಅಂಚನೆ ಶ್ರೀ ಅಮರನಾಥ ರೈ, ಶ್ರೀ ಸುರೇಂದ್ರ ರೈ, ಶಿವಪ್ಪ ರೈ, ಶ್ರೀ ಶ್ರೀಧರನ್, ಅದೇ ರೀತಿ ಮೋಹನ ಪೂಜಾರಿ ಪರ್ಲಾರಿಯಾ, ಕುಡೂರಿ ಹಿರಿಯರ ಮೋಹನ ಪೂಜಾರಿ ಪರ್ಲಾರಿಯಾ ಮುಕ್ಳಿ ಮಾಂತೆರೆಗಳ ನೆಂಪುದ ಕಾಣಿಕೆಯನ್ನು ಪಟ್ಟೊಂದುಲ್ಲೇರು. ಅವಿನೊಟ್ಟಿಗೂ ಇನ್ನಿತ ಒಟ್ಟು ಈ ಬರಿ ಪೊರ್ಲು ಕಂಟದ ಲೇಸ್ ಕಾಂಡೆಡ್ದಿಂಚ ಸುದ್ದಿ ಚಾನಲ್ ದಾಖಲೆ ಬಾರಿ ಸುದ್ದಿ ಚಾನಲ್ ದಾಖಲೆ ಬಾರಿ ಪೊರ್ಲುದ ಲೈವ್ ಇನಿ ಕೊರಂದುಲ್ಲೇರು. ಯಾನ ಇನಿ ಕನ್ಯಾನಾಡು ಉಪ್ಪುನಗ ಕಾಂಡೆ ಬರ್ರ ಆತಿಜಿ ಅಂಡ ಯಾನ ಅವಳು ಫ್ರೀ ಉಪ್ಪುನಗ ಲೈವ್ ಕಾರ್ಯಕ್ರಮ ತೂಪನಂಚಿನ ಸೌಭಾಗ್ಯ ಅಂಚಾದ ಸುಮಾರು ಜನ ಇನಿ ಆ ಲೈವ್ ಕಾರ್ಯಕ್ರಮ ತೂಯರಾತನು. ಶ್ರೀಯುತ ಸುದ್ದಿ ಚಾನಲ್ಗೆ ಬೋಡಾದ ಶ್ರೀಯುತ ಸುಧಾಕರ್ ಪಟೀಲ್ ಅಂಚನೆ ಗೌತಮ ಶೆಟ್ಟಿ ದಯಮಲ್ತದ ವೇದಿಕೆ ಬತ್ತದ ಪೂಜ್ಯ ಸ್ವಾಮಿ ಲೇಡ ಈ ಒಂಜಿ ನೆಂಪುದ ಕಾಣಿಕೆನ ಪಡೆಯ ನೋಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಸತೀಶನ್ನೇ ಬತ್ತದ ಸ್ವಾಮಿ ಲೇಡ ಮಂತ್ರಾಕ್ಷತೆಗೆ ತೊಂದುಲ್ಲೇರು. ಸತೀಶನ್ನಾಗ ನೆಂಪುದ ಸುದ್ದಿ ಚಾನಲ್ ಬಾರಿ ಪೊರ್ಲದ ದಯಪಂಡ ಎಂಕಲ ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪ ಬಾರಿ ಎಡ್ಡೆ ರೀತಿ ಸುದ್ದಿನ ನಿಕಲು ಕೊರೊಂದುಲ್ಲಾರು ಎಂಕಲ ಇನ್ನು ತೂವೊಂದುಪ್ಪ. ಸುಧಾಕರ ಪಡೀಲ್ ಅಂಚನೆ ಗೌತಮ್ ಶೆಟ್ಟಿ ಮೇರೆಗಿಲ ಈ ಸಂದರ್ಭಡು ನಿಂಪುದ ಕಾಣಿಕೆಯನ್ನು ಕೊರೊಂದುಲ್ಲ. ಅಂಚನೆ ಬಾರಿ ಪೊರ್ಲುಡೆ ಇನಿತ ಈ ಫೋಟೋಗ್ರಾಫಿದ ವ್ಯವಸ್ಥೆ ಮಂತನಂಚಿನ ಶಿವಾನಂದ ಶೆಟ್ಟಿಲ ವೇದಿಕೆ ಬತ್ತದ ಈ ಒಂಜಿ ನೆಂಪುದ ಕಾಣಿಕೆನ ಗೆತ್ತು ನೋಡು ಬಂದು ಕೇನೊಂದುಲ್ಲೆ. ಅಂಚನೆ ವಿಡಿಯೋಗ್ರಾಫರ್ಲ ದಯಮಲ್ತದೆ ಬತ್ತದ ನೆಂಪುದ ಕಾಣಿಕೆನ ಗೆತ್ತುನು ಬಂದಕ್ಕೆ ಏನೊಂದುಲ್ಲ. ಶ್ರೀಯುತ ಬಾಲಕೃಷ್ಣ ವಿಡಿಯೋಗ್ರಾಫರ್ ಬಾರಿ ಪೊರ್ಲುಡೆ ಮುಂದಿನ ಕವರೇಜ್ ಮಲ್ತಿರ ಅರೆಗಲ ಈ ಪೊರ್ತುಲು ನೆಂಪುದ ಕಾಣಿಕೆನ ಕೊರೊಂದುಲ್ಲ. ಮಾಂತೆರೆಗಲ ಸೊಲ್ಮೆ ಸಂದಾಯಿತ ಮಲ್ಪೇರಬಾಡದು ನಮ್ಮ ಪಂಜ ಹೇಮರಾಜ್ ಶೆಟ್ಟಿ ದೇಲಂಪಾಡಿ ಬರಂದುಲ್ಲೆ. ಸ್ವಾಮಿಯೇ ಶರಣಮಯ್ಯಪ್ಪ. ದೇಲಂಪಾಡಿ ಮಹಾಲಿಂಗೇಶ್ವರ ದೇವರಿಗೆ ಅಡ್ಡ ಬೂರೊಂದು ಪೆರಿಯಪ್ಪೆಗೆ ಸಮಾನವಾಯ ನಂಚಿನ ಕಾಳಿಚಾಮುಂಡಿಯಪ್ಪನ ಪಾದಗ ಸಾಷ್ಟಾಂಗ ನಮಸ್ಕಾರ ಪಾಡಂದು ಇನಿ ನಮನ್ ಪೂರ ಆಶೀರ್ವಚನ ಮನ್ಪೆರ ಬತ್ತದೆ. ಧರ್ಮಚಾವಡಿ ಆಸೀನಾರಾಯ ನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಪಾದ ಪದ್ಮರಿಗೆ ತರೆದಗ್ಗಾದ ಸೊಲ್ಮೆ ಸಂದಾಯಿತ ಮಂತಂದು ಧರ್ಮಚಾವಡಿದ ಗುರಿಕಾರಣ ಸ್ವಾಮಿಯನ್ನು ವಯಸ್ಸಾಯ ನಂಚಿನ ಡಿ ದಾಮೋದರನ್ ಅಂಚನೆ ವೇದಿಕೆಡೆ ಆಸೀನರಂಚಿನ ಪೂರ ಗಣ್ಯ ವ್ಯಕ್ತಿಗಳಿಗೆ ಎನ್ನ ಉಡಲ್ದಿಂಜಿನ ಸಲ್ಮೇಲ್. ಧರ್ಮೋ ರಕ್ಷತಿ ರಕ್ಷಿತ ಒಲ್ಪ ಧರ್ಮನ್ ರಕ್ಷಣೆ ಮನ್ಪುನಿಗೆನ ಅಲ್ಪ ಧರ್ಮ ನಮನ್ ರಕ್ಷಣೆ ಮನ್ಪುನಿಗೆ ಅಂಚನೆ ಇನಿ ದೇಲಂಪಾಡಿ ಬಾರ್ಗೆಡ್ ಕಾಲಿ 11 ತಿಂಗಳಡೆ ಎಂಕ್ಲ ಈ ಧರ್ಮದ ಕೆಲಸ ಮಂತ ಅಂಚಾದ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಇನಿ ನಡಪೆರಾಂಡಿ ದಯಪಂಡ ಕಾಲಿ 11 ತಿಂಗಳಡೆ ಪೂರ ಕುಟುಂಬೇರ್ನಕಲ್ನ ಸಹಾಯ ದಾಡದಾರ ಈ ಪೊರ್ಲ ಗಂಟದ ಕಾರ್ಯಕ್ರಮ ಇನಿ ನಡೆದು ಬತ್ತನು ಅಂಚನೆ ಇನಿತ ಈ ಧರ್ಮ ಸಭೆಟ್ ನಮಕ್ ಪೊರ್ಲ ಗಂಟದ ರಡ್ ತುಳುತ ಪಾತೆರ ಪಂಡದು ಧರ್ಮ ಸಭೆ ಪೋದು ಇನಿ ಒಂಜಿ ಎಲ್ಲಿಯ ಕಿಣ್ಯ ಮಟ್ಟದ ತುಳು ಸಮ್ಮೇಳನ ಮಂತನಂಚಿನ ಬಂತದೆ ನಮಕ್ ಪೂರ ಎಡ್ಡೆ ರೀತಿ ಪಾತೆರ ಪಂಡದೆ ಆಶೀರ್ವಚನ ಮಂತಿನಂಚಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಒಡಿಯೂರು ಮೇರೆಗೆ ಮೇರ ಪಾದ ಪದ್ಮಗಳಿಗೆ ಅಡ್ಡ ಬೋರಂದು ದೇಲಂಬಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ಉಡಲ್ ತಿಂಚಿನ ಸೊಲ್ಮೇಲ್ ಸಂದಾಯಿತು ಮಂತೊಂದಿಲ್ಲ. ಮುಂದೆ ಗುರಿ ಇರಬೇಕು, ಹಿಂದೆ ಗುರು ಇರಬೇಕು. ಇನಿ ನಮ್ಮ ಗುರಿಕಾರ ಸ್ಥಾನನೆ ಮನ್ಪಡಿತಿನಾರೆ ಶಂಕರ ಮಾಸ್ತರ್ ಎಂಕ್ಲೆಗೆ ದುಂಬುಟಿನ ಅದೇ ಅವೇತೋ ವರ್ಷದ ಆರ್ನ ಪಪ್ಪ ನಮ್ಮ ಎಂಕ್ಲೆಗೆ ಮೂಲ ಗುರುನ ಸ್ಥಾನ ನಡೀತದೆ ಮಾರ್ಗದರ್ಶನ ಮಂತೇರು ಅಂಡ ಆರನೇ ಕಾಲಾನಂತರಡಿ ಎಂಕ್ಲೆ ಶಂಕರ ಮಾಸ್ತರ್ ಒಂಜಿ ಗುರುನ ಸ್ಥಾನ ಎಂಕ್ಲೆ ಮಾರ್ಗದರ್ಶನ ಕೊರತಿದ್ದೇವೆ.
ಆರ್ನ ಅನುಪಸ್ಥಿತಿಡ್ ಎಂಕಲ ದೇಲಂಬಾಡಿ ಪರ ಬಾರಿಗೆದ ಕುಟುಂಬಸ್ಥರ ಪರವಾದ ಸೊಲ್ಮೈತ ಸಂದಾವದಲೆ ಅಂಚನೆ ಇನಿತ ಈ ಧರ್ಮಸಭೆದ ಗುರಿಕಾರ ಸ್ಥಾನ ವಹಿಸಿನಂಚಿನ ದಾಮೋದರನ್ ಮೇರೆಗಲ ಎಂಕಲ ದೇಲಂಬಾಡಿ ಬಾರಿಗೆರ ಪರವಾದ ಸೊಲ್ಮೇಲ್ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಮುಖ್ಯ ಪಿನ್ನರಾದ ಬತ್ತತೆ ಧರ್ಮಚಾವಡಿ ಆಸಿರಾಯನಂಚಿನ ಅಡ್ವೊಕೇಟ್ ಬಿ ಸುಬ್ಬಯ್ಯ ರೈ ಇಟ್ಲಂಬಾಡಿ ಮೇರೆಗಲ ದೇಲಂಬಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ತುಂಬ ಹೃದಯದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ವೇದಿಕೆಡಿ ಆಸಿನಾರಾಯಣಂಚಿನ ಸುಬ್ಬಣ್ಣ ಆಲ್ವ ಅಧ್ಯಕ್ಷರು ಪುತ್ತಿಗೆ ಪಂಚಾಯತ್ ಪ್ರೇಮ ಹೆಸರು ಪಂಚಾಯತ್ ಸದಸ್ಯರೇ ಮೇರೆಗಲ ದೇಲಂಪಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ಸೊಲ್ಮೆ ಸಂತಾಯಿತ ಮಂತೊಂದೊಲ್ಲೆ ಅಂಚನೆ ಧರ್ಮಚಾವಡಿ ಉಪಸ್ಥಿತರಾಯಂಚಿನ ಸುರೇಂದ್ರ ರೈ ಕಮ್ಮಂತಿಲ ಮೋಹನ್ ಪೂಜಾರಿ ಪೆರ್ಲರಿಯ ಅಮರ್ನಾಥ್ ರೈ ಚಿಂಕನ ಮುಗರ್ ಶಿವಪ್ಪ ರೈ ಕೊರತಿಪಾದೆ ಶ್ರೀ ಶ್ರೀಧರ ಬೆಲ್ಚಪ್ಪಾಡ ಕನ್ನವಿತ್ತಲು ಶ್ರೀ ಕೋಟ್ಯನ ರೈ ನೈಮಗೆರು ದೇರಣ್ಣ ಶೆಟ್ಟಿ ದೇಲಂಪಾಡಿ ಮೆಕ್ಲೆಗಲ ಎಂಗಲ್ನ ದೇಲಂಬಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಇನಿತ ಈ ಲೇಸದ ಮದಿಪುಡು ಮಾನಾದಿಗೆ ಪಡೆ ನಂಚಿನ ರಕ್ಷಿತ್ ರೈ ದೇಲಂಪಾಡಿ ಅಂಚನೆ ಉಪನ್ಯಾಸಕರ ರತ್ನಾಕ ರೈ ಅಂಚನೆ ಎಂಗಲ್ನ ಕುಟುಂಬದ ಹಿರಿಯರಾಯ ನಂಚಿನ ಚಂದ್ರಾಸ್ ರೈ ದೇಲಂಪಾಡಿ ಬೊಕ್ಕ ಆರ್ನ ಫ್ಯಾಮಿಲಿ ಅರೆಗಲ ದೇಲಂಪಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಈ ಒಂಜಿ ಈತ ಮಲ್ಲ ಕೆಲಸ ಆವಡ್ತಂದ ದಯಬಣ್ಣ ಒಂಜಿ ಚಪ್ಪಾಲೆ ಆವಡ್ತಂದ ರಡ್ಡು ಕೈ ಪೊಟ್ಟೊಡಿಗೆ ಒಂಜಿ ವನಸ್ ಮನ್ ಪೊಡಂದಿತ್ತಂಡ ಐನು ಬಿರಲ್ ಒಟ್ಟಿಗೆ ಅವಡಿಗೆ ಇದನ್ನ ವನಸ್ ಮನ್ ಪೆರ ಅಂಡ ಒಂಜಿ ಸಂಘಟನೆಗೆ ಒಂಜಿ ಅಪ್ಪಲ ದಾದ ಕೊತ್ರ ಬಣ್ಣ ಒಂಜಿ ಚಿಂತನೆ ಪುಂಡು ಒಂಜಿ ಸಭಾ ಕಾರ್ಯಕ್ರಮ ಅನ್ಪುಣ ದಯಪಂಡ ಎಂಗ್ಲ ಭಜನಾ ಮಂದಿರ ದೇವಸ್ಥಾನ ಬರ ಕೆಲಸ ಮಂತದ ಒಂಚೂರು ಅಭ್ಯಾಸ ಉಂಡು ಸಭೆ ಮನ್ಪುನಗ ಒಂಜಿ ಚಿಂತನೆ ಜನ ತುಪ್ಪೇರಿ ಬೈಯೇಡ್ ಬನ್ನಗ ಉಪ್ಪೇರ ಆಂಡ ಇನಿ ಎಂಕಲ್ನ ಈ ದೇಲಂಪಾಡಿ ಕುಟುಂಬಡೆ ಎಂಕ್ಲಿಗೆ ಸಭಾ ಕಾರ್ಯಕ್ರಮ ಮನ್ಪುನಗ ದಾಲ ಚಿಂತನೆ ಅದಿಜಿ ಸುರುಡ್ದು ಲಾಸ್ಟ್ ಮುಟ್ಟಲ ಉಂತದು ಈ ಸಭಾ ಕಾರ್ಯಕ್ರಮ ಧರ್ಮ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡಪಾದಿ ಕೊರ್ಪನೆಗೆ ಪೂರ ಎಂಕಲ್ನ ಈ ಊರ್ದ ಜನಗಳಿಗೆ ಎಂಕಲ್ನ ಕುಟುಂಬಸ್ಥರಿಗೆ ಅದುವೆರೆಗೆ ಪದುವೆರೆಗೆ ಪೂರರೆಗಳ ದೇಲಂಪಾಡಿ ಬಾರಿಗೆದ ಪರವಾದ ತುಂಬ ಹೃದಯದ ಸೊಲ್ಮೆ ಸಂತಾಯಿತ ಮಂತೊಂದೊಲ್ಲೆ ಅಂಚನೆ ಈ ಕಾರ್ಯಕ್ರಮ ಬೇತೆ ಬೇತೆ ರೀತಿ ಎಂಕ್ಲೆಗೆ ತನು ಮನ ರೀತಿ ಸಹಾಯ ಮಂತದಿರ್ ಅಕ್ಲೆ ಪೂರ ಒಂಜೇ ಪಾತೆರಡು ದೇಲಂಬಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ಸ್ವಲ್ಪ ಸಂದಾಯಿತ ಮಂತೊಂದೊಲ್ಲೆ ಅಂಚನೆ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಿರೂಪಣೆ ಮಂತಿನಂಚಿನ ರಾಜೇಂದ್ರ ರೈ ಉಪನ್ಯಾಸಕರು ಮೇರೆಗಲ ದೇಲಂಬಾಡಿ ಬಾರಿಗೆ ಕುಟುಂಬಸ್ಥರ ಪರವಾದ ತುಂಬ ಹೃದಯದ ಧನ್ಯವಾದ ಸಮರ್ಪಣೆ ಮಂತೊಂದೊಲ್ಲೆ ಸ್ವೀಡಿಗೆ ಎನ್ನ ಸೊಲ್ಮೆ ಸಂದಾಯಿತ ಕಾರ್ಯಕ್ರಮ ಮುಕ್ತಾಯ ಮಂತ ಬಾರಿ ಪುರ್ಲುಡೆ ಬತ್ತಿನ ಅಂಜಿನ ಮಾಂತ ಬಿನ್ನೆರೆಗಳ ಬಾರಿ ಪುರ್ಲುಡೆ ಉಡಲು ದಿಂಜಿನ ಲೆಕ್ಕ ಸೊಲ್ಮೆ ಸಂದಾಯಿತ ಮಂತ ನಂಜಿನ ಹೇಮರಾಜ್ ಶೆಟ್ಟಿ ಇರೆಗಳ ಪ್ರೀತಿದ ಸೊಲ್ಮೆ ಸಂದಾಯಿತ ಮಂತೊಂದುಲ್ಲ ಇರ್ನಲ ಆ ಅಲೀಲ ಸೇವೆ ಈ ಮುಲ್ಪದ ಬಾರಿ ಕೇಡು ಬಾರಿ ಎಡ್ಡೆ ರೀತಿಯಲ್ಲಿ ತೋಜೊಂದುಂಡು ಇರೆಗಳ ಸೊಲ್ಮೆ ಸಂದಾಯಿತ ಮಂತೊಂದು ದುಂಬುಗು ಈ ಧರ್ಮ ಸಭೆನ ಪರಮ ಪೂಜ್ಯ ಸ್ವಾಮಿಲೇನ ಅನುಗೆತ್ತೊಂದು ಅಂಚಿನೆ ಗುರಿಕಾರನ ಒಪ್ಪಿಗೆ ಪದ್ದು ಗೆತ್ತೊಂದು ಎಂಗ್ಲ ಮುಗಿತೊಂದುಲ್ಲ ಕುಡೋರ ಸೊಲ್ಮ ಸಂದಾಯಿತ ಮಂತ ದಯಮಲ್ತದ ಮಂತ್ರಾಕ್ಷತೆ ಮಾಂತೆರೆಗಳ ಎತ್ತ ಬೆಂಕಲ್ ಇನಿ ತಡವಾಯಿ ನೀಡಿದಾರ ಮಾಂತೆರೆಗಳ ಕುರುಡೊಂದು ಇತ್ತನ ನಿಖಲ್ನಾಲ ಅಪೇಕ್ಷೆ ಇತ್ತನ ಸ್ವಾಮಿಲು ಪಂತೇರು ಅಂಚಾದ ನಿಖಲಿಗೆ ಮಾಂತೆರೆಗಳ ಈ ಸಂದರ್ಭಡು ಸ್ವಾಮಿಲೇನ ಆಶೀರ್ವಾದ ಅನುಗ್ರಹ ಉಂಡು ಪನೊಂದು ಕುಡೋರ ಸ್ವಾಮೀಜಿಲೇನ ಪಾದಾರ ಬೂರೊಂದು ಎಂಕ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ದುಂಬುಗು ಈ ಚಾವಡ್ ಬೆಂಕಿನಾಥೇಶ್ವರ
ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿ ಕಲವಾರು ಬಾಲ ಮೊಕ್ಲಿಡ್ದು ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ ಪನ್ಪನ ಯಕ್ಷಗಾನ ಬಯಲಾಟ ನಡಪಿರುಂಡು ವಿಡದುಂಬು ಭೋಜನ ಪ್ರಸಾದಲುಂಡು ಮಾಂತಿರ್ಲಂದಿಟ್ಟು ಪಾಲ್ಪಡೆಯೋಡು ಬಂದು ವಿನಂತಿ ಬಂತದಲ್ಲ ಸೊಲ್ಮೇಲ್ ಹಲೋ ಆತ್ಮೀಯ ಕಲಾಭಿಮಾನಿಗಳೇ, ಇದೀಗ ಚೌಕಿಯಲ್ಲಿ ಶ್ರೀ ಮಹಾಗಣಪತಿ ದೇವರಿಗೆ, ಬಾಳ ಕಳಬಾರು ಶ್ರೀ ಬೆಂಕಿನಾಥೇಶ್ವರ ದೇವರಿಗೆ, ಅದೇ ರೀತಿ ರಕ್ತೇಶ್ವರಮ್ಮನವರಿಗೆ ಮಹಾಪೂಜೆ ಮಂಗಳಾರತಿ ನಡೆಯಲಿಕ್ಕಿದೆ. ಆ ಪ್ರಯುಕ್ತ ಆಟವನ್ನು ಆಡಿಸುವಂತಹ ಕಾರ್ಯಕರ್ತರು, ಅದೇ ರೀತಿ ಸದ್ಭಕ್ತ ಕಲಾಭಿಮಾನಿಗಳು ಚೌಕಿಗೆ ಆಗಮಿಸಿ ಶ್ರೀ ದೇವರ ಸಿರಿಮುಡಿ ಗಂಧ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ಮೇಳದ ಪರವಾಗಿ ಕೇಳಿಕೊಳ್ಳುತ್ತಾ ಇದ್ದೇವೆ. ಆತ್ಮೀಯ ಕಲಾಭಿಮಾನಿಗಳೇ, ಇತ್ತೆ ಚೌಕಿಡು ಶ್ರೀ ಮಹಾಗಣಪತಿ ದೇವರಿಗೆ, ಬಾಳ ಕಳವಾರು ಶ್ರೀ ಬೆಂಕಿನಾಥೇಶ್ವರ ದೇವರಿಗೆ, ಅಂಚನೆ ಅಪ್ಪೆ ರಕ್ತೇಶ್ವರಿಗೆ ಮಹಾಪೂಜೆ ಮಂಗಳಾರತಿ ನಡಪುಂಡು. ನಡೆದತ್ರ ಆಟನ ಗುಬ್ಬವನಂಚಿನ ಕಾರ್ಯಕರ್ತರು, ಅಂಚನೆ ಸದ್ಭಕ್ತ ಕಲಾಭಿಮಾನಿಗಳು ಚೌಕಿಗೆ ಬತ್ತದು ಶ್ರೀ ದೇವರನ ಸಿರಿಮುಡಿ ಗಂಧ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಪಣದು ಮೇಳದ ಪರವಾದಕ್ಕೆ ಅನ್ನೋದಿಲ್ಲ. ಹಾಗೆ ಇಂದು ನಾವು ಆಡಿ ಅಭಿನಯಿಸುವಂತಹ ಪುಣ್ಯ ಕಥಾನಕ ಶ್ರೀಯುತ ವಿಜಿತ್ ಕುಮಾರ್ ಶೆಟ್ಟಿ ಆಕಾಶ ಭವನ ವಿರಚಿತ ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ, ಅಂಚನೆ ಎಂಕ್ಲೀನಿ ಗೊಬ್ಬದು ತೋಜವನಂಚಿನ ಪುಣ್ಯ ಕಥಾನಕ ಶ್ರೀಯುತ ವಿಜಿತ್ ಕುಮಾರ್ ಶೆಟ್ಟಿ ಆಕಾಶ ಭವನ ವಿರಚಿತ ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ, ಶ್ರೀದೇವಿ ರಕ್ತೇಶ್ವರಿ ಮಹಾತ್ಮೆ ಯಕ್ಷಗಾನಂ ಗೆಲ್ಗೆ.